ತಿನ್ನಾನೆ ತಮ್ಮಾನೆ ನಾ ಇಲ್ಲಾನೆ. ನಮ್ಮ ಮಣ್ಣಿನ ಶಕ್ತಿ ದೈವಾರಾಧನೆಯಲ್ಲಿ ಕೇವಲ 5ನೇ ವರ್ಷ ಪ್ರಾಯದಲ್ಲಿ ದೈವಾರಾಧನೆ ಕ್ಷೇತ್ರಕ್ಕೆ ಕಾಲಿಟ್ಟವರು. ಈ ಸೇವೆಯನ್ನ ಬರೋಬ್ಬರಿ 52 ವರ್ಷಗಳಿಂದ ಮಾಡ್ತಾ ಇದ್ದಾರೆ. ಈಗ ಅವರಿಗೆ 57 ವರ್ಷ ಪ್ರಾಯ. ನಮ್ಮ ತುಳುನಾಡದ ಕಾರಣಿಕದ ಕ್ಷೇತ್ರ ಬಾಚಕೆರೆ ಶ್ರೀ ದುರ್ಗಾ ಪರಮೇಶ್ವರಿ ಕ್ಷೇತ್ರ. ಈ ಕ್ಷೇತ್ರದ ಧರ್ಮದರ್ಶಿಲ್ಲಂದ್ ದೇಜಪ್ಪ ಬಾಚಕೆರೆ ಅರ್ನ ಪುದರ್ ಅಗ್ರ ಪಂಥೀಯ ಸ್ಥಾನಡ್ ಬರ್ಪುಡು. ಆಕಾಶ ಬುಡ್ಲ ಭೂಮಿ ಡಾಲ ಭೂಮಿ ಉಡ್ಲ ಮನೆ ಮಂಚ ಉಡ್ಲ ಮನೆ ಮಂಚ ಉಡ್ಲ ಏರ್ನ ಬಲಿತಾಲ ಏರ್ನ ಬಲಿ ಉಡ್ಲ ಎಂಕಲ್ಲೆಕ್ಕನ ಅಪ್ಪವಿದ್ದನ ಮಾನವನಿತ್ತು ಮುಕ್ಕಾಲ ಮೂಜಿಗಳಿಗೆ ಈ ಪದ್ನಾಜಿ ಅವತ್ತರಡು ಉಂಡಾಲ ಗಗ್ಗಾರದ ಬೂರಿ ಪತ್ತಿನ ಹಿಡಿದು ಬುಕ್ಕ ನೇಮುಂಜ ಪಿರಿಬಿಲೆ ಪತ್ತನಾಡೆಗೆ ಮುಟ್ಟ ಆಯನ ಸರ್ರುಡು ಓಲಾಂದೊಂಜಿ ಪೂಜಾರದ ದೈವ ಆಕಾಶ. ಸುಖತ ವಿಷಯ ಆಯ್ತಂಡ ಮರಪುಂಡು ಅಂಡ ಕಷ್ಟ ಬತ್ತನ ಒಂಚಿನ ಮರಪುಜಿ ಬಂಗದ ಅತ್ಯಪಕ ಬಾರಿ ಬಂಗ ಉಂಟ ಎಂಕುಲ್ನಾಥ್ ಕಷ್ಟ ಬತ್ತನ ಇತ್ತೆ ತೂನಗಲ ದುಂಬುದೇನು ತೂನಗಲ ದುಂಬುದ ಅಲ್ಮೇಶಿನ ತೂನಗಲ ಇತ್ತೆ ಬಾರಿ ಸಂತೋಷದ ದಿನ ಬಂಜಿ ಗಿಜ್ಜಿಂದ ಆತಿ ಎತ್ತತೆ ಮಂಡೆ ವೆಚ್ಚದ ಅಲ್ಲಜ್ಜಿ ನೆಮ್ಮದಿ ನೆಮ್ಮದಿ ದಾಲಜ್ಜಿ. 10 ವರ್ಷಡೆ ಇರು ಬೆನಿಯರ ಬೋತ ಬೆಣ್ಣೆ ಬಾರಿ 10 ವರ್ಷ ಅವಾಗ ಸಂಬಳ ಈ ಮಣ್ಣು ತುಂಬ 2 ರೂಪಾಯಿ 2 ರೂಪಾಯಿ ಇತ್ತು ಅರಿಕಲ ಒಂಜಿ ಅವಾಗ ಕಿಲ ಆತು ಸೇರು ಸೇರು ಅರಿಕೆ 2 ರೂಪಾಯಿ ದಿನಕ್ಕೆ 1 ರೂಪಾಯಿದ ಮಾತ್ರೆ ಮಾತ್ರ ಇತ್ತು ನಮಗೆ. ಎಂತದ ಮಾತ ಬೊಕ್ಕ ಹಿಡ್ದು ಬೊಕ್ಕ ಅಂತೆ ಮಲ್ಲ ಹಿಡ್ದು ಕಲ್ಲು ಗಾಡ ಪರವಾಗಿ ಬೆರಿಯನ್ನ ಬಗ್ಗದ ನಂಚೇನೆ ಬೊಕ್ಕ ಬಂಜಿಗಲ ಜಾತಿ ಬೊಕ್ಕ ಎನ್ನನಾಗ ಇತ್ತೆ ಸಂತೋಷ ಹಾಕೊಂಡು ಅವಾಗ ದುಃಖ ಆತೆ. ಬಂಗೋಡು ಮಾತ ಅವಾಗ ಭಾರಿ ಬಂಗೋಡು ಮಾತ್ರ ಜೀವನ ಇತ್ತು. 10 ವರ್ಷ ಪ್ರಯಾಣಕ್ಕೆ ಅಮ್ಮೇರಿಗೆ ಹುಷಾರಿ ಚಂದೆ ಒಂಜಿ ಟಿ ವಿ ಶುರು ಆಂಡು ಐಡ್ದು ಬೊಕ್ಕ ಇಲ್ಲದ ಜವಾಬ್ದಾರಿ ಪೂರ ಯಾನೆ ತೋಡು ಒಲ್ಲ ಎಂಕ್ಲಿ ಜೋಕುಲಿನ ಕೊಂಡದು ಎತ್ತು ಬಂಗಾಂಡ್ಲ ಕೊಂಡದು ಒಲ್ಲ ಉಡುಪು ಜೇರು ಒದ್ದೇರ್ನ ಎಲ್ಲ ಆಡು ಒಲ್ಲ ಜಾತಿ ತಲ್ಪ ಆಡು ಒಲ್ಲ ಅವು ಎನ್ನ ಮತ್ತೆ ಬೇಜಾರಪಣತಿ ಎಂಕ್ಲಿ ಮಾತು ವರ್ಷ ಪುಗ್ಗೆ ಹೇಳ್ತೀವಿ 2 ಜನ 2 ಪುಗ್ಗೆ ಹೇಳ್ತೀವಿ ಕಟ್ಟು ಹೋಗೋಣ ಮಸ್ತ್ ಮಸ್ತ್ ಮೋಕೆ ಮಾಡ್ದೆ. ಆ ಸಂದರ್ಭ ನಿಕ್ಲಿಗೆ ವಾತಾವರಣ ಪೂರ ತೋಜುನ ಪರಿಸರ ಪೂರ ಗೊತ್ತಾಪುಂಡ ಆತು ಪುಡಿ ಆಪುಂಡು ವರ್ಷ ಏತ ಬಟ್ಟಲು ಅಕಲ್ತ ಪೂಜಿ ಗೊತ್ತು ಆತೊಂಜಿನ ಮನೆದ ಕೋಪ ಇಂಚ ಮಾತ ಹಾಕೊಂಡ ಮರೆ ಬದುಕುನ. ಯಕ್ಷಗಾನ ಕ್ಷೇತ್ರ ಇಡ್ಲ ಇರು ಕೊಡುಗೆ ಕೊಡ್ತೀನಿ ಅಂಚಿನ ವ್ಯಕ್ತಿ ಯಾನ್ ಬದುಕೊಡೆ ಬಂದ್ನಂಚಿನ ಒಂಜಿ ಹಠ ಬತ್ತೀನಿ ಅಪ್ಪ ಸರ್ ಅವು ಒಂದು ಬತ್ತೀನಿ ಅಂಚೆ ಅಪ್ಪೇರೆ. ಒಂಜಿ ವಿದ್ಯೆ ಇಜ್ಜಿ ಬರವು ಇಜ್ಜಿ ಚಾಂಡಲ ಮಾತೆಲ್ಲ ಒಂಜಿ ಬರ್ಬೋದು ಒಂಜಿ ಉಂಪುಲೆಕ ಆವಡು ಒಂದು ಬಾರಿ ಸಾಧನೆ ಅಲ್ಪ ಒರ್ಂಬ ರೂಪಾಯಿ ಸಂಬಾಲ ದಿಕ್ಕಂಡು ಬಂಟ್ವಾಳ ಹಿಡಿದು ಒಂಜಿ ಮುಡಿಯಾರಿ ಮಾತೆಲ್ಲ ತೂಪುನ ಡಿಂಬೆ ನಮ್ಮ ಡಿಂಬೆ ಡಿಂಬಣ ಅರಿತ ಮುಡಿ ಕೊಣತ್ತೆ ಒಂಜಿ ಮುಡಿಯಾರಿ ಕೊಣತ್ತೆ ಒಂಜಿ ಮುಡಿಯಾರಿ ಕೊಣತ್ತನ ಭಾರಿ ವಿಶೇಷ ಕಂಟ್ರಾಡ ಸುಮಾಲ್ತೇನೆ ಗುಯಿಲು ವಹಿಸೊಂಡೆ ಗುಯಿಲ್ದ ಬೇಲೆ ಬೊಕ್ಕ ಕೆರೆ ದೆಪ್ಪುನ ತೋಟದ ಬೇಲೆ ಜನದಿದ್ದು ಬೇಲೆ ಮಾಡ್ತಾರೆ. ಓ ಈತ ಬೇಲೆ ಮಲ್ದರಿ ಬೇಲೆ ಮಲ್ತ. ಸಂಧಿ ಪಾಡ್ದನಪನಾಗ ದೈವ ಆಕರ್ಷಣೆ ಆಪಿನ ಆತರ ಕೆಲವೊಂದ್ಸಲ ಬಣ್ಣಗಾರಿಕೆ ಆದ ಕಲಕ್ ಬಣ್ಣಗ ದೈವ ಒಂದು ದೈವ ಆಕರ್ಷಣೆ ಆಪಿನ ಕೆಲವು ಕೊಡಿಡು ಎಂಚಿನ ಮನಗ ಬಣ್ಣಗಾರಿಕೆ ಶುರು ಆಪಿನ ದುಂಬೆ ದೈವ ಆಕರ್ಷಣೆ ಪುರ. ಪಿರಿಬುಲಿ ಬತ್ತಾರಜ್ಜಿ ಅಲ್ಲ ಪಿರಿಯಾರ ಅನಕ ಓಲ ಇಪ್ಪೆ ಅಪ್ಪ ಪುರಿಲೊಂದು ಪುರಿಲೊಂದು ಪರ್ಪುಣ ಅಬತ್ತರ ಪೋಪುಣ ಯಾನೋರಂಚೆ ಇಜ್ಜಪ್ಪ ಮಾತ ಪೊಕ್ಕಡ ಯಾನಂಜಿ ಕುಲ್ಲುದಿತ್ತೆ ಕುಲ್ಲುದಾನಕ ಒಂದು ಉಂತಾರೆ ಬಿಡ್ಜಿ ಓಕೆ ಅಲ್ಲ ಊರಲ್ಲದು ಪೋಯಿನಿ ಅಣ್ಣಪ್ಪ ಸ್ವಾಮಿ ಬೇತೆ ಅಣ್ಣಪ್ಪ ಅಂಜುರುಳಿ ಬೇತೆ ಅಣ್ಣಪ್ಪ ಸ್ವಾಮಿ ಪನ್ಪುಣಂಚಿನ ರಕ್ತೇಶ್ವರ ಧರ್ಮಸ್ಥಳ ಡೊಪ್ಪುನ. ಅಪ್ಪೆನ ಒಂಜಿ ಪಾದ ಪೂಜೆ ಮಲ್ಪುನ ಮೂಲಕ ಒಂಜಿ ಬದುಕುದ ಸಾರ್ಥಕತೆನ ಕಂಡುಕೊಳ್ಳಂಚಿನ ಕ್ಷಣ ಎಂಚ ನೀರು ಅಪ್ಪೆನ ಪಾದಗ ಅಭಿಷೇಕ ಮನ್ಪ್ರಾಯ ತೊಟ್ಟಿಗೆ ಕಣ್ಣ ನೀರಿದ ಅಭಿಷೇಕ ಆತದ ಅವು. ಎಂಕಲೆ ಕಣ್ಣು ತೂಜುನ ದೇವಿರೇ ಅಪ್ಪೆನ ತೆಲ ಏನು ಜೋಡುಪುನಗಲ ಏನು ಪೂಜೆ ಮಾಡ್ತಾನೆ ಬೊಕ್ಕ ಐತೆ ಅಮ್ಮೇರು ತೀರ್ನ ಹಿಡ್ದುಕಲ್ಲ ಅಮ್ಮೇರ್ನ ಪಡದಿದೆ ಏನು ಪೂಜೆ ಮಾಡ್ತಾನೆ ಆ ಉಣುಪುಣೆಗೆ ದುಂಬು ಜೋಕುಲೆಗೆ ಉಣುಪದು ಉಣುಪುಣ ನನ್ನ ಅಪ್ಪೆಲ್ಲ ಅಂಚೇನೆ ಬಂಜಿ ಗಿಜ್ಜಿನ್ಲ ಅಪ್ಪೆ ತಿಳಿಬಾರ್ದು ಎಂಕಲಿಗೆ ಗಂಜಿ ಕೊಡ್ತೀವಿ ಒಂಜಿ ಪಾವರಿ ತನುಪ್ಪನು ಒರಂಬ ಜನ ಎಂಕಲು ಒಣಸ್ ಮಲ್ ತಗೊಂಡವು ಪಂಡಂಡ ಏರ್ಲ ನಂಬುನಂಚೆ ತೂಯಿನಾಕುಳ್ಳೇರು ಇಲ್ಲಿ ಸೋಗೆ ಪಾಡ್ನು ಸೋಗೆ ಸೋಗೆದ ಮಾಡಿ ಅಪಾಗ ಈ ಮೂಂಡಿ ಧೈರ್ಯ ಉಂಡೈತೆ ಮೂಂಡಿ ಧೈರ್ಯ ಐನು ಪತ್ತೊಂದು ಅಪ್ಪೆಲ್ಲ ಮೇಲೆ ಕುಲ್ಲುದು ಎಂಕು ಆಯ್ತಾಯ್ತು ಬಿಡ್ಲ. ಓ ದೇವರೇ ಬಂದೆ ಸರ್ ಇಂದದ ಪಾಡ್ರ ಅಲ್ಲಿಗೆ ಇಂದಲಕ್ಕೆ ಬಂಡ ಮಾಟಾಗೆ ಎಂಕುಲು ಇಂದದಾನೆ ಪಾಡ ಅಂಚಿನ ತಾರಿ ಪಾಡ್ರ ಅಲ್ಲಿ ಇಂದು ಪಾಡ್ರ ಅಲ್ಲಿ ಎಂಕುಲು ಪೂರ ಬೆರಕೆ ಪಾಡು ಇಲ್ಲಿ ಮಾಡ್ತಾರೆ. ಬಲ್ಲಿ ಮೇಲೆ ಪನ್ಪಾರಿ ಬಲಿ ಯಾನದಲ್ಲ ಮಟುಟು ಬಲಿ ಮೇದಲ್ಲ ಕಲ್ತೇಜಿ ಇಜ್ಜಿ ಎಂಕ ಗೊತ್ತಲ್ಲ ಅಜ್ಜಿ ಒಲ್ಪುಗು ಸಾಧಾರಣ ಒಂಜಿ 5 ಗಂಟೆ ಕುಲ್ಲಿ ಅಂದಾಂಡ ರಾತ್ರಿ ಒರ್ಮಾಂಟ ರಾತ್ರಿ ಮುಟ್ಲ ಜನ ದಾಲ್ ಬಂಜಿ ಎಂಚಿನ ದಾಲ ತಿನ್ಪುಜರಿಗೆ ತುಳುನಾಡು ಮಾತ್ರ ಸೀಮಿತ ನಾಗದೇವರನ ಶಕ್ತಿ ಕಟ್ಟಗ್ ಪೋನಾಗ ಅಥವಾ ಬೇತೆ ಕಡೆಗೆ ಪೋನಾಗ ಅವು ನಾಗದೇವರನ ಶಕ್ತಿ ವೈಜ್ಜಿನ್ ಪನ್ಪೆ ಕೆಲವು ಕೊಡಿಡು ಆಕುವೇರ ಐಕೊಂದು ಮಲ್ಪೆರ್ ಬೇಜಾರದ ಸಂಗತಿ. ಮನುಷ್ಯ ನಾಯ ನಾಗದೋಷ ಉಂಡಿ ಒಲೆ ಪಾಡು ಪಿದೈರುಡು ಪೋಯಿನಾಗಲ ಕುಂಬಾರದನ ಉಂಟು ಭೂಮಿಯಿಂದ ಬಂಡದ ಇತ್ತು ಅವು ನಾಗನಂಜನ ಮಣದ ಅವು ಉಂಡಿ ಆಟಿ ಬನ್ನಾಗ ದೈವಳು ಗಟ್ಟಗು ಬೋಪ ಬಂದ್ನಂಚಿನ ವಿಚಾರ ಉಂಡು ಸರ್. ಅರ್ಧ ಗಟ್ಟಲಿಡಿದು ದೈವಳು ಬೈದಿನಿ ಬಂದ್ನಂಚಿನ ಒಂಜಿ ನಂಬಿಕೆ ಉಂಡು. ಕಾಯ ಬುಡ್ದು ಮಾಯ ಸೇರುನು ಪನ್ಪುನಂಚಿನ ವಿಚಾರ, ದೈವಲು ಮಾಯ ಆಪ ಪನ್ಪುನಂಚಿನ ವಿಚಾರ. ಬ್ರಹ್ಮರಕ್ಕಸೆ ವಿಚಾರಡ್ ದೈವಲನ ಶಕ್ತಿ ಒಂಚೂರು ಕಡಿಮೆ ಆತಂಡು ಅಂಚ ಒಂಜಿ ಆ ಒಂಜಿ ದಿಗ್ಬಂಧನ ಉಂಡು, ದಿಗ್ಬಂಧನ ತೆಪ್ಪೋಡು ಪನ್ಪುನಂಚಿನ ವಿಚಾರ ಇತ್ತದ ಕಾಲಘಟ್ಟಡ್ ನಡತೊಂದುಂಡು. ದೈವಲಿಗಳ ಕೆಲವು ನಮೂನೆದ ಅಲ್ಪ ಕಟ್ಟಣಗಳ ಕೆಲವು ಮಿಷ್ಟಿ ಬರ್ತದೆ ತೆಂಕಲ ಕೆಲವು ದಿಕ್ಕಡ ಆತಂಡು. ಸಂಪ್ರದಾಯ ಬದ್ಧವಾದ ಓಲ ಕಟ್ಟುಕಟ್ಲೆ ಮೀರಂದೆ ಆ ಕಟ್ಟುಕಟ್ಲೆದ ಪ್ರಕಾರ ಮಲ್ತೊಂದುಲೆ. ಸೊ ಐಕು ಬೋರ್ಡದ ಆ ಅಗ್ರಪ್ರಂತಿಯ ಸ್ಥಾನಡಿ ಏಪಲ ಉಂಟುನು. ಮಲ್ಲಯನ ಇಲ್ಲದ ನಾಯಿ ಅದು ಬದುಕೊಂಡೆ ಇದ್ದೆ. ಭಾರಿ ಕಷ್ಟದ ಜೀವನ ಅಡ ಇತ್ತು, ಭಾರಿ ಸಂತೋಷ. ನಮ್ಮ ಕುಡ್ಲ ರಿಯಲ್ ಹೀರೋಸ್ ನಿಮ್ಮ ನೆಚ್ಚಿನ ನಮ್ಮ ಕುಡ್ಲ ವಾಹಿನಿಯಲ್ಲಿ. This programme sponsored by New Mangalore Port Authority, co sponsored by Hotel Trishna multi cuisine family restaurant, Airport Road, Padavinangadi, Prestige Enterprises, R J R Herbal Hospital, Rohan Corporation. ವೀಕ್ಷಕರ ನಮಸ್ತೆ. ಸಾಧಕರ ಬದುಕಿನ ಹಾದಿ, ಹಾದಿಯಲ್ಲಿ ಬಂದಂತಹ ಸವಾಲುಗಳು, ಆ ಸವಾಲುಗಳನ್ನ ಬೆನ್ನಟ್ಟಿ ನಿಂತು ಸಾಧಿಸಿದಂತಹ ಸಾಧಕರ ಕತೆ ಇದು ನಮ್ಮ ಯುವಕರಿಗೆ ಸ್ಫೂರ್ತಿಯಾಗಲಿ ಅನ್ನುವಂಥ ನಿಟ್ಟಿನಲ್ಲಿ ನಮ್ಮ ಕುಡ್ಲ ವಾಹಿನಿ ಪ್ರಸ್ತುತಪಡಿಸ್ತಾ ಇರುವಂತಹ ನಮ್ಮ ಕುಡ್ಲ ರಿಯಲ್ ಹೀರೋಸ್ ಕಾರ್ಯಕ್ರಮದ ಮತ್ತೊಬ್ಬ ಅದ್ಭುತವಾಗಿರುವಂತಹ ಸಾಧಕರು ನಮ್ಮ ಜೊತೆ ಇವತ್ತಿನ ನಮ್ಮ ಕಾರ್ಯಕ್ರಮದಲ್ಲಿದ್ದಾರೆ. ನಮ್ಮ ತುಳುನಾಡಿನ ಮಣ್ಣಿನ ಶಕ್ತಿ ಅದು ದೈವಾರಾಧನೆ. ಈ ಭಾಗದ ಜನರು ದೇವರನ್ನ ಎಷ್ಟು ನಂಬ್ತಾರೆ ಅಂತ ಗೊತ್ತಿಲ್ಲ, ಆದರೆ ದೈವವನ್ನ ಬಹಳಷ್ಟು ನಂಬ್ತಾರೆ. ಯಾಕಂದ್ರೆ ಈ ಪರಿಸರ ನಾಗನಿಗೆ ಸೇರಿದ್ದು, ಈ ಮಣ್ಣು ದೈವಗಳಿಗೆ ಸೇರಿದ್ದು ಅನ್ನುವಂತಹ ನಂಬಿಕೆ ನಮ್ಮ ತುಳುನಾಡಿನವರದ್ದು. ಹಾಗಿದ್ದಾಗ ಅದೆಷ್ಟೋ ಕಷ್ಟಗಳು ದೈವವನ್ನು ನೆನೆದಾಗ ಕ್ಷಣ ಮಾತ್ರದಲ್ಲಿ ಆ ಕಷ್ಟ ಪರಿಹಾರ ಆಗಿರುವಂತಹ ಅದೆಷ್ಟೋ ಘಟನೆಗಳು ನಮ್ಮ ಕಣ್ಣ ಮುಂದೆ, ನಿಮ್ಮ ಕಣ್ಣ ಮುಂದೆ ಇದೆ. ಇವತ್ತಿನ ನಮ್ಮ ಸಾಧಕರು ಕೂಡ ನಮ್ಮ ಮಣ್ಣಿನ ಶಕ್ತಿ ದೈವಾರಾಧನೆಯಲ್ಲಿ ಬರೋಬ್ಬರಿ 52 ವರ್ಷಗಳಿಂದ, ಬಹುಶಃ ಕೇಳಿದ್ರೆ ಸಾಧ್ಯವಾ ಅನ್ನುವಂಥದ್ದಾಗುತ್ತೆ, ಕೇವಲ 5ನೇ ವರ್ಷ ಪ್ರಾಯದಲ್ಲಿ ದೈವಾರಾಧನೆ ಕ್ಷೇತ್ರಕ್ಕೆ ಕಾಲಿಟ್ಟವರು. ಈ ಸೇವೆಯನ್ನು ಬರೋಬ್ಬರಿ 52 ವರ್ಷಗಳಿಂದ ಮಾಡ್ತಾ ಇದ್ದಾರೆ. ಈಗ ಅವರಿಗೆ 57 ವರ್ಷ ಪ್ರಾಯ. ಹಿರಿಯ ದೈವ ನರ್ತಕರು, ಜೊತೆಗೆ ಧಾರ್ಮಿಕ ಮುಂದಾಳು, ಜೊತೆಗೆ ಯಕ್ಷಗಾನ ಕಲಾ ಪೋಷಕರು ಕೂಡ ಹೌದು. ಇವೆಲ್ಲದರ ಜೊತೆಗೆ ಜಾನಪದ ವಿದ್ವಾಂಸರು ಕೂಡ ಹೌದು. ದೈವಗಳ ಬಗ್ಗೆ, ತುಳುನಾಡಿನ ಬಗ್ಗೆ, ನಮ್ಮ ಆಚಾರ ವಿಚಾರದ ಬಗ್ಗೆ, ನಮ್ಮ ಸಂಸ್ಕೃತಿಯ ಬಗ್ಗೆ, ನಮ್ಮ ಪರಂಪರೆಯ ಬಗ್ಗೆ ಇವರ ಹತ್ರ ಕೇಳಿದ್ರೆ ಸಂಪೂರ್ಣವಾಗಿ ನಮಗೆ ಜ್ಞಾನ ಭಂಡಾರವೇ ಸಿಗುತ್ತೆ. ಅಂತಹ ಅತ್ಯಂತ ಸರಳ, ವಿನಯ, ವಿನಮ್ರತೆ ಇರುವಂತಹ ನಮ್ಮ ಕರಾವಳಿ ಮಾತ್ರ ಅಲ್ಲ, ಇಡೀ ನಮ್ಮ ನಾಡಿಗೆ ಚಿರಪರಿಚಿತವಾಗಿರುವಂತಹ ಹೆಸರು ದೈವಾರಾಧನೆ ಅಂತ ಬಂದಾಗ ಇವರ ಹೆಸರು, ಇವರ ಸೇವೆ ನಮ್ಮ ಕಣ್ಣ ಮುಂದೆ ಬರುತ್ತೆ. ಅತ್ಯಂತ ಗೌರವಯುತವಾಗಿರುವಂತಹ ಸ್ವಾಗತವನ್ನು ಮಾಡ್ತಾ ಇದ್ದೀನಿ ಇವತ್ತಿನ ನಮ್ಮ ಕಾರ್ಯಕ್ರಮದಲ್ಲಿ. ದೇಜಪ್ಪ ಬಾಚಕೆರೆ ಅವರು ನಮ್ಮ ಜೊತೆ ನಮ್ಮ ಕುಡ್ಲ ವಾಹಿನಿಯ ನಮ್ಮ ಕುಡ್ಲ ರಿಯಲ್ ಹೀರೋಸ್ ಕಾರ್ಯಕ್ರಮದಲ್ಲಿ ಆತ್ಮೀಯವಾಗಿರುವಂತಹ ಗೌರವದ ಸ್ವಾಗತ ಸರ್. ನಮಸ್ತೆ ಸರ್. ಎಂಚೋಲರ್ ಸರ್? ಸೌಖ್ಯ. ದೇಜಪ್ಪ ಸರ್, ಇನಿ ಎಂಕಲ ಕಾರ್ಯಕ್ರಮಡುಲ್ಲೇರು ದಯಪಣಗ ನಮ್ಮ ಮಸ್ತ್ ಸಮಯದಿಂಚ ದೈವಾರಾಧನೆ ಕ್ಷೇತ್ರಡ್ ನಮ್ಮ ಕುಡ್ಲ ರಿಯಲ್ ಹೀರೋಸ್ ಕಾರ್ಯಕ್ರಮ ದೇಜಪ್ಪ ಬಾಚಕೆರೆ ಸರ್ ಬರೋಡು ಪಂದ್ ಎಂಕ್ಲೆಗ್ಲ ಆಸೆ, ಜನಕ್ಲೆಗ್ಲ ಆಸೆ, ಮಸ್ತ್ ಜನ ಪನೊಂದಿತ್ತೀರು. ಸೊ ಅಂಚದುಪ್ನಾಗ ದಯಪನಗ ಆರು ಯಕ್ಷಗಾನ ಕಲಾ ಪೋಷಕರಾದರುಲೇರು. ಐತೊಟ್ಟಿಗೆ ನಮ್ಮ ಭೂತಾರಾಧನೆ ಕ್ಷೇತ್ರಡ್ ದೈವಾರಾಧನೆ ಕ್ಷೇತ್ರಡ್ ಮಲ್ದಿನಂಚಿನ ಸಾಧನೆ ಅರ್ನ ಸೇವೆ ನಿಜವಾಗ್ಲೂ ಅನನ್ಯ, ಐತೊಟ್ಟಿಗೆ ಅದ್ವಿತೀಯವಾನಂಚಿನ ಸೇವೆ. 57 ವರ್ಷ ಪ್ರಾಯದ ದೇಜಪ್ಪ ಸರಿ ನಿತ ಕಾರ್ಯಕ್ರಮ ಎಂಕಲೊಟ್ಟಿಗುಲ್ಲೇರು ಪನಗ ಅರಡ ಪಾತ್ರ ಕಥೆ ಮಲ್ಪಂಚಿನ ಯೋಗ ಭಾಗ್ಯ ಬೇತ ದಾಲತ್ತು ಎಂಕಲ ಭಾಗ್ಯ. ಸೊ ಅಂಚಾದುಪ್ಪನಾಗೆ ಭಾರಿ ಖುಷಿ ಒಂದುಂಡು ಸರ್. 57 ವರ್ಷ ಪ್ರಾಯ ಸರ್ ಇತ್ತೆ, 5 ವರ್ಷಡೆ ದೈವಾರಾಧನೆ ಕ್ಷೇತ್ರಕ್ಕೆ ಬೈದಾರೆ ಇರು. ಸೊ ಅಂಚಾದುಪ್ಪನಾಗ ಸರ್ ದಾದ ಪನ್ಪರ್ ಸರ್ ಇತ್ತದ ಕಾಲಘಟ್ಟಡು ಪಿರ ತಿರ್ಗದ ವರ ತೂನಾಗ ದೇಜಪ್ಪ ಸರ್ಗ್ ದಾದ ಪ್ರತೋಚುಂಡು ಸರ್. ಎಂಕಲು ಎನ್ನ ಪುದರ್ ದೇಜಪ್ಪ ಅಂತ, ದೇಜಪ್ಪ ಪರವ. ಬೊಕ್ಕ ಎನ್ನ ಅಮ್ಮೇರ್ನ ಪುದರು ಡಿಂಬ ಪರವ, ಅಪ್ಪೆನ ಪುದರು ಪುತ್ತು. ಎಂಕುಲು 4 ಪೊಣ್ಣುಲ ಮೂಜಿ ಆನು ಎಂಕುಲು ಮಾತ ಮದಿಮೆ ಆತನು. ಬೊಕ್ಕ ಎನ್ನ ಅಜ್ಜಿ ಪಿಜ್ಜಿರು ಮಾತ ದೇವು ಕೋಟಿ ಪಾಂಡಿ ಕಾಂತು ಪಂಡದು. ಮುಂಚೆ ಒಂಜಿ 4 ತಲೆಮಾರಡ ದಿಂಚಿದ ಒಂಜಿ ಎಂಕಲ್ನ ಒಂಜಿ ನೇಮ ಕೊಟ್ಟನಂಚಿತ ಒಂಜಿ ಎಂಕಲ್ನ ಕುಲಕಸದ ವಂಶ ಪಾರಂಪರ್ಯ ಎಂಕುಲು ದೈವದ ಚಾಕರಿ ಅಂತ ಬರ್ಪುನಂಚ ಒಂಜಿ ಅಂಶ. ಎಂಕ್ ಪಂಡ ಒಂಜಿ 5 ವರ್ಷ ಪ್ರಾಯಡ್ ಸಾಲೆ ಕಡಪುಡ್ನಂಚಿತ್ತಿನ ಅಪಗ ಸಮಯ ಅಪಗ ಬಂಗದ ಒಂಜಿ ಪೊರ್ತು ಬಂಗ ಬಾರಿ ಬಂಗ ಅಪಗ 5 ವರ್ಷ ಪ್ರಾಯಡ್ ಸಾಲೆ ಕಡಪುಡ್ದಿರು ಸಾಲೆ ಕಡಪುಡ್ದ ಏನಾಡ ಬುದ್ಧಿ ಮಾತ ಗೊತ್ತಿಪ್ಪುಂಡೆ ಅಪಗ ಅಮ್ಮೇರು ನೇಮ ಕಟ್ಟು ಇಂತೀರು ಅಮ್ಮೇರು ನೇಮ ಕಟ್ಟಿನಾಗ ಅಪಗ ಎನ್ನ ಸಮ್ಮಲೆ ಅಮ್ಮೇರ್ನ ಬಾ ಎನ್ನ ಅಮ್ಮನ ಪಲೆ ಅಮ್ಮೇರ್ನೊಟ್ಟಿಗೂ ಪಿರವಡ್ದು ಜನ ಇತ್ತೀರು ಐಟೊಂಜಿ ಲೆಕ್ಕೇಶ್ವರನೊಟ್ಟಿಗೆ ಭಾವನ వంಡದುಂಟು ಅವು ಭಾವನ ಕಟ್ಟನೆ 5 ವರ್ಷ ಪ್ರಾಯಡೆ ಲೆಕ್ಕೇಶ್ವರನೊಟ್ಟಿಗೆ ಭಾವನ ಕಟ್ಟದೆ ಭಾವನ ಕಟ್ಟದೆ 5 ವರ್ಷ ಪ್ರಾಯ 5 ವರ್ಷ ಪ್ರಾಯಡೆ ಭಾವನ ಕಟ್ಟದೆ ಸಾಲೆಗೆ ಸಾಲೆ ಸೇರ್ಸನೆ ಬಿಟ್ಟು ಭಾವನ ಕಟ್ಟದೆ ಅಪಗ ಎನ್ನ ಸಮ್ಮಲೆನ ಕೈಟ್ ಬಣ್ಣವಾತ ಬೋಣಿಗೆ ಬಣ್ಣವಾತ ಅರೆ ಸಮ್ಮಲೆನ ಪೂಜೆ ದುರ್ಪುನ ಪೂಜನದಾಯ್ತು ಒಂಜಿ ಮೇಕ್ ಕೆಂಪುಲ ಒಂಜಿ ಮೇಕ್ ಬೊಲ್ತಲ ಪೂಜೆ ಒಂಜಿ ಕಣ್ಣಿಗೆ ಬೊಲ್ದು ಒಂಜಿ ಬಣ್ಣ ಕೆಂಪು ಪೂಜೆ ಬೊಕ್ಕ ತೆಪ್ಪದ ಗಡ್ಡ ಮಲ್ತು ತರೆ ಕುಕ್ಕುದಪ್ಪು ಕುಕ್ಕುದಪ್ಪನ ಮಾತ ಕಟ್ಟದು ಒಂಜಿ ಕಾಮಿಕ್ ಮಾತಿರ್ನ ಭಾವನ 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 ಬಣ್ಣ ಅಂಚ ಭಾವನ ಬಂಡ ಬುಧಾರಿ ಜಾರು ಮಲ್ಲಿ ಬಂಡದೆ ಲೆಕ್ಕೇಶ್ವರನೊಟ್ಟಿಗೆ ಭಾವನ ಅಂಚ ಐನು ಅಪ ಕಟ್ಟದೇನು 5 ವರ್ಷ ಪ್ರಾಯಡ್ ಹಿಡಿದು ಬುಕ್ಕ ಒಂಜಿ 14 ವರ್ಷದ ಪ್ರಾಯಡ್ ಅಣಿ ಪಾಟ್ನ ಬುತ್ತ ಮಲ್ಲ ನೇಮ ಕಟ್ಟದೇನು ಬುಕ್ಕ 5 ವರ್ಷ ಪ್ರಾಯಡ್ ಎಂಕಲೆ ಬಂಡ ಎಲ್ಲಿ ಪುನಗಣೆ ಜೋಕುಲು ನೇಮ ಕಟ್ಟನಾಗ ನಲಿಪುನ ಮಾತ ಈ ಬೈದೇರ್ನೊಟ್ಟು ನಲಿಪುನ ಬೊಕ್ಕ ಲೆಕ್ಕೇಶ್ವರನೊಟ್ಟು ನಲಿಪುನ ಅಂಚಿದನ ಜೋಕುಲು ಮಾತ ಒಂಜಿ ನೇಮ ಅರ್ಧ ನೇಮ ಅದು ನಲಿಪುನ ಕ್ರಮ ಉಂಟು ಬೂತೊಟ್ಟು ಮಾತ ನಲಿಪುನ ಅಂಚಿದನ ಕ್ರಮ ಇತ್ತು ಎಲ್ಲ ನಲಿಪುಜೇರು ದುಮ್ಮು ಮಾತ ನಲಿತದೆ ಎಂಕುಲು ಅಭ್ಯಾಸ ಮಲ್ತನ ಎಟ್ಟೆ ಮಾತ ಮಲ್ತ ಇತ್ತ ಅಂಚ ದುಂಬುದ ಒಂಜಿ ಬಾರಿ ಬಂಗದ ಟೈಮ್ ಉಂಟು ಮಾತ ಅಪಗ ನೇಮ ಬಾರಿ ಕಮ್ಮಿ ಆತೆ ನೇಮ ಮಾತ ಒಂಜಿ ಅಗತ್ಯದ ಊರ್ದ ಒಂಜಿ ಊರುಡು ಮಾತ್ರ ಬುಕ್ ಒಂಜಿ ಊರುಡ್ದು ಬುಕ್ ಒಂಜಿ ಊರುಗು ಪಾಯರಜ್ಜಿ ಹೊರಡು ನೇಮಲ ಆಪುಜಿ ಅಂಚ ಐಕೆ ಅಜಾಲ್ಗೆ ಸಂಬಂಧ ಪಟ್ಟನಕಲು ಎಂಕುಲೆಗ್ ಒಂಜಿ ಅಜಾಲಂದುಂಡು ಐಟೆ ಎಂಕುಲು ನೇಮ ಕಟ್ಟ ಒಂಜಿ ವರ್ಷಡೊಂಜಿ ಹೆಚ್ಚಾಂಡೊಂಜಿ 10 15 ದಿಕ್ಕಡು ನೇಮ ಒಂಜಿ ಮಾಮೂಲ್ದ ನೇಮ ಆಪನಾತಿ ಬೊಕ್ಕ ನೇಮ ಆಪದಿಜಿ ಬೊಕ್ಕ ಹಿಡಿದು ಬೊಕ್ಕ ಬಂಗದತ್ತೆ ಬೊಕ್ಕ ಬಾರಿ ಬಂಗ ಉಂಟ ಎಂಕುಲ್ನಾತ್ ಕಷ್ಟ ಬರ್ತನೆ ಇತ್ತೆ ತೂನಗಲ ದುಂಬುದೇನು ತೂನಗಲ ದುಂಬುದ ಅಲ್ಬೇಸಿನ ತೂನಗಲ ಇತ್ತೆದ ಒಂಜಿ ತೂನಗಲ ಮಸ್ತ್ ಏತೋ ಇತ್ತೆ ಭಾರಿ ಸಂತೋಷದ ದಿನ ಕರೆಕ್ಟ್ ಏತ್ ಸಂತೋಷ ಇತ್ತಲ್ಲ ಒಂಜಿ ಮನಸ್ಸು ಮಾತ ಒಂಜಿ ಒಂಜಿ ಮಂಡೆ ವೆಚ್ಚ ಆಪುನ ಜಾಸ್ತಿ ಸಂತೋಷ ಏತಿತ್ತಲ್ಲ ಆ ಹಿಡ್ದು ಜಾಸ್ತಿ ಮಂಡೆ ವೆಚ್ಚ ಹಾಂ ಅಪಗ ಬಂಜಿ ಗಿಜ್ಜಿಂದ ಆತಿ ಎತ್ತಂದೆ ಮಂಡೆ ವೆಚ್ಚದ ಅಲ್ಲಜ್ಜಿ ನೆಮ್ಮದಿ ನೆಮ್ಮದಿ ದಾಲಜ್ಜಿ ಬೊಲ್ಪುಡ್ದು ಬಯ್ಯ ಮುಟ್ಟ ಬೇಲೆ ಮಾಡ್ತಾರೆ ಬಯ್ಯಾಡು ಬರ್ತದೆ ಇತ್ತಿನ ಗಂಜಿ ಗಂಜಿ ಇತ್ತಿನ ಉಂಡು ಮಣಿ ಬಂದು ಜತ್ತನೆ ಬುಲ್ ಬುಲ್ ಹಾಕೊಂಡು ಕೊಂಡು ಒಂಜಿ ಬುಂಡ ಬೇರೆ ಸಂಗಾತಿ ದಾಲಜ್ಜಿ ಇತ್ತೆ ಮಾತಾಲ ಮಂಡೆ ವೆಚ್ಚ ಜೋಕುಲು ಎಲ್ಲಿ ಬಿದಾಡ್ದು ಪೋಯಿ ಹಿಡ್ದು ಎತ್ತು ಪೊರ್ತು ಬರ್ಪೇರು ಒಂಜಿ ಮಂಡೆ ವೆಚ್ಚ ಬೊಕ್ಕ ಜೋಕುಲ್ನ ವಹಿವಾಟು ಮಾತ ವಿಷಯದಾಗ ಮಂಡೆ ವೆಚ್ಚ ಕರೆಕ್ಟ್ ಕರೆಕ್ಟ್ ಅಂಚ ಇತ್ತೆ ಅವು ಐಡ್ದವರೇ ಕಾಯಿಲೆ ಅಂದ್ರೆ ದೇವರ ಧರ್ಮದಲ್ಲ ಕಾಯಿಲೆ ಒಂದು ಪಂಜಿತ್ತಿನ ಇಟ್ಟದಲ್ಲ ದೇವರು ಆರೋಗ್ಯದ ಮಾತೆ ನಿಜವಾದ್ಲ. ದೇಜಪ್ಪ ಬಾಚಕೆರೆ ಸರ್, ಭಾರಿ ಬಂಗ ಬತ್ತದ ಬೈದಿನಂಚಿನ ಸಮಾಜದ ಬೆಳೆತಿನಂಚಿನ ಐತೊಟ್ಟಿಗೆ ಸಮಾಜದ ಕ್ಲೇನ ಬೆಳೆಪವನಂಚಿನ ಒಂಜಿ ಶ್ರೇಷ್ಠ ವ್ಯಕ್ತಿತ್ವ. ಒಡೆಮುಟ ಬಂದಾಗ ನಮ್ಮ ತುಳುನಾಡದ ಕಾರಣಿಕದ ಕ್ಷೇತ್ರ ಬಾಚಕೆರೆ ಶ್ರೀ ದುರ್ಗಾ ಪರಮೇಶ್ವರಿ ಕ್ಷೇತ್ರ, ಈ ಕ್ಷೇತ್ರದ ಧರ್ಮದರ್ಶಿಲ್ಲಂದ್ ಸೊಂಚ ದುಪ್ನಾಗ ನೆತ್ತ ಪಿರಾವಡು ಒಂಜಿ ಸ್ವಾರಸ್ಯಕವಿನಂಚಿನ ಕಥೆಲ ಉಂಡು. ನಮ್ಮ ಬಾಚಕೆರೆ ಸರ್ ಕಟ್ಟಿಲ್ದಪ್ಪನ ಭಕ್ತೇರು. ಸೊ ಅಂಚ ದುಪ್ನಾಗ ಬಾಚಕೆರೆ ದುರ್ಗಾ ಪರಮೇಶ್ವರಿ ಕ್ಷೇತ್ರ, ಆ ಕ್ಷೇತ್ರ ನಿರ್ಮಾಣ ಆಯ್ನಂಚಿನ ಬಾರಿ ರೋಚಕವಾಯಿನಂಚಿನ ಕಥೆಲ ಉಂಡು. ಐತ ಬಗ್ಗೆ ಎಲ್ಲ ಪಾತರ್ವೆ. ಬಿಫೋರ್ that ನಮ್ಮ ದೇಚಪ್ಪ ಬಾಚಕೆರೆ ಸರ್ ದೈವಾರಾಧನೆ ಕ್ಷೇತ್ರಡ್ 5ನೇ ವರ್ಷಡೆ ಯಾರು ಬೈದಿರು ಪನ್ನಾಗ ಕಷ್ಟದ ವಿಚಾರ ಬಂಡಿರು ಬಣ್ಣ ಬಾಲ್ಯ ಪಣ್ಣಗ ಇತ್ತ ಇತ್ತಿಲಾಕ ಇಜ್ಜಿ ಇತ್ತದ ಕಾಲಘಟ್ಟಡ್ ಮಾತ ತಿಕ್ಕೊಂಡು ಮಾತ ಸುಲಭ ಇರ್ಲ ಪಂಡರ್ ಪನಗ ದುಂಬುದ ಕಾಲಘಟ್ಟಡ್ ನೇಮ ಕೋಲ ಆಪಿನಿ ಭಾರಿ ಕಮ್ಮಿ ಚಾನ್ಸ್ ಇಜ್ಜಿ ಒಂಜಿ ವರ ಊರುಗ್ ಒಂಜಿ ಪಂದ್ ಅಂಡ್ ಇತ್ತ ನಾವು ಇಲ್ಲದಕ್ಕುಲ ಮನ್ಪನಂಚಿನ ಶಕ್ತಿ ಉಂಡು, ಒಂಜಿ ಜಾಗೆದಕ್ಕುಲ ಮನ್ಪನಂಚಿನ ಶಕ್ತಿ ಉಂಡು, ಊರುಗ್ಲ ಮನ್ಪನ ಶಕ್ತಿ ಉಂಡು, ಅಲ್ಪ ಅಲ್ಪ ನೇಮ ಆವೊಂದು ಉಪ್ಪುಂಡು. ಇದ್ದಾದ ಪನ್ಪಡ್ ಸರ್ ಈ ಒಂಜಿ ವಿಚಾರಡ್ ದುಂಬುದ ನೆಟ್ ತೂನಾಗ ಎಂಕಲ್ನ ನೆಟ್ ಎಂಕಲ್ನ ಗ್ರಾಮಡು ಎಂಕಲ್ನ ಮಣಿನಾಲ್ಕೂರು ಗ್ರಾಮ ಮಣಿನಾಲ್ಕೂರು ಗ್ರಾಮಡು ಎಂಕಲ್ನ ಪರವ ಸಮಾಜಡು ಎಂಕುಲು ಒಂಜೇ ಪಾಲಿಪ್ಪುನ ಅಪಗ ಎನ್ನ ಅಜ್ಜೆರ್ನಕಲೆಡು ಎಂಕುಲು ಒಂಜೇ ಪಾಲಿಪ್ಪುನ ಎಂಕಲಿ ಮಾತ್ರ ದುಂಬುಡು ಪಂಡ ಉಂಬೊಳಿ ಒಂಜಿ ಮುಡಿ ಕಂಡ ಎಂಕನ ಇಲ್ಲಿರುಡು ಅಜಿಲೇರ್ನಾಕಲ್ನ ಅಕಲು 1000 ಮುಡಿಯ ಹುಟ್ಟೊಲಿ ದಾಕಲು ಎಂಕಲ ಇಲ್ಲಿರು ದಾಕಲು ಇಲ್ಲಿರು ಮುಗಿಯರು ಬಂಡ 1000 ಮುಡಿ ಅರ್ಥ ಹುಟ್ಟೊಲಿ ದಾಕಲು 1000 ಮುಡಿಯರು ಹುಟ್ಟೊಲಿ ಬಂಡ ಅಕಲಿ 1000 ಮುಡಿ ಗೇಣಿ ಬರ್ಪೆ ಅದನ್ನು ಒಕ್ಕೇಲ್ ದಾಕಲು 1000 ಮುಡಿ ಹುಟ್ಟೊಲಿ ಬಂಡ ಅಕಲಿ 1000 ಮುಡಿಯರು ಗೇಣಿ ಬರ್ಪಣ ಅಂದ್ ಲೆಕ್ಕ ಆತ ಭೂಮಿ ದಾಕಲು ಅಕಲು ಅಂಚ ಐಟ್ ಎಂಕುಲು ಒಂಜಿ ಪರವೇರು ಒಂಜಿ ಉಂಬೊಲಿ ಬಂಡದು ಒಂಜಿ ಮುಡಿ ಕಂಡ ಎನ್ನ ಅಜ್ಜಿಯರ್ನ ಪುದಾರಡು ಕೊರ್ದಿತ್ತೇರು ಒಂಜಿ ಮುಡಿ ಕಂಡ ಅಜ್ಜಿಯರ್ನ ಪುದಾರ್ಲಂಡಿ ಕಾಂತು ಕೋಡಿ ಬಂಡದು. ಹಿಡಿದು ಬುಕ್ಕ ಮತ್ತ ಬೆಣ್ಣೆ ರಾವಂದೆ ಮತ್ತ ಬೆನ್ಪುನಾಗ ಆಮೇಲೆ ಅದು ಪುನಗ ಬುಕ್ಕ ಪೋಂಡು ಎಂಕಲಿ ಎಂಕಲ್ನ ಅಜ್ಜನ ಕಾಲೋಡೆ ಪೋತುಂಡವು ನಮ್ಮೆರೆ ಕಾಲ ಕಾಣ ಉಂಬೊಳಿದ ಕಂಡ ಎಂಕಲೆ ತಿಕ್ಕತ್ತಿಜಿ ಓಕೆ ಬೊಕ್ಕ ಎಂಕಲೆಗ್ ಐಡ್ದ ಬೊಕ್ಕ ಒಂಜಿ ಎಂಕಲೆಗ್ ಎಡ್ತೂರು ಮನ್ಪುನಂಚಿನ ಒಂಜಿ ಬೂಡುಡು ಅಲ್ಪಾಲ ಎಂಕ್ ಅಮ್ಮೇರು ಪುಟ್ಟುದನ ಊರವು ಎಂಕಲ್ನ ಕುಟುಂಬದ ಇಲ್ಲು ಮಾತ ಇಪ್ಪುನ ಅಲ್ಪ ಅಲ್ಪಾಲ ಎಂಕಲೆ ಉಂಬೋಳಿ ಎಂಕಲ್ನ ಹಿರಿಯಾಕಲಿ ಅಲ್ಪಾಲ ಉಂಬೋಳಿ ಅಲ್ಲಿ ಇತ್ತಲ್ಲ ನೇಮ ಕಟ್ಟು ಮಾತ ಕಟ್ಟ ಎಂಕಲ ಎಡ್ತೂರ್ದ ಎಂಕಲ್ನ ಕುಟುಂಬ ದೈವ ದೇವರು ಮಾತ ಉಪ್ಪುನ ಅಲ್ಲಿ ಓಕೆ ಅಂಚ ಎಂಕುಲು ಎನ್ನ ಪಲೀಲ ಅಂಚೆನೆ ಭಾರಿ ಕಷ್ಟದ ಜೀವನ ಅಪಗ ಎಂಕಲೆಗ್ ಒಂಜಿ ಮರಿಯಾಲ್ಡ್ ಮತ್ತೆ ಎಂಕಲ್ನ ಕುಲಗಾಸು ಮನ್ಪುನ ಇತ್ತೆ ದಯಪಂಡ ಕಷ್ಟ ಬತ್ತನವು ಅವು ಮರಪುಜಿ ಕರೆಕ್ಟ್ ಸುಖ ತಿಕ್ಕಿನ ಮರಪುಂಡು ನಿಜ ಸುಖತ ವಿಷಯ ಆಯ್ತಂಡ ಮರಪುಂಡು ಅಂಡ ಕಷ್ಟ ಬತ್ತನ ಒಂಚಿನ ಮರಪುಜಿ ಒಂಜಿ ಗಾದೆನುಂಡು ಆಕನ ಪೆಟ್ಟಾಲ ಮಾಜುಂಡು ಪಣ್ಣ ಪಾತೆರ ತಪ್ಪುಜಿ ಮಾಜುಜಿ ಅಂಚ ಅವು ಅಲ್ಬೇಶನ್ ಅಂಚಿತನ ವಿಷಯ ಅವು ಮರಪುಜಿ ಬಡತನದ ಅಂಚ ಅದು ಪುನಃ ಎಂಕಲಿ ಬಾರಿ ಬಂಗ ಎಂಕಲಿ ಒಂಜಿ ಕುಲ ಕಾಸಬು ಒಂದುಂಡು ಕುಲ ಕಾಸಬು ಅಕಲ ಪ್ರತಿಯೊರಿ ಅಕಲ ಕುಲ ಕಾಸಬು ಕುಲ ಒಂಜಿ ನೇಮ ಒಂಜಿ ಕುಲ ಕಾಸಬು ಅಕಲ ಒಂಜಿ ಬಂಜಿದ ಅಂದು ಮಲ್ಪುನ ಅಂಚತನ ಎಂಕಲಿಗ್ ಕುಡುಪು ಬಲ ಮಲ್ಪುನ ಅಂಚಿನ ಗೊತ್ತುಂಡು ಈ ಕುಡುಪು ಮಲ್ಪುನ ಬೊಕ್ಕ ಬಾಕಿದ ಎಂಕಲ್ನ ಬಲ ಮಲ್ಪುನ ಮಾತ ಕೈ ಕೈ ಕೈಗಾರಿಕೆ ಮಾತ ಎಂಕಲಿಗೆ ಗೊತ್ತುಂಡು ಅಪ್ಪ ಅಂಚ ಮಾತ ಎಂಕುಲು ಬೇಲೆ ಮಲ್ಪು ಬೊಕ್ಕ ಎಂಕುಲು ಜಾಸ್ತಿ ಅದು ಕೃಷಿತ್ತ ಬೇಲೆ ಹೋಪೇದ ಕಂಡಾಡಪರ ಏನು ಪೋಪೇದೆ ಕಂಡಾಡಪರ ಬೊಕ್ಕ ಅಮ್ಮೆರೆಗ್ ಎಂಕ್ ಸಾಧಾರಣ ಒಂಜಿ 10 ವರ್ಷ ಪ್ರಯಾಣ ಒಂಜಿ 10 ವರ್ಷ ಪ್ರಯಾಣಗ ಅಮ್ಮೆರೆಗ್ ಹುಷಾರಿ ಚಂದೆ ಒಂಜಿ ಟಿ ಬಿ ಶುರು 10 ವರ್ಷ ಪ್ರಯಾಣಗ ಐಡ್ದು ಬೊಕ್ಕ ಇಲ್ಲದ ಜವಾಬ್ದಾರಿ ಪೂರ ಯಾನೆ ತೋಡು ಇಲ್ಲದ ಸಂಗಡಲ್ಲಿ ಮಾತ ಪಲ್ಲಿಗೊಂಜಿ ಮಾತ್ರ ಅಮ್ಮೇರು ಮದ್ಮೆ ಆಲ್ತೀರು ಉಬಾರಡು ಮಾಕಲ ಕಟ್ನಾರೇನು ಉಬಾರಡು ಮಾಂಕಾಳಿ ಮಾಂಕಾಳಿಗ ಅಲ್ಲ ಸಾರತಂಜಿ ಬರ ಧನ್ಯವಾದ ಅಂಚ ಮಾಂಕಾಳಿ ಕಟ್ನಾರಿಗೆ ಅಮ್ಮೇರು ಮದ್ಮೆ ಆಲ್ತು ಕೊಡ್ತೀವಿ ಬುಕ್ಕ ಏನ ಸಂಗಡಲ್ಲಿ ಪೂರ ಯಾನೆ ಮಾಡ್ತಾರೆ ಎಂಕ್ಲೇದಲ್ಲ ಉದುಪಾತಿದಲ್ಲ ಜೊತೆ ಬುಕ್ಕ ಬೇನು ಬೇನಾರ ಪೋಯಿ ನಾನು ಯಾನು ಸಾಲೆಗೆ ಬರೋಂಡ ಅವರ ಸಾಲೆ ಕಡಪುಡ್ದೇವೆ ನಾನು 5ನೇ ಕ್ಲಾಸ್ 5ನೇ ಕ್ಲಾಸ್ 1ನೇ ಕ್ಲಾಸ್ ಇತ್ತೆ ಐಟ್ 1ನೇ ಕ್ಲಾಸ್ ಪುನಃ ಒಂಜಿ 4-5 ದಿನ ಪೋತೇನೆ ದಣ್ಣ ಸಾಲೆಗೆ 1ನೇ ಕ್ಲಾಸ್ ಅಲ್ಲ ಐಡ್ದು ಬುಕ್ಕ ಮಾಸ್ಟರ್ 2ನೇ ಕ್ಲಾಸ್ ಪಾಸ್ ಮಾಡ್ತೀವಿ ಐಟ್ಲ ಒಂಜಿ ವಾರ ಒಂಜಿ ತಿಂಗಳು ಓದಿಪ್ಪ ಆತಿ ಐಡ್ದುಕ್ಕ 3ನೇ ಪಾಸ್ ಮಾಡ್ತೀವಿ 3ನೇ ಪಾಸ್ 3 ವರ್ಷ ಮುಟ್ಟ 3ನೇ ಕ್ಲಾಸಲ್ಲಿ ಉಲ್ಲಿ 3 ವರ್ಷ ಮುಟ್ಟ 3ನೇ ಕ್ಲಾಸ್ 3 ವರ್ಷ ಫೈಲ್ ಆಯ್ತು ಆಯ್ತು ಬಾರ ಹೋಯ್ತು ಏನೋ ಅನ್ಕೊಂಡ 1 2 10 ಮುಟ್ಟ ಬರ್ಪೇದೆ ನಿಂಗೆ ಬುಕ್ಕ ಆಡೆ ಮೂಲು ಆಡೆ ಮಾಸ್ಟರ್ ಅಡೆಗೆ ಪೋನಾಗ ಅಲ್ಲಿ ಬಾಡೆ ಪೋಣ ಮಾರಪೋಣ ಅಂಚ ಬುಕ್ಕ ಸಾಲೇನು ಅಮ್ಮೇರೆಗಳ ಹುಷಾರಿ ಜದಂಡು ಬೊಕ್ಕ 10 ವರ್ಷ ಸಾಲೆ ಪುಡ್ನ ಸಾಲೆ 10 ವರ್ಷ ಬೆನಿರ ಬೆನರೆ ಬಾರ 10 ವರ್ಷ ಅವಾಗ ಸಂಬಳ ಈ ಮಣ್ಣು ತುಂಬ 2 ರೂಪಾಯಿ ಇರ್ಬೇಕು. ಓಹೋ ಹೋ, ಮಣ್ಣು ತುಂಬ 2 ರೂಪಾಯಿ ಬಟ್ಟಿ ಮಣ್ಣು ತುಂಬ 2 ರೂಪಾಯಿ, ತೋಟ ಮಾತ ಮಣ್ಣು ತುಂಬ ಅವಳ ಬಾರಿ ಬಂಗಳು 2 ರೂಪಾಯಿ 2 ರೂಪಾಯಿ ಆಯ್ತಾ ಇಲ್ಲಡೆ ಮಾತ ನಾಲ ಅರಿಯಾತೇವ. ಅವಾಗ ಯಾಂಕ್ ಬುದ್ಧಿಯರ್ನಾಗ ಎಂಕ್ 2 ರೂಪಾಯಿ ಇತ್ತು ಅರಿಕಲ ಒಂಜಿ, ಅವಾಗ ಕೀಲ ಆತ ಸೇರು ಸೇರು ಅರಿಕೆ 2 ರೂಪಾಯಿ ಇತ್ತು. ಅನ್ನು ಜೀವನ ಅಮ್ಮೇರೆ ಹುಷಾರಿ ಜಯಂತ ಹುಷಾರಿ ಜಯಪ್ಪ ದಿನಕ್ಕೆ 1 ರೂಪಾಯಿದ ಮಾತ್ರೆ ಮಾತ್ರ ಇತ್ತು ನಮ್ಮೇರಿಗೆ ಎಂತದ ಮಾತ ಬುಕ್ಕ ಹಿಡ್ದು ಬುಕ್ಕ ಅಂತೆ ಮಲ್ಲ ಏನು ಹಿಡ್ದು ಕಲ್ಲು ಕಡಪರ್ವ ಕಲ್ಲು ಕಡಪ ಕಲ್ಲು ಒಂಜಿ 5 ಕೆಜಿ ಮಡು ಮಾತ ಅಂತ ಕಡಪ ಕಲ್ಲು ಕಡಪ ಕಲ್ಲು ಅಂತ ಬೆರಿಯನ್ನ ಬಗ್ಗದ ನಂಚೇನೆ ಮುಖ ಬಂಜಿಗಲ ಜಾತಿ ಪೋಂಡು ಕಲ್ಲು ಕಡ್ತ ಇತ್ತೇನೆ ಅವುಲ ಬುಕ್ಕ ಕಲ್ಲು ಕಡಪಣ ಅಂತೆ ಬುಕ್ಕ ಒಂತೆ ಬುದ್ಧಿ ಮಾತ ಬರ್ತೀನಿ ಒಂದು ನೇಮ ಮಾತ ಅಮ್ಮೇರು ನೇಮ ಮಾತ ಇಂಕೊಂತ ನೇಮ ಶುರು ಅಮ್ಮೇರು ಭಾರಿ ಪಾಪ ಅಮ್ಮೇರು ಮುಕ್ಕಾಲು ಮುಂಡು ಕಟ್ಟಣ ಈ ತಲೆ ಹಿಡಿದು ಕಾರು ತಿರ್ತು ಮುಟ್ಟ ಕಟ್ಟರಜ್ಜಿ ಅವು ಎಷ್ಟು ಮುಕ್ಕಾಲು ಮುಕ್ಕಾಲು ಉಂಡು ಮುಕ್ಕಾಲು ಅರ್ಧ ಕಟ್ಟಣ ಅಂಚ ಕಡೇಶ್ವರದ ನೇಮ ಕಟ್ಟು ಇಂತೆ ಕಡಿಚಂಕಲಿಗೆ ಮಲ್ಲ ದೈವ ಉಂಡ ಕಡೇಶ್ವರ ಲಕ್ಷ್ಮೀ ನರಸಿಂಹ ದೇವಸ್ಥಾನ ಅಲ್ಪ ಭೂತರಾಜನ ಒಂಜಿನ ಪ್ರಸಾದ ಅಮ್ಮೇರಿಗೆ ಆದಿತ್ತು ಎನ್ನ ದೇವು ಕೋಟಿ ಅಜ್ಜರ ನಗರ ಕಾಲುಡು ಒಂಚು ವಂಶ ಪಾರಂಪರೆ ಅಲ್ಪ ಎಂಕಲಿ ಒಂಜಿ ಮುಡಿ ಕಂಡ ಕಡೇಶ್ವರಡು ಲಕ್ಷ್ಮೀ ನರಸಿಂಹ ದೇವಸ್ಥಾನ ಒಂಜಿ ಮುಡಿ ಕಂಡ ಇತ್ತು ಕಂಡ ಉಂಬೋಳಿ ಉಂಬೋಳಿ ಎಂಕಲಿ ಉಂಬೋಳಿ ದೈವದ ಚಾಕರಿ ಅವಾಗ ಎಂಕಲಿ ಉಂಬೋಳಿ ಬಿಟ್ರು ಉಂಟು ಅಲ್ಲ ಕಡೇಶ್ವರ ಉಂಬೋಳಿ ಅವು ಇಂಚ ಬತ್ತನಂಡ ಎಂಕಲ ಕಡೇಶ್ವರದ ಊರು ಬರಂಡ ಎನ್ನ ಅಮ್ಮೇರ್ನ ಬೋದಾರೆ ಡಿಂಬೆ ಅಂದು ಅಮ್ಮೇರಿಗೆ ಹುಸಾರಿ ಜಂದಿ ಪುನಗ ಎಂಕಪ್ಪ ಒಂಜಿ 14 ವರ್ಷ ಪ್ರಯಾಣ ಎಂಕಲ ಸರಪಾಡಿ ಸರಬೇಶ್ವರ ದೇವಸ್ಥಾನ ನೇಮದ ಪ್ರಸಾದ ಎಂಕ ಕಡೇಶ್ವರ ಸರಬೇಶ್ವರ ದೇವಸ್ಥಾನ ಸರಬೇಶ್ವರ ದೇವಸ್ಥಾನ ಅಲ್ಪ ಮಲ್ಲ ದೈವ ರಕ್ತೇಶ್ವರಿ ಅಲ್ಲ ಪಂಜುರ್ಲಿಗೆ ನೇಮ ಕಟ್ರೆ ಎಂಕ್ ಅಲ್ತ ಪ್ರಸಾದ ಉಂಟು 14 ವರ್ಷ ಪ್ರಯಾಣ ಅವು ಹಿಡಿದು ಬುಕ್ಕ ಒಂದು 15 ವರ್ಷ ಪ್ರಯಾಣ 15 ವರ್ಷ ಪ್ರಯಾಣ ಎಂಕ್ ಮದುವೆ ಒಂದು ಕಡೇಶ್ವರದ ನೇಮ ಆಪಜಿನ ನೇಮ ಕಟ್ರ ಬಳ್ಳಿನ ಅಮ್ಮೇರೆ ಜೋರು ಮಲ್ಲ ಸಾರತ್ತೊಂಜಿ ಪಡೆದ ಅಣ್ಣಿ ಪಾಡುಡು ಮುಡಿದಿವುಡು ಅವು ಭೂತರಾಜ ಅಲ್ಪ ಅವು ನೇಮ ಕಟ್ಟೋಡು ಐಕ್ ಮದಿಮೆ ಆವಡು ಅಂಡ್ಲ ಅಮ್ಮೇರು ಪಂಡೇರು ಮದಿಮೆ ಆವಂದೆ ನೇಮ ನೇಮ ಕಟ್ಟೋಳಿ ಬೊಕ ಪಡಿಯರಿ ಬತ್ತರ ಬಲ್ಲಿ ಅಂದ್ ಅಂಚ ಪಡಿಯಾರಿ ಪಂಡ ಒಂಜಿ ಮುಡಿಯಾರಿ ಬೊಕ ಐಕ್ ಬುಡ್ತನ ತರಕಾರಿ ಪೂರ ಒಂಜಿ ಐಕ್ ಬುಡ್ತನ ಸಾಮ ಪೂರ ಕೊಂಡ್ರು ದೇವೇರ್ನ ನಡೆಟೆ ಪತ್ತುನ ಪಡಿಯಾರಿ ಅಪಗ ತಂತ್ರಿದಾರು ನೀಲೇಶ್ವರದಾರ ಇರ್ತದೆ ಅಲ್ಲಿ ಪ್ರಸಾದ ಆಪಣ ಎಂಕಡೆಗ್ ಕಡಿಶ್ವಾಲ್ಡು ನೀಲೇಶ್ವರದ ತಂತ್ರಿದಾರ ಇತ್ತು ದುಂಬುದಾರು ಪುನಃ ಎಂಕ ಆತನ ಪ್ರಸಾದ ಅಂಚ ಆವು ಬಂಡೇರು ಆವು ಬಂಡದ್ದು ಯಾನು ಪಡೆಯರಿ ಅಮ್ಮೇರು ಬತ್ತೀರು ಯಾನು ಮಲ್ಲ ನೇಮ ಕಟ್ಟೆ ಎಟ್ ಒಂಚೂರು ಮಿಸ್ಟೇಕ್ ಅಂಡ್ ಎಂಕಲ್ ಒಂಚೂರು ತೊಂದರೆ ಅಂಡ್ ಬೊಕ್ಕ ಮಕ್ತ ವರ್ಷೋಡು ಎಂಕ್ 14 ವರ್ಷ ಮದುವೆ ಅಂಡ್ ಎಂಕ್ 14 ವರ್ಷ 20 ವರ್ಷೋಡು ಮದುವೆ 14 ಆತೆ ಅವಾಗ ಮದುವೆ ಅಂಡ್ ಮದುವೆ ಆಯ್ನ ಸಂಸಾರ ಅಂಡ್ ಒಂದು ಆಕ್ಚುಲಿ ದೈವಾರಾಧನೆ ಬಂದಾಗ ನಮ್ಮ ಅದೆಲ್ಲ ಸೇವೆ ಮಲ್ಪುಡು ನರ್ತನ ಸೇವೆ ಮಲ್ಪುಡು ಬಂದಾಗ ಮದಿಮೆ ಆವಡು ರಾಜಂದೆ ಮುಡಿದೀಪನ ಮುಡಿ ಮುಡಿ ಪಂಡ ಮುಗದೀಪನ ಆತು ಮುಗ ಮಾತೆ ಕೆಲಪುಂಡು ದೈವ ಮುಡಿದೀಪನ ಅಂದ್ರೆ ಮುಡಿದೀಪನ ಅಂಡ ಅವು ಮಲ್ಲ ಅಣ್ಣಿ ಪಾಡದು ಮುಡಿಯರ್ನ ಅಂದುಂಟು ಈತ ಉಲ್ಲಾಕುಲೆಗ್ ಮುಡಿಯರ್ನ ಅವು ಮುಡಿ ಉಲ್ಲಾಕುಲೆಗ್ ಬೊಕ ಉಲ್ಲಾಲ್ದಿಗ್ ಅಣ್ಣಿ ಪಂಡ ಮುಡಿ ಪನ್ಪಣೆಗ್ ಮುಡಿದಿ ಓಡು I ಮುಡಿದಿ ಓಡು ನಾಡ ಮದಿಮೆ ಆವಡು ಒಂದು ಲೆಕ್ಕ ಬೊಕ ದೈವದೊಂಜಿ ಪಟ್ಟಿ ಆವಡು ಅಂದ್ರೆ ಮದಿಮೆ ಆವಡು ಈತ ಈತ ಬೇತೆ ದೈವ ಸೇವೆ ಮಲ್ಪುನ ಕ್ಲಿಯರ್ ಆವಡು ಮದಿಮೆ ಆವಡ ಅರ್ಧ ಬೊಕ್ಕನೆ ದೈವದ ಸೇವೆ ಮಲ್ಪುಡು ಅಂದ ಅಂದ್ ಮುಕ್ಕಾಲ್ ದಿನ ಕುಲ್ಲಂಚೇನೆ ಅಕಲೆ ಎಣ್ಣೆ ಆಪನ ಮುಕ್ಕಾಲ್ ದಿನ ಅಕಲೆ ದರ್ಶನ ಪಾತಿನ ಅಕಲೆಗ್ ಅಕಲೆ ಎಣ್ಣೆ ಆಪನ ಎಣ್ಣೆ ಅಂದ್ರೆ ಎಣ್ಣೆದಲ್ಲಿ ಆಪನ ಅಕಲೆಗ್ ಅಕಲೆಗೆಲ್ಲ ಮದಿಮೆ ಆವಡು ದುಂಬುದಕ್ರ ಮುಡಿ ಇತ್ತದ ದುಂಬುದಕ್ರ ಮುಡಿ ಮದಿಮೆ ಆವಡು ಉಂಟು ಬೊಕ್ಕ ಎಂಕಲ್ನಲ್ಪ ದೇವೇರ್ನಲ್ಪ ಕಡಿಸ್ವಲ್ಲ ಅಂಚೇನೆ ಪೂಜೆದಾರಿಗೆಲ್ಲ ಮದಿಮೆ ಅಂದೆ ಪೂಜೆ ಆರಜಿ ಕಡಿಸ್ವಲ್ಲ ಅಂಚ ದುಂಬುದ ಮಾತ ಮದಿಮೆ ಆವಡು ಒಂದು ಲೆಕ್ಕ ಇತ್ತೆ ಅಂದ್ ಈರ್ ಬೊಕ 10 ವರ್ಷಡೆ ಒಂದು ಬೇಲೆಗ್ ಪಿದಾಡುವಾರ್ ಬೇಲೆ ಮನ್ಪುನ ಪರಿಸ್ಥಿತಿ ಬರ್ಪುಂಡು ಮನ್ನಗ ಕಲ್ಲದ ನೆಕ್ ಬೇಲೆ ಪೋಪರ್ ಮಣ್ಣು ತುಂಬ ನಡೆಗೆ ಬೇಲೆ ಪೋಪರ್. ಸೊ ಆ ಸಂದರ್ಭಡ್ ಅಮ್ಮ ಇತ್ತೆ ಪಪ್ಪ ಡಿಂಬ ಪರಬೇರು ಆರು ಪ್ರಸಿದ್ಧ ಹಿರಿಯ ದೈವ ನರ್ತಕಿಯರು ಪಪ್ಪನ ಒಂಜಿ ಫೋಟೋ ಬರೋದುಂಡು ಇರ್ನ ಪಪ್ಪ. ಈ ಸಂದರ್ಭಡ್ ಸರ್ ಪಪ್ಪನ ಎನ್ನನಾಗ ಪನಗ ಆ ಕಾಲಘಟ್ಟ ಮಸ್ತ್ ಕಷ್ಟ ಇತ್ತುಂಡು ದಾದ ಪನ್ಪಾಡ್ ಸರ್. ಎನ್ನನಾಗ ಇತ್ತೆ ಸಂತೋಷ ಆಪುಂಡು ಅಪಗ ದುಃಖ ಆತೆ ಬಂಗೋಡು ಮಾತ ಅಪಗ ಭಾರಿ ಬಂಗೋಡು ಮಾತ ಜೀವನ ದೆತ್ತನತೆ ಕರೆಕ್ಟ್. ಪನ ಆತು ಬಾವು ಕಾಪಾರು ಕಣ್ಣ ನೀರು ದೆತ್ತೊಂದುಲ್ಲಾರು ಪನ ಪಪ್ಪನ ತುನಾಗ ಅಮ್ಮನ ಅಂಕುಲ್ ತೂತ ನೆಡ್ ದುಂಬುಲ ಒಂಜಿ ವೇದಿಕೆಡ್ ಈರು ಅಪ್ಪೆನಿ ಎತ್ತು ಪ್ರಾಮುಖ್ಯತೆ ಕೊರ್ಪಾರು ಅಪ್ಪೆನಿ ಎಂಚ ದೇವರ್ಲಕ ತೂಪಾರ್ ಬಂದು ಇಡೀ ನಮ್ಮ ತುಳುನಾಡು ತೂತುಂಡು ಏಪ ಪನ ಒಂಜಿ ವೇದಿಕೆಡ್ ಈರು ಅಪ್ಪೆನ ಒಂಜಿ ಪಾದ ಪೂಜೆ ಮಲ್ಪುನಾಗ ಇತ್ತ ಅಮ್ಮೇರ್ನ ಫೋಟೋ ತೂನಾಗಲ್ಲ ಎಂಕ್ಲೆಗ್ ಅವೇ ಒಂದು ಅಂಡ್ ಪಪ್ಪನ ಬಗ್ಗೆ ಅಥವಾ ಅಮ್ಮನ ಬಗ್ಗೆ ನಿಜವಾದ ಒಂಜಿ ವ್ಯಕ್ತಿ ಏತೇ ಬೆಳೆಯೋಡು ದಾಲಾಡು ಅಕ್ಲು ಕೊರ್ತಿನ ಚಿನ್ನ ಭಿಕ್ಷೆ ಅಕ್ಲು ಕೊರ್ತಿನ ಭಿಕ್ಷೆದ ನಡುಟು ನಮ್ಮ ದಾಲೇಜ್ ದಾದ ಪನ್ಪಾರ್ ಸರ್ ಅವೇ ಪಪ್ಪ. ಎನ್ನ ಎಂಕುಲು ಅಮ್ಮೇರೆ ಅಂದ್ ಪನ್ಪುಣ ಅಪ್ಪೇನು ಅಪ್ಪ ಅಂದ್ ಪನ್ಪುಣ ಎಂಕುಲು ಅಮ್ಮೇರನ ಅಮ್ಮೇರೆ ಅಂದ್ ಪನ್ಪುಣ ಅಪ್ಪೇನು ಅಪ್ಪ ಅಂದ್ ಪನ್ಪುಣ ಎಂಕುಲು ಎಂಕುಲು ಜೋಕುಲು ಎಲ್ಲಿ ಎಪ್ಪನಾಗ ಎನ್ನ ಅಮ್ಮೇರು ಒಲ್ಲ ಎಂಕುಲು ಜೋಕುಲಿನ ಕೊಂಡದು ಏತ್ ಬಂಗಾಂಡ್ಲ ಕೊಂಡದು ಒಲ್ಲ ಬುಡುಪುಜೇರು ಒದ್ದೇರ್ನ ಎಲ್ಲ ಆಡು ಓಲ್ಲ ಜಾತಿ ಅಲ್ಪ ಆಡು ಓಲ್ಲ ಎಂಕುಲು ಏರ್ನಲ್ಲ ಎಂಕುಲು ಇನಕ್ ಪೋದು ಒಂಜಿ ಒಣಸುಗಾಡು ಗಂಜಿಗಾಡು ಒಯ್ಕಲ್ ಅಂದ್ ಅಮ್ಮೇರು ಕಡಪಣ್ಣ ಇಜ್ಜೆರು ಅವು ಗಂಜತಿಲಿ ಇಲ್ಲ ಅಲ್ಲ ಮಾತ್ರ ಬೊಕ್ಕ ಎಂಕಲಿನ ಜೋಕುಲಿನ ಎಲ್ಲಿ ಎಪ್ಪನಾಲ ಒಲ್ಲ ಆಟು ಗಂಚ ಪೋಪುಂಡ್ರ ಅವು ಎನ್ನ ಮಾತ ಬೇಜಾರಾಪಣತಿ ಆತೆ ನಿಜವಾದಲ್ಲ ನಿಜವಾದಲ್ಲ ಅವು ಪಂಡ ಪತ್ತೊಂದು ಪಣತಿ ಎಂಕಲಿನ ಮಾತ ಒರಿಯನ್ ಪುಗ್ಗೆ ಹೇಳ್ರಿ ರಡ್ಡು ಜನ ರಡ್ಡು ಪುಗ್ಗೆ ಹೇಳ್ರಿ ರಡ್ಡು ಪೋಪುಣ. ಮಸ್ತ್ ಮಸ್ತ್ ಮೋಕೆ ಮಲ್ದೆ at any cost ಮೋಕೆದ ವಿಷಯಡ್ ಪಪ್ಪ ಬುಡ್ದು ಅಮ್ಮ ಬುಡ್ದು ಬಡ್ನ ದ್ವೇಜ್ ವಿಚಾರನೆ ಹೆಜ್ಜಿ ವಾ ಬಡತನ ಇತ್ತನಲ್ಲ ತೂ ಜೋಕ್ಲೆನ್ ತೂಪುನೆನ್ ತೂತೇರ್ ಅದೇ ಸರ್ ನಿಜ ಭಾರಿ ನೆಟ್ ತೂತೇರು ಅವು ಅವು ಪಂಡತೆ ಎನ್ನ ಮೇರ್ಲೆಕ ಈ ಭೂತ ಕಟ್ಟನೆಲ್ಲ ಅಂಚೆನೆ ಭೂತ ಕಟ್ಟೋಡ್ದಂಡ ಯಾನೆ ಕಟ್ಟ ಬೇನಪೇರು ದುಂಬುದಕಲ್ದ ಪಂಡ ಪ್ರಾಯ ಹಿಡಿದಕ್ಕ ಯಾನೆ ಕಟ್ಟು ಭೂತ ಜೋಕುಲಿನ ಕೂಡ ಕಟ್ಟ ಹೊಡ್ಬಿಚ್ಚಿರ್ಗೆ ನಮ್ಮ ಮೇರೆ ಅಂಚಾತು ಅವು ನಮ್ಮ ಮಗೇನೆ ಕಟ್ಟೋಡು ಬಂಡದು ಭಾರಿ ಆ ಬುಲ್ತುದು ಆಕಲ್ಲ ಬುಕ್ಕೋರಿ ಬ ನೇಮ ಕಟ್ಟಬಲ್ಲಿ ಬುಕ್ಕೋರಿ ಜನ ಮಲ್ತು ಕೊರ್ಲ ಬಂಡ್ರಲ್ಲ ಅವು ಇಜ್ಜಿ ಎನ್ನ ಮಗೇನೆ ಕಟ್ಟೋಡು ದಮ್ಮದ ಕಾಪಾಡುದು ಎನ್ನನೆ ನೇಮ ಕಟ್ಟದನ ಎತ್ತ ಉಂಟು ತಪ್ಪ ತಿರುಪಿ ಜಾತಿ ಬೊಕ್ಕ ನಲಿಪಾರ ಮಾತ ಕಲ್ಪವನಂಚಿತನ ಮಾತ ಭಾರಿ ಎಂಕಲೆ ಎಂಕ್ ಬಯ್ಯಾಡು ಎಂಕುಲು ಬಯ್ಯಾಡು ಮೀದು ಮಾತ ಮೀಪುನೆಗ್ ದುಂಬು ಎಂಕುಲು ರಡ್ಡು ಪೊರ್ತು ಮೀ ಅಂದೇಜಿ ಮೀಪುನೆಕ್ ದುಂಬು ಬಂಜಿಗಿಜ್ಜಿನ ಮೀಪುನ ಜಮ್ಮೇರು ಬಾರಿ ಜೋಕ್ರಿನ ಮಾತ ಬಾರಿ ನಿರ್ಮಾಲ ದೀಪನ ಜಾಸ್ತಿ ಕುಂಟು ಇಜ್ಜಿನ್ಲ ಪರಿಂಡಲ ಅವು ಬಾರಿ ಅಮ್ಮೇರು ಬಾರಿ ಶುದ್ಧಾಚಾರಲ ಬಾರಿ ಮಡಿ ಅಮ್ಮೇರು ಅಂಚ ಜೋಕ್ರಿನ ಮಾತ ಬೈಯಾಡು ನೇಮ ಕಲ್ಪವನ ಅಭ್ಯಾಸ ಐತನ್ರಿ ನೇಮ ನಲಿಪುನ ಅವು ಇಂಚಿನೇಕ್ ನಲಿಪುನೆಕ್ ಮಾತ ಒಂಜೊಂಜಿ ಪುದಾರ್ ಉಂಡು ಅವು ನೇಮ ಬಣ್ಣ ಪಾಡ್ನೆಕ್ ದುಂಬು ಮಾತ ಮಲ್ಪನ ಇಂಚ ಮಾತ ಒಂದು ಪೂರ ಪಂಡದ ಕೊಡ್ತೀರ ಆಮೇಲೆ ಪೂರ ಮಾತ ವಿಷಯ ಎಲ್ಲ ಪಂಡ ಎಣ್ಣೆದ ಬಟ್ಟ ಅಲ್ಲ ಅಂಚೆನೆ ಅವು ದೆತ್ತೊನ್ನ ಕ್ರಮ ಎಣ್ಣೆದ ಬಟ್ಟಾಲಿ ಏರು ಕೊರಡು ಪ್ರಾಡಿ ಹಿರಿಯ ಹಾಕಲು ಕೊರಡು ಎನ್ನ ಅಪ್ಪೆ ಇಜ್ಜಿನ ಅಮ್ಮೇರು ಕೊರ್ಪನ ಅಮ್ಮೇರು ಇಜ್ಜಿನ ಪ್ರಾಯದಕ್ಕಲು ಎಣ್ಣೆದ ಬಟ್ಟಲು ಕೊಡು ಅಲ್ಪ ಉಂಡು ಎಣ್ಣೆದ ಬಟ್ಟಲು ತಂದು ಪಾರಜ್ಜಿ ಅಕಲು ಕೊರ್ರಂಡು ಅಕಲ್ನ ಕಾರ್ ಬತ್ತದ ಪೋಪನ ಅಂಚೆತನ ಒಂಜಿ ಕ್ರಮ ಪೂತ ಎಣ್ಣೆ ಬುಲೆ ಮಾತ ಪತ್ತೊಂದು ಬತ್ತಲ ಅಂಚೆನೆ ಎಣ್ಣೆ ಬುಲೆ ಕೊರ್ಪನ ಅಂಚೆನೆ ಬೂಲೆ ಬಚ್ಚಿರದ ಬೂಲೆ ಕೊರ್ರಂಡು ಪ್ರಾಡಿ ಹಿರಿಯ ಹಾಕಲೆ ಕೊರ್ಪನ ಇಂಚ ಮಾತ ಕ್ರಮ ಭಾರಿ ಕಲ್ಪದಿರು ಬೊಕ್ಕ ಬಣ್ಣ ಪಾಡದ ಬಣ್ಣ ಲಂಚನೆ ಮೋನೆಗೆ ಬಣ್ಣ ಪಾಡುಂಡ ವಾ ಮೇಕ್ ಸುರು ಅರ್ಧಲ ಪಾಡೋಡು ಮತ್ತೆ ಇಂಚ ಇಂಚ ಮಲ್ತದ ಮಾತ ಮಲ್ಪೇರು ತಿಪ್ಪಿಡು ಕಲಪನ ಅರ್ಧಲ ತಿಪ್ಪಿಡು ದುಂಬ ಅರ್ಧಲದ ನೆಂಜಿ ಮರ ಅಂತಂಡು ಅರ್ಧಲ ಮಾತ ಇತ್ತೆ ಎಂಕ್ ಬುದ್ಧಿ ಹಿಡಿದುಕ ಅವು ಮರ ಎಂಕು ಅಂಗಡಿದ ಅರ್ಧಲ ಕೊಣತದ ಅರ್ಧಲ ಬಣ್ಣ ಮರನೇ ಇತ್ತು ಅರ್ಧಲದ ಮರನೇ ಇತ್ತು ಆಯ್ತಾ ಕಾಯಿ ಅರ್ಧಲದ ಮರನೇ ಇತ್ತು ಅರ್ಧಲದ ಕಾಯಿನ ಕೊಣತ ಇನ್ನು ಗುದ್ದುದು ಗುದ್ದುದಾದ ಹಿಡಿದು ಹೆಂಗ್ ಗೊತ್ತು ಜವು ಆಮೇಲೆ ಪನ್ಪಣಗೆ ಅಂದ್ರ ಅವು ತಿಪ್ಪಿಡು ಮತ್ತೆ ನೇಯ್ಟ್ ನೆಟ್ಟು ಬೊಂಡದ ನೀರು ತರಿತದ ಹಿಡಿದು ಕೈನ ದುಂಬುಡು ಉಣ್ಗಾದ ಹಿಡಿದು ಅವು ಭಾರಿ ಅವಾಗ ಇತ್ತೆ ಮತ್ತ ಪೌಡರ್ ಪಾಡ್ದು ಸರಿ ಆಗ್ಬಿಟ್ಟತಿ ಅಪ್ಪ ಮತ್ತೆ ಪೌಡರ್ದಲ್ಲ ಜೊತೆ ಅಂಚ ಹಿಡಿದು ಎನ್ನ ಬುದ್ಧಿ ಎನ್ನಾಗ ಅರ್ಧಲ ಮಾತ ಅಂಗಡಿ ತಗೊಂಡೋಗ್ತೇನ ಅರ್ಧಲ ಅರ್ಧಲ ಇಂಗ್ಲಕ್ಕ ಸಪೇತ್ ಮಾತ ಬೊಕ್ಕ ಒಂಜಿ ಪೆಲತ್ತ ಈ ಪೆಲತ್ತ ಲಾಂಬು ಎಂಕುಲು ಬಣ್ಣ ಬಣ್ಣ ಎಂಕಲ್ ನಾವು ಬಣ್ಣ ಬಣ್ಣ ಪೆಲತ್ತ ಲಾಂಬು ಒಂದುಂಡು ಈ ತುಳಿಯೋ ತುಳುವ ಬೆಲಕ ಇಡು ಒಂಜಿ ಲಾಂಬು ಉಂಡು ಐನ ತರೆಪುನ ಅವು ಸಾಯಿದ ಕಲರ್ ಬರ್ಪುನ ಕಪ್ಪತ್ತು ಸಾಯಿ ಕಲರ್ ಐಕ್ ಸುಣ್ಣ ಪಾಡ್ದು ಬೊಟ್ಟ ದೀಪನ ಐಕ್ ಸುಣ್ಣ ಪಾಡ್ದು ಕಲತ್ತದು ಐನ ಬೊಟ್ಟ ದೀಪನ ಬೊಕ್ಕ ಮೈಲ ಅಂಚೆನೆ ಮೈ ಬಣ್ಣ ಮೈತನೆ ಕಾಯಿ ಉಂಡು ಒಂಜಿ ಎಲ್ಲಿ ಅಲ್ಲೇ ಕಾಯಿ ಐವೇನ ಮೈತು ಐನ ಒಂದು ಮಲ್ತದು ಎಂಕುಲು ಮಲ್ಪೇದನ ದುಂಬು ಹಿಡಿದು ಮೈ ಎಂಕುಲು ಸ್ವಂತ ಮಲ್ಪನ ಮೈ ಮೈ ಸ್ವಂತ ಉಂಡ ಈ ಮಣ್ಣದ ಬಾಜನಗು ಎಣ್ಣೆ ಮುಟ್ಟಾದು ಎಣ್ಣೆ ಮುಟ್ಟಾದು ಇನ್ನು ದೀಪ ಅಡಿಕೆ ದೀಪ ಇದು ಕಂಕನೆ ಪಾಡು ನಂಚ ಇಟ್ಟು ಮೈ ಆಪುಂಡು ಐನ ಪಾಡು ನಂಚ ಕ್ರಮ ಅಂಗಡಿದ ಮೈ ಬುಕ್ಕ ಅಂಗಡಿ ಇತ್ತ ಮಾತ ಅಂಗಡಿ ಮಾತ ನೈಸರ್ಗಿಕವಾದ ಕಾಲಘಟ್ಟದ ಸಂದರ್ಭದ ಇರ್ತು ಒಂದುಲ್ಲ ದೈವಾರಾಧನೆ ಕಲಾನೆ ಮೋನಿಗೆ ದಾಲ ಮಿಸ್ಟಿಕ್ ಸುಣ್ಣದ ಬೊಟ್ಟು ಯಾನು ದುಂಬು ಸುಣ್ಣದ ಬೊಟ್ಟೆ ಬಣ್ಣ ಸುಣ್ಣದ ಬೊಟ್ಟು ಮಾತ ಎಂಕುಲು ಎಂಕು ಮೋನೆ ಬಣ್ಣ ಈ ಜನ ಸುಣ್ಣದ ಬೊಟ್ಟು ಸೂ ಅತ್ತೆ ಉರಿ ಉಂಡು ಉರಿ ಉಂಡು ಸುಣ್ಣದ ಸುಣ್ಣದ ಇತ್ತ ಇತ್ತೆಲ್ಲ ಸುಣ್ಣದ ಬೊಟ್ಟು ಪಾಡು ಎಂಕು ಸುಣ್ಣ ಕಲ್ಲತ್ತೆ ಪಾಡು ನಾಯ್ಕು ಆ ಪೆಲ್ಲ ತಲಾಂಬುಗು ಸುಣ್ಣ ಪಾಡದೆ ಪಾಡು ಬಣ್ಣ ಬಣ್ಣ ದಾಲ ಅಪ್ಪಜಿ ಒಂದು ಪಾರಂಪರಿಕವಾದ ಕಲ್ಪದಿನಿ ಪಪ್ಪ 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 ಅವು ನಲಿಪುಣೆಲ್ಲ ಅಂಚೆ ಗಗ್ಗರ ಐತೆ ಗಗ್ಗರ ಕೊಂಡು ದೀನ ಬಿಟ್ಟು ಇರೆಟ್ಟುಕೊಂಡು ದೀನ ಬಿಟ್ಟು ಮುಲ್ಪಡ್ದು ಪೋಡು ಗಗ್ಗರ ದಿಟ್ಟು ಪೋಪುಣಲ ಒಂಜಿ ಇತ್ತೆ ಮತ್ತು ಒಟ್ಟ ಪೋಪುಂಡು ಅಂಡ ಒಂಜಿ ಪೋಪುಂಡು ಒಂಜಿ ಭಾರಿ ಅಪಗ ಇತ್ತೆಲ್ಲ ಪನ್ಪೇರು ಆಯ್ತು ದುಂಬುದ ಅಜ್ಜೆ ಬಿಜ್ಜೆ ಬಣ್ಣಗ ಬಣ್ಣಗನೆ ಜೋಕುಲು ಮಾತ್ರ ಪೋಡ್ತೊಂಡು ಬೇರೆ ವಾ ರಾಜಂದು ಪೋನಗಲ ಆತಂಜಿ ಗಡ್ಸಿ ಕರೆಕ್ಟ್ ಕರೆಕ್ಟ್ ಬೊಕ್ಕ ಪೋಯಿನ ಅಪಗ ಸಂಧಿ ಲಂಚೆನೆ ಸಂಧಿ ಪಂಡ್ರು ಉಂಡು ಅರ್ಧಲ ಪಾಡ್ನಗ ಸುರುವಾಂಡ ಸಂಧಿ ಲಾಸ್ಟ್ ಮುಟ್ಟಲ ಅಣಿ ಕಟ್ನಾಡಿ ಮುಟ್ಟಲ ಸಂಧಿ ಪಂಡ್ರು ಉಂಡು ಅಣಿ ಕಟ್ಟದ ಅಣಿ ಕಟ್ಟದಾದ ಅಣಿ ಗಿಚ್ಚದಾದ ಒಂಜಿ ಅಣಿ ಕಟ್ಟದ ಮುಗ ಏರ್ದು ಮುಗ ಜಾದ ಒಂಜಿ ಒಂಜಿ ಬಿರ್ದಲಿ ಪಂಡ್ರು ಉಂಡು ಅಡೆ ಮುಟ್ಟಲ ಸಂಧಿ ಪಂಡ್ರು ಉಂಡು ಪುಂಜನಕ ಬ್ರಹ್ಮ ಸಂಧಿ ಬೇತೆ ಅಂಜನಕ ಬ್ರಹ್ಮ ಸಂಧಿ ಮಾತ ಉಂಡು ಪೂರ ಹೆಂಗ್ ಗೊತ್ತುಂಡು ಸಂಧಿ ಮಾತ ಪಪ್ಪ ಕಲ್ಪದಿನ ಪಪ್ಪ ಅವರು ಅಲ್ಪದಿನ ನಲಿಪುಲ್ ನಂಚೆನೆ ವಾದ್ಯ ಪಗಜ್ಜಿ ಅವು ನಾಲ ಇಡೆ ಪನ್ಪುರ ಇತ್ತೆ ನಾಲ್ಕು ಒಂದು ಪೋಯಿನ ಬೆಟ್ಟಿಗೆ ಅಲ್ಪ ಸೀರೆ ತಗೈತಲ್ಲ ಉಂತನ ಬೆಟ್ಟಿಗೆ ಎಂಕ್ ಅಮ್ಮೇರು ನೇಮ ಕಟ್ನ ಉಂತನಾಗ ಸೀರೆ ಕಟ್ನಾಗ ಬಗ್ಗನಾಗ ಸೊಂಟೋಡು ಬತ್ತವ ನೋಡು ಹಾಂ ಸೊಂಟೋಡು ಬತ್ತೊಂಡ್ರು ಅವ್ರ ಅಭ್ಯಾಸ ಎಂಕ್ಲೆ ಅಭ್ಯಾಸ ಅಂತ ಇರುತ್ತೆ ಎಲ್ಲ ಜನ ಸೊಂಟು ಬತ್ತನಂಚಿನ ಕ್ರಮ ಉಂಟು ಜಾಸ್ತಿ ಅದು ಸೊಂಟೋಡು ಬತ್ತವನ ಸಾಕ್ಷಿ ಅವ್ರಿಗೆ ಅಭ್ಯಾಸ ಮತ್ತೊಂದು ಸುಂಟು ಸಿರಿ ಮಾತ ಕೊಯ್ನ ಹಿಡಿದು ಬುಕ್ಕ ಉಂತಿನ ಹಿಡಿದು ಪಂಡೊಂಡು ಮಾತ ಕ್ರಮ ಉಂಡು ಪಂಡೊಂದು ನಾಲಿಪ ದರ್ಶನ ಬರ್ಪುಣ ಕೆಲವು ರಡ್ಡು ಪಾರಿ ಉಂಡು ರಡ್ಡು ಪಂಡು ಉಂಡು ರಡ್ಡು ಸರ್ತಿ ಕೆಲವು ಕಡೆ ಮೂಜಿ ಸರ್ತಿ ಇಪ್ಪುಂಡು ಕೆಲವು ರೊಟ್ಟೆ ಇಪ್ಪುಂಡು ಕೆಲವು ದಿಕ್ಕಡು ಪಂಡೊಂಡ್ರ ಅಜ್ಜಿ ಕೆಲವು ದಿಕ್ಕಡು ಇಂಚ ಮಾತ ಎಂಕಲ್ನ ಊರುಡು ರಡ್ಡು ಸರ್ತಿ ಪಾರಿ ಬಂಡು ರಡ್ಡು ಸರ್ತಿ ಪಂಡೊಂಡು ಹೊರ ಒರಟು ಕುಂಬಾರ ಅಜ್ಜಿ ಬುಕ್ಕ ಹೊರ ಕುಂಬಾರುಡು ಮೂಜಿ ಸರ್ತಿ ಲಾಯಿ ಪಾರುಂಡು ಜೀಟಿಗೆ ಲಂಚನೆ ದೇತೊನ್ನಾಗ ಪಂಚ ಜೀಟಿಗೆ ಬಲತ ಇಟ್ಟು ಎತ್ತೊಂಡು ಎಡತ ಇಟ್ಟು ಎತ್ತೊಂಡ್ರವಲ್ಲಿ ಎಡತ ಇಟ್ಟು ಎತ್ತೊಂಡ್ರವಲ್ಲಿ ಓಕೆ ಒಂದು ಪಪ್ಪ ಹಿರೇಗ್ ಮಾತ್ರ ಕಲ್ಪದಿನ ಸರ್ ಬೇತ ಬೇತ ಜೋಕ್ಲೆಗ್ಲ ಆನ್ ಜೋಕ್ಲೆ ಕಲ್ಪದೇರ ದೈವರಾಧನದ ಸೇವೆ ಮಲ್ಪಡೋ ನರೆಗ್ ಆಸೆ ಇತ್ತನ ಇರ್ ಒರಿಯೇ ಎನ್ನ ಮಿಗ್ಗೇರಿ ಆಯೆ ಏನಾಗ ವಿದ್ಯೆ ಮಾತ I T I ಮಾತ ಮಲ್ತೆ ಮಿಗ್ಗಿ ಆಯನ್ ಬುಕ್ಕ ಬೊಂಬೈ ಕಡಪಡಿ ಎನ್ನ ಮಿಗ್ಗಿ ಆಯಗಲ ನೇಮದ ಗೊತ್ತುಂಟು ನೇಮದ ಎನ್ನ ಸಂಧಿ ಮಾತ ಆಯಗಲ ಗೊತ್ತುಂಟು ಬಟ್ ಪೂರ್ಣ ಪ್ರಮಾಣ ಈರ್ ಮಾತ್ರ ಪಪ್ಪನ ಒಂಜಿ ಪಾರಂಪರಿಕವಾದ ಇಂದೆನ ಒರಿಪ ಒಂದ್ ಬೈದಿನ ಈರ್ ಮಾತ್ರ ಅದೇ ಸರ್. ಸೊ ಅಂಚದ ಪಪ್ಪನ ಒಂಜಿ ನೆನಪು ನಿಜವಾದ್ಲ Dechappa sir ಅವೇನು ಪಪ್ಪನ ಫೋಟೋ ತೂನಾಗನೆ ಬಾವುಕಾಯರು ಕಣ್ಣನೀರು ತೆತ್ತಿರ್ ದಯಪನಾಗ ಒಂಜಿ ಪಪ್ಪ ಅಮ್ಮ ಬೆಳೆಪಯನಂಚಿನ ರೀತಿ ದಯಪನಾಗ ವೇತೆ ಕಷ್ಟೊಪ್ಪಾಡು ಎಂಕ್ಲೆನ ಏಪಲ ಬುಡ್ದು ಪಾಡ್ದು ಜೆಪಂಚಿನ ವಿಚಾರ ಆಯ್ತೊಟ್ಟಿಗೆ ಅಪ್ಪನ ಒಂಜಿ ಮಹತ್ವ ಇಡೀ ನಮ್ಮ ತುಳುನಾಡಿಗೆ ಬಹುಶಃ ದೇಚಪ್ಪ ಬಾಚಕೆರೆ ಸರ್ ಬ್ರಹ್ಮಕಲಶೋತ್ಸವ ಸಂದರ್ಭ ಬಾಚಕೆರೆದ ತೊಚ್ಪಾದಿತ್ಯ ದಯಪನಾಗ ಎಂಕ್ಲು ದೇಚಪ್ಪ ಸರ್ನು ಮಸ್ತ್ ಸಮಯ ತುಳುನಾಡದ ಜನಕ್ಕೂ ಮಾತೆರ್ಲ ತೂಪೇರು ಅರೆನ ಒಂಜಿ ಮಸ್ತ್ ಗೌರವ ಕೊರ್ಪೇರು ಅಂಡ್ ಆರ್ ಆ ಸಂದರ್ಭ ವೇದಿಕೆಡು ಅಪ್ಪನ ಪಾದನ ದೆಕ್ಕದು ಅಪ್ಪ ಒಂಜಿ ಆರ್ ಪಾಡ್ನಂಚಿನ ಕಣ್ಣ ನೀರು ನಿಜವಾದ್ಲ ಅಪ್ಪನ ಮಹತ್ವ ಏತು ಪಂದಾರ್ ತೊಚ್ಪದೇರು ಆ ಒಂಜಿ ದೃಶ್ಯಾವಳಿ ಬರೊಂದುಂಡು ನೆನೊಂಜಿ ಬಹುಶಃ ಏರ್ಲ ಏಪಗ್ಲ ಮರಪೆರ ಸಾಧ್ಯನೇ ಇಜ್ಜಿ ದಯಪನಗ ಒಂಜಿ ದೇಜಪೇರಿನ ಇಡೀ ನಮ್ಮ ತುಳುನಾಡದಕ್ಲೆ ಗೊತ್ತುಂಡು ಆ ಸಂದರ್ಭ ದೇಜಪೇರು ಅಪ್ಪನ ಒಂಜಿ ಪಾದ ಪೂಜೆ ಮಲ್ಪುನ ಮೂಲಕ ಒಂಜಿ ಬದುಕುದ ಸಾರ್ಥಕತೆನ ಕಂಡುಕೊಳ್ಳಂಚಿನ ಕ್ಷಣ ಅಂದ್ ಪನೋಲಿ ಎಂಚ ನೀರು ಅಪ್ಪನ ಪಾದಗ ಅಭಿಷೇಕ ಮನ್ಪ್ರಾಯ್ ತೊಟ್ಟಿಗೆ ಕಣ್ಣ ನೀರಿದ ಅಭಿಷೇಕಲ ಆತದ ಅವ್ರು ಬಹುಶಃ ದಾದ ಎಂಕಲೆ ಕಣ್ಣು ತೂಜುನ ದೇವಿರೇ ಅಪ್ಪೆ ಮೇತಿ ಅಪ್ಪೆಲ್ಲ ಮೇರ ಕಣ್ಣಿಗೆ ತೂಜುನ ದೇವಿರೇ ಆಕಲೆ ಎಂಕಲೆಗ್ ಬಂಜಿಗೆ ಕೊರನಾಗ ಮಿತ್ ಸೊಜ್ಪಾದನ ದೇವಿರೇ ಇருந்து ಮಿತ್ ವಾನನ ತೊಜ್ಪಾದನ ಅಪ್ಪೆ ಅಪ್ಪೆ ಕರೆಕ್ಟ್ ಕರೆಕ್ಟ್ ಎಂಕ್ಲಿ ಇಡೀ ಒಂಜಿನ ಮಾಡೋದು ಎಂಕ್ಲಿಗೆ ಎಂಕ್ಲಿ ನಿಜವಾದ ಎನ್ನ ನೆಟ್ಟು ಎನ್ನ ನೆಟ್ಟು ಅಪ್ಪೆ ಮಾಡಿ ಏನು ಅಪ್ಪೆ ಮಾಡಿ ನಿತ್ಯಲ ಏನು ಜೋಡುಪನಗಲ ಏನು ಪೂಜೆ ಮಾಡ್ತೀನಿ ಬುಕ್ಕ ಐತೆ ಅಮ್ಮೇರು ತೀರ್ ನೆಡ್ದುಕಲ್ಲ ಅಮ್ಮೇರ್ನ ಪಟದಿದೆ ಏನು ಪೂಜೆ ಮಾಡ್ಕೊನೆ ಓ ಮಲ್ತುಂದುಲ್ಲ ಪೂಜೆ ನಿತ್ಯ ಎನ್ನ ಎನ್ನ ಜೋಕುಲ್ಲ ಅಂಚೇನೆ ಅಜ್ಜೇರು ಹೊಂಟದು ಭಾರಿ ನೆಟ್ಟು ಪೂಜೆ ಮಾಡ್ತದೆ ಎಂಕ್ಲಿಗೆ ಒಂಜಿ ಈ ಮಂಟು ಬರೋಡು ನಾಡು ಅಕ್ಕನ ಪುಣ್ಯದ ಬಲತೆ ಇತ್ತೆ ಎಂಕುಲು ಅಮ್ಮೇರ್ನ ಹಿಡ್ದು ಆತೆ ಪೊಡಿಗೆಲ ಆತೆ ಪ್ರೀತಿಲ ಎತ್ತಂಡು ಉಣ್ಣೋಡು ನಾಡ ಉಣುಪುಣೆಗೆ ದುಂಬು ಜೋಕುಲೆಗೆ ಉಣ್ಪಾದು ಉಣ್ಪಣ ಎನ್ನ ಅಪ್ಪೆ ಎಲ್ಲ ಅಂಚೇನೆ ಬಂಜಿ ಗಿಜ್ಜಿನ್ಲ ಅಪ್ಪೆ ತಿಳಿಬಾರ್ದು ಎಂಕ್ಲೆ ಗಂಜಿ ಕೊಡ್ತೀವಿ ಅದೇ ನಿಜ ನಿಜ ಗಂಜಿ ಇತ್ತೆ ಎಂಕುಲು ಇತ್ತೆ ಊರುಡೆ ಹೋಗ್ಪಣ ಗ್ರಾಮ ಹೋಗ್ಕೊಂಡು ಗಂಜಿ ಜೋಕುಲೆ ಮಾತ್ರ ಕೇಂದ್ರ ಬರ್ಪಣ ಅದು ತೆಲಿ ಮಾತ್ರ ಅಪ್ಪೆ ಬರ್ಪಣ ಅಂಚಿತ್ರ ಇಲ್ಲ ಅಲ್ಲ ಅಂಚೇನೆ ಎಂಕುಲು ಒಂಜಿ ಒಂಜಿ ಪಾವರಿತ ನುಪ್ಪನು ಒರುಂಬ ಜನ ಎಂಕುಲು ಒಣಸ್ ಮಲ್ತ ಒರುಂಬ ಜನ ಒರುಂಬ ಜನ ಒರುಂಬ ಜನ ಎಂಕುಲು ಇಲ್ಲ ಜೋಕುಲು ನಲ್ಲ ಅಪ್ಪೆ ಅಮ್ಮೆ ಸೇರಿದ ಬುಕ್ಕ ಎನ್ನ ಬುಡದಿ ಬತ್ತಿ ಹಿಡಿದು ಬುಕ್ಕ ನಂದು ಎಂಕ ಮದುವೆ ಹಿಡಿದು ಬುಕ್ಕಾನೆ ಎನ್ನ ಮದುವೆ ಹಿಡಿದು ಎಂಕುಲು ಒರುಂಬ ಜನ ಒಂಜಿ ಪಾವರಿತ ಒಣಸನ್ನು ಒರುಂಬ ಜನ ಇಲ್ಲ ಉಂಟ ಓ ಹೋ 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 ಅಂಚಿತನ ಎನ್ನ ಅಪ್ಪಾರು ಅದೇ ಈ ದೃಶ್ಯಾವಳಿ ತೂನಾಗ ಸರ್ ದಾದಾ ಪಣ್ಪರ್ ಆ ಒಂಜಿ ಸಂದರ್ಭ ಆಯ್ತ ಒಟ್ಟಿಗೆ ಎಂಕಲ್ ಉಪ್ಪಣೆ ಅಕ್ಕಲ್ ಗೋರ್ನ ಚಿತ್ತನ ಬದುಕು ಎನ್ನ ಅನ್ಪಣೆ ದಾಲ ಅಕ್ಕಲ್ನ ಪೂರ ಅಪ್ಪೆಲ್ಲ ಸಂದರ್ಭ ಕಣ್ಣ ಹಿಡ್ದೆ ಬೇರೆ ಅಪ್ಪೆ ಗೀತ ತೂನಾಗ ದಯಪಣಗ ಒಂಜಿ ಕಷ್ಟವಾಯಿನಂಚಿನ ಜೀವನ ತೂದು ಬೈದಿನಾರು ಅಂದೆ ತಗೊಂಡವು ಪಂಡಂಡ ಏರ್ಲ ನಂಬುನಂಚ ತೂಯಿನಾಕುಳ್ಳೇರು ಇತ್ತೆಲ್ಲ ಕಷ್ಟನು ತೂಯಿನಾಕುಳ್ಳೇರು ಇತ್ತೆಲ್ಲ ಏನ ದುಂಬುದಾನಿಟ್ಟು ಯಾನ್ ಇತ್ತೆಲ್ಲ ಉಪ್ಪನು ಇತ್ತೆಲ್ಲ ನಾವು ಅಪ್ಪೆ ಬಂಡ ಇತ್ತೆ ಬ್ರ್ಯಾಂಡ್ ಸಾಧಾರಣ ಒಂಜಿ 89 ಮೂಟ 89 ವರ್ಷ ಆನ್ಲ ಎಣ್ಣು ತೂದು ಒಲಿಪೇರು ಅದೇ ಅಂಡ ಅಪ್ಪೆಗೆ ತೂಲೆ ಸರ್ ದಯಪಣಗ ಒಂಜಿ ಕಾಲಘಟ್ಟಡ್ ಕಷ್ಟ ತೂತೇರು ಜೋಕ್ಲು ಎಲ್ಲೆಲ್ಲಿ ಜೋಕ್ಲೆನ್ ಸಾಂಕುನ ಒಟ್ಟಿಗೆ ಆ ಒಂಜಿ ದುಂಬುದ ಕಾಲಘಟ್ಟದ ಕಷ್ಟ ಆ ಕಷ್ಟದ ನಡುಟು ಇತ್ತೆ ಮಗೆ ಮಲ್ಲಾತೇರು ಆಯ್ತೊಟ್ಟು ಸಮಾಜದ ಈ ಸ್ಥಾನಮಾನ ಈ ಗೌರವ not only ಈರ್ ಮಲ್ಲಾತೇರು ಸಮಾಜಗ್ಲ ಈರ್ ಕೊಡುಗೆ ಕೊರೊಂದುಲ್ಲಾರು ಇಂದಿನ ಅಪ್ಪೆ ತೂದು ಈ ಒಂಜಿ ಸಾರ್ಥಕತೆ ಬದುಕುದ ಒಂಜಿ ಸಾರ್ಥಕತೆ ಒಂಜಿ ಅಪ್ಪೆಗೆ ಒಂಜಿ ಒಂಜಿ ಸಾರ್ಥಕತೆ ಬರಲು ಮಗೆ ಮಲ್ಲಾಯಿ ಬೊಕ್ಕ ಇಂಚ ಬದುಕೆ ಸಮಾಜಕ್ಕೆ ಇಂಚ ಕುರಿಯೆ ಇಂಚ ಬದುಕದ ತೊಚ್ಪಾಯ ಪಂದ್ ಅಂಚಿನ ಒಂಜಿ ಸಾರ್ಥಕತೆದ ಪಾತ್ರ ಮಿನಿ ಅಪ್ಪೆ ಮಿನಿ ಪಂತೇರೆ ಇಂಚ ಬಂದ ಖುಷಿ ಉಂಡಾರೆ ಗೀತೆ ಭಾರಿ ಭಾರಿ ಖುಷಿ ಬಂಡ ಬೊಕ್ಕರೆಗ್ ಇತ್ತೆ ದೇವಿಯರ್ ಕೊರ್ತುನೆಟ್ ಕೊರ್ನೆಟ್ ಭಾರಿ ಖುಷಿ ಓ ಯಾನ್ ಅಪ್ಪೆ ಇತ್ತಂತ ಪಾತೆರ ಆಪುಜತೆ ಪಾತೆರ ಗೊತ್ತಾಪುಜತೆ ಪಂತೇರು ಎಂಕುಲು ಬಾಕಿದ ಕಡೆ ಎನ್ನ ಜೋಕುಲೆಗ್ ವಿದ್ಯೆ ಅಭ್ಯಾಸ ಕಲ್ಪಾರ ಅತನ ಎನ್ನ ಮೆಗ್ಗೆನಗಲೆಗ್ ಕಷ್ಟದ ಪೊರ್ತುಡು ಅಪ್ಪೆ ಎನ್ನ ಅಮ್ಮೇರು ಮಾತ ಬಾಕಿದ ಎಡ ಬಾರಿ ಕೇಂದ್ ವಿದ್ಯಾಭ್ಯಾಸ ಕಲ್ಪದೆ ಯಾನ್ ಲಂಚೇನೆ ಎನ್ನ ಊರ್ದಗಲ ಕೇಂದ್ರ ಮೆಗ್ಗೆ ಮತ್ತು ಕಲ್ಪದೆ ಅಂಚ ಅದು ಪುನಃ ಎಂಕ್ ಮಸ್ತ್ ಸಹಕಾರ ಮತ್ತೆ ಎನ್ನ ಊರ್ದಕಲು ಮಸ್ತ್ ಮಾತ ಜನಕಲು ಸಹಕಾರ ಮಾತ ವಿಷಯ ಇಲ್ಲ ಇಲ್ಲು ಬಂಗದ ಪೊರ್ತುಡು ನೊಪ್ಪುಗಾದುಪು ಮಾತೇಕಲ ಎಂಕ್ಲು ಬಡತನ ಉಂಡು ಅಂಚಿನ ಬಡತನ ಏರಿಗೆಲ್ಲ ಬರ್ರವಲ್ಲಿ ಬಗೆನಾಗಲ ಆತು ಕ್ರೂರ ಇತ್ತು ನಾನು ಕ್ರೂರ ಬಡತನ ಇತ್ತು ಬಡತನ ಅಂದ್ ಇಂಚ ಒಂಜಿ ಘಟನೆ ಇತ್ತೆಗ್ಲೆ ಅನ್ ಮರೆಪರ ಆಪುಜಿ ಪಣ್ಣಗ ಇಂಚಿನ ಪರಿಸ್ಥಿತಿ ಎಂಕ ಆ ಕಾಲಘಟ್ಟ ಇತ್ತು ನಾ ಬಂದಿತ್ತು ಎನ್ನಾಗ ಓ ದಾದಾ ಪನ್ಪರ್ ಪನ್ಪರ್ ಎಂಕ್ಲೆಗ್ ಎಲ್ಲು ಇತ್ತುಂಡು ಇಲ್ಲಿ ಸೋಗೆ ಪಾಡುನು ಸೋಗೆ ಸೋಗೆದ ಮಾಡು ಸೋಗೆದ ಮಾಡು ವರ್ಷ ವರ್ಷ ಪಾಡೋಡಾಯ್ತು ಸೋಗೆ ಇಜ್ಜಿನ ನೀರು ಬರುಂಡು ನೀರು ಬೂರೊಂದೇಪುಂಡು ಮರಿಯಾಲು ಅಪಗ ಇತ್ತೆ ಬರ್ಸ ಇಜ್ಜತಿ ಅಪಗ ಆಟಿ ಆಟಿ ತಿಂಗಳು ಬರ್ಸ ಪಂಡ ಕಂಡಾಬಟ್ಟೆ ಬರ್ಸ ಅಪಗ ದಾಯ್ತ ಮಲ್ಪುಂಡು ರಾತ್ರಿ ಬುಲ್ಪಾನಟ ಓಲು ಗೋಲ್ಲ ಮಣ್ಣದ ಗೋಡೆ ತಿಪ್ಪುನು ಅಪಗ ಈ ಮೂಂಡಿ ಧೈರ್ಯ ಉಂಡೈತೆ ಮೂಂಡಿ ಧೈರ್ಯ ಐನು ಪತ್ತೊಂದು ಅಪ್ಪೆಲ್ಲ ಮೇಲೆ ಕುಲ್ಲುದು ಎಂಕು ಆಯ್ತಾಯ್ತು ಕುಲ್ಲ ಓ ದೇವರೇ ಒಂದೇ sir shirt okay ಅಂಚಿನ ಕಾಲಘಟ್ಟ ಇತ್ತುಂಡು ಸರ್ ಬೊಕ್ಕ ಹೊಣಸಿಗೆ ಅಪಗ ಅರಿಜತಿ ಅಪಗ ಈ ಗೋಧಿ ಈ ಗೋಧಿ ಒಣತದೆ ಈ ಆಗಾರದ ಬೆಲೆ ಮಾಡ್ತದೆ ಗೋಧಿ ಒಣತ ಏನಿಲ್ಲ ತಿಂತ ಅಯ್ಯೋ ಅಂಚಿನ ಕಾಲಘಟ್ಟ ಇತ್ತುಂಡು ಅವಳನ್ನ ಈರ್ ತೂತಾರ ಬದುಕದ ತಿಂತನ ತೂತನಲ್ಲ ಆಗ್ತದೆ ತೂತನ ವಿಷಯ ಅಲ್ಲ ಆಗ್ತದೆ ತೂತನ ಅಲ್ಲ ಆಗ್ತದೆ ತಿಂತನ ಬೊಕ್ಕ ಅವುಲ ಒಣಸು ಇಜ್ಜದನಪ್ಪ ಈ ಪಂಡ ಅದೇ ಪಂಡ ಪನ್ ಬಡತನ ಪನ್ಪಿಡಿದ ಅಲ್ಲಿ ತೊಂದರೆ ಅಜ್ಜಿ ಬೊಕ್ಕ ಈ ನೋಕಟ್ಟೆ ಬಂದ್ಬಿಡು ನೋಕಟ್ಟೆ ಅಂತ ನೋಕಟ್ಟೆ ಈ ನೋಕಟ್ಟೆ ಕಾಯಿಂದು ಅವು ಅವು ತಿಂದುಂಡ ಏನು ಬೇಯ್ಪ ತಿಂದುಂಡ ಬಡವಾಪುಜವು ಅವು ಅವೇ ತಿನ್ಪ ಎಂಗಳು ಬೂರು ಬೋಪನ ಮಲ್ಲ ಕಾಡು ನೋಕಟ್ಟೆಗೆ ಐಪನ ಆಟಿ ತಿಂಗೋಲ್ಡು ಸೊಣ್ಣ ತಿಂಗೋಲ್ಡು ಮಾತ್ರ ಅವು ಉಪ್ಪನ ಐನು ಕೊಣത്ത് ಬೇಯ್ಪವನ ಬೇಯ್ಪಾದ ಐನು ತಿನ್ಪನ ಅಂಚಿನ ಮಾತೆ ಅಲ್ಲಿ ತಂದಿನ ಮಾತ ತಿನ್ಪನ ಒಣಸು ಒಣಸು ಇತ್ತೆ ಬುಡ್ತು ಇತ್ತೆ ಬುಲ್ಲಿದ ಬಟ್ಟ ಅಲ್ಲ ಉಣೋಲಿ ಬಂಗಾರದ ಬಟ್ಟ ಅಲ್ಲ ಉಣಪಣಗಳು ಪೇರು ಆಂಡ ಆ ಪೊರ್ತು ಎಂಕಲ್ನ ಪೊರ್ತುಡು ಒಂಜಿ ಬಟ್ ಮಣ್ಣದ ವಾಜನೆ ತಂದು ಉಣ್ಪಣ ಸಂದರ್ಭ ಹೆಚ್ಚಾಂಡ ಅವು ಮರಪನಂಚದ ವಿಷಯ ಅಂತ ಎನ್ನ ಜೋಪನಾಡೆ ಮುಟ್ಟ ಮರಪಜಿ ಅಪ್ಪಗ ಈ ಇತ್ತೆ ನಮ್ಮ ಮಾತದಿಕ್ಕಲ್ಲ ಮೊಲ್ಲ ಮೊಲ್ಲ ಫಂಕ್ಷನ್ ನಮ್ಮ ಪಾಲೆದ ಪಾಲೆದ ಬಟ್ಟ ಅಲ್ಲ ಉಂಟು ಆಟಿ ತಿಂಗೊಂಡು ತೋಟದ ಅಣತು ಪಾಲೆಡು ಅಂತ ಎಂಗಳು ಇಲ್ಲ ಅಲ್ಲ ಇಲ್ಲ ಅಲ್ಲ ಪಾಲೆಡು ಇತ್ತೆ ತುಲಿ ಇತ್ತೆ ಮತ್ತ ಪಾಲೆದ ಬಟ್ಟಲ್ಲ ಆತ ನೋಡಿ ಅಪ್ಪಗ ಪಾಲೆಡು ಆಟಿ ತಿಂಗೊಂಡು ಉಂದಲ ಶೋಕು ಅಂತ ಅದು ಇಜ್ಜಾಂದೆ ಎಂಕಲ ಪಾತ್ರ ಇಜ್ಜಾಂದೆ ಇತ್ತೆ ತೂನಗ ಇತ್ತೆ ಎಂಕಲಿಗೆ ಬಂಗಾರದ ನುಪ್ಪು ದೇವರು ಗೊತ್ತು ಅವಾಗ ನುಪ್ಪು ಇಜ್ಜಿನ ಇತ್ತೆ ಆ ಉಲ್ಲಾಲ್ದ ನೆಟ್ಟು ಬಂಗಾರದ ನುಪ್ಪು ಎಂಕಲು ಅದೇ ಅಪ್ಪೆಗ್ಲ ಒಂಜಿ ಖುಷಿ ಉಂಡು ಈಗ ಒಂಜಿ ಬದುಕದ ಒಂಜಿ ಕಾಲಘಟ್ಟ ಆರ್ ಕಷ್ಟದ ದಿನಲ ತೂತೇರು ಪೊರ್ಲುದ ದಿನಲ ತೂತೇರು ಇತ್ತದ ಕಾಲಘಟ್ಟ ಈತ್ ಕಷ್ಟ ಉಪ್ಪುಂಡು ಸರ್ ಒಂಜಿ ಒಂಜಿ ಪೊರ್ತುದ ನುಪ್ಪು ಒಂಜಿ ಪೊರ್ತುದ ವನಸು ನೀರೆಲ್ಲ ಬಾರಿ ಬಂಗದ ಪರಿಸ್ಥಿತಿ ಬಂಜಿ ನಿಲಿಕ್ಕೆ ತಿನ್ಪಿನಿ ಬಂಜಿ ನಿಲಿಕ್ಕೆ ಒಂಜಿ ವನಸು ಉನ್ಪುನ ಜನ ಪರಿಸ್ಥಿತಿ ಏಪ ಬತ್ತೀನಿ ಇರೇಗ ಸರ್ ನಮ್ಮ ಏಪ ಬತ್ತೀನಿ ಬತ್ತನ ಉಂಡ ಪಂಡ ಎನ್ನ ಬುದ್ಧಿ ಮಾತ ಒಂಜಿ ಸಾಧನೆ ಇತ್ತು ಒಂಜಿ ಮೇಟು ವಿದ್ಯೆ ಇಜ್ಜಿ ಬರವು ಇಜ್ಜಿ ಇಂಚಾಂಡಲ ಒಂಜಿ ಎಡ್ಡೆ ಒಂಜಿ ಆವಡು ಒಂಜಿ ಮಾತೆಲ್ಲ ಒಂಜಿ ಬರ್ಬೋದು ಒಂಜಿ ಉಣ್ಪುಲೆಕ ಆವಡು ಒಂಡದು ಭಾರಿ ಸಾಧನೆ ಇತ್ತು ಅಮ್ಮೇರು ಓಲ್ಲ ಪಾರ ಬಿಡ್ಚಿರು ಯಾನಪಿದೆ ಓಲಂಡ ಪೋಪ್ ಬೆನ್ನರೆ ಪೋಪೆ ಅಂಡ ಒಡ್ನಾಂಡೆ ಒಂಜಿ ದಿನೊಟ್ಟು ಮಾತ ಬೇಲಿ ದಾಖಲೆ ಪಂಡೆ ಏನು ಓಲಾಂಡ ಬೇಲಿ ಪೋಪೆ ಅಂದ 10 ರೂಪಾಯಿ ಸಂಬಳ 9 ರೂಪಾಯಿ ಸಂಬಳ ಊರುಡು 2 ರೂಪಾಯಿ ತಿಕ್ಕುನ ಓಲಾಂಡ ಪೋಯಿ ಒಂಜಿ ಮಾತ ಒಟ್ಟು ಅದು ನಾರಾಯಿಗೆ ಪೋಯನು ಬೇಲೆಗೆ ನಾರಾಯಿ ಮೆರುವ ಮುಳುವು ಈ ಬುಲಿಪಾರ ಶುರು ಮಾಡ್ತೀರಿ ವಾರವಲ್ಲಿ ಅಂಚೆ ಇಂಚ ಇದೇ ವಾರ ಬುಡ್ಪುಣ್ಣೆ ಜೇರು ವಾರವಲ್ಲಿ ಅಂದ್ರೆ ಅಕ್ಕ ಬೀಡಿಗೆ ಅನ್ನ ಫಲಿ ಬೀಡಿಗೆ ಆಟ ಇಂತಾಲು ಇದೇ ಬಾಯ್ ನಾರಾಯಿಗೆ ನಾರಾಯಿ ಪೋದು ಬೇಲೆ ಮಾಡ್ತೀವಿ ಅಲ್ಪ 9 ರೂಪಾಯಿ ಸಂಬಳ ದಿಕ್ಕಂಡು ಐಟ್ ಬಣ್ಣ ಒಂಜಿ ಮುಡಿ ಅರಿ ಬಂಟ್ವಾಳ ಹಿಡಿದು ಒಂಜಿ ಮುಡಿ ಅರಿ ಮಾತೆಲ್ಲ ತೂಪನ ಡಿಂಬೆ ನಮ್ಮ ಡಿಂಬೆ ಡಿಂಬಣ ಅರಿತ ಮುಡಿ ಕೊಣತ್ತೇವೆ ಒಂಜಿ ಮುಡಿ ಅರಿ ಕೊಣತ್ತೇವೆ ಒಂಜಿ ಮುಡಿಯಾರಿ ಕೊಣತ್ತನ ಭಾರಿ ವಿಶೇಷ ಆತ್ಪೇಂದೇನ ಅಂತ ಅಂಚ ಭಾರಿ ಖುಷಿ ಐಡ್ದು ಬೊಕ್ಕ ಮಾತ ನುಪ್ಪು ದಾಲ ತೊಂದರೆ ಆತು ಒಂಚೂರು ಒಂದು ಲೆವೆಲ್ಗೆ ಬರ್ತಾರೆ ಬದುಕೋಲಿ ಪಂಡದ ಅಮ್ಮೇರಿಗೆ ಇಡೀ ಮರ್ದು ಮಾತ ಅಮ್ಮೇರಿಗೆ ಮಾತ ಮರ್ದು ಕಂಡಾಟ ಅಂಕ ಬುದ್ಧಿ ಮರ್ದೇ ಅಂಡೈತೆ ಅಮ್ಮೇರಿಗೆ ಟಿ ವಿ ಶುರು ಅಂಡು ಬೊಕ್ಕ ನೇಮ ಕಟ್ರ ಇಜ್ಜಿ ಹಿಡ್ದು ಬೊಕ್ಕ ಬೇಲೆ ಮಾತ ಬೊಕ್ಕ ಕಂಟ್ರಾಟ್ ಶುರು ಮಾಡ್ತೇನೆ ಬೇಲೆ ಮಾತ ಕಂಟ್ರಾಟ್ ಒಂಜಿ 10-20 ಜನ ಬೇಲೆ ಮಲ್ಪ ಈ ನಮ್ಮ ಮಣಿಪಾಲ್ ಹೋಯ್ತು ಗಿಟ್ರನ ಕಂಬಲ ದೇವ್ರು ಆರ್ನಲ್ಲಿ ಒಂಜಿ 4-5 ಸಾವಿರ ಕಂಗು ಮಾತ ಅವಳು ದಿಯೆ ಬೊಕ್ಕ ಇತನೇಟ ಪೂರ ಬೇಲೆ ಗುಹೆಲು ಹೊಯ್ಸೊಂಡೆ ಗುಹೆಲ್ದ ಬೇಲೆ ಬೊಕ್ಕ ಕೆರೆ ದೆಪ್ಪುನ ತೋಟದ ಬೇಲೆ ಜನದಿದ್ದು ಬೇಲೆ ಮಲ್ಪ ಶುರು ಮಾಡ್ತೇವೆ ಈತ ಬೇಲೆ ಮಲ್ದಾರಿ ಬೇಲೆ ಮಲ್ತಾನಗ ಇಲ್ಲು ಕಟ್ಟೋಡು ನಾಡು ಪೂರ ಊರ್ದಾಗ ಊರ್ದಾಗ ಮಾತ ಕೇಂಡೆ ಮಾತ ಕೇಂಡು ಊರ್ದಾಗ ಒಂಜಿ ಓಡದ ಇಲ್ಲು ಕಟ್ಟೋಡು ಓಡದ ಇಲ್ಲು ಕಟ್ಟೋಡು ಊರ್ದಾಗ ಮಾತ ಕಂಗು ತಲಕೆ ಮಾತ ಕಂಗು ತಲಕೆ ಎಲ್ಲ ಇಜ್ಜಿ ಕಂಗೆ ಇರು ಈ ನೆತ್ತ ಈಂದದ ತಲಕೆ ಈಂದದ ಈಂದದ ಪಾಡ್ರ ಅಲ್ಲಿಗೆ ಈಂದ ತಲಕೆ ಪಾಂಡ ಮಾಟಗೆ ಅವು ಎಂಕುಲು ಈಂದದಾನೆ ಪಾಡ್ಯ ಮಾಟನೆ ಇಂಚಿನ ಈಂದ ತಲಕೆ ಪಾಡು ಕಂಗು ತಲಕೆ ಮಾತ ಪಾಡ್ದು ಪೂರ ಬೆರಕೆ ಪಾಡು ಮಾತ ಬೆರಕೆ ಪಾಡ್ದು ತೇರು ಅಂಚಿನ ತಾರಿ ಪಾಡ್ರ ಅಲ್ಲಿ ಇಂದು ಪಾಡ್ರ ಅಲ್ಲಿ ಎಂಕುಲು ಪೂರ ಮಾತು ಬೆರಕೆ ಪಾಡ್ದು ಇಲ್ಲಿ ಮಾಡ್ತದೆ ಹಿಡ್ದು ಬೊಕ್ಕ ಇಲ್ಲ ಆಂಡು ಹಿಡ್ದು ಬೊಕ್ಕ ಓಡು ಪಾಂಡು ಹಿಡ್ದು ಬೊಕ್ಕ ಮಸ್ತ್ ಒಂದು ಆಂಡು ಅದೇ ಮಾತ ಜೋಕ್ಲೆ ಸಂಗಡಲೆ ಮಾತ ಮದ್ಮೆ ಆಂಡು ರೆಡ್ಡೆ ದಿನ ಪಾರ್ಟಿ ಮದ್ಮೆ ಮಾತ ಊರ ಬೆಂದದೆ ಬೆಂದದೆ, ಯಾನ್ ಓಡ್ಲ ಪೋದು ಬೊಂಬೈ ಗಾಡಿ ಓಡ್ಲ ಪೋದು ಅತ್ತೆ ಅನ್ನ ಊರುಡೆ ಯಾನ್ ಬೆಂದದು. ಬೊಕ್ಕ ನೇಮ ಸುರು ನೇಮ ಸುರು ಆದನಗ ಮಾತೆರ್ ನೊಟ್ಟುಗುಲ ಪೋರೆ ಸುರು ಅಲ್ತೆ ಯಾನ್ ಇತ್ತೆಲ ಅಂಚೆನೆ ಎಂಕುಲು ಇತ್ತೆ ಮೂಜಿ ಜಾತಿ ಪರವ ಪೊಂಬದ ನಲಿಕೆ ಮಾತ ಉಂಟು ಎಂಕುಲು. ಪ್ರತಿ ಊರೆಲ್ಲ ಭಾರಿ ಪ್ರೀತಿ ಎಂಕು. ಪ್ರೀತಿ ಅಂದಂದ ಪ್ರತಿ ಊರೆಲ್ಲ ಯಾನ್ ಮಾತೆರ್ನ ನೇಮಲ್ನ ತೋಪೆ ಎಂಕುಲು ಅಂದಜ್ಜಿ ಎನ್ನಡಲ ಅಂಚೆನೆ ಅಕ್ಲೆ ಮಾತೆರ್ಡ ಮಾತಾ ಜಾತಿಗಳ ಭಾರಿ ಪ್ರೀತಿ ಮಸ್ತ್ ಗೌರವ ಕೊರ್ಪೆರ್. ಮಸ್ತ್ ಗೌರವ ಎಲ್ಲ ಕೊರ್ಪೆರ್. ಅಂದಪ್ಪ. ಅಪ್ಪ ಕಡ್ದಿಂಚ ಅಂಚೆನೆ ಅಂಚ ನೇಮ ಉಡು ಮಾತ ಮಾತೆರ್ಗಳ ನೇಮ ಮಾತ ಬಾಕಿದ ನಲಿಕೆದಾಗಲಿ ಅಕ್ಕಲ ಏನಡ ಪನ್ಪುಣ ನೇಮ ಪರವೇರು ಘಟನೆ ಇತ್ತು ಎಂಕೆ ಪನ್ಪುಣ ಅಂದ್ ಮತ್ತೆ ಕೆಲವು ಪೊಂಬದೇರು ನೊಟ್ಟುಗಳು ಅಂಚೆನೆ ಒಟ್ಟಿಗೆ ಎಂಕುಲು ಮಾತ ನೇಮ ಎಂಕಲ್ನ ಉರುಳು ಅಂಚೆನೆ ಒಂಜಿ ನೇಮ ಎಂಕೋ ಮಾತೆರ್ಲ ಆ ಉಲ್ಲಾಲ್ದ ನೆಟ್ಟು ಒಂಜಿ ಎಡ್ಡೆ ಅಂದಾಂಡು ಒಲ್ಪ ಉಣ್ಣ ದೇಜಪ್ಪ ದೇಜಪ್ಪನ ದೇಜಪ್ಪನ ಎಡ್ಡೆ ಆಪುಂಡು ದೇಜಪ್ಪನ ಎಡ್ಡೆ ಆಪುಂಡು ಅಂತ ಸುಮಾಲ್ತೇವೆ ಅದೇ ಉಕ್ಕ ಮಾತ ಎಡ್ಡೆ ಅಂದಾಂಡು. ನಿಜ ನಿಜ ಸರ್. ಇತ್ತ ಈರ್ ಕಾಂಟ್ರಾಕ್ಟರ್ ಬೇಲೆ ಮಲ್ತಾರೆ, ಗುವೆಲ ಅದು ಪಡ ಮಣ್ಣು ದೆಪ್ಪಡ ಪ್ರತಿಯೊಂಜಿ ಬೇಲೆ ಮಲ್ತಾರೆ. ಒಂಜಿ ಬದುಕೋಡೆ ಬಂದು ಪನಗ ಒಂಜಿ ಕಷ್ಟ ಇತ್ತು ಆ ಕಷ್ಟ ನಾಕದಿ ಯಾನ್ ಬದುಕುದು ತೋಜಾವಡು ಬದುಕೋಡೆ ಪನ್ಪುನಂಚಿನ ಒಂಜಿ ಹುಮ್ಮಸ್ಸು ಬತ್ತಿನ ಎಂಚ ಅಂತ ಪನಗ ಒಂಜಿ ಕಷ್ಟ ಬನ್ನಾಗ ಎಂಕ್ಲೆನ ತುಲೆಲ್ಲ ಜೀವನನೇ ಈತೆ ಎಂಕ್ಲೆ ದೇವ್ರು ಕೊಡ್ತೀನಿ ಈತೆ ಬನ್ನ ಕಾನ್ಸೆಪ್ಟ್ ಉಡುಪುನಕ್ಲು ಮಸ್ತ್ ಜನ ಒಲ್ಲೆ ಎಂಕ್ಲು ವನಸ್ ಮನ್ಪೆರ್ನೆ ಕಷ್ಟ ನಾನು ಯಾನ್ ಇಂಚಾರ ಸಾಧ್ಯನಾ ಪನ್ಪುನಂಚ ಪರಿಸ್ಥಿತಿ ಬರ್ಪುಂಡು ಅವು ಯಾನ್ ಬದುಕೋಡೆ ಪನ್ಪುನಂಚಿನ ಒಂಜಿ ಹಠ ಬತ್ತೀನಿ ಅಪ್ಪ ಸರ್ ಅವು ಒಂಜಿ ಒಂದು ಬತ್ತೀನಿ ಎಂಚ ಪೇರೆ ಅಷ್ಟ ಬತ್ತನೋಡ ಎಂಕಲ್ನ ಮಾತೆಲ್ಲ ಎಡ್ಡೆ ಎಡ್ಡೆ ಅಂದ್ರೆ ಮಾತ ಕೆಲಸೋಡು ಮಾತ ಎಂಕ್ ಬೇತೆ ಊಲ ಇಜ್ಜಾಂಡ್ ಒಂಜಿ ಎನ್ನ ಒಂಜಿ ಸಂಗಡೆ ಅಲ್ಲು ಒಂಜಿ ಅಕ್ಲಿಗೆ ಒಂಜಿ ದುತ್ತಾಯ್ತಾ ಅಕ್ಲಿ ಒಂಜಿ ಡ್ರೆಸ್ ಬೊಕ್ಕ ಎನ್ನ ಪಪ್ಪ ಅಮ್ಮ ಮಾತ ಒಂಜಿ ಅಕ್ಲಿನ ಎಡ್ಡೆ ತೂಡು ಎಂಕ್ ಒಂಜಿ ಆಸೆ ಆತೆ. ಅಕ್ಲಿನ ಅಕ್ಲಿಗೆ ದಾಲ ಒಂಜಿ ಎಂಕ್ ಜಿಲ್ಲಾವು ಅಕ್ಲಿನ ಒಂಜಿ ಅಕ್ಲಿಗೆ ಬೇಜಾರಲ್ಲಿ ಅಕ್ಲಿಗೆ ದಾಲ ಒಂಜಿ ತೊಂದರೆ ಆಗಲಿ ಅಕ್ಲಿಗೆ ಕಮ್ಮಿ ಆರಲ್ಲಿ ಎನ್ನ ಇತ್ತೆಲ್ಲ ಅಂಚೆನೆ ಸಂಗಡಲ್ಲಿ ಮಾತ ದೇವರ ಧರ್ಮದ ದಾಲ ತೊಂದರೆ ಜನುಲೇರೆ ಇತ್ತೆಲ್ಲ ಅಂಚೆನೆ ಬೊಕ್ಕ ಅಕುಲು ಯಾನು ಏತು ಸೋತುಲ್ಲ ಮಲ್ಲೆಜ್ಜ ಅಕ್ಲಿನ ಸೋಪಾರ ಕೂಡ ಒಂಜಿ ಅಪಗಲ ಅಂಚೆನೆ ಎಂಕುಲೊಂಜಿ ಎಂಕುಲೊಂಜಿ ಸಂಸಾರ ಎಂಕು ಎಡ್ಡೆ ಒಂಜಿ ಭಾರಿ ಸಾಧನೆ ಬೆಂದದ ಓಲಾನ ಅದೇ ಆ ಕಾರಣ ಕೂಡ ಬೆಂದಿನಿ at any cost ಬದುಕೋಡು ಬೆಂದನಿ ಓಲು ಪಂಡ ಕಲ್ಲು ಕಲ್ಲು ಗಡಪರ ಕಲ್ಲು ದರಿಪರ ಕಲ್ಲು ತುಂಬಾರ ಸೋಂಟೆ ತುಂಬಾರ ಬುಕ್ಕ ಕೃಷಿ ಇತ್ತ ಅಡಪುನ ಅಡಪುನ ಬರಿಗೆತ್ತುನ ಅಂದ್ ಮಾತ ಪೂರ ಗೊತ್ತುಂಡು ಬುಕ್ಕ ಮುಳ್ಳು ಕೊಯ್ಪುನ ಪೂರ ಸರ್. ಪಪ್ಪ ಆರು ವಾ ಸಂದರ್ಭ ಪನಗ ದೈವಾರಾಧನೆ ಆರ್ಲ ಸೇವೆ ಮಲ್ದಿತ್ತಾರೆ ಆ ಸಂದರ್ಭ ಅರೆಗ್ ಒಂಜಿ ಅನಾರೋಗ್ಯ ಶುರುವಾಯಿನ ವಾ ಏಜ್ ಅದು ಪಡ ಎಂಕೊಂಜಿ 10 ವರ್ಷ ಪ್ರಯಾಣಗ ನಮ್ಮೇರಿಗೆ ಒಂಜಿ ಉಬ್ಬೇಸ ಇತ್ತು ಉಬ್ಬೇಸ ಡಮ್ಮು ಘಟನೆ ಡಮ್ಮು ಘಟನೆ ಡಮ್ಮು ಘಟನೆ ಮಸ್ತ್ ಮರ್ದು ಮಾತ ಸುಮಾರು ದಿಕ್ಕಲ್ಲಿ ತೊಂದರೆ ಉಜ್ಜಿರೆಗಿಲ್ಲ ಟಿ ಬಿ ಆಸ್ಪತ್ರೆ ಒಂಜಿ ತಿಂಗಳು ಅಲ್ಲುಗುಲ್ಲೆ ಅಂದು ಕುಲ್ಲುಂಡೆ ಎಲ್ಲ ಕುಲ್ಲಾರೆ ಜೊತೆ ಅಲ್ಲ ಯಾನೆ ಕುಲ್ಲೋಡೆ ಅಲ್ಲ ಆಸ್ಪತ್ರೆ ಎಲ್ಲ ಕುಲ್ಲೋಡಿ ಯಾನೆ ಬೇತೆ ಎಲ್ಲ ಕುಲ್ಲಾರೆ ಜಿನ ಅಪ್ಪೇನು ಕುಲ್ಲವಡು ಬೊಕ್ಕ ಅಲ್ಲಿ ಒಂಜಿ ತಿಂಗಳು ಅಲ್ಲಿ ಇತ್ತು ಇತ್ತುನೇಟ ಪೂರ ಮರ್ದು ಮಾತ ಮಲ್ತಂದು ಅವಾಗ ಓಡಿಂದು ಬೋಪನ ಬೊಕ್ಕ ಲಾಸ್ಟ್ಗೆ ಕುಡ್ಲಾಗ ಮಾತಾಡಿ ಎಂಡ್ಲು ಕುಡು ಹುಷಾರಾಗಿರೋ ಎಂಡ್ಲು ಕುಡು ಎಂಡ್ಲು ಕುಡು ಸಾಧಾರಣ ಒಂಜಿ ಮೂಜಿ ತಿಂಗಳದಾನ ಎಣ್ಣೆ ಕುಡಿತಾನೆ ಎಣ್ಣೆ ಕುಡಿತಾರೆ ಎಣ್ಣೆ ಕುಡಿ ಪುನಃ ಅದಾಯ್ತು ಅಲ್ಲ ದುಡ್ಡು ಹೊಡ್ಚಿ ಬಂಜಿ ನೋಡ್ಚಿ ಅಪ್ಪಾಗ ಒಣಸು ಹೋಟೆಲ್ಗೆ 50 ಸಾವಿರ ತುಂಡ್ಲದ 5 ರೂಪಾಯಿ ಎಂದಿತ್ತನತೆ ಹೋಟೆಲ್ ಐಡ್ದು ಕೊಣಪುನ ನೊಪ್ಪು ಮಾತ ಯಾವಲ ಕೊನೋಡು ದುಡ್ಡು ಕೊರಡ್ಚಿ ದುಡ್ಡು ಕೊರಡು ನಂಡ ಬಾಕಲ್ನ ಬಾಕಿದಕಲ್ನ ಸರಿ ಜನಕಲ್ನ ಅಲ್ಪ ಎಲ್ಲ ಒಪ್ಪುಜೀರು ಅಕಲ್ನ ಅಕಲ್ನ ಚಾಕಿರಿ ಮಲ್ಪನ ಅಕಲ್ನ ಮಾತ್ರ ಕೆಲವು ಮರದು ಕೊಣ ತೋರ್ಪಣ ಆಕಲಿಗೆ ಬೊಕ್ಕ ಆಕಲಿಗೆ ಬಾಯಿ ಕೊರ್ಪುನ ಆಸ್ಪತ್ರೆ ಇಲ್ಲ ಅವು ಅಕಲ್ 1 ರೂಪಾಯಿ ఒక 2 ರೂಪಾಯಿ 5 ರೂಪಾಯಿ ಕೊರ್ಪಿದ್ದೀರಿ ಆಕಲ್ ಬಿಡ್ದು ಇಲ್ಲಾಡಿ ಬೋದು ಅನ್ಬಿಟ್ಟು ಅಕನ ಕೈ ತಾಲೂಕು ನಮ್ಮ ಚಾಕರಿ ಮಾಡ್ತಿರಲ್ಲ ಅಂಚ ಮೊಕ್ಕಲ್ ನಾಲ್ ಅಂಚ ಅಂಚ ಆಕಲು ಆಕಲ್ಲ ದುಡ್ಡು ಕೊರ್ಪಿದ್ದೀರಿ ಭಾರಿ ಬಂಗ ತೂತಾರೆ ಸರ್ ನೋಡೋಟ ಒಂದು ವಿಚಾರ ನಿಜವಾದಲ್ಲ ಆಮೇಲೆ ಅಲ್ಲಿ ತೀರಿ ಯಾನು ತೀರ್ಲ ರಜ್ಜಾಂಡ ಎನ್ನ ಅಮ್ಮ ಇತ್ತಾರೆ ಅಲ್ಲಿ ಅಪ್ಪ ಅಲ್ಲಿ ಇತ್ತಾರೆ ಆಸ್ಪತ್ರೆ ಹೆಂಗೆ ಕಡಿಸುವಾಲ್ದಲ್ಪ ಒಂಜಿ ನೇಮ ಒಂಜಿ ಅನ್ನ ಪಂಜಲ್ಲಿ ಅದು ಏನು ಬೈಯಾಡು ಬೊಲ್ಪು ತೂದು ಬತ್ತೆ ಬೈಯಾಡು ನೇಮದಲ್ಲಿ ಬತ್ತೆ ನೇಮದಲ್ಲಿ ಹೋದಾಗ ಮೂಲು ಅಮ್ಮೇರ್ನ ರಾತ್ರಿ ಸಾಧಾರಣ ಒಂಜಿ ಒಂಜಿ 12 ಗಂಟೆ ರಾತ್ರಿ ಪ್ರಾಣ ಹೋತ್ರ ಅಮ್ಮೇರ್ನ ಓಹೋ ಆಸ್ಪತ್ರೆ ಅಪ್ಪಗೆ ಈ ರೀತಿ ಜಾರ ಯಾನು ಮೂಲ ಇಜ್ಜ ನಮ್ಮ ಇತ್ತೀರ ಮೂಲು ಯಾನು ಅಲ್ಲಿ ನೇಮ ಹೊಡಿತೆ ನೇಮ 12 ಗಂಟೆ ನೇಮ ಮಾಡು ಅಲ್ಪ ನೇಮ ಮಣ್ಣದಾನೆ ಹಾಕೋರು ಪಂಡಿಜಾರೆ ಅಂಗಡಿ ಎಲ್ಲ ದುಡ್ಡು ಅಲ್ಲಿ ಕೊಡಿಯರು ಅಪ್ಪಾಗ ಒಂಜಿ ಅಂಕ ಸಂಬಳ ಒಂಜಿ 500 ರೂಪಾಯಿ 300 ರೂಪಾಯಿ ಆಯ್ತು ಸಂಬಳ ಒಂಜಿ ನೇಮ ಒಂಜಾರು ಸಾರ ಕುರಿಯರಾಗಲಿ ಎಂಕ್ ಬಾ ಎನ್ನ ನೇಮ ಖುಷಿ ಅದು ಕುರಿಯರು ಖುಷಿ ಆನೆ ಒಂಜಾರು ಸಾರ ಕೂಡ ಈ ಕರವನ್ನಾಗ ಬುಕ್ಕ ವಂಡಿ ಇರ್ಬೇಕು ಅದು ಗೊತ್ತಾಯ್ತು ಬುಕ್ಕ ಆಸ್ಪತ್ರೆ ಹೊತ್ತು ಪುನಃ ಮಾತ ಕೊಂಡು ಬುಕ್ಕ ಅಮ್ಮೇರ್ನ ನಾನು ಎಸ್ ಸರ್ ಆಯ್ತು ಬೊಕ್ಕ ಪೂರ್ಣ ಪ್ರಮಾಣ ಈರೇ ದೈವರಾಧನ ಕ್ಷೇತ್ರ ಸೇವೆ ಮಾಡ್ತಿದ್ದಾರೆ ಯಾನ್ ಎರಡಕ್ಕೆ ಮೇಡಮ್ ವಿಷಯ ತುಲೆ ಇರೆಗೂ ಓಲ್ಲ ಈ ಕ್ಷೇತ್ರ ಪನಗ ದೈವರಾಧನ ಕ್ಷೇತ್ರಗೆ ಯಾನು ಉಪ್ಪೋಡು ಯಾನ್ ಐಕ್ ಸೀಮಿತ ಬಂದಿರೋ ಮೈಂಡ್ ಸೆಟ್ ಇತ್ತನೆ ಅತ್ತ ಇರೆಗಿದಲ್ಲ ಬೇತೆ ಯಾನ್ ಬೇತೆ ರೀತಿ ಕ್ಷೇತ್ರ ಬದುಕೊಡು ಬಂದ ಆಸೆ ಇತ್ತನೆ ಅದು ಎಂಚ ಸರ್? ಎಂಕ್ ಒಂಜಿ ಎನ್ನ ಊರುಡೆ ಒಂಜಿ ಎಡ್ಡೆ ಒಂಜಿ ಎನ್ನ ಹಿರಿಯ ಆಕಲು ಎಡ್ಡೆ ಪುದಾರ್ದಾಕಲು ಅಕಲು ನೇಮುಡು ಭಾರಿ ಪುದಾರ್ ದೇವು ಕಾಂತು ಅಂಡು ಅಕಲು ಭಾರಿ ಪುದಾರ್ದಾರು ಕೂಟಿ ಪಾಂಡಿ ಕಾಂತು ಕಾಂತುನ ಮಾತ್ರ ಅಂಡು ಅವ್ರು ಭಾರಿ ಪುದಾರ್ದಾರು ಮತ್ತೆ ಮುರ್ಗಿ ವೆಲೆ ಈತನಾರು ಅಕ್ಕಲಂಜಿ ಪುದಾರ್ ಒರಿಪೋಡು ಬಂಡದು ಇಂಕೊಂಜಿ ಆಸೆ ಇತ್ತು ನೀರೇಗ್ಲ ಇತ್ತು ಅಕ್ಕಲಂಜಿ ಪುದಾರ್ ಒರಿಪೋಡುಂದು ಬೊಕ್ಕ ಅಮ್ಮೇರ್ಲ ಭಾರಿ ನೇಮದಾರು ಅಮ್ಮೇರ್ ನಾಳೆ ಮತ್ತೆ ಎಡ್ಡೆ ಪಾತೆರ್ನ ಪಂಡುಂಡ ಮತ್ತೆ ಕೆಲವು ಎಡ್ಡೆ ಪಲ್ತಿ ಇತ್ತೆಲ್ಲ ಪಣ್ಪೇರು ಮಾತ್ರ ಅಂಚ ಇನ್ನು ಒರಿಪೋಡು ಪಣ್ಪುಣ ಒಂಜಿ ಭಾರಿ ಸಾಧನೆ ಇತ್ತು ಅಂಚ ಇಟ್ಟೆ ಇರೇಗ್ಲ ಆಸೆ ಇತ್ತು ಯಾನ್ಲ ದೈವರಾಧನೆ ಕ್ಷೇತ್ರ ದುಂಪೋಡು ಪನ್ಪುಣಂಚಿನ ಒತ್ತಾಯ ಪೂರ್ವಕ ಅದು ಪಪ್ಪ ಬನ್ನಿಕ್ ಬೋಡಾದ ದೈವರಾಧನೆ ಕ್ಷೇತ್ರ ಭಾರಿ ಉತ್ತೇಜನ ಆತೆ ಇಂಕ ಬರವ ಇಂದು ನೇಮದ ಪನ್ಪುಣ ಅಂಚಿತನ ಈ ಸಂಧಿ ಪನ್ಪುಣ ಅಂಚಿತನ ಅವು ಯಾನ್ ಭಾರಿ ಐಟ್ ನೇಮದ ಸಂಧಿ ಪನ್ಪುಣ ಬುಕ್ಕ ನಲಿಪುನ ಇಂಕ ಅವು ನಾಚಿಗೆ ಪನ್ಪುಣ ಇಜ್ಜಿ ಇಜ್ಜಿ ಆ ನೇಮದ ಕಾಲಕ್ಕೆ ಪೋಯಂದಂಡ ಆ ಬುಕ್ಕೋರಿ ನೇಮ ಕಟ್ಟಿನ ಅಕಲ್ ನೋಟ್ಲ ನಲಿಪೇನು ಆತು ಆತು ಇಂಟ್ರೆಸ್ಟ್ ಇತ್ತು ಯಾನ್ ನೇಮದಲ್ಪ ಬೊಲ್ಪ ನಟಲ ಏನು ಜೆಪ್ಪುಂಡ ಅಂದಿಚ್ಚಿ ಆತೆ ಇಜ್ಜಿ ಜೆಪ್ಪುಂಡಲ ಅಮ್ಮೇರು ಬುಡ್ಪು ಜೆಪ್ಪಾರ ಹಾಕಬೇರು ಹಾಕದು ಹಾಕದು ಬೊಲ್ಪ ನಟ ಬೊಲ್ಪ ನಟ ನೇಮತೆ ಕರೆಕ್ಟ್ ಅದೇ ಆತು ಇಂಟ್ರೆಸ್ಟ್ ಇದೆ ಸಂಧಿ ಲಂಚೇನು ಸಂಧಿ ಮಾತ್ರ ಇಂಕ ಭಾರಿ ಲಾಯ್ಕ್ ಗೊತ್ತು ನಮ್ಮ ಬಣ್ಣ ಸಂಧಿ ಪೂರ ಗೊತ್ತು ಅದೇ ದೈವದ ಪ್ರೇರಣೆ ನೋಡೋಟ ಒಂಜಿ ವಿಚಾರ ಐತೊಟ್ಟಿಗೆ ಅರ್ನ ಒಂಜಿ ದಾಂಪತ್ಯ ಜೀವನ ಅಲ್ಲ ದಾಂಪತ್ಯ ಜೀವನ ಧರ್ಮಪತ್ನಿ ಎಸ್ ಸರ್ ನಮ್ಮ ವೀಕ್ಷಕರಿಗೆ ಪರಿಚಯ ಮಲ್ತು ಕೊರಡು ಪುದರ್ಪಲ್ನೆ ಸರ್ ಬೊಕ ಎಸ್ ಎಂಚ ಎನ್ನ ಪುಡಿದಿನ ಉದ ಸಂಪಾದ ಮಲ್ಲ ಮಗನ ಉದ ಸಸಿದಾರಿ ಎಡದು ಬುಕ್ಕದ ನಿರಂಜನೆ ಎಡದು ಬುಕ್ಕದವರಿ ಸುಂದರಿ ಎಡದು ಬುಕ್ಕದ ಪುಷ್ಪ ಎನ್ನ ಮಗಲ ಬೊಂಬೈ ಬರ್ತದೆ ಬೊಕ್ಕ ಗಿರಿನಾಥ್ ಏಜ್ ಜನ ಜೋಕುಲು ಮೂರು ಜನ ನಾಲ್ ಜನ ನಾಲಾನು ಒಂಜಿ ಪೊಣ್ಣು ನಾಲಾಣು ಒಂಜಿ ಪೊಣ್ಣು ಓಕೆ ಬೊಕ್ಕ ಎನ್ನ ಬುಡಿದಿಲ್ಲ ಅಂಚೇನೆ ಬೊಕ್ಕ ಎಂಕುಲು ಒಂಚೂರು ಒಂಜಿ ಗಾದೆನ ಉಂಡತ್ತೆ ಒಂಜಿ ಕೊಣತ್ತನ ಪೊಣ್ಣು ನಡುದಲ ಎಡ್ಡೆ ಉಂಡು ಒಂಜಿ ಕೊರನ ಪೊಣ್ಣು ನಡುದಲ ಒಂಜಿ ಇಲ್ಲ ಹಾಲಾಪನ ಉಂಡು ಅಂಚ ಅದು ಒಂಜಿ ಪೊಣ್ಣು ನಡು ಎಡ್ಡೆಲ ಉಂಡು ಹಾಲ ಉಂಡು ಅಂಚ ಇರಿಯ ಕಾಡ್ಲ ಪಂಡರ್ ದೇಪಂಡ ಇಂಚ ಒಂಜಿ ಒಂಜಿ ಐಕ್ಕದ ಕಾರ ಕಾರಣ ಇರಂದು ನಿಜವಾದ ಎನ್ನ ಬುಡಿದಿ ಕರೆಕ್ಟ್ ಕರೆಕ್ಟ್ ಹಾಲು ಎನ್ನ ನಾರವಿದಲ್ಪ ಪೊದು ಅಪ್ಪ ದುಮ್ಮಾತ ಪೊದು ಅಮ್ಮೇರು ತೂಪನ ಅಮ್ಮೇರು ದ್ವಾರ ಅಮ್ಮೇರಿಗೆ ಪೋಪಿಲೆ ಕಜ್ಜಿ ಪಿಂಚ ಪೋಪೇರು ಅಂಡ ಎನ್ನ ಸಮ್ಮಾಲೆಂಕ್ ಪೋದು ಮಲ್ತನ ಅಂಚ ಇಂಚ ಪೊಣ್ಣು ಅವು ಅಂಚ ಅಲ್ತ ಪೊಣ್ಣಾಯನ ಮದಿಮೆ ಮದಿಮೆ ಮಾತ ಐನ ಹಿಡಿದು ಉಕ್ಕನೆ ಎಂಕುಲು ಎಡ್ಡೆ ಒಂಜಿ ಇಲ್ಲು ಮಾತ ಇಲ್ಲು ಮಾತ ಒಂಜಿ ಲಕ್ಷ್ಮೀ ದಲ್ಲಕ ಲಕ್ಷ್ಮೀ ಕಳೆ ಬತ್ತಿನ ಹಿಡಿದು ಬೋಕ ಪತ್ತೊಂಬತ್ತು ವರ್ಷ ಹಿಡಿದು ಮದಿಮೆ ಹಾಕೊಂಡು ಅದೇ ಇಲ್ಲು ಮಾತ ಐನ ಇಲ್ಲು ಮಾತ ಆಲ್ ಬತ್ತಿನ ಹಿಡಿದು ಕನೆ ಎಡ್ಡೆ ಇಲ್ಲು ಮಾತ ಐನ ಬೊಕ ಜಾಗ ಮಾತ ಎಂಕುಲಿ ಮಸ್ತ್ ಹಿಡಿದು ಜೋಕುಲು ಮಾತ ಪುಟ್ಟಿಯರು ಹಿಡಿದು ಜೋಕುಲು ಐನ ಹಿಡಿದು ಮಸ್ತ್ ಅದೇ ವಿದ್ಯಾಭ್ಯಾಸ ಮಾತ ಎಡ್ಡೆ ಬೊಕ ಮಾತ ವಿಚಾರ ಅಲ್ಲ ಸಂಧಿ ಮಾತ ಲಾಯ್ಕ್ ಆರ್ಲ ಸಂಧಿ ಪಾಡ್ದನ ಪನ್ಪೇರತೆ ಸಂಧಿ ಮಾತ ಲಾಯ್ಕ್ ಗೊತ್ತುಂಡು ಓಕೆ ಓಕೆ ಎಂಚ ಒಂದಿತ್ತು ಸರ್ ನಿಕುಲ್ ಅಡ್ಜಲ್ನ ನೇಮಗ ಪೋಂದಿತ್ತಾರೆ ಎಂಚ ಎನ್ನ ಅಮ್ಮೇರ್ಲ ಅಂಚೆನೆ ಅಮ್ಮೇರ್ಲ ಕಂಡಾನಿ ಬಿಡಿದಿ ಓಪನ ಬಲ್ಲ ಅಂಚೆನೆ ಯಾನ್ ಇತ್ತಿನೇಟ ಇನ್ನಿ ಮುಟ್ಟಲ ನೇಮ ಕಂಡಾನಿ ಬಿಡಿದ ಒಟ್ಟಿಗೆ ಓಪನ ಇತ್ತೆಲ್ಲ ಪೋಂದುಲ್ಲ ಇತ್ತೆಲ್ಲ ಕಂಡನಿ ಬಿಡಿದ ಒಟ್ಟಿಗೆ ಸಂಧಿ ಬಣ್ಣಂದ ಇಜ್ಜೆ ಅಂಕುಲು ಒಂಜಿ ಇತ್ತೆ ಏತ್ ಅರ್ಜೆಂಟ್ ಮಾಡಿದ ಒಂಜಿ ಕಟ್ಲೆಂಡ ಸಂಧಿ ಬಣ್ಣದ ಎಂಕ್ ಪುಂಜನಕ ಬಂಡ ಸಂಧಿ ಪನೋಡೆ ಪಣಂದ ಇಜ್ಜೆ ಅಂಕುಲು ಒಟ್ಟಿಗೆ ಓಪನ ನೇಮ ಓ ಹೋ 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 ಅವು ದುಮ್ಮುಡು ದಿಂಚ ಪಾಲನೆ ಮಾಡ್ಕೊಂಡು ಬರೋದಿಲ್ಲ ಅಮ್ಮೇರ್ಲ ಅಂಚೆನೆ ಅಜ್ಜೆರ್ಲ ಅಂಚೆನೆ ಇತ್ತೇನ್ಲ ಅಂಚೆನೆ ಅಂಕುಲು ಕಂಡಾನಿ ಬಿಡಿದಿ ಓಪನ ಓಹೋ ಸಂಪೂರ್ಣವಾದ ದಂಪತಿಗಳೇ ದೈವರಾಧನೆ ಕ್ಷೇತ್ರ ಸೇವೆ ಮಾಡ್ತದ ನಿಜವಾದ್ಲ ಒಂಜಿ ದೇವರನ ಸಂಕಲ್ಪ ಬೇತೆ ದಾಲತ್ ಸೊ ಒಂಜಿ ಜೋಕುಲು ನಿಕಲ್ ಒಂಜಿ ಸಂಪೂರ್ಣವಾದ ಕುಟುಂಬ ಸರ್ ಸೊ ಜೋಕುಲ್ನ ಪುದರೆಂಚಿನೆ ಅಕುಲ್ ದಾದ ಮಂತೊಂದುಲ್ಲೆರ್ ಎಸ್ ಸರ್ ನಾನು ಕಲ್ತದಿಜ್ಜಿ ಜೋಕುಲು ಎಡ್ಡೆ ಕಲ್ಪೊಡೋದು ಎಂಕ್ ಭಾರಿ ಆಸೆ ಏತ್ ಕಷ್ಟ ಅಣ್ಣ ಜೋಕುಲು ಕಲ್ಪೊಡೋದು ಮಲ್ಲ ಎಲ್ಲ ಕಲ್ತೆ ಕಲ್ತ ಅದು ಹಿಡ್ದು ಬುಕ್ಕ ಆಟದನಿಕ್ ಹೋಯ್ ನಮ್ಮ ಮಗೆ ಕಲ್ತದಂತೆ ಆದನಗ ಅಶೋಕ್ ಶೆಟ್ರಾಯನ ಗುರು ಆಟ ಅಶೋಕ್ ಶೆಟ್ರು ಐಟ್ ಆಯಗ್ ಅವು ಇಂಟ್ರೆಸ್ಟ್ ಆಂಡ್ ಅಂಚ ಐಟ್ ಪೋಯಿ ಐಡ್ದ ಬುಕ್ಕ ಸರ್ ಸಸಿದಾರ ಅಂತ ಜೋಕುಲ್ ಅದೇ ಸರ್ ಜೋಕು ಬುಕ್ಕ ಅಂಚಿದ ಕುಲ್ಲುದನೆ ನಡುವನೆ ನಿರಂಜನೆ ಅಂತ ಅಮ್ಮ ಅಮ್ಮ ಅನ್ಪುಣಂಗುಲ ಅಂಚ ಆಯಗ್ ಹೋಲ್ಪುಂಡ ಆಯ್ ದುಂಬುಲ ಅಂಚೆ ಈ ಮಾರನಮಿ ಯಾನ್ ದುಂಬು ಬೇಸವಾಡ ಆ ಏಸವಾಡ ಈ ನಲಿಪುನ ಆಯಗ್ ಭಾರಿ ಇಂಟ್ರೆಸ್ಟ್ ಏರೆಗ್ ನಡುವನಾಗಿ ನಿರಂಜನಾಗ ಆಯ್ ಅಂಚಾದಿಪನಾಗ ಆಯ್ ನೇಮದ ನೆಟ್ಟಿ ಬತ್ತಿ ಆಯಗಲ ಒಂಜಿ ಆಯಗ ನೇಮದ ನೆಟ್ಟೆ ನೋಟು ಮಾತ ನೇಮ ಆಟದ ಆಯಗ ನೇಮದ ವಿಷಯ ಕಲ್ಪೆ ನೇಮ ಮುಗಿಲೆಲ್ಲ ಗೊತ್ತುಂಡು ಅಂಚ ಆಯ ನೇಮ ಕಟ್ಟಿ ನೇಮ ಆ ರೀತಿ ನೇಮ ಕಟ್ಟೋದು ಆ ನೇಮ ಕಟ್ಟ ಪ್ರಸಾದ ಇಲ್ಲು ಮಾತ ಆಂಡ್ರೆ ಹಿಡಿದು ಬುಕ್ಕ ಬುಕ್ಕೋರಿ ಮಗೆ ಮಗೆಯನ್ನ ಸುಂದರ ಉಂಟು ಆಯಕ್ ಇಂಚಿನ ಒಂಜಿ ನೇಮದಲ್ಪ ಮಾತ ಮಾತೆರ್ಲ ತೋಲ ಎಂಕುಲು ಪೋಣಗ ದುಂಬುಡು ಮಾತ ಎನ್ನ ಅಮ್ಮೆರಡಗೆ ಏತ್ ಜೋಕುಲು ಡಿಂಬಾನಿಕ್ ಏತ್ ಜೋಕುಲು ಅಪ್ಪಗ ಪನ್ಪುನಲ್ಲ ಇಂದ ನೇಮ ಮಾತ ಲಾಯ್ ಕಟ್ಟುಡು ಕುಂಬಾರ ಅಂತ ಇಂಚಿನ ಎಡ್ಡೆ ಕುಂಬಾರಡು ನಿನ್ನ ಅಮ್ಮಡದ ಪುದಾರಿಕೆ ನೋಡು ಆ ಅಂತ ಪನ್ಪೇರು ನಿನ್ನಮ್ಮ ಕಲ್ಪಲ ಅನ್ಪುಜೇರು ಕಲ್ಪಲ ಎಡ್ಡೆ ವಿದ್ಯಾಸ ಅಪ್ಪಗ ಅಪ್ಪಗ ಕಲ್ಪಲ ಉಂಡು ಆಂಡ ಒರಿ ಪುಣ್ಯಾತ್ಮ ಪಂತೇರು ನಿನ್ನ ಜೋಕುಲು ಒರಿಯಲ್ನ ಕಲ್ಪೋಡು ಒಂದು ಕರೆಕ್ಟ್ ಕರೆಕ್ಟ್ ಆರೊಂಜಿ ಎಡ್ಡೆ ಮನೆತನದಾರೆ ಆರು ಪಂಡೇರು ನಿನ್ನ ಮಗಕ್ ಆಯನ ಲಾಯರೇ ಮಲ್ಪೋಡು ಬೇಗ ಓಕೆ ಉಂಡು ಎನ್ನ ಮಗಕ್ ಅಂಚಾದ ಪುನಗ ಆಯನೊಂಜಿ ಲಾಯರೇ ಮಲ್ಪೋಡು ತೇಜಪ್ಪ ನಿನ್ನ ಮಗಕ್ ಅಂದು ಎಂಕ್ ಏರ್ಲ ಪಂತಜರು ದಾನಿಕುಲು ಈರೊಂಜಿ ಎನ್ನ ಜೋಕುಲಿಗೆ ಒಂಜಿ ಕಲ್ಪಾದ ಒಂಜಿ ಒಂಜಿ ಲಾಯರ್ ಮಲ್ಪೋಡು ಪಂಡರತಿ ಅವು ಒಂಜಿ ದಾನ್ನ ದೇವಿರಿಡ್ಡ ಪನ್ಪಾಯಿನ ಅಂಚ ಇತ್ತೆಲ್ಲ ನೇಮ ಕಟ್ಟೊಂದಿಲ್ಲ ಅಂಚ ಬಿ ಲಾಯರೇ ಕಲ್ತಿ ಲಾಯರ್ ಆಯರ್ ಅಡ್ವೊಕೇಟ್ ಓಕೆ ಕಲ್ತಿ ದುಡ್ಡು ಮಾತ ಕೊರ್ತಿ ಉರ್ದಾಗಲ ಮಾತ ಕೊರ್ತೀರಿ ಮಸ್ತ್ ಮೂಲು ನಮ್ಮ ಸುಲ್ಲಿಯೋಡು ಕಲ್ತನ ನೆಟ್ ಕಲ್ತಿತ್ತೆ ಅಯಲ ಮದುವೆ ಆತಿ ಅಂಚ ಎಂಕುಲು ಅಕ್ಲಿ ಏರ್ಲ ಈತಿನಟ ಇಲ್ಲಲೆ ಇತ್ತು ಮದುವೆ ಆತನ ಮಲ್ಲ ಆಗ ಆತಂಡು ಆಯಗ ರೆಡ್ಡಿ ಜೋಕುಲುಂಡು ಬುಕ್ಕೋರಿ ಆಗ ರೆಡ್ಡಿ ಜೋಕುಲುಂಡು ಬುಕ್ಕೋರಿ ಆಗಿದ್ದ ಮದುವೆ ಆದ ಆಯಗ ಒಂಜಿ ಬಾಲೆ ಉಂಡು ಮಾತೆಂಕುಲು ಒಂಜೇ ಇಲ್ಲ ಅಲ್ಪನ ಒಂಜಿ ಇಲ್ಲ ಅಡುಪುನ ಕುಟುಂಬ ಎಂಕುಲು ಇತ್ತ ಮಾತೆ ಅಲ್ಲಿತ್ತ ಊರಣ ಒಂಜಿ 14 ಜನ ಉಲ್ಲ ಎಂಕುಲು ಓ ಇಲ್ಲಡೆ ಇಲ್ಲ ಭಾರಿ ಸಂತೋಷ ಇತ್ತ ಮುರಾಣಿ ಮಾತ್ರ ಇಲ್ಲ ಏನಾಗಿ ಮಗಲ್ ಮಗಲ್ ಬೊಂಬಾಯಿ ಹೊಡ್ತಾ ಎಡ್ಡೆ ನೆಟ್ಟು ಮಗಲ್ ಮಗಲ್ ಅಂಚೆನೆ ಅಲ್ಲಿ ಬೊಂಬಾಯಿ ಇಲ್ಲಿ ಸಾನರುಡು ಮರ್ಮಾಯನ ಎಡ್ಡೆ ಇವಟ್ಟುಡು ಭಾರಿ ನೆಟ್ಟು ಬೊಂಬಾಯಿಡಲ್ಲಿ ಎಂಕಲ್ನ ದೇವಸ್ಥಾನ ಮಾತ ಭಾರಿ ಮಾಮ ಇರು ದಾಲ ಇರು ಮಂಡೇ ಚಾನಲ್ ಬರಲ್ಲಿ ದೇವಸ್ಥಾನ ಆನಗಲ ಭಾರಿ ಎಂಕುಲು ಮರ್ಮಯ ಆಯ್ತು ಮಗ ಎಂಕುಲು ಇತ್ತೆ 4 ಜೋಕುಲು ಅಂಡ ಅಣ್ಣ ಜೋಕುಲು 5 ಜನ ಓಕೆ ಅಂಚ ಅಂಚ ಅಯಲೊಂಜಿ ಭಾರಿ ನೆಟ್ಟು ಇವಾಟ್ರ ಮಾತ ಮುರಾಣಿ ಬರ್ತೈತಿ ಇಲ್ಲೊಕ್ಕೆ ಮಾತ ಆಗಲ ರೆಡ್ಡಿ ಜೋಕುಲು ಒಂದು ಸಾರ್ಥಕತೆದ ಒಂಜಿ ಕುಟುಂಬ ಜೀವನ ಅತೆ ಸರ್ ಇಂಚ ಮಗೆ ಮುರಾಣಿ ಎಲ್ಲ ಇಲ್ಲು ಮಾತ ದಾಲ ಮುರಾಣಿತೆ ಇಲ್ಲ ಆಡತ ಮಾರೆ ಇಲ್ಲ ಮಾತ ಮಲ್ತಿ ಭಾರಿ ಬೇಜಾರ ಮಾಡ್ತಿ ಒಟ್ಟು ಗಿತ್ತನತಿ ಅತೆ ನಿಜ ನಿಜ ಸರ್ ಆಯ್ತು ಬೊಕ್ಕ ಈರು ನಮ್ಮ ಬಾಚಕೆರೆ ದುರ್ಗಾ ಪರಮೇಶ್ವರಿ ಕ್ಷೇತ್ರ ನಮ್ಮ ತುಳುನಾಡದ ಕಾರ್ಣಿಕ ಕ್ಷೇತ್ರ ಆ ಕ್ಷೇತ್ರದ ಧರ್ಮದರ್ಶಿಲ್ಲ ಅಂದೆ ಸೊ ಅಂಚದುಪ್ನಾಗ ಈ ಒಂಜಿ ಸ್ವಾರಸ್ಯಕರವಾದ ಘಟನೆ ಇದೆ ಒಂಜಿ ದೇವಸ್ಥಾನ ಕಟ್ಟುನು ಪರ್ಪಂಚಿನ ಸುಲಭದ ವಿಚಾರನೆ ಅತ್ತು ದೇವರ ಒಲಿಯುನಂಚಿನ ಸುಲಭದ ವಿಚಾರ ಅತ್ತೆ ಅತ್ತೆ ಸೊ ಅಂಚದುಪ್ನಾಗ ಬಾಚಕೆರೆ ದುರ್ಗಾ ಪರಮೇಶ್ವರಿ ಕ್ಷೇತ್ರ ದಾದ ಪನ್ಪಡ್ ಸರ್ ಬಾಚಕೆರೆ ಪನ್ಪುಣಂಚಿತನೊಂಜಿ ಮಣ್ಣು ಯಾಕಂದ್ರೆ ಜೈನೀರ್ನ ಜಾಗ ದುಂಬುದ ಅಜ್ಜಲಿರ್ನಕಲ್ನ ಜಾಗವು ಐಟ್ ಯಾನ್ ಒಂಜಿ ಇಲ್ಲು ಮಾತ ಒಂಜಿ ರಡ್ಡ್ ಮಾಡ್ದ ಇಲ್ಲು ಮಾಡ್ತೇನೆ ಜೋಕುಲೆನ ಒಂಜಿ ರಡ್ಡ್ ಮಾಡ್ದ ಎಂಕ್ ಅಲ್ಪ ತೀರ್ಥ ಒಂಜಿ 15 ಜಾಗ ಉಪ್ಪುನ ಇಲ್ಲು ದನಿಕೊಲ್ನಕಲ್ನ ಇಲ್ಲು ಅಲ್ಪ ಆ ಮುಲ್ಪ ಒಂಜಿ ಗುಡ್ಡೆಡ್ ಒಂಜಿ ಯಾನ್ ಇತ್ತಿನ ಬಾಚೆಗೆರೆಟ್ ಒಂಜಿ ರಡ್ಡ್ ಮಾಡ್ದ ಇಲ್ಲು ಮಾತ ಬಾರಿ ಮಲ್ಲ ಚೆಂಡೆದ ಕಾಡವು ಎಂಕುಲು ದಯಪಂಡ ಅಮ್ಮೇರ್ಲ ದುಂಬು ಕಟೀಲು ನಡತು ಪೋಪೆದನ ಅಮ್ಮೇರು ಜೋಕುಲೆನ ಮಾತ ಲೆತ್ತೊಂದು ಪಂಡತಿ ರಡ್ಡ್ ಜೋಕುಲೆನ ಆಮೆ ಟೀಮೇಟ್ ಪುಗ್ಗೇಲಡು ಪುಗ್ಗೆ ಎಂಕುಲು ಮಂಡೆ ಬತ್ತೊನ್ನ ಅಯ್ಯೋ ಬೊಕ್ಕ ರಡ್ಡ್ ಜೋಕುಲು ಸೊಂಟೋಡು ತಟೊಂದು ಪೋಪುನ ನಡತು ಪೋಪುನ ದೂರ ಕಟೀಲ್ಗ್ ಕಟೀಲ್ಗ್ ನಡತು ಎಂಕುಲು ಇಲ್ಲ ಇಲ್ಲಡ್ದು ಏತ್ ಒಂಜಿ ವಾರಲ ನಡೆ ಪೋಣ ಒಂಜಿ ವಾರಲ ಸತ್ಯವಾದ್ಲ ಒಂಜಿ ವಾರಲ ಪೋಪುಂಡು ಆತನ ನಾಲ್ ಒಂಜಿ ಒಂಜಿ ತಿಂಗುಲ್ಲ ಪೋವು ಅಯ್ಯೋ ಕುಲ್ಲುನ ಇಲ್ಲುಂಡು ಮಾತ ಅಲ್ಪ ಒಬ್ರು ಕುಲ್ಲುದು ಕುಲ್ಲುದು ಅಲ್ಪ ಒಂದು ಐದು ಬುಕ್ ಬುಕ್ಕೊಂಜಿಲ್ಲ ಹೋದು ಅಲ್ಲು ಕತೆ ಪಾತೆ ಒಂದು ಮಾತ ಕುಲ್ಲು ನಿಜ ಪೋಪುಣ ಎಂಕುಲು ಕಟೀಲ್ಗ್ ಕಟೀಲ್ಗ್ ಕಟೀಲ್ ಅಲ್ಲಿ ಹೋದು ಒಣ ಒಣಸಿಕೊಂಡತಿ ಅವಳು ಜಾಸ್ತಿ ಅದು ಪೋಪುನ ಈ ಮಾರನೇ ಇದಪ್ಪ ಅಲ್ಪ ಒಣಸು ಮಾತಾಡಿಕೊಂಡು ಅಲ್ಪ ತಿಂಕುಲು ಅವ್ರು ದುಂಬುಡಿ ಕಾಡಿಗೆ ದುಡ್ಡು ಪಾಡ್ದಿವಿ ಅರಂಡೆ ಒಂಜಿ ಇದೆಲ್ಲ ಕರಡಿಗೆ ಪಾಡ್ದಿ ನಾವು ಕಟೀಲಿಗೆ ಉಣ್ಣದು ಪಾಡ ಡಬ್ಬಿಗೆ ದುಂಬುಡಿ ಒಂದು ಅಮ್ಮಲ ಬರೋದಿದೆ ಒಟ್ಟಿಗೆ ಅಮ್ಮಲ ನಾವು ಇಡೀ ಕುಟುಂಬ ಬೋಂತಾರೆ ಇಲ್ಲಿ ಬಾಕಿ ಹೊಡೆದಿದ್ದು ನೇಮದಲ್ಲಿ ಒಬ್ಬನ ಬಾಕಿ ಹೊಡೆದಿದ್ದು ಬಾಕಿಲು ಉಲ್ತು ಪಾಡ ಬಾಕಿಲು ಹೊಡ್ರೆ ಇಜ್ಜಿ ಬಾಕಿಲು ಉಳ್ತದೆ ಅಂತೆ ಬಾಕಿಲು ಹೊಡ್ರೆ ಪೋಪುಂಡೆ ಉಡ್ದು ಪೋಪುಂಡೆ ಸೀದಾ ಬೊಕ್ಕ ಬರ್ಪಣ ಅದು ಬತ್ತು ಅಮ್ಮೇರು ದುಂಬುಡೆ ಕಟೀಲು ಪೋಪುಣ ಅಂತ ಇತ್ತು ಎಂಕಲ್ ಅಂಚಿನ ಅಭ್ಯಾಸ ಉಂಡು ಆಮೇಲೆ ಬೊಕ್ಕ ಎಂಕ್ ಈ ಮುಲ್ಪ ಬಾಚಿಗೆರೆಡ್ ಕುಲ್ಲಿ ನೆಡ್ದು ಬೊಕ್ಕ ರಡ್ಡು ಮಾಡ್ದ ಇಲ್ಲು ಮಲ್ತೇನೆ ರಡ್ಡು ಮಾಡಲ್ಲ ಸೊಗೆತ್ತನೆ ಮಲ್ತಾನೆ ಸುರುಟದ ಸೊಗೆತ್ತನೆ ಮಲ್ತಾನೆ ಭಾರಿ ಮಲ್ಲ ಚೆಂಡೆದ ಕಾಡು ಯಾನೇ ಕಡ್ಪಣ ಕಟ್ರ ಕಡ್ಪರ ದುಡ್ಡು ಏರ್ ಏರ್ ದುಡ್ಡು ಉಂಟು ಅಂಚ ಚೆಂಡೆದ ಬಲ್ಲೆ ಕಟ್ತೆ ಬಲ್ಲೆ ಕಟ್ತದ ಅದು ಎಡ್ದು ಕೊಂಜಿ ಇಲ್ಲು ಕಟ್ಟೋಡು ನಾಡು ಒಂಜಿ ಇಲ್ಲು ಕಟ್ಟ ಅಪಕಲ ದೇವಿನ ಎಲ್ಲಿ ಒಂಜಿ ಪಟದ ಮಲ್ತ ಕಟೀಲ್ದಾನೆ ಕಟೀಲ್ದಾನೆ ಕಟೀಲ್ದ ಮಾತ್ರ ಎಡ್ದು ಬೊಕ್ಕ ಲಾಸ್ಟ್ ಅಂಡ್ ದೇವರನ ಒಂಜಿ ಮಂದಿರ ಕಟ್ಟೋಡು ಒಂದು ಮಂದಿರ ಅಂಡ ಒಂಜಿ ಬತ್ತನಗಲಿ ಕುಲ್ಲಾರ ಮಾತ್ರ ಒಂಜಿ ಓಡ್ದ ಇಲ್ಲ ಅಣ್ಣಂಕ್ ಒಂಜಿ ಬತ್ತನಗಲಿ ಕುಲ್ಲಾರ ಒಂಜಿ ಮಂದಿರದ ಲೆಕ್ಕ ಮಲ್ಪೋಡು ನೇಮದ ನೇಮ ಮಾತ್ರ ಜಾಸ್ತಿ ನೇಮದಗಲಿ ಬತ್ತನ ಕುಲ್ಲಾರ ಒಂಜಿ ಆವಡು ಆತನ ಆತೆ ಮನಸ್ಸು ಎಣ್ಣದಿತ್ತೆ ಕಟ್ಟೋಡು ಎನ್ನ ಮಗಕ್ಕೆ ದಾನೆ ಉಸಾರಿಜ್ಜ ಐತ ನೇಮ ಕಟ್ಟನಾಗ ಪೀಡ್ಸ್ ಪೀಡ್ಸ್ ಬಂಡ ಸಾಲೆ ಒಂದು ಪೀಡ್ಸ್ ಬಾಂಡು ಪೀಡ್ಸ್ ಬಂಡ 2 ದಿನಕ್ಕೋರ 3 ದಿನಕ್ಕೋರ ಪೀಡ್ಸ್ ಮಗ ಇಂಚಿನ ಮರ್ದು ಮಾಡು ಡಾಕ್ಟರ್ ಬಣ್ಣ ಸೀಕದ ಆಲೋಚಿ ಲಾಸ್ಟ್ಗೆ ಏನು ಪಂಡ ದೇವೇರ್ ನಂಚಿ ಗುಡಿ ಕಟ್ಟಬೇನು ಮುಲ್ಪ ఆయన ಹುಷಾರಾವಡು ఉంది ಅಂಚೆ ಕಟೀಲು ಪ್ರಸಾದ ಮಾತಾಡಿಟ್ಟು ಐಟ್ ಕಮ್ಮಿ ಆಂಡ್ ಕಡಿಮೆ ಆಂಡ್ ಕಡಿಮೆ ಆಂಡ್ ಕಡಿಮೆ ದಾಲಜಿ ಬೀಡ್ಸಲಜ್ಜಿ ಎಂಚಿನಲಜ್ಜಿ ಆತನ ಬುಕ್ಕ ಕಟ್ಟೋಡು ನಾಂಡ್ ಕಟ್ಟೋಡು ನಾಂಡ್ ದಾಲ ಹುಷಾರಿ ಪೋದಕ್ಕೆ ನಾನು ಬಲಿ ಮೇಡೈತಿ ಅಂದಪ್ಪ ದೇವೇರ್ನ ದಾಯ್ತನ ಕಟ್ಟೋಡು ಅಪ್ಪ ಏನು ದಾನ ಹೇಳ್ತೆ ಕಟ್ಟೋಣ ನಾಂಡ್ ಕಟ್ಟು ಅಪ್ಪ ನೇಮ ಮಾತ ಉಂಡು ಎಂಕ ಒಂಜಿ ಓಡ್ದ ಒಂಜಿ ಆಯ ಮಾತ ಕೇಂದ್ರ ಮಲ್ತನು ಮಲ್ತಾನಕ ಐಕ್ ಹಸ್ರಾಣಿ ಎರಡ ಪೋತು ಕಟೀಲ್ದ ಹಸ್ರಾಣಿ ಲಕ್ಷ್ಮೀದಾರ ಹಸ್ರಾಣಿ ಎರಡ ಲಕ್ಷ್ಮೀ ಹಸ್ರಾಣಿ ಗೋಪಾಲಕೃಷ್ಣ ಹಸ್ರಾಣಿ ಲಕ್ಷ್ಮೀ ಅಮ್ಮೇರು ಅಮ್ಮೇರು ಇಂಕ ಪುತ್ತೂರುದಾರು ಪರಿಚಯ ನೇಮ ಕಟ್ನಾರು ಸಂಪ್ಯಾದಾರ ಇತ್ತೇರು ஒரு அண்ணே அண்ணே பண்ணுறது ಕೋಪಿಲಾರದ ನೆಟ್ಟಿತ್ತನ ಅಲ್ಲ ನೇಮ ಅಣ್ಣ ಪಂಜಿ ಅಣ್ಣೆ ಕಟ್ಟು ಬೊಕ್ಕ ಮೂಲು ಬಂಟ್ವಾಳದಾರು ದುರ್ಗಾ ಜ್ಯುವೆಲರ್ಸ್ ಅಣ್ಣ ಪೊಪ್ಪಾರು ಕೊಂಕಣಿಯಾರು ಅಂಚೆ ಅಂಕುಲು ಮಂದಿರ ಮಾತ ಆಂಡ್ ಅದನ್ನ ಪಟ ಕೊಂಡಡೆ ಅಂಚೆ ಕಟೀಲು ಪೋಯಾಚಿದ ಒಂಜಿ ಅಂಬಾಸಿಡರ್ ಗಾಡಿ ಪೋಂಡು ಪುತ್ತೂರುದಾರನ ಗಾಡಿ ಪೋದು ಅಸ್ರಣೆ ಅಕ್ಕ ಅಸ್ರಣೆ ನಕಲಾಣಿ ಒಂಜಿ ಪಟ ತಂಗಡಿ ಇತ್ತನಲ್ಲ ಅಪಗ ಗೋಪಾಲಕೃಷ್ಣ ಬೈಯದ ಹೊರ್ತು ಗೋಪಾಲಕೃಷ್ಣ ಅಸ್ರಣೆ ಉಂತು ತೇರು ಅಲ್ತೆ ಪಟ ಕೊಂಡತ್ತಂಡು ಅಪ್ಪ 1,000 ರೂಪಾಯಿ ಪಂಡೇರು ಪಟಕ್ಕು ಪಂಡ ಗೊತ್ತು ಕಮ್ಮಿ ಮಲ್ತು ಕೊರ್ಲಿ ಅಪ್ಪ 100 ರೂಪಾಯಿ ಕಮ್ಮಿ ಕೊರ್ಲೆ ಅಂಡೆ ಉಳಾಯಿ ಸೀದ ಪತ್ತೊಂದು ಪೋಯಿರು ದೇವರನ ಗಂಧ ಪ್ರಸಾದ ಪಾಡಿಯರು ಎನ್ನಡ ಪಂಡಿದ್ದಪ್ಪ ದೀಪ ಮಾತ ಮುಟ್ಟದಿ ಓಡಿಚಿ ಗ್ಲಾಸ್ ಪೂಡ ಉಂಡು ದೂರ ದೀಪ ದಿಯೋಡು ಅದು ಉಂಡೇರು ಪ್ರಸಾದ ಮಾತ ಕೊರಿಯರು ಎಲ್ಲ ಒಕ್ಕೇಲು ಮಲ್ಪರಂಡು ಗಂಟ ಅಂಡು ಬತ್ತನ ಪಟ ಕೊಂಡು ಗಾಡಿ ಬತ್ತ ಆತಂಡು ಗಾಡಿ ಬತ್ತ ಆತಂಡು ಎನ್ನ ಜಕ್ಕೆಲ್ಲಿ ಒಂದು ಬತ್ತಂಡು ಪಂಡುಂಡೆಲ್ಲ ನಂಬರು ಶಾಲೆ ಬೊಲ್ಲಿದ ಪಟ ಭಾರಿ ಹಾಕುರುಂಡು ಇತ್ತೆ ಭಾರಿ ದುನ್ನುಂಡು ಕಾಣತ್ತೇನೆ ಕಾಣತ್ತೇನೆ ದಿಮೆ ಆರು ಅಣ್ಣ ನೀರು ಬತ್ತಲ್ಲ ನಾನು ಆರು ಬತ್ತುಂಡು ಅಂದು ಮಾರೆ ಭಾರಿ ದುನ್ನುಂಡು ಮಾರೆ ಅಂಡೆ ಕೊಣತ್ತೇನೆ ಕೊಣತ್ತಂಡು ಕಟ್ಟಂಚಿನ ತಿಂಡು ಎಂಕಲ್ನ ಇತ್ತೆದಾರನ ಅಜ್ಜಿಯರು ಒಕ್ಕೇಲು ದಿನ ಮಲ್ತಂಡು ಪಟ ಮಾತಂದು ತಿಂಡು ಒಕ್ಕೇಲು ಮಲ್ತಾನೆ ಒಕ್ಕೇಲು ಮಲ್ತಾನಗ ದೀಪದಿ ಓಡೆ ಅಪ್ಪಗ ನಿಗಂಟು ಮಲ್ತೀರಿ ನಿತ್ಯ ದೀಪದಿ ಓಡು ಬೇಜಪ್ಪನ ದೀಪದಿ ಅಂತ ದೀಪದಿಯೋಡು ನವರಾತ್ರಿ ಅಂಡು ಪೂರ ಒಂಜಿ ಒಂಜಿ ಆ ಒಂದು ಆತನ ಪಟ ಅವು ಸಾಧಾರಣ ಒಂಜಿ 15 ವರ್ಷ 17 ವರ್ಷ ಇತ್ತು ಆ ಪಟ. 17 ವರ್ಷ ಒಳ್ಳಿದ ಪಟ ಒಳ್ಳಿದ ಪಟ ಹಿಡಿದು 17 ವರ್ಷ ಪುನಗ ಪಂಡ ನೆನ್ನಿತ್ತೆ ಒಂಜಿ ಕಲ್ಲು ದನೆ ಮಲ್ತಂಡದ ನಾವು ಸೀಳೆತ್ತ ಅದೊಂದು ಅಸ್ರಣೆರಡ ಬೋದು ಕೇಂದ್ರ ಒಂದು ಕಟೀಲ್ದ ಅಸ್ರಣೆರಡ ಲಕ್ಷ್ಮೀ ಅಸ್ರಣೆರಡ ಕೇಂದ್ರ ಒಂಜಿ ಕಲ್ಲದ ಒಂಜಿ ದೇವರನ್ನ ಇಂಚೆ ಪಾಠ ಮುಲ್ತಲೆಗನೆ ಪಟ್ಟತ್ತ ಮಲ್ಪನ ಅಂದು ಅಪಂಡ ದುಂಬುದವು ಆಯಜ್ಜವು ಒಂಚನ ಆಯ ಸರಿಜವು ಮರಣ ಎಂದು ಪುನಃ ನಿನ್ನ ನಂತರ ಮುಟ್ಟ ಮಾತ್ರ ಐಕೆ ಬೇತೇನೆ ಮಲ್ಪೋಡು ಅಂಚ ಆಯ ಮಾತ ಕೊರಿಯರು ಮೂಲು ಬೇತೆ ಇತ್ತೆ ಸಿಲಾಪದ ಆದಿತ್ತನಪ್ಪ ಹಿಡಿದಕ್ಕೆ ಸಿಲಾಪದ ಮಾತ ಮಲ್ತ ಈಗ ಆಯ ಪ್ರಕಾರ ಮಲ್ತದೆ ಪಟವು ಕಾರ್ಲಾಡ್ಬೋದು ಕಲ್ಲದ ಕಾರ್ ಬಂಟ್ವಾಳ ಒಂಜಿ ಆಚಾರ ಇತ್ತೇರು ಆರಡ ಮಲ್ಪಾಂಡು ಅವೇ ಅಂಚೆನೆ ಇತ್ತೆಲ್ಲ ಪುನಂಚೆನೆ ಇನ್ನು ಕಲ್ಲದ ಮಲ್ತಂಡು ಬೊಕ್ಕ ಯಾನದಲ್ಲ ಮಟುಟುವುದು ಬಲಿಮೆದಲ್ಲ ಕಲ್ತೇಜಿ ಎಂಕ ಗೊತ್ತುಲಜಿ ಯಾನಪ್ಪಗ ಬತ್ತನಗಳಿಗೆ ಪ್ರಸಾದ ಕೊರು ಇಂತೆ ಪ್ರಸಾದ ಕೊರು ಮಾತ ದೇವರು ನೆಡ್ತಿ ಅಪ್ಪೇನ ನೆಡ್ತು ಕೊರ್ಪಡ ಪ್ರಸಾದ ವಾಯರ ಶುರು ಉಂಟು ಅವು ಸರ್ ಬಲಿ ಮೇಲೆ ಪನ್ಪಾರಿ ಬಲಿಮೆದಲ್ಲ ಇಂಕದಲ್ಲ ಗೊತ್ತುಂಟು ಅವು ಎಂಚ ಅಂದ್ ಪನ್ಪುಂಡು ಅವು ಶಕ್ತಿ ಉಂಡು ಒಂದಿರಡ ಮಸ್ತ್ ಜನ ಪನ್ಪೇರು ದೇಪಣಗ ಪನ್ನ ಸತ್ಯ ಆಪುಂಡು ನಿಜ ಆಪುಂಡು ಅವಿನ ಭಾರಿ ಒಂಜಿ ಆಚಾರ ವಿಚಾರಡ್ ಪನ್ಪಾರು ಶ್ರದ್ಧೆಡ್ ಪನ್ಪಾರು ಆ ಬಲ್ಮೆ ಪನ್ಪುನ ಪನ ವಿದ್ಯಾಭ್ಯಾಸ ಕಲ್ತಿನಿ ಇಜ್ಜಿ ಪನ್ಪಾರು ಬಲ್ಮೆ ಪನ್ಪುನಂಚಿನ ಒಂಜಿ ಶಕ್ತಿ ಎಂಚ ಬತ್ತಿನಿಂದು ಅವು ಬಂಡ ಎಂಕಲ ಅವ್ರ ಹುಷಾರಿ ಚಂದ ಆದಿತ್ತಂಡು ಹುಷಾರಿ ಚಂದ ಆಪನಾಗ ಯಾನ್ ಪೋಪುನ ಊಕೆ ಅಸ್ರಣೆರಡ ಮಾತ್ರ ಲಕ್ಷ್ಮೀ ಅಸ್ರಣೆರಡ ಮಾತ್ರ ಎಂಕುಲು ಓಲ ಬಲಿ ಪೋಪುನ ಎಂಕ ಬುದ್ಧಿಯನ್ನು ಹಿಡಿದು ಅದಕ್ಕೆ ನಾರದಾನಂಡ ಪಣ್ಣ ಆ ಪ್ರಕಾರ ನಡತು ಇತ್ತು ನಾವು ಹಿಡಿದ ಬುಕ್ಕ ಆರು ಹರಿ ಇಟ್ಟು ಪಣಪುಣ ಏರು ಅಸ್ರಣೆ ಅಸ್ರಣೆ ಹರಿ ಇಟ್ಟು ಪಣಪುಣ ಎಂಕ್ ಮನಸ್ಸು ಇದು ಜನ ಬರ್ಬೇಕು ಪ್ರಸಾದ ಆತನ ಹರಿಟ್ಟು ಈ ಹರಿನ್ನು ಮಾತಾ ತೂತು ದೇವರು ಜ್ಞಾನ ಕೊಡ್ಲಿಕ್ಕ ಇವನು ಭಾರಿ ಬುಲ್ಲೆಕ್ಕಲ್ಲಿ ಒಂಜಿ ಸಾಧಾರಣ ಒಂಜಿ 3 ಗಂಟೆ ಲಕ್ಕಿ ಅಡ್ಡ ಮೀದು ಮಾತಾ ದೇವರು ಮಾತ ದೀಪ ಅದು ಕಾತುಕೊಳ್ಳಿದ್ದೀರಿ ನಾಲ್ಕು ಜನಕ್ಕೂ ಕಾತುಕೊಳ್ಳಿದ್ದೀರಿ ಅರಿಟ್ಟು ಅಲ್ಪಣ ದೇವರನ್ನ ಎದುರುಟೆ ಪಣ ಒಂದಿತ್ತೆ ದೇವರು ಜ್ಞಾನ ಕೊಡ್ಲಿಕ್ಕೆ ಬಾತೆ ಪಣ ಪಣ ಅಂತೆ ಮಾತಾ ಆಯರ ಸುರುವಾಂಡು ಒಕ್ಕದಾಲ ರಾಶಿ ಬಿದುದು ಅಂಚ ಇಂಚ ಪಣ ಅಂಚಿನ ದಾಲಜಿ ಅರಿಟ್ಟು ದೇವರನ್ನ ಅರಿತಿದ್ದು ಬೊಳಂತಿ ಅರಿಟ್ಟು ಪಣೊಂದಿತ್ತೆ ಪಣೊಂದಿತ್ತು ಕೆಲವು ಜೋಕುಲ್ನ ವಿಷಯ ಜೋಕುಲು ಆಂಡ್ ಕೆಲವು ಮದಿಮೆ ಆಂಡ್ ಕೆಲವು ಮದಿಮೆ ಆಂಡ್ ಜಾಗ ಕೆಲವು ಜಾಗದಿತ್ತೀರು ಕೆಲವು ದೇವರನ್ನ ಪ್ರಸಾದ ಕೊಡ್ಕೊಂಡು ದೇವರಿಗೆ ಪೂತ ಪೂಜೆ ಮಾಡ್ಕೊಳ್ತೀರು ಅಂಚನೆ ಆದ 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 ಬುಕ್ಕ ಹಿಡಿದು ಬುಕ್ಕ ಏನೊಂಜಿ ರೂಮ್ ಮಲ್ತೆ ಐಕ್ ಬತ್ತನಾಗಲು ಅಂಟೆ ಒಂಜಿ ಆಫೀಸ್ ರೂಮ್ ಲೆಕ್ಕ ಮಲ್ಪಲೆ ದುಡ್ಡು ಎಂಕುಲು ಕೊರ್ಪ ಆ ತನಕ ಸೀಟ್ ಔಟ್ ಒಂಜಿ ಎಂಕುಲು ಸಿಲಾಪದ ಆಯ್ನ ಹಿಡಿದು ಬುಕ್ಕ ಸೀಟ್ ಔಟ್ ಮಲ್ತಾನೆ ರಸ್ತು ಜನ ಕಂಡಾವಟ್ಟೆ ಪರಸು ಮಾಡ್ತೀರಿ ಜನ ಶುರು ಮಾಡ್ತೀರಿ ಒಲ್ಪುಗು ಸಾಧಾರಣ ಒಂಜಿ 5 ಗಂಟೆ ಕುಲ್ಲಿ ಅಂದಾಂಡ ರಾತ್ರಿ ಒರ್ಮಾಂಟ್ ರಾತ್ರಿ ಮುಟ್ಲ ಜನ ದಾಲ ದಾಲ್ ಬಂಜಿ ಎಂಚಿನ ದಾಲ ತಿನ್ಪುಜಾರಿ ದಾದ ದಾಲ ತಿನಿಯರ್ ನೆಚ್ಚಿ ಇತ್ತೆಲಜಿ ಬೊಲ್ಪು ಯಾನ್ ಅಂಚ ಕುಲ್ಲಿ ಅಂದ ಅಂಗಾರ ಐತಾರ ಕುಲ್ಲಿ ಅಂಡ ಯಾನ್ ಏಪ ಹೋಗುಲ್ವರ್ ಬನ ವಾರಗ್ ಅಂಗಾರೆಲ್ಲ ಐತಾರಲ್ಲ ಅಂಗಾರ್ಲ ಐತಾರ ಬೊಲ್ಪು ಲಕ್ಕದು ಮೇವನ್ನ ಪೂಜೆ ಮಾತ ಆದ ಯಾನ್ ಕುಲ್ಲಿ ಅಂದ ಒಂಜಿ 8 ಗಂಟೆಗೆ ಒರ್ಮಾಂಟೆ ಒರ್ಮಾಂಟ್ ರಾತ್ರಿ ಮುಟ್ಟ ಕಾಂಡೆ 8 ಗಂಟೆ ಹಿಡ್ದು ಕಾಂಡೆ 5 ಗಂಟೆ 5 ಗಂಟೆ ಕುಲ್ಲುದನ ದಿನ ಎನ್ಮ ಒರ್ಮಾಂಟ್ ರಾತ್ರಿ ಮುಟ್ಟ ದಾಲ ತಿನಿಯರ ಪುರ ದಾಲ ಹೆಚ್ಚಿ ದಾಲ ತಿನ್ಪುನ ಹೆಚ್ಚಿ ರಾತ್ರಿ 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 ಅದು ಮಾತ್ರ ಮಲ್ತಂದು ಜಾಂಡು ಅಂಚ ಬುಕ್ಕ ಮಾತ ಆರೋಗ್ಯ ಬುಡದಿ ಬುಕ್ಕ ಆರೋಗ್ಯ ಪೂಜಾರು ಗ್ಯಾಸ್ಟ್ರಿಕ್ ಶುರು ಹಿಡಿದು ಬುಕ್ಕ ಅಂತೆ ಕಮ್ಮಿ ಒಂಜಿ 50 ಜನಕ್ಕೆ ಮಾತ್ರ ಪ್ರಶ್ನೆ ಉಂಟು ಜಾಸ್ತಿ ಪೂಜೆ 50 ಜನ ಮುಟ್ಟ ಮಾತ್ರ ಜಾಸ್ತಿ 50 ಜನ ಅದೊಂದು ಅಜ್ಪ ಜನ ಎಲ್ಪ ಜನ ಅಂಚ ಬರ ಶುರು ಮಾಡ್ತೇವೆ ಕೆಲವು ಬರ್ತಾಂಡು ದುಮೇನಣಿ ಬರ ಶುರು ಮಾಡ್ತೇವೆ ಕೆಲವು ದುಮೇನಣಿ ಬರ ಇತ್ತೆಲ್ಲ ಬರ್ಪೇರು ಅಕಲು ಬರೋ ಇತ್ತೆಲ್ಲ ಬರ್ಪೇರು ದೇವಸ್ಥಾನಕ್ಕೆ ಪೂಜೆ ಅಂಡ ಹಿಡಿದು ಬುಕ್ಕ ಇಟ್ಟೆ ಮಸ್ತ್ 1 ರೂಪಾಯಿ ದುಡ್ಡು ಯಾನದಲ್ಲ ಬೇತೆಗಳು ಅಕ್ಕಲು ಪಾಡ್ನ ದುಡ್ಡು ದೇವಸ್ಥಾನಕ್ಕೆ ಮಾತ ಎಂಚಿನ ಮಾತ ಆವಡ ದೇವರು ಬೊಳ್ಳಿ ಬಂಗಾರು ಕೆಲವು ಬೊಳ್ಳಿ ಬಂಗಾರ ಕೊರಿಯರು ಕೆಲವು ದೇವಸ್ಥಾನ ಕಟ್ಟನಾಗ ಮಸ್ತ್ ಸಹಕಾರ ಮಲ್ತೇರು ಬುಕ್ಕ ಜಾಗ ಇಂಟರ್ಲಾಕ್ ಮಾಡಿರು ಪೂರ ಪೂರ ಬರಕ್ಕೆ ದುಡ್ಡುದಲ್ಲ ಅಕ್ಲೆ ಮಾಡ್ತಾನೆ ಇಂಚ ಮಾತ ಆ ಒಂದು ಬರ್ತದೆ ಬರ್ತದೆ ಇತ್ತೆಲ್ಲ ಅಂಚೆ ಇತ್ತೆ ಅಂಗಾರ ಐತಾರ ಇತ್ತೆ ಒಂತೆ ಜನಕ್ಕೆ ಬರೋಣ ಮಧ್ಯಾಹ್ನ ಊಟ ಮಧ್ಯಾಹ್ನ ಊಟ ದೇವರಲ್ಲಿ ಕೊಡ್ಕೊಂಡು ದೇವರಲ್ಲಿ ಕೊಡು ಪ್ರಸಾದ ಕೋಲು ಒಂಜಿನ ಮನೆದ ಮಾಟೊಟ್ಟು ಬೋದು ಕಲ್ತದ್ದು ಬೊಕ್ಕ ದುಡ್ಡು ಮಲ್ಪನ ಮತ್ತೆ ಅವು ದಾದ ಶಕ್ತಿಯಿಂದ ಪನ್ಪಾಡ್ ಸರ್ ದಯಪಣ ಮಸ್ತ್ ಜನ ಪನ್ಪಿನ ಉಂಡ ಒಂಜಿ ಕಾರಣಿಕ ಅವು ಸತ್ಯ ಆಪುಂಡು ನಿಜ ಆಪುಂಡು ಬನ್ನಾಗ ದಾದ ಶಕ್ತಿಯಿಂದ ಇರೋ ನೋಡಿದೆ ಪನ್ನಾಗ ದಾದ ಕಾರಣ ಅಂದ್ ಎನ್ನುವರು ಕಾರಣನೇ ಬೊಕ್ಕ ಎಂಕ್ಲೆ ಬಂಡ ಏನ ದೇವಿಯರ ಪ್ರತಿಷ್ಠೆ ಏನಪ್ಪ ಕೇಪುಲದ ಕೊಡ್ತಂಡು ಕೇಪುಲದ ಎಂಗ್ನ ತುಳಸಿ ಕಟ್ಟಿಡು ಕೇಪುಲದ ಕೊಡ್ತಂಡು ಎನ್ನ ಮಗಳಿಗೆ ಮದುವೆ ಆನಾಗ ಸೋದರ ಒಂಜಿ ಈತ ತೋರ ಆದಿತ್ತ ನಾವು ಆ ಮಗಳಿಗೆ ಮದುವೆ ಅದು ಹೊರ ಬತ್ತು ಪೋನಾಗ ಸೈತಂಡು ಹಿಡ್ದು ಒಂಚೂರು ಯಾನ್ಲ ಒಂಚೂರು ಅಂತ ಕೊಲ್ಲುಂಡು ದಾಲ ಮಸ್ತ್ ಆರೋಗ್ಯ ಸಮಸ್ಯೆ ಉಂಟು ಮದ್ಮೆ ಆದ ಮದ್ಮೆ ಹಿಡಿದಕ್ಕೆ ದೇವಸ್ಥಾನ ಬ್ರಹ್ಮಕಲಸ ಉಂಟು ಬ್ರಹ್ಮಕಲಸ ಅದು ಇತ್ತೆ ಇಂಚು ಬೂದು ಇಟ್ಲ ಇಟ್ಲ ಇತ್ತೆ ತುಳಸಿ ಕಟ್ಟಿ ಕೊಡ್ತೀನಿ ತುಳಸಿ ಒಂಜಿ ಕೇಪುಲದ ಕೊಡ್ತೀನಿ ಇತ್ತೆ ಇತ್ತೆಲ್ಲ ಒಂಜಿನ ಬೊಕ್ಕ ಬಾರಿ ಮಲ್ಲ ಅವು ಬಾಚಕೆರೆ ಮನ್ಪಡ ಒಂಚಿನ ಬಾರಿ ಒಂಜಿ ಇತಿಹಾಸ ಇತ್ತನ ಅಂಚಿನ ಒಂದು ಅಲ್ಪ ದುಂಬು ಬಸವೆ ಬೋರಿ ಮಾಯಕಾತನ ಜಾಗಕ್ಕೆ ದುಂಬು ಬಸವೆ ಬೋರಿ ಅಲ್ಪ ರಕ್ತೇಶ್ವರಲ ಮೈಸಂದ ಪುಣಚಿತನ ಪಂಜುರ್ಲಿ ಈತ ಜಾಗ ಇತ್ತನ ಅಂಚಿನ ಜಾಗ ಬೊಕ್ಕ ನಾಗಿ ಅಲ್ಪ ಪಾದದ ಮೇಲೆ ನೀರು ಪೋಪುಂಡು ಜಾಗ ಅದೇ ಆ ಒಂಜಿ ಬ್ರಹ್ಮಕಲಶೋತ್ಸವದ ಒಂಜಿ ಸಂದರ್ಭ ಆ ಒಂಜಿ ದೃಶ್ಯವಳಿ ತೂನಗ ನಿಜವಾದ ಅದೇ ಒಂಜಿ ಕಾಲಘಟ್ಟಡ್ ಒಂಜಿ ವನಸ್ಸಿಗೆ ಒಂಜಿ ಸಂದರ್ಭದ ವನಸ್ಸಿಗೆ ಭಂಗ ಐತಿನ ಸಂದರ್ಭ ಇತ್ತೆ ಈತ್ ಮಲ್ಲ ಒಂಜಿ ಕಾಣಿಕದ ಕ್ಷೇತ್ರ ಬಾಚಕೆರೆ ಬಂದ್ನಂಚಿನ ಊರುಡು ಪುಟ್ಟುಂಡು ಬನ್ನಾಗ ನಿಜವಾದ್ಲ ಒಂಜಿ ದೈವದ ದೇವೆರ್ನ ಶಕ್ತಿ ಕಾರಣಿಕ ತಂದೆ ಬೆದ್ದಾಲ ಅತ್ತಂದು ಒಂಜಿ ಬಾರಿ ಪೊರ್ಲುದ ಒಂಜಿ ದೃಶ್ಯಾವಳಿ ಬರೋದು ದಪ್ಪನಾಗ ನಿಜವಾದಲ ಒಂಜಿ ವ್ಯಕ್ತಿ ಅತಡ ಒಂಜಿ ಮನುಷ್ಯ ದೇವರಿಗೆ ಮಾತ ಸರ್ವಸ್ವನ ಸಮರ್ಪಣೆ ಮಲ್ತನ ದೇವರ ಎಂಚ ಒಲಿದು ಬರ್ಪೇರು ಮೂರ್ತಿ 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 ಓಕೆ ದುಂಬುದ ಸರ್ ಒಂದು ಒಂದು ದುಂಬುದಾನೆ ಕಲ್ಲದ ಅಂಚೆನೆ ಹಾ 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 ಬುಕ್ಕ ಉತ್ಸವ ಮೂರ್ತಿ ಎಲ್ಲ ಕಟೀಲ್ ಹಿಡಿದೆ ಉತ್ಸವ ಮೂರ್ತಿ ಕಟೀಲ್ ಹಿಡಿದೆ ಬೈದಿನಿ ಕಟೀಲ್ ಹಿಡಿದೆ ಗರ್ಭಗುಡಿ ಮೆರವಣಿಗೆ ಬತ್ತಿ ನಾವು ಉತ್ಸವ ಮೂರ್ತಿ ಐದು ಬೊಕ್ಕ ಕಟೀಲ್ದ ದೇವಿರ ಎಂಚೊಲ್ಲೇರ ಅಂಚೆನೆ ಕಲ್ಲಿಡು ಮಲ್ತಿನ ಅಂಚಿನ ಅಂಚೆನೆ ಅಂಚೆನೆ ಕಲ್ಲಿಡು ಕೂಡ ಅಲ್ತ ದೇವಿರ್ಲೆ ಗಣಪತಿ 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 ಬಂಡ ಐಕ್ ಯಥಾ ವರ್ಷ ಆಂಡ್ ಒಂಜಿ ಸಾಧಾರಣ ಐಕ್ 300 350 ವರ್ಷ ಅವುಗೆ ಗಣಪತಿಗೆ ಗಣಪತಿಗೆ ಮುಲ್ತತ್ತವು ಅವು ಗಣಪತಿ ಬಂಡ ನಮ್ಮ ಆ ಊರು ಪೋಂಡು ಅಲ್ತ ಊರು ಪೋದು ಕಡಲಿಗೆ ಪೋಂಡಿಗೆ ಊರು ಪೋತಂಡಿಗೆ ಪಡೆದು ಆ ಜನ ಗಣಪತಿನೊಂಜಿನ ಪತ್ತೊಂದು ಬತ್ತನ ಬೊಂಬಾಯಿ ಹಿಡ್ದು ತಾಂಚಿ ಪತ್ತವು ಬೊಂಬಾಯಿ ಕೊಂಡತಾನೆ ಎಂಕಲಾಲ್ಪುರಿ ಬೀಚ್ ರೋಡ್ ಶೆಟ್ರಿ ಓಕೆ ಆರ್ನ ದೋಸ್ತಿಗಾರು ಆ ಜನ ಬಂಡರಿಗೆ ಒಂಜಿ ದೇವಿನ ಸಾನ್ನಿಧ್ಯ ನಿನ್ನ ಕೊನೋಲ ಕೊಂಡಲ ಅಂತ ಪನ್ಪುಣೆಂಕ್ ಇನ್ನು ಕೋಣೋಡು ಅಪ್ಪಾಗ ಆರು ಆ ಶೆಟ್ರಿ ಅಂಕಲ್ನ ದೇವಸ್ಥಾನ ಬರೋ ಅಂತೀರಿ ಓಕೆ ಆರು ಮಸ್ತ್ ಇಡೀ ಬಳ್ಳಿ ಹೊತ್ತು 20 ಲಕ್ಷ ರೂಪಾಯಿ ಆರು ಬರೀ ಖರ್ಚು ಮಾಡ್ಕೊಂಡು ಮಾಡ್ತೀರಿ ಬಳ್ಳಿ ಸಾಮಾನು ಮಾತ್ರ ಆರ್ನ ದೋಸ್ತಿ ಆರಲ್ಲಿ ಆ ಗಣಪತಿನ ಆರು ಆರು ಅದು ಒಯ್ಟು ಇಮಾಂಡು ಗೊತ್ತು ಜೈನ್ ಅದು ಎಂಚ ಕೊಣತಿರೋದು ಗೊತ್ತು ಜವ್ ದೇವಿಯರ ಮೈಮೇನು ಆ ಗಣಪತಿ ಒಂಜಿ 380 ವರ್ಷ ಅದನ್ನು ಆತ ಆ ಟೈಮ್ ಆತ ವರ್ಷ ಆತನ ಅಂಚಿನ ಅಂಚಿನ ಗಣಪತಿ ಸಾಧಾರಣ ಒಳ್ಳೆ ಹೆಜ್ಜೆ ಕಿಂಚದಾನ ಬೊಣ್ಣೆ ಅರಿಪಾಂಡ ಬೊಣ್ಣೆ ಆಪುಡು ಓಹೋ ಆತು ಒಂದು ಅವು ಅಂದ್ರೆ ಅಂಚಿತನ ಒಂಜಿ ಕಂಚವು ಓಹೋ ಹೋ ಒಂದೇ ಇಂಚಿನ ಪುದಾರ ಅಂಚಿತನ ಒಂಜಿ ಗಣಪತಿ ಅವು ಸಾಧಾರಣ ಬತ್ತಿನ ಹಿಡಿದು ಕಡೆ ಭಾರಿ ಎಡ್ಡೆ ಆ ಜನ ಕೊಣತ್ತಂಡು ಕೊಣತ್ತದ ಮೂರು ಕೊಣತ್ತು ಎತ್ತಿನ ಬೆಟ್ಟಿಗೆ ಅಪ್ಪೆ ಅಲ್ಲಿ ಒಂಜಿ ನಡೆ ಹೆಜ್ಜೆ ಅದನ್ನ ಹುಷಾರಾಯ್ತು ಹುಷಾರಾದ ಮಸ್ತ್ ವರ್ಷ ಹುಷಾರಾದಿತ್ಯಾರ ಹಿರಿಯರಿಗೆ ಅಂಚ ಆ ಜನ ಕೊಣತನ ಆ ಜನ ಭಾಷೆನ ಅಂಚಿನ ಭಾಷೆ ಗೊತ್ತು ಯಾರು ಕೊಣತನ ಗಣಪತಿ ಅವು ಅವು ಇಲ್ಲಲ್ಲೇ ಇತ್ತು ಐದು ಈ ಸರ್ತಿ ಬ್ರಹ್ಮಕಲಸನ ಪ್ರತಿಷ್ಠೆ ಅಂತ ಇನ್ನೇನು ತೂನಾಗ ಆ ದೃಶ್ಯ ತೂನಾಗ ಇರ್ ಎನ್ನದು ಇತ್ತಾರ ಯಾನ್ ಈ ರೀತಿ ಬದುಕೋಲೆ ಬದುಕುವೆ ಪಂದದು ಪಂಡ ಅಪ್ಪಗ ಆ ಬಂಗೋಡು ಸೈಪು ನಂಚುತನ ಇತ್ತದಲೆ ಕಂಡ ಖಾಲಿ ಜೋಕ್ಲಿ ಮತ್ತೆ ಪಾತಿರ್ನಂಡ ಯಾನ್ ಅಮ್ಮೆ ಜೋರ್ನ ಅಪ್ಪೆ ಜೋರು ಅಂತಾನೆ ಸೈಪೆ ಜೂತೊನ್ ಬೆಂಚ ಮಲ್ಪೆನ ಸಂದರ್ಭ ಉಂಡು ಅಪ್ಪಗ ಆ ಬಂಗೋಡು ಸೈಪುನನೇ ಪರಿಚಿತ ದಯವಂಡ ಬಂಜಿಗೆ ಲಜ್ಜಂದೇನೆ ಸೈಪುನ ಬುಕ್ಕ ದಾಲ ಗತಿ ಇಜ್ಜಿ ಅಪ್ಪಗ ತಾಯ್ತ ಮಲ್ಪನ ಸಂದರ್ಭಡು ತುಲೆ ಅಪ್ಪಗ ದೇವಿಯರ್ನೊಂಜಿ ಶಕ್ತಿ ಪನ್ಪುಣಂಚತನ ದೇವಿಯರ್ ಕೈ ಬುಡ್ಜಿರ ತುಲೆ ಕರೆಕ್ಟ್ ಆತ ಬಂಗವತ್ತನೆ ಇತ್ತೆನಿಕ್ ಸಂಪತ್ತೇನು ಒಂದು ಆರು ಕೊಡ್ತಾನ ಪೂರ ಕರೆಕ್ಟ್ ಕರೆಕ್ಟ್ ಆರ್ನ ಮೈಮೇನ ಏರು ಮಲ್ಪ ಅರ್ಲಜ್ಜಿ ಎಂಕಲ್ನಂದು ಬಂಡ್ರದ ಅಲಜ್ಜಿ ಬಂಡ್ರದ ಅಲಜ್ಜಿ ಪೂರ ಆರ್ನ ಒಂದು ಅಪ್ಪನ ಉಲ್ಲಾಲ್ತಿನೊಂದು ಬಂಡ ತಂದೆ ಅದೇ ಬುಕ್ಕ ಬಾಚಕಿರಿಟ್ಟು ಅಂಚ ಆವುಡುಂದಾಂಡ ಆರ್ನ ಯಾನ್ ಮಲ್ತೆ ಅನ್ಬಿಡು ಅಂಜಲಿ ಇಂಚ ಆತನ ಆರು ಮಲ್ಪಾದನ ಅದೇ ನಿಜ ಆರು ಮಲ್ಪಾದನಕ್ಕೆ ಅಲಿಜ್ಜವು ಬಾರಿ ನಂಬರ್ ಕಟ್ಟಿಲ್ ದಪ್ಪ ಎನ್ನ ಇಂಚಿನ ಏರು ಕಾಲಿಂಜಿ ಜೋಕುಲು ಬರ್ತದ ಇಂಚು ವೇರಲ್ಲ ಗುತ್ತಿ ಜನ ಲೆಕ್ಕ ಬೂರಿ ಏರಂಡ ಸ್ವಾಮಿ ಕಟ್ಟಿಲ್ ದಪ್ಪ ಅಂದ್ರೆ ಬಾಯಿ ಹೋಗಿ ಅವೇ ఒక ಏರು ಜೋಕುಲು ಎಲ್ಲ ಅಂಚೆನ ಈತ್ ಜನಕ್ಕೆ ಒಂಜಿ ಪ್ರಸಾದ ಆವಡು ಒಂಜಿ ನೂಲು ಈತ್ ಎಲ್ಲ ಕಟ್ಟುಂಡ್ಲ ಇನ್ನು ನೂಲು ಇನ್ನು ಅಜ್ಜ ಬಿಜ್ಜೆಲ್ಲ ನೂಲು ಕಟ್ಟನಾಕ್ಲೆ ದುಂಬುಡೆ ಎಂಕ್ಲೆ ವಂಶ ಪಾರಂಪರ್ಯ ಮಂತ್ರದಲ್ಲತ್ ಎನ್ನ ಅಜ್ಜರು ಈ ತಪ್ಪು ಸಾರುಲ್ದೆ ರುಂಬುದು ಕೊಂಡಲ್ಲ ಮರ್ದ ಆಪುಂಡಿಗೆ ಇನ್ನಿ ಪುಟ್ಟಿನ ಬಾಲೆಲ್ಲ ಅಜ್ಜರಿ ಕೊಣ ತೊಜಿಪೋಡಿಗೆ ಅಕ್ಕಲು ಅವು ದಾಯ್ತವಲ್ಲ ಪುಚ್ಚದಗಿನ ಯಾರಿದ್ದು ನನಗೆಂಡ ಅಡು ಪೋಣಗ ಪ್ರಾಣ ಬೋತನಲ್ಲ ಉಂಡಿಗೆ ಆತು ನಾಲೈ ಪರ್ತೆ ಆಗಲ್ಲ ಎನ್ನ ಅಜ್ಜಿ ಮತ ಅಂದ ಆತೊಂದು ಈ ಸಾರುಲ್ದ ತಪ್ಪು ರುಂಬುದು ಕೊಂಡಲ್ಲ ಮರ್ದ ಆಪೇದನಿಗೆ ಅಂಚ ಒಂಜಿ ದುಂಬುದಾನೆ ಇಟ್ಟು ಅಂಚ ನೂಲು ಮಾತ ಎರ್ಲಿಗೆ ತಪ್ಪು ಓಡ್ನ ಎರ್ಲಿಗೆ ನೂಲು ಕಟ್ನ ನರಮಣೆ ನೂಲು ಕಟ್ನ ಮಸ್ತ್ ಇತ್ತೆಲ್ಲ ಅಂಚಿನ ನೇಮದಲ್ಪ ಮಾತ ಜಾಸ್ತಿ ಆದ ಕಡಿಶ್ವಾಲ ಪಡ್ಡೆ ರೊಟ್ಟು ಮಸ್ತ್ ತಿಗಡು ಮತ್ತ ನೇಮ ಕಟ್ನ ಅಂಚಿನ ನೂಲು ಕಟ್ನ ಕ್ರಮ ಮಾತ ಉಂಟು. ನಮ್ಮ ಇಡೀ ವಿಶ್ವ ತೂವೊಂದುಂಡು ನಮ್ಮ ತುಳುನಾಡುಗು ನಮ್ಮ ಕರಾವಳಿ ಭಾಗದ ಪಣಗ ಕರ್ನಾಟಕದ ಗಂಡು ಕಲೆ ಯಕ್ಷಗಾನ. ಈ ಯಕ್ಷಗಾನ ಕ್ಷೇತ್ರ ಇಡ್ಲ ಇರು ಕೊಡುಗೆ ಕೊಡ್ತೀನಿ ಅಂಚಿನ ವ್ಯಕ್ತಿ. ಸೊ ಅಂಚದುಪ್ಪನಾಗ ದಾದ ಬಂದ್ ಸರ್ ಯಕ್ಷಗಾನ ಇರ್ ಪ್ರತಿಯೊಂದು ಕ್ಷೇತ್ರಗಳ ಇರ್ಪೋತಾರೆ. ಸಾಮಾಜಿಕವಾದ ಧಾರ್ಮಿಕವಾದ ಶೈಕ್ಷಣಿಕ ಅವೆಲ್ಲ ಇರುತ್ತೆ. ಈರ್ ಕಲ್ತ ಜರ್ ಬೇತಕ್ಲೆಗ್ ಹೆಲ್ಪ್ ಮಾಡ್ತದಲ್ಲ ಈ ಯಕ್ಷಗಾನ ಕ್ಷೇತ್ರದ ಒಂಜಿ ಒಲವು ಆಯ್ತುಕ ದುರ್ಗಾ ಪರಮೇಶ್ವರಿ ಯಕ್ಷಗಾನ ಮಂಡಳಿ ದಾನೆ ಸರ್ ಆ ಒಂಜಿ ಯಕ್ಷಗಾನ ಮಂಡಳಿ ಶುರು ಮಾಡ್ತಾರೆ. ಸೊ ಯಕ್ಷಗಾನ ಉಪ್ಪುನಂಚಿನ ಇರ್ನ ಒಲವು ದಾದ ಬಂದ್ ಸರ್ ಎಂಕಲ್ನ ಅಶೋಕ್ ಶೆಟ್ರ್ ಒಂಜಿ ಅಶೋಕ್ ಶೆಟ್ರ್ ಅಂದೆ ಸರ ಆರೆನ್ನ ಮಲ್ಲ ದುಂಬುಡು ಎಂಕು ಎಲ್ಲಿ ಹಿಡಿದೇವ ಭಾರಿ ಪ್ರೀತಿ ಎಂಕುಲು ಜೀವನ ಮಲ್ತ ಭಾರಿ ಪ್ರೀತಿ ಎಂಕುಲು ಅಂಚ ಆರು ಪಂಡೇರು ದೇಜಪ್ಪೆರೆ ನಮ್ಮ ಒಂಜಿ ಆಟದ ಒಂಜಿ ಮೇಳ ಮಲ್ಪು ಅಂದ ಆಟದ ಮೇಳ ನೆಂಚಿನ ಈ ಪಣರ ಸುಲಾಬೇರು ಆಟದ ಇಜ್ಜಿ ಅವು ದೇವಿಯರು ಅಪ್ಪೆ ನಡ ಬಾರ್ಲಂಚಿನ ದೇವಿಯರನ್ನ ಕಟ್ಟಿಲ್ಲ ಅಪ್ಪನ ಅಲ್ಲ ಮಲ್ಪು ಆ ಪಂಡದ ಆತನಗ ಉರಿ ಬತ್ತನ ನಿಂಚ ಆಟದ ಮೇಳ ಅಪ್ಪಟ ರಂಗಸ್ಥಳ ಏನು ಕೊರ್ಪೆಂದು ಉರಿ ಪಂಡೇರು ಬೊಕ್ಕ ಆತನಗ ಒಂಜಿ ಬಸ್ ಏನು ಕೊರ್ಪೆ ಕಾಟಿ ಬಲ್ಲದ ಒಂಜಿ ಪುಂಚು ಹೋಯ್ತೇವೆ ಅಲ್ಲ ಬರ ಅಲ್ಲ ಪೀಡ ಬಿಟ್ಟು ಕಾಂಟ್ರಾಕ್ಟರ್ ಆರು ಕೊರ್ಪೆಂಡೆ ಆತ ಒಂಜಿ ಜಾಂಡಿ ತನಕ ಮೇಲ ಮೇಲ ತನಕ ದಾರಿ ನಡಪದು ಇದು ಏಳು ವರ್ಷಡು 7 ವರ್ಷನ 8 ವರ್ಷ ನಡಪದಿದೆ ಮಸ್ತ್ ಆಟ ಅಪ್ಪ ಸುರುಟು ಸ್ವಲ್ಪ ಸ್ವಲ್ಪ ತೈನ ಆಟ ಮುಟ್ಟ ಅರ್ ಮಲ್ಪದೆ ಪೂದಾರಡು ಆಟ ಎಡ್ಡೆ ಒಂದು ಆಟ ಗೆಜ್ಜೆದ ಮೇಲೆ ಗೆಜ್ಜೆದ ಪೂಜೆ ಅನ್ಪುಣಂಚೆ ಎಡ್ಡೆ ಒಂದು ಆಟ ಗೆಜ್ಜೆದ ಪೂಜೆ ಗೆಜ್ಜೆದ ಪೂಜೆ ಆ ತನಕ ಅವು ಐಟ ಆಂಡ್ ಐಡ್ದು ಬೊಕ್ಕ ಜೋಕುಲಿಗೆ ಒಂಜಿ ಜೋಕುಲಿಗೆ ಎನ್ನ ಜೋಕುಲು ಗಡ್ಡೆ ಕಲ್ತದ ಮಾತ ಕಲ್ತೆ ಅಕಲ್ನ ನೆಟ್ಟುಲಿರು ಎಂಕುಲಿಗೆ ಬಾರಿ ಬಂಗ ಇತ್ತಂದು ಬಂಗ ಇತ್ತದ ಅಲಜ್ಜಿ ಅಂಡ್ ಎಂಕೊಂಜಿ ಜೋಕುಲಿ ವಿದ್ಯೆದ ಒಂಜಿ ಬೂಕೊರ್ಕ ಆ ಅಂದಂಡು ಜೋಕುಲಿಗೆ ಒಂಜಿ ಎಂಕಲ ಗ್ರಾಮದ ಸಾಲೆ ದೇಕ ಐಕ್ ಮಾತ ಮಸ್ತ್ ನಡ್ದ ಅಪನಂಚಿತನ ದೇವಿರು ಕೊರ್ನ ಕೆರೆ ತಣ್ಣೀರು ಕೆರೆ ಮಾಡ್ಲಿಕ್ಕ ಅಂಚ ಐಕ ಜೋಕುಲಿ ಮಾತ ವರ್ಷ ಬೂಕ್ ಕೊರ್ಪ ಡ್ರೆಸ್ ಕೊರ್ಪುಣ ಮಾತ ಕೊರ್ಪುಣ ಬೊಕ್ಕ ಬೊಲ್ಪದ ಒಂಜಿ ಮಧ್ಯಾಹ್ನದ ಒಂಜಿ ಒಣಸು ವರ್ಷದ ಜಾತ್ರೆ ತಪಕ ಅಕುಲು ನವರಾತ್ರಿದ ಒಣಸು ಮತ್ತೆ ಜೋಕುಲು ಸಾಲಿಡು ಮುಟ್ಟ ಕೈತಾಲು ಒಣಸು ಮಾತ ಕಡಪಡು ಅಂತೇಳಿ ಕೊರೋನಾದ ಪಾಗ ಕೂಡ ಓಕೆ ಮಾತ ಡ್ರೆಸ್ ಮಾತ ಕೊರೊಂದು ಬೂಕ್ ಕೊರ ಇತ್ತೆಲ್ಲ ಬೋರ್ ಪತ್ತನಂಜದಾನಿ ಜೋಕುಲಿ ಮಾತ ಬೂಕ್ ಕೊರ್ಪುಣ ವಸ್ತ್ರ ಕೊರ್ಪುಣ ಒಂದು ಮಾತ ಕಾರ್ಯಕ್ರಮ ಮಾತ ಮಲ್ತೊಂದು ಬೊಕ್ಕ ಬಸ್ ಲಾಂಡ್ ಪೂರ ಲಾಂಡ್ ಮಾತ ಇಸೆಲ್ಲ ಯಕ್ಷಗಾನ ಒಂಜಿ ಒರಿಯೋಡು ಬಂದ ವಿಚಾರ ಐತೆ ಮಿತ್ತೊಂಜಿ ಮೋಕೆ ಬಾರಿ ಸರ್ ನಮ್ಮ ಒಂಜಿ ಮಣ್ಣದ ಒಂಜಿ ಅವಲ ಒಂಜಿ ಮಣ್ಣದ ಒಂಜಿ ಕಲೆ ಅಂತೂ ಕಟೀಲ್ದ ಆಟ ವರ್ಷಲ ಮಲ್ಪನ ವರ್ಷಲ ಮಲ್ಪ ಎಂಗಳ ಪ್ರತಿಷ್ಠಾನ ಹಿಡಿದಿಂಚ ಕಟೀಲ್ದ ಆಟ ವರ್ಷಲ ಉಂಟು. ಮಸ್ತ್ ವಿಚಾರ ನಮ್ಮ ಪಾತೆರಿಯ ದಯಪಣಗೆ ಎಕಡೆ ಪಲ್ನಕನೆ ಧಾರ್ಮಿಕವಾದ ಅದು ಶೈಕ್ಷಣಿಕವಾದ ಪಡು ಅಲ್ಪ ಒಂಜಿ ಕೈತಳ್ಳ ಒಂಜಿ ಶಾಲೆ ಉಂಡು ಸರ್. ಓ ಶಾಲೆ ಮಣಿನಾಲ್ಕು. ಮಣಿನಾಲ್ಕು. ಓಕೆ ಓಕೆ ಅಲ್ಪಲ್ಲ ಒಂಜಿ ಪಾಪದ ಜೋಕುಲು ಬರಬಾರ ಆ ಶಾಲೆಗೆ ಅಂದತೆ ಆ ಶಾಲೆಗ್ಲ ಮಸ್ತ್ ಸಹಾಯ ಮಲ್ತದೆ. ದಯಪಣಗ ಯಾನ್ ಕಲ್ತಜಿ ಅಂಡ ನಮ್ ಎಂಕಲ್ನ ಊರ್ದ ಜೋಕುಲ್ ಕಲ್ಪೊಡು ಪನ್ಪಂಚಿನ ವಿಚಾರ ಇತ್ತೆ ಮಸ್ತ್ ಕ್ಷೇತ್ರ ಸಾಧನೆ ಮಲ್ದರೆ ಇತ್ತೆ ದೈವಾರಾಧನೆ ಕ್ಷೇತ್ರ ಪನ್ನಗ ದೇಜಪ್ಪ ಬಾಚಕೆರೆ ಅರ್ನ ಪುದರ್ ಅಗ್ರ ಪಂಥೀಯ ಸ್ಥಾನಡ್ ಬರ್ಪುಂಡು. ಸೊ ಅಂಚದುಪ್ನಗ ಮಸ್ತ್ ಪರವೇರು ಪಮ್ಮದೇರು ನಲಿಕೆ ಸಮಾಜದಕ್ಕಲು ಮಾತಿರ್ಲ ಗೌರವಾದ ತೂಪುನ ಮಾತ್ರ ಅತ್ತು ಇಡೀ ನಮ್ಮ ಸಮಾಜ ಇಡೀ ನಮ್ಮ ತುಳುನಾಡು ಗೌರವಾದ ತೋಜು ತೂಪುಂಡು ನಮ್ಮ ದೇಜಪ್ಪ ಬಾಚಕೆರೆ ಸರ್ನ. ಸೊ ದಯಪನಗ ಆರು ದೈವಾರಾಧನೆ ಕ್ಷೇತ್ರನ ಆತ್ ನಿಷ್ಠೆಡು ಪ್ರಾಮಾಣಿಕತೆಡು ಸೇವೆ ಮಲ್ತೊಂದುಲ್ಲೇರು. ಹಿರಿಯರು ಮಲ್ದಿನ ಕೊಡ್ತಿನಂಚಿನ ಅಕುಲ್ ಮಲ್ತಿನಂಚಿನ ಆ ಪರಂಪರೆ ದಾದೋಣ ಅವಿನ ಒರಿಪ ಒಂದುಲ್ಲೇರು. ಸಂಪ್ರದಾಯ ಬದ್ಧವಾದ ಓಲ ಕಟ್ಟುಕಟ್ಲೆ ಮೀರಂದೆ ಆ ಕಟ್ಟುಕಟ್ಲೆದ ಪ್ರಕಾರ ಮಲ್ತೊಂದುಲ್ಲೇರು. ಸೊ ಐಕು ಬೋರ್ಡದ ಆ ಅಗ್ರಪ್ರಂತಿಯ ಸ್ಥಾನಡ್ ಏಪಲ ಉಂತುನು. ಸೊ ಏಪಲ ಗೌರವ ಉಂಡು ಸರ್. ಸೊ ಅಂಚದುಪ್ನಾಗ ದೈವಾರಾಧನೆಗೆ ಸಂಬಂಧಪಟ್ಟಿನಂಚಿನ ಕೆಲವು ವಿಚಾರನ ತೆರಿಯೋಡು ಪನ್ಪಂಚಿನ ವಿಚಾರ ಪನ್ಪೇರು ಸರ್ ಜನಕ್ಲೆಗ್ಲ ಐಟು ಎಂಕ್ಲು ತೆರಿಯಂದಿನಕುಲು ಎಂಕ್ಲು ಸಾಮಾನ್ಯ ಜನಕುಲು. ಸೊ ಅಂಚದು ಉಪ್ಪುನಾಗ ದೈವಾರಾಧನೆ ಕ್ಷೇತ್ರ ದೆಪಣ ನಮ್ಮ ಮಾತ ಭಕ್ತಿಯರು ಆಸ್ತಿಕೇರು. ಸೊ ಅಂಚದುಪ್ನಾಗ ನಮ್ಮ ದೈವಾರಾಧನೆ ವಿಚಾರಕ್ಕೆ ನೋಡು ಪನ್ನಾಗ ಈ ನಮ್ಮ ತುಳುನಾಡು ದೈವಾರಾಧನೆ ಭಾರಿ ಮಲ್ಲ ಶಕ್ತಿ ಸರ್. ಯಾನ್ ಒಂಜಿ ಪಾತ್ರ ಬಂಡೆ ದೇವರೇನು ಏತ್ ನಂಬೋ ಗೊತ್ತುಜಿ ನಮ್ಮ ಅಡ ದೈವಲೆ ನಮ್ಮ ಮಸ್ತ್ ನಂಬೋ ತುಳುನಾಡದಕ್ಲು ಅಂದತೆ ಸರ್. ಇತ್ತೆ ಸರ್ ದೈವಾರಾಧನೆ ಇತ್ತೆ ಸಂಧಿ ಪಾಡ್ದನ ಒಂಜಿ ದೈವ ಗುಪ್ಪುನಂಚ ಸಂಧಿ ಪಾಡ್ದನ ಅವು ಅವೇ ಉಪ್ಪುಂಡು ಅತ್ರ ಬದಲಾಪುಂಡು ಪನ್ಪುನಂಚಿನದಲ್ಲ ಉಂಡು. ಇಜ್ಜಿ ಇತ್ತೆ ಒಂಜಿ ಎಂಕಲ್ನತೆ ಒಂಜಿ ಪಿಲಿ ಚಾಮುಂಡಿ ಪಿಲಿ ಚಾಮುಂಡಿಗೆ ದಯಪಂಡ ಮೂಜುರ ಪಡೆಂಗಾಡಿ ಉಪದೇಶಿ ಬಾಲುಲಿ ಮಲ್ತನಂಚಿನ ಕಟ್ಲೆ ಪನ್ಪುಂಡು. ಅವು ಏರ್ಲ ಪನ್ಪೇರು ಉಪದೇಶಿ ಬಾಲುಲಿ ಮಲ್ತನಂಚಿನ ಕಟ್ಲೆ ಅಂದ್ ಉಪದೇಶಿ ಪನ್ಪುನಂಚಿತನ ಐತ ಒಲ್ಪಾಡ್ದು ಓಡಿ ಎತ್ತಂಡು ದಾಯ್ತ ಪನ್ಪುಣ ಇತ್ತೆ ಎಂಕಲ್ನ ಉಪದೇಶಿ ಬಾಲುಲಿ ಮೂಜಿರ ಪಡೆಂಗಾಡಿ ಪನ್ಪುನಂಚಿನ ನಮ್ಮ ಗುರಾಣಿಗೆ ರಾಮಿ ಟಿಪ್ಪುನ ಆತ್ ಪನ್ಪೇರು. ಇಂಚಿ ಬನ್ನಗ ಇತ ಈ ಊರುಗು ಬನ್ನ ಒಂಜಿ ಪಿಲಿ ಚಾಂಡಿ ಇಡೆ ಬರ್ಪುಂಡು ಮುಲ್ಪದ ಬತ್ತಿನಿಡ್ದು ಕೊಂಜಿ ಕಲೆಕಾರ್ನಿಕ ಪನ್ಪುನಂಚಿನ ಬೇತೆ ಉಪ್ಪುಂಡು. ಒಂಜಿ ಒಂಜಿ ದಾಯ್ತಾನ ಒಂಜಿ ನಮೂನೆದ ಒಂಜಿ ಎರುಕ ಆದುಪ್ಪು ಅತ್ತಾನೊಂಜಿ ದಾಯ್ತಾನೊಂಜಿ ಐತ ಒಂಜಿ ಕಲೆಕಾರ್ನಿಕ ಮೇರೆ ಪದ ಅಲ್ಪ ಪುದಾರ್ ಬೇತೆ ಉಪ್ಪುಂಡು. ಈ ಜಾಗ ಬಣ್ಣ ಬೇತೆ ಪುದಾರ್ ಉಪ್ಪುಂಡು. ಅಲ್ಪ ಬಿಳಿ ಚಾಮುಂಡಿ ಪನ್ಪುನಂಚಿನ ಮೂಜರ ಪಡೆಂಗಳು ಉಪದೇಶ ಬಾಲುನ ಬಲಿ ಭಜನ ದೇವ ಅನ್ಪುಂಡು. ಇದೇ ಬನ್ನಗ ಬೇತೆ ಊರು ಬೇತೆ ಊರು ಬನ್ನ ಅಲ್ಪ ಕಲೆ ಅವು ಆ ಊರುಗು ಸಂಬಂಧ ಟೈಮ್ ಮಾತ್ರ ಗೊತ್ತಿಪ್ಪನ. ಓಕೆ ಓಕೆ ಆ ಮುಲ್ಪದೇನೆ ಕಟ್ಲೇನು ಪನೋಡಾಯಿ ಅಂಚೆ ಬದಲು ಬದಲಾವಣೆ ಆಪುಜಿ ಸಂಧಿ ಅವ್ವೆ. ಓಕೆ ಸಂಧಿ ಪನ್ಪುನಂಚಿತ್ತನ ಎಂಕುಲು ಪನ್ಪುನ ಪಂಜೊಲ್ಲಿ ಗಂಡ ಪಾರೆಂಗ್ ಬುಡ್ದ ಕಟ್ಲೇನು ಮಾಡದು ಆ ಸಂಧಿನೇ ಪನ್ಪುನ. ಬೊಕ್ಕ ಸಂಧಿ ಬದಲಾವಣೆ ಆಪುಜಿ. ಸಂಧಿ ಬದಲಾವಣೆ ಬದಲ ಆ ರೂಪ ಬದಲಾವಣೆ ಆಪುಂಡು. ರೂಪ ಬದಲಾವಣೆ ನರಮಣಿ ಮಲ್ಪನ ದೈವತ್ ನರಮಣಿ ಐತೆ ಯಾನೊಂಜಿ ಬಣ್ಣ ಎಂಕಲ್ನ ಊರುಡು ಕೊಡಮಂದ ಏನಂಜಿ ಬಣ್ಣ ಪಾಡು ಕೊಡಮಂದನ ಆ ಬಣ್ಣನ ಏನು ಪಾಡು ಒಂದುಪ್ಪೆ ಇತ್ತೆ ಬುಕ್ಕೋರಿ ಬತ್ತಂಡೆ ಎನ್ನ ಆ ಬಣ್ಣನೆ ಪಾಡಿಜು ಕೊಡಮಂದ ದೈವ ಅವೆ ಅಲ್ಪ ಬಣ್ಣ ಬದಲಾವಣೆ ಬಣ್ಣ ಒಂದು ಸರ್ ದೈವದ ಒಂಜಿ ಬಣ್ಣಗಾರಿಕೆ ಅಥವಾ ಒಂಜಿ ವೇಷಭೂಷಣ ಅವು ಮನುಷ್ಯ ಕಲ್ಪನೆನ ಅದು ಎಂಚ ಬಂದು ಸರ್ ಇತ್ತೆ ಇರ್ಪನ್ಲಾಕನೆ ತುಲೈತೆ ನಮ್ಮ ಉಡುಪಿ ಸೈಡ್ ಪೋನಾಗ ಅಲ್ಪ ತುನಗ ನಮ್ಮ ಕೋಡ್ದಬ್ಬನ ವಿಚಾರ ಅದು ನಾವು ಆತರ ವೈದ್ಯನಾಥರ ವಿಚಾರ ಮುಲ್ಪದ ಅದು ಪಾಡು ಆತರ ನಮ್ಮ ಕೊಡಮಂದ ಇರ್ಪನ್ಲಾಕನೆ. ಸೊ ಎಂಚಿನ ಅವು ವಿಚಾರ ಸರ್? ಎಂಕಲ್ನ ಅಂದೆ ಇಂಚಿದ ಮೀಟ್ ನಮ್ಮ ನೆಟ್ ಅರ್ಧಲ ಪಾಡ್ದು ಎನ್ನ ಎಂಕಲಂಜಿ ಬಣ್ಣ ಉಪ್ಪುಂಡು ಆ ಬಣ್ಣ ಎನ್ನ ಜೋಕುಲ್ಲವಿನೇ ಬರೆಪುನ ಅವೇ ಬಣ್ಣ ಪೊಸತ್ತಾದ ಬತ್ತಿನಾಂಡ ಅಕ್ಕಲ್ನ ಬಣ್ಣ ಬರೆಪೇರು ಮೋನೆಗ್ ದೈವ ಅವೇ ಅಣಿಲಂಚೇನೆ ಬದಲಾವಣೆ ಪುಂಡು. ಅಣಿ ಬಂದ ಕೆಲವು ರೌಂಡ್ ಅಣಿ ಪುಂಡು ಕೆಲವು ಚೌಕ ಅಂಚೆ ಬಡಕಾಯಿ ಸಾಲ್ಗೆ ಪುಂಡು ಅಂದ್ರೆ ಪ್ರತಿ ಒಂಜಿ ದೇವಗಳು ಮೀಸೆ ಪುಂಡು ಮೀಸೆ ಮಲ್ಪೆ ಪ್ರತಿ ಒಂಜಿ ದೇವಗಳು ಮೀಸೆ ಪುಂಡು ಮುಲ್ಪ ಐತ ಪಂಜುರ್ಲಿಗಳ ಮೀಸೆ ಪುಂಡು ಬೊಕ್ಕ ಕೊಡಮಂದೆಗಳ ಅಂಚೆ ಮೀಸೆ ಪುಂಡು ಜುಮಾದಿಗಳ ಮೀಸೆ ಪುಂಡು ಹಿಡಿದು ಇಂಚಿ ಬತ್ತಂಡ ತುಳಿ ನೆಟ ಮೀಸೆ ಹೆಚ್ಚಿದಿಲ್ಲ ಪನ್ಪುಣ ದೇವಣ್ಣ ಅಣ್ಣ ಪಂಜುರ್ಲಿ ಅಣ್ಣ ಪಂಜುರ್ಲಿ ಎಂದೇ ಪನ್ಪು ಮೀಸೆ ಪುಂಡು ಕೆಲವು ಮೀಸೆ ಪುಂಡು ಅಣ್ಣ ಪಂಜುರ್ಲಿ ಅಂಚೆ ಪ್ರತಿ ಒಂಜಿ ಆಕಲ ಆ ಊರುಗು ಸರಿಯಾದ ಆ ಊರ್ದ ಕಟ್ಲೆ ಹಾಕಲು ಮಲ್ಪೇರು ಆಮೇಲೆ ಅಂಚೆ ಒಪ್ಪುಂಡು ಎಂಕುಲ ಪೋಣದ ಎಂಕುಲು ಅಂಚೆ ಮೇ ಕೆಲದಿ ಪೋ ಎಂಕುಲು ಮೀಸೆದೇ ಪೋ ಎಂಕುಲು ಅಮ್ಮಿಕ್ ನೇಮ ಕಟ್ಟ ಕೆಲದಿಕ್ಕೆ ಪೋ ಕರ್ನೆ ಸರಿತಲ ಪೋತೆ ಎಂಕಲ ಬಣ್ಣನೆ ಎಂಕುಲು ಪಾಡ್ನ ಎಂಕುಲು ಪಾಡ ದೈವದ ಕಟ್ಲೆ ಸಂಧಿ ಪುರವೇ ಅಕುಲು ಪನ್ಪುಡು ಸಂಧಿ ಉಂದೇನೆ ಪನ್ಪುಣ ಎಂಕುಲು ಪನ್ಪುಣ ಅಂಚಿತನ ಪಂಜುರ್ಲಿ ಅದು ಪೂ ಜುಮಾದಿ ಅದು ಪೂ ಐತ ಸಂಧಿನೇ ಪನ್ಪೇರು. ಸಂಧಿ ಬದಲಾವಣೆ ಅದು ಸಂಧಿ ಬದಲಾವಣೆ ಅದು ಅಪ್ಪುಜಿ ಆ ಜಾಗ ಪೋನಗ ಅಲ್ಪ ಆ ಊರ್ದ ಸಂಧಿ ಬರ್ಪುಂಡು ಊರ್ದ ಬೀರ ಪನ್ಪುಂಡು ಬೊಕ್ಕ ಬಾಕಿ ಉಂದೇನೆ ಪನ್ಪುಂಡು. ಬಟ್ ವೇಷಭೂಷಣ ಬಂದಾಗ ಆ ಜಾಗದ ನೆಕ್ ಬದಲಾವಣೆ ಆಪುಂಡು ಪನ್ಪರ ಬದಲಾವಣೆ ಅಣಿಲ ಬದಲಾವಣೆ ಅಣಿಲ ಬದಲಾವಣೆ ಇತ್ತೆ ನಮ್ಮ ಈರು ತೋಡಾರ್ ಕಟ್ಟುನೆಕ್ಲ ಕೊಡಮಂದಾಯ ಅಲ್ಪ ಕಿರೀಟ ಉಪ್ಪುಂಡು ಬೇಕಾದ ಕೊಡಮಂದಾಯಲ ಬದಲಾವಣೆ ಉಂಡು ಆತೆ ಬದಲಾವಣೆ ಉಪ್ಪುಂಡು ಕಿರೀಟ ಉಪ್ಪುಂಡು ಬೇತೆ ಕೊಡಿ ಕರಡು ಇಟ್ಲ ಕೊಡಮಂದಾಯ ಕಿರೀಟ ದಾಯಿ ಬತ್ತ ನೋಡ್ಪುಣ ಇತ್ತ ಉಂಡು ಕತೆ ಕತೆ ಉಂಡು ಕತೆ ಉಂಡು ಸಂಧಿರ ಉಂಡು. ಅವು ಕೊಡಮಂದೆ ಆಗದೆ ಪಂಡ ಇಂಚಿದ ಮೇಟ್ ಇಜ್ಜಿ ಅವು ಪೆರಿಂಜ ಪಡ್ಡಾರೆ ಒಟ್ಟು ಹುಡುದು ದೈವ ಪುವಾರಣ ಮಾತ ಪಡ್ಡಾರೆ ಒಟ್ಟು ಮೂಲ ಅಂಡ ಗುಂಡಿರದ ಒಟ್ಟು ಪೆರಿಂಜಾದ ಕಟ್ಟು ಪಂಡದ ಹಿಡಿದು ಬುಕ್ಕ ಪಡ್ಡಾರೆ ಒಟ್ಟು ಗಾದ ಹಿಡಿದು ಅಲ್ಪಡ್ದು ಬುಕ್ಕ ಮಸ್ತ್ ಜಾಗ ಬರೋಣ. ಘಟ್ಟದ ಮಿತ್ತು ಘಟ್ಟದ ಮಿತ್ತು ಅರಸು ಸುವಪ್ಪ ನಾಯ್ಕೇರು ಅರಸು ನಾಯ್ಕೇರು ಆರು ಬಂಗಾರದ ತೌತೆ, ಬಂಗಾರದ ಕೆಂಬುಡೆ, ಬಂಗಾರದ ಮಣೋಲಿ, ಬೊಳ್ಳಿದ ಅರೆಮುಡಿ, ಒಂದು ಅರೆ ಕಿರೀಟತ್ತವು ಅರೆಮುಡಿ, ಬೊಳ್ಳಿದ ತರೆಮುಡಿ, ತರೆಮುಡಿ ಒಪ್ಪಿಸದ ಏರು ಅರಸು ಅಪ್ಪ ನಾಯ್ಕೇರು. ಅವಾಗ ಆರು ಕಿರೀಟ, ಆರ್ನ ಕಿರೀಟವು ಅರಸು ಅರಸು ಆರು ನೇಮ ಕೊರ್ದು ಕೊಡಮಂದ ಎಡ ಪನ್ಪಣ ನಿಕ್ಕು ಕಿರೀಟ ಕೊಡ ಅಂತ ಬೊಳ್ಳಿದ ಕಿರೀಟ ಒಪ್ಪಿಸೇನ ಬೊಳ್ಳಿದ ಅರೆಮುಡಿ. ಅಪ್ಪಂಡ ಅರಸುಡು ಮೇಲೆ ಈರು ನಾಯ್ಕೇರೆ ಬೂತೋಡು ಮೇಲೆ ಯಾನಂದು ಅನ್ನ ಕೊಡಮಂದೆ. ಅವಾಗ ಆರು ದೀತನಂಚ ಕಿರೀಟ ಅಂಚಾದಿ ಪನಗ ಬಡೆ ಕೈಸಾಳು ಜಾಸ್ತಿ ತರೆಮುಡಿ. ಆ ಕಾರಣ ಬೊಳ್ಳಿದಾರೆ ಮುಡಿ ಬೊಳ್ಳಿದಾರೆ ಮುಡಿ ಎಂದು ಆರು ಅರಸು ಅಪ್ಪನಾಕಿರು ಬಂಗಾರದ ತೌತೆ, ಬಂಗಾರದ ಕೆಂಬುಡೆ, ಬಂಗಾರದ ಮಂಡಲಿ ಒಪ್ಪಿದಾರು, ಬೊಳ್ಳಿದ ಅರೆಮುಡಿ ಒಪ್ಪಿಸಾದು ದೈವಗ ನೇಮ ಕೊರಿಯರು. ಅವಾಗ ದೈವ ಅರಸುಡು ಮೇಲೆ ಇರು ನಾಯಕರೆ ಭೂತೋಡು ಮೇಲೆ ಯಾನು ಭೂತೋಡು ಕೊಡಮಂದ ಮಿತ್ತದ ಭೂತ ಇಜ್ಜಿ ಕುಡಿಯರ್ದಾಪನ ನೇಮ ಜಾಸ್ತಿ ನೆಟ್ಟೆ ಮಾತ್ರ ತಲೆಪಟ್ಟ ಮಾತ್ರ ತಲೆಪಟ್ಟ ಮಾತ್ರ ಅನ್ಸರ್. ಬೊಕ್ಕೊಂಜಿ ವಿಚಾರ ಇತ್ತೆ ನಮ್ಮ ದೈವದ ಪುದರ್ದ ವಿಚಾರ ಅಡ್ಲೈತೆ ಲೆಕ್ಕೆಸಿರಿ ರಕ್ತೇಶ್ವರಿ ಪನ್ಪ ಅತ್ರ ಮಂತ್ರ ಜಾವತೆ ಮಂತ್ರ ದೇವತೆ ಪನ್ಪ ಆಯ್ದು ಬೊಕ್ಕ ಇಂಚ ಪಿಲಿ ಚಾಮುಂಡಿ ಪಿಲಿಚಂಡಿ ಪುರ ಪನ್ಪ. ಆಕ್ಚುಲಿ ಒಂದು ದಾದ ಪನ್ನಗ ಪನಗ ಜ ಅವು ಸೇವ್ ಅವೇ ದೈವ ಅದು ಪುಣ ಅತ್ ನಮ್ಮ ಪನ್ಪುನಿಡ್ದಲ್ಲ ತಪ್ಪುಂಡ ದಾದ ಕತೆ ಪಂಡದ ಈ ಒಂಜಿ ವಿಚಾರ. ಮತ್ತೆ ದೇಪಂಡ ಪಿಲಿ ಚಾಮುಂಡಿ ಪನ್ಪುಣಂಚಿತ್ತನಲ್ಲ ದೈವ ಒಂಜೆ, ಯಾಗ್ರ ಚಾಮುಂಡಿ ಪನ್ಪುಣಲ್ಲ ಒಂಜೆ, ಒಂದು ಉಗೆದಲ್ತೆ ಪಂಡ್ಲ ಪಿಲಿ ಚಾಮುಂಡಿ ಉಗೆದಲ್ತೆ ಅವಲ ಪಿಲಿಚಾಂಡಿ ಬುಕ್ಕ ಆಮೆ ಟೆಂಕಲೇಟ್ ಒಂಜಿ ಬಡಕಾಯಿ ಸಾಲ್ಡ್ ಕೆಲವು ಪಿಲಿಚಾಂಡಿ ಕಟ್ಲೆ ಪೂರ ಸಂಜೆ ಐತನೆ ಐತನೆ ಅಡೆಗೆ ಪೋನಾಗ ಮಾತ್ರ ಪುದಾರ ಅಲ್ಪ ಉಗೆದಲ್ತಾನೆ ಉಗೆದಲ್ತೆ. ಯಾತಕ ಆ ಜಾಗದ ಒಂಜಿ ಕಟ್ಲೆ ಉಂಟು ಅಡೆಗೆ ಪೋಡು ಆ ಅಡೆ ಮುಟ್ಟ ಮುಜಿರ ಬಡೆಂಗ ಅಡೆ ಉಪದೇಶ ಕಟ್ಲೆ ಅಡೆ ಪೋದನ ಅಲ್ಪದೊಂಜಿ ಕಟ್ಲೆ ಪಂಡದು ಅಂಚ ದಯ ಎಂಚ ಪುದಾರ ಅಂಡ ಅಲ್ಪ ಅಂಚನ ಅಂಚ ಆಯ್ ಪುದಾರ ಅಂಚ ಪಂಜುರ್ಲಿ ಉಂಟು. ಪಂಜುರ್ಲಿ ಪಂಜುರ್ಲಿ ಸುಮಾರು ಪಂಜುರ್ಲಿ ಉಂಟು, ಚೆಮ್ಮಿಗಾಲ ಪಂಜುರ್ಲಿ ಉಂಟು, ಬೊಕ್ಕ ಬೇತೆ ಬೇತೆ ಮಸ್ತ್ ಮಸ್ತ್ ಪುದಾರ್ ಮಾತ ಬದಲ ಆಂಡ ಪಂಜುರ್ನ ಕಟ್ಲೆ ಸಂಧಿ ಪನ್ಪ ಒಂಜೇನೆ ಒಂಜೇನೆ ಅಡೆ ಪೋಯಿನ ಹಿಡಿದು ಬೊಕ್ಕ ಇತ್ತೆ ಕುಪ್ಪೆ ಪಂಜುರ್ಲಿ ಕುಪ್ಪೆ ಇರ್ಲಂಕಲ್ನ ಕಟ್ಲೆ ಇಡನಗ ಕುಪ್ಪೆರ್ನಕಲ್ನ ಇಟ್ಟುವಣಗ ಅಡೆ ಕುಪ್ಪೆ ಪಂಜುರ್ಲಿಂದ ಆತನ ಅಂಚನ. ಇತ್ತೆ ಪಂಜುರ್ಲಿಗೆ ಸಂಧಿ ಪನ್ಪಿನಿ ಸೇಮ್ ಇತ್ತೆ ಕುಪ್ಪೆಟ್ಟು ಪಂಜುರ್ಲಿ ಇತ್ತನಲ್ಲ ಕುಪ್ಪೆಟ್ಟು ಪಂಜುರ್ಲಿ ಪಂಜುರ್ಲಿ ಅವೇ ಪಾರಿಂಗಿ ಬಿಡುದನೇ ಸಂಧಿ ಪನ್ಪಣ. ಬೊಕ್ಕ ಈಶ್ವರನ ವರ ಪರ್ವತಿನ ಪಾಲಟ ಅವೇನೇ ಪನ್ಪಣ ಸಂಧಿ ಘಟ್ಟದ ಮಿತ್ರ ಜತ್ತನ ಪಂಜುರ್ಲಿ ಅವೇನೇ ಪನ್ಪ ಘಟ್ಟ ಜಪ್ಪುಡು ರಾಯ ಊರು ತಿರುಗೋಡು ಬಂಡದು ಪಂಜ ಅವೇ ಸಂಧಿನ ಪನ್ಪಣ. ಆ ಜಾಗಕ್ಕೆ ಪೋನಾಗ ಇತ್ತೆ ಓಲು ಇತ್ತೆ ಕುಪ್ಪೆಟ್ಟ ಪಂಜುರ್ಲಿ ಕುಪ್ಪೆಟ್ಟು ಪಂಜುರ್ಲಿ ಬಂಡಲ ಅಣ್ಣ ಪಂಜುರ್ಲಿ ಉಂಟು ಸಂಧಿ ಅವೇನೇ ಪನ್ಪಣ. ಅವು ಪೊದ್ದೇರ್ನ ಬೂತನು ನಂಬಯವನ ಆಟಕ್ಕೆ ಕೊರಗ ವೈದ್ಯನ ಕೆರೆ ನೀಡಿದವರ ಹಿಡಿದು ಬುಕ್ಕ ಪೊದ್ದೇರ್ನ ಬೂತನು ಪೊದ್ದು ಬುಟ್ಟಿ ಅಂದ್ರೆ ಪೊದ್ದೇರ್ನ ಬೂತ ಮಂದ್ ನಂಬಯವಣ್ಣೆ ಕೊರಗ ವೈದ್ಯ ಬಣ್ಣಕ್ಕೆ ಐಕ್ ಪೊದ್ದೇರ್ನ ಬೂತನು ಪರೆಯ ಕಟ್ಟ ಇಜ್ಜಿ ಬಂಡದು ಅಡಿಗೆ ಬದಲಾವಣೆ ಅಂದ್ರೆ ಕುಪ್ಪೆಟ್ಟದ. ಅದೇ ಓಕೆ. ಈರು ಸರ್ ಕಟ್ಟುನಿ ರಾಜನ್ ದೈವಾಗ ರಾಜನ್ ದೈವಾಗ ಕಟ್ಟುನಿ ಇವು ಜಾಸ್ತಿ ಅದು ಕಟ್ಟಿದೀನಿ ಆ ದೈವ ಸರ್ ಈರು ಯಾನ್ ಕಟ್ಟದ ಜಾಸ್ತಿ ಕೊಡಮಂದ ಕೊಡಮಂದಾಯ ಬೊಕ್ಕ ಜುಮಾದಿ ಜುಮಾದಿ ಬಂಟಿ ಬೊಕ್ಕ ನಾಲ್ಕೈತೆ ಬೊಕ್ಕ ವರಮಾಲ್ದಾಯ್ ಮಲ್ರಾಯ್ ಬೊಕ್ಕ ಅಣ್ಣಪ್ಪಂಜುರ್ಲಿ ಬೊಕ್ಕ ಲೆಕ್ಕೆಸೇರಿ ರಕ್ತೇಶ್ವರಿ ಉಂಡದು ಭಟ್ರನಕಲ್ ಮಾತ್ರ ಉಂಡು ರಕ್ತೇಶ್ವರಿ ಬೊಕ್ಕ ಲೆಕ್ಕೆಸೇರಿ ಭೂಮಿ ತುಕ್ಕೊಂದ ಕನ್ಯಾವು ಲೆಕ್ಕೆಸೇರಿ ಲೆಕ್ಕೆಸೇರಿ ಭಟ್ರನಕಲ್ ಬಂದ್ನ ರಕ್ತೇಶ್ವರಿ ಕೊಡಮಂದಾಯಲ್ನ ಕುಂಭ ಕಂಟಿನ್ಯೂ ಮಾಡ್ಪಣ ಕೊಡಮಂದಾಯಲ್ನ ಕುಂಭ ಕಂಟಿನ್ಯೂ ಮಾಡ್ಪಣ ಮತ್ತೆ ರಾಜ್ಯ ಕೊಡಮಂದಾಯ ಪನ್ಪಣ. ಇದು ಅಣ್ಣಪ್ಪ ಪಂಜುರ್ಲಿ ರಾಜನ್ ದೈವದ ಸ್ಥಾನ ಸೇರುಂಡೆ ಅಣ್ಣಪ್ಪ ಸ್ವಾಮಿ ಬೇತೆ ಅಣ್ಣ ಪಂಜುರ್ಲಿ ಬೇತೆ ಅಣ್ಣಪ್ಪ ಸ್ವಾಮಿ ಸ್ವಾಮಿ ರಕ್ತೇಶ್ವರಿ ಮೂಡಾಯಿ ಕುಡುಮಾಡು ಒರಿ ಅಣ್ಣಪ್ಪ ಎಂದು ಪಂಡೆ ಅಂದ್ರೆ ರಕ್ತೇಶ್ವರಿ ಪಂಡರುಂಟು ಅಲ್ಪ ಅಣ್ಣಪ್ಪ ಸ್ವಾಮಿಗ ಅಪ್ಪನ ರಕ್ತೇಶ್ವರಿಗೆ ಇಂಚ ಅಪ್ಪನ ಅಂಚೆನೆ ಅಪ್ಪನ ಧರ್ಮಸ್ಥಳ ಅಲ್ಲ ಅಪ್ಪನ ಅಂಚೆನೆ ಹೊಸ ಮಾತ್ರ ಅಂಚೆನೆ ಅಣ್ಣಪ್ಪ ಸ್ವಾಮಿ ಬೇತೆ ಅಣ್ಣಪ್ಪ ಪಂಜುರ್ಲಿ ಪಂಜುರ್ಲಿ ಬೇತೆ ಅಣ್ಣಪ್ಪ ಸ್ವಾಮಿ ಪನ್ಪುಣ ಅಂಚನ ರಕ್ತೇಶ್ವರಿ ಧರ್ಮಸ್ಥಳ ಅಪ್ಪನ ರಕ್ತೇಶ್ವರಿ ಅಣ್ಣ ಪಂಜುರ್ಲಿ ಅಲ್ಲ ಅಣ್ಣ ಪಂಜುರ್ಲಿ ಅಣ್ಣಪ್ಪ ಸ್ವಾಮಿ ಪಂಡ ರಕ್ತೇಶ್ವರಿ ಒಕ್ಕ ಮೂಲು ಅವು ಕಟ್ಲೆಡ್ಲ ಪನ್ನುಂಡು ಉಬಾರಡು ಮಾಂಕಾಲಿನ ಅಲ್ಲ ಪಂಡರುಂಡು ರಕ್ತೇಶ್ವರಿ ಕಟ್ಟದು ಬೊಕ್ಕ ಗೆಜ್ಜೆತ್ತಿರಾವೆಲೆ ಬಂಡಲ ರಕ್ತೇಶ್ವರಿ ಐಕ್ ಉದಾರ ಮಾತ್ರ ಬೇತೆ ಗೆಜ್ಜೆತ್ತಿರಾವೆಲೆ ಅಂದ್ರೆ ಅವು ರಕ್ತೇಶ್ವರಿ ಮೂಜಿಲ್ನಾಯ ಬಂಡಲ ರಕ್ತೇಶ್ವರಿ ಮೂಜಿಲ್ನಾಯ ಬಂಡ ಕುದುರೆ ಐಕಲ ಅವು ಕುದುರೆನೇ ವಾಹನ ಬೊಕ್ಕ ಅಣ್ಣಪ್ಪ ಸ್ವಾಮಿ ಬಂಡ ಅಣ್ಣ ಪಂಜುರ್ಲಿ ಬಂಡ ಒಂದು ಪಂಜುರ್ಲಿ ಅಣ್ಣಪ್ಪ ಪಂಜುರ್ಲಿ ಬಂಡ ಪಂಜುರ್ಲಿ ನಮ್ಮ ಸ್ವಾಮಿ ಅಣ್ಣಪ್ಪ ಸ್ವಾಮಿ ಅಣ್ಣಪ್ಪ ಸ್ವಾಮಿಯಿಂದ ಮನ್ಪೇರೆ ಅಣ್ಣಪ್ಪ ಸ್ವಾಮಿ. ಈ ದೈವದ ಒಂಜಿ ಕೆಲಸ ಚಾಕರಿ ಮಲ್ಪರ ಪೋನಾಗ ಆ ಒಂಜಿ ಸಂದರ್ಭ ಅಪಗ ಒಂಜಿ ಕ್ರಮ ಎಂಚೋಪುಂಡು ಪಂದ್ ನಿಕಲ್ನ ಬಿಫೋರ್ that ನಿಕುಲು ಎಂಚ ಒಂಜಿ ಕ್ರಮ ದೆತ್ತೊನು ವರಂತೆ ಪನಗ ಇದು ಎಣ್ಣೆ ಬೂಳಿಯದ ಒಂಜಿ ದೃಶ್ಯಾವಳಿ ಬರೋದುಂಡು. ಪನಗ ಆ ಒಂಜಿ ತೂನಗನೆ ಎಂಕ್ಲೆ ಪೂರ ತೂನಗ ಜನಸಾಮಾನ್ಯ ತೂನಗ ಬಾರಿ ಎಂಜಿನ ಅನ್ಪೇರು ಒಂಜಿ ಭಕ್ತಿ ಉಂಡು, ಐತೊಟ್ಟಿಗೆ ಭಯ ಉಂಡು, ಐತೊಟ್ಟಿಗೆ ಗೌರವ ಉಂಡು, ಮಾತ ಸಮ್ಮಿಶ್ರವಾದ ಬರ್ಪುನಂಚಿನ ಒಂಜಿ ಕ್ಷಣ ಅವು. ದೇಪಡ ನಮ್ಮ ನಂಬುನಂಚಿನ ದೈವ ಇಲ್ಲದ ದೈವ ಅದು ಪಡ ನಮ್ಮ ನಂಬುನಂಚಿನ ಶಕ್ತಿ ಅದು ಪಡ ಜಾಗೆದ ಶಕ್ತಿ ಅದು ಪಡ ಅವು ಈರ್ನ ಮೇಟ್ ಬರ್ಪುಂಡು. ಸೊ ಆ ಸಂದರ್ಭ ಎಂಕುಲು ಸಾಕ್ಷಾತ್ ದೇವರೇನೆ ತೂಪ ದೈವಲೇನೆ ತೂಪ ಅವಳು ಬಾಚಕೆರೆ ಸರ್ ತೂನಾಗಲ್ಲ ಮಸ್ತ್ ಪಂಡ ಮಸ್ತ್ ವ್ಯತ್ಯಾಸ, ಅಜಗಜಾಂತರ ವ್ಯತ್ಯಾಸ. ಈಗ ಆ ಸಂದರ್ಭ ದಾದ ಆ ಒಂದುಂಡು ಪಂದಿರೆ ಗೊತ್ತಾಪುಂಡು ಅತ್ತೆ ಆ ಒಂಜಿ ಆ ಸಂದರ್ಭ ಎಂಚೊಪ್ಪುಂಡು ಇರೆಗ್ ಅನುಭವ. ಪಂಡ ಏನೈತೆ ಒಂಜಿ ಈರ್ನೆಲ್ಲ ನೇಮ ಅಪ್ಪುಂಡ ಪಂಜುರ್ಲಿ ನೇಮ ಅಪ್ಪುಂಡ ಯಾನು ಬೊಲ್ಪು ಲಕ್ಕದು ಎನ್ನ ನಿತ್ಯ ಕರ್ಮ ಮಲ್ತದ ಎನ್ನ ಪೂಜೆ ಮಲ್ತದು ಬೊಲ್ಪು ಮಧ್ಯಾಹ್ನ ಒಣಸಾದು ಎಂಕುಲು ನೇಮದಲ್ಲಿ ಒಪ್ಪಣ. ನೇಮದಲ್ಲಿ ಪೋಯಿ ನಡೆದು ಕಾಲ್ಪ ಎಣ್ಣೆ ಪಡೆ ಪತ್ತು ನಂಚಿತನ ಕ್ರಮ ಆತೋಪು ನೀರು ಮೇಪುನಂಚ ಕ್ರಮ ಉಂಡು ಮಾತ ಪೋಪುಡು. ಆ ಎಣ್ಣೆ ಪತ್ತು ಬೇಂದ್ ಪಂಡದು ಕೇರ್ನಾಗ ಎಣ್ಣೆ ಪತ್ತು ಬೇಂದ್ ಕೇರ್ನಾಗ ವಾದ್ಯ ಬೇಂಡ ಆಪುಂಡೆ ಅಪ್ಪಗ ಸರ್ರುಗ ಆಕರ್ಷ ಜುಮಾದಿ ಬಂಟೆಲ್ಲ ಅಂಚೆನೆ ಉಗ್ರೋಡೆ ನೆವಲೆ ಬರ್ಪುಂಡು ಅಂಚೆನೆ ಆಪುಂಡು. ಅಕಲ್ ತಪ್ಪುಜಿ ಗೊತ್ತು ಆತೊಂಜಿನ ಮನೆದ ಕೋಪ ಆತು ಕೋಪ ಏರಿಲ್ಲ ಪೊಂಬದೆ ಕಟ್ಟಡು ತಂಡ ನಲಿಕೆದೆ ಕಟ್ಟಡು ಬರೆ ಕಟ್ಟ ಆತು ಬರ್ಪುಂಡು. ಅಪ್ಪ ಉಲ್ಲಾಸ ಆತು ಇತ್ತೆ ಆಣಿ ಆತು ಪೊಡಿ ಆಪುಂಡು. ಇಂಕ್ ಉರ್ಸುಡು ಸಾಧಾರಣ ಒಂಜಿ ಇತ್ತೆ ಒಂಜಿ ಕಮ್ಮಿಡ್ಲು ಒಂಜಿ ಐವ ಅಜ್ಪ ನೇಮೈತೆ ಪಂಜುರ್ಲಿ ಎಣ್ಣೆ ಕಟ್ಟಬೇನು ಅನ್ನ ಪಂಜುರ್ಲಿ. ಇಂಚ್ ಕೆಲವು ಸಾಂತೋಡ್ಲು ಉಂಡು ಎಣ್ಣೆ ಬೆಳೆ ಕೊರ್ಪ ಕೆಲವು ಇಂಚು ಉಗ್ರೋಡು ಇನ್ನಿಲ್ಲ ಅನ್ನ ಪಂಜುರ್ಲಿ ಉಗ್ರೋಡು ಎಲ್ಲೆಲ್ಲ ಅನ್ನ ಪಂಜುರ್ಲಿ ಎಲ್ಲ ಅಂಚೆ ಅಂಚಾದಿಪನಾಗ ಆತು ಪೊಡಿ ಆಪುಂಡು ಉರ್ಸುಡು ಏತ ಬಟ್ಟಲು ಬಟ್ಟಲ್ ಇಂಕುಲು ಅವು ತೂನಾಗ ಅವು ದಾದ ಶಕ್ತಿ ಏತ ಒಂಜಿ ನಮ್ಮನೆದ ಒಂದಾಪುಂಡು. ಅಂಚಾದಿಪನಾಗ ದೈವದನೇ ಒಂಜಿ ಶಕ್ತಿ ಆ ಚಾಕಿರಿ ಇಂಕುಲು ಮಲ್ಪನ ಅಂಚಾದ ಅಕಾಲ್ ತಪ್ಪುಜಿ ಅಕಾಲ್ ತಪ್ಪುಜಿ ಅಕಾಲ್ ತಪ್ಪುಜಿ ಆಕರ್ಷಣೆ ಆ ಪ್ರಭಾವ ಬೀರುಂಡು ನಮ್ಮ ಕತೆ ಸರ್. ಆ ಸಂದರ್ಭ ನಿಕ್ಲಿಗ್ ನಮ್ಮ ಪನಗ ಒಂದು ವಾತಾವರಣ ಪೂರ ತೋಜುನ ಪರಿಸರ ಪೂರ ಗೊತ್ತಾಪುಂಡ ದಾದ ಮಾತ ಗೊತ್ತಾಪುಂಡು. ಬುಕ್ಕ ಒಂಜಿ ಏತು ಒಂಜಿ ಉಗ್ರ ಬುಕ್ಕ ದೈವಗೂ ಸಂತೋಷ ಇತ್ತಂಡ ಒಂಜಿ ದೈವನು ಕರೆಕ್ಟ್ ಆದ ಒಂಜಿ ತಂಡ ನಂಗೆ ಗೊತ್ತಾಪುಂಡು. ದಾನಡ ನ್ಯಾಯ ಬುರುಂಡು ಕೆಲವು ಕೆಲವೊಂದು ದೈವ ಸಮಾಧಾನ ಬಾರಿ ಸಂತೋಷ ಲಪ್ಪುಂಡು ಕೆಲವು ದೈವ ತಿಳಿಪರ್ಲ ತಿಳಿಪುಂಡು ಕೋಪ ಲಪ್ಪುಂಡು. ಅಪ್ಪ ನಿಕುಲ್ ನಿಕುಲ್ ಅದು ಪೂಜಾರ ದೈವದ ಚಿತ್ತನೇ ನಿಕುಲ್ ನಡಪ ಅವನು ಒಂಜಿ ನೋಡಿ ಕಟ್ ಮಲ್ಪುಂಡು ಅಂಚ ಕೆಲವು ನ್ಯಾಯ ಬರುಂಡು ಅಪ್ಪಗ ದೈವಲ ಕೋಪ ಲಪ್ಪುಂಡು. ಬೊಕ್ಕ ಏತ್ ಕುಟುಂಬದಕುಲು ನ್ಯಾಯ ಗಲಾಟೆ ಮಾತಾಡ ಅಪ್ಪಗ ದೈವ ಬಾರಿ ಸಂತೋಷ ಲಪ್ಪುಂಡು. ಬಾರಿ ಕೆಲವು ದಿಕ್ಕಡ್ತುಲೆ ಪೊಂಬದೇವಾಡು ನಲಿಕೆದೇವಾಡು ಪರ ಏರ್ ಕಟ್ಟುಂಡಲ್ಲ ಅಲ್ಪ ಕೆಲವು ಕುಟುಂಬದಕಲ ಮಾತ್ರ ವಾದ ಮಾತ್ರ ಮಸ್ತ್ ಉಪ್ಪುಂಡು. ಅಪ್ಪಗ ದೈವ ಬಾರಿ ಖುಷಿ ಇಟ್ಲೆಪ್ಪುಂಡು. ಕೆಲವು ಕೆಲವು ಏತ್ ಇಲ್ಲದಕುಲು ಕುಟುಂಬದ ಖುಷಿ ಇಟ್ಟಿತ್ತೇಡ ದೈವ ಒಂಜಿ ನಮ್ಮದ ಒಂಜಿ ಆತ ಒಂಜಿ ಉಲ್ಲಾಸಡು ಉಪ್ಪುಜಿ ಇಂಚ ಮಾತ ಉಪ್ಪುಂಡು. ಅಪ್ಪ ದೈವದ ಪಂಡ್ರ ಅದೇ ದೈವದ ಚಿತ್ತ ಅಂದೆ ಇತ್ತ ಅವೇನ್ ತೂನಗ ಸರ್ ಈರ್ಲ ಅವೇನ್ ತೂನಗ ಪನಗ ಆ ಒಂಜಿ ಸಂದರ್ಭ ತೂನಗ ಇತ್ತ ಈರೆನ್ ತೂನಗ ಇಂಚಿನ ಪನ್ಪರ ಸರ್ ಅದು ಆ ಒಂಜಿ ಶಕ್ತಿದ ವಿಷಯ. ಅತ್ ಎಂಕ್ ಕೇನ್ ಬೇರೆ ಇಂಚ ಇಂಚಲ ಪೊಡಿ ಅವನಿಂದ ಯಾನ್ ಇಂಚ ಮಾತ ಹಾಕೊಂಡ ಒರಿ ಎನ್ನ ಸಂಬಂಧಕ್ಕೆಲ್ಲ ಪನ್ಪೆ ಇಂಚ ಮಾತ ಹಾಕೊಂಡ ಮರೆ ಬದುಕುನ ಒಂಜಿ 5 ವರ್ಷ ಬದುಕುನ 25 ವರ್ಷ ಯಾನೆ ಪನ್ಪೆ ಅಂಚ ಆದಿಪ್ಪುನಗ ಮನದಾನಿ ಆತೆ ಪಂಡದು ಬಯ್ಯಾಡ್ ಬಟ್ಟಲ್ ಗುರಿಯರ್ದಂಡ ಅಂಚೆನೆ ಅಂಚೆನೆ ಆಪುಣತೆ ಅಂಚೆನೆ ನನ್ನ ಮನೆಗೆ ಭಯ ಪನ್ಪುಣ ಭಕ್ತಿ ಇತ್ತಂಡ ಮಾತ್ರ ಭಯ ಇತ್ತಂಡ ಮಾತ್ರ ಭಕ್ತಿ ಹುಟ್ಟುನ. ನಿಜ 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 ಸರ್. ಐದು ಬುಕ್ಕ ದೈವಾರಾಧನೆ ಕ್ಷೇತ್ರ ಸರ್ ಇತ್ತೆ ಒಂಜಿ ಕಾಲಘಟ್ಟ ಪನಗ ಈ ನಮ್ಮ ಮುಕ್ಕಾಲು ಮೂಜಿಗಳಿಗೆ ಅಂತ ಪನ್ಪೇರು ದೈವಾರಾಧನೆ ಕ್ಷೇತ್ರ. ಅವು ಮುಕ್ಕಾಲು ಮೂಜಿಗಳಿಗೆ ದೈವದ ಒಂಚಿನ ಒಂದು ಶಕ್ತಿ ಬರ್ಪುಂಡು ನಮಕ್ ಆವೃತ ಆಪುಂಡು. ಆ ಸಂದರ್ಭ ದೈವದ ಮಲ್ಲ ಮಟ್ಟದ ಶಕ್ತಿ ನಮಕ್ ಗೋಚರ ಆಪುಂಡು ಪನ್ಪೇರು. ದಾದ ಪನ್ಪಾಡು ಸರ್ ಈರೆ ಇತ್ತೆ ಪಂಡ ದಯ ಪಂಡ ದೈವಗೂ ಲೆಕ್ಕಿಸಿರಿ 14 ಕಟ್ಲೆ ಒಂಜಿ ಭೂಮಿ ತುಕ್ಕೊಂದ ಕನ್ಯವು ಲೆಕ್ಕಿಸಿರಿ 14 ಕಟ್ಲೆ 14 ಅವತಾರ ಐಕ್ ಲೆಕ್ಕಿಸಿರಿಗೆ ಮಾತ್ರ 14 ಪ್ರತಿ ಒಂಜಿಲ 14 ಅವಡೈಕ್ 14 ತಾನೆ ಕ್ರಮ. ಈಗ ನೂತ್ರ ಬೊಂಡ ಕಲಸರ್ತ ಮುದ್ರಿಚ ಮಾತ ಅದು 14 ಅವತಾರಡು ಉಂಡ ಅದು ಬರ್ಪುಂಡು ಭೂಮಿ ಉಡಿದು ಬರ್ಪುಂಡು ನಿಜ ರೂಪಡು ಬರ್ಪುಂಡು ದೈವ ಭೂಮಿ ತುಕ್ಕೊಂದ ಕನ್ಯವು ಲೆಕ್ಕಿಸಿರಿ ಅವು ನಿಜ ರೂಪಡು. ಅಪಗ ಐರೋಲ್ದ ಕಂಡೆ ಬುಕ್ಕ ಕುರಿ ನೀರು ಅವು ಒಂದು ಮತ್ತೆ ಮಸ್ತ್ ಐರಂಡು 14 ಜಾತಿ ಒಂದು ಐರಂಡು ಬೊಳ್ಳೆ ಸಾತ್ರ ಪೂಂಜೆ ಪೂರ ಆರಂಡು ಐತೆ ಕಟ್ಲೆ ಉಂಡು. ಬಾಣುಸನ ಬೇರು ಆರು ಬಾಣುಸನ ಬೇರು ನಿಜ ರೂಪ ಭಟ್ರಾರು ಬಾಣುಸನ ಬೇರು ಬ್ರಾಣ್ಯಾರು 10 ದಿನ ಬೋದು ನಿಜ ರೂಪಡು 10 ದಿನ ಈಗ 14 ಅವಡು. ಬೊಕ್ಕ ಬಾಕಿ ಮಾತ ದಯ ಪಂಡ ಒಂಜಿ ಪಂಡೋಣ್ಣ ಇಲ್ಲಾಲ್ದಕ್ಲ ಅದು ಗಡಿ ಬತ್ತನಕ್ಲ ಅದು ಮಧ್ಯಸೇರ ಅದು ಅವು ಅಲ್ಲಿ ಇನಿ ಆಯಿನಂಚಿತ್ತನ ಕಾರ್ಯಕ್ರಮ ಇಂಚಿನ ಹೋಮಾನ ಮಾತಂದು ಪಂಡದು ಆಕಾಶ ಬುಡ್ಲ ಭೂಮಿ ಡಾಲ ಭೂಮಿ ಉಡ್ಲ ಮನೆ ಮಂಚ ಉಡ್ಲ ಮನೆ ಮಂಚ ಉಡ್ಲ ಏರ್ನ ಬಲಿಟ್ಟಾಲ ಏರ್ನ ಬಲಿ ಉಡ್ಲ ಎಂಕಲ್ ಲೆಕ್ಕದ ಅಪ್ಪವಿದ್ದನ ಮಾನವನಿತ್ತು ಮುಕ್ಕಾಲ ಮೂಜಿಗಳಿಗೆ ಮುಕ್ಕಾಜಿ ಮೂಜಿಗಳಿಗೆ ಈ 14 ಅವತರಡು ಉಂಡಾಲ ಅನ್ಪಣ 14 ಕಟ್ಲೆ ಆಯ್ತು 14 ಅವತಾರ ಉಂಡಾಲ ಮುಕ್ಕಾಲು ಮೂಜಿಗಳಿಗೆ ಮುಕ್ಕಾಲು ಮೂಜಿಗಳಿಗೆ ಉಂಡಾಲ ಅಂದ್ ಮುಕ್ಕಾಲು ಮೂಜಿಗಳಿಗೆ ಅಂಡ ಏತು ಗಲಿಗೆ ಅಂಡಡಿ ಏತು ಗಂಟೆ ಅಂಡ ಮೂಜಿಗಳಿಗೆ ಅಂಡ ಏತು ಗಂಟೆ ಒಂಜಿ ಗಲಿಗೆ ಅಂದ್ ಉಪ್ಪುಂಡು. ಇತ್ತೆ ಒಂಜಿ ಗಲಿಗೆ ರಡ್ಡು ಗಲಿಗೆ ಮೂಜಿ ಗಲಿಗೆ ಇತ್ತೆ ಗ್ರಹಣ ಪತ್ತುನ ಈತ ಗಲಿಗೆ ಗಂಟೆ ಅಂಚ ಒಂಜಿ ಗಲಿಗೆ ಒಂಜಿ ಗಲಿಗೆ ಉಂಟು ಒಂಜಿ ಗಂಟೆ ಒಂಜಿ ಗಂಟೆ ಲಜ್ಜವು ಒಂಜಿ ಗಲಿಗೆ ಉಂಟು ಒಂಜಿ ಗಂಟೆ ಆಯ್ತು ಒಂಜಿ ಗಂಟೆ ಒಂಜಿ ಮುಕ್ಕಾಲು ಒಂಜಿ ಗಲಿಗೆ ಅಂದ್ ಪಂಡ ಒಂಜಿ ಅರ್ಧ ಗಂಟೆ ಅರ್ಧ ಗಂಟೆ ಒಂಜಿ ಗಳಿಗೆ ಬಣ್ಣ ಮುಕ್ಕಾಲು ಮೂಜಿ ಗಳಿಗೆ ಬಣ್ಣ ಸರ್ ಮುಕ್ಕಾಲು ಮೂಜಿ ಗಳಿಗೆ ಮೂಜಿ ಗಳಿಗೆ ಅಂದಂಟ ಒಂಜರೆ ಗಂಟೆ ಅಂಡಲ್ಲ ಒಂಜರೆ ಗಂಟೆ ಒಂಜರೆ ಗಂಟೆ ಸಂದರ್ಭ ದೈವದ ಒಂದು ಪುಣೊಂದು ಬಾಯಿ ಪಾತಿರೋಡು ಮಾತ್ರ ದೈವ ಏತು ಹೊರ್ತು ಪಂಡ್ ಪಂಡ್ರ ಪಂಡ್ರೆ ಆಪುಜಿನ ತರೆತ ಕುಜಾಲು ಲೊಪ್ಪು ನೇಮ ಪಿರಿ ಎಣ್ಣೆ ಬೂಲೆ ಪತ್ತದು ಗಗ್ಗಾರದ ಬೂಲೆ ಪತ್ತಾರುಣು ಗಗ್ಗಾರದ ಬೂಲೆ ಗಗ್ಗಾರದ ಬೂಲೆ ಪತ್ತಿನ ಹಿಡಿದು ಆ ದೈವಗುಲ ಗಗ್ಗಾರದ ಬೂಲೆ ಪತ್ತುನಂಚನ ಉಂಡು ಗಗ್ಗಾರದ ಬೂಲೆ ಒಂಜಿ ಪತ್ತಿನ ಹಿಡಿದು ಬೊಕ್ಕ ನೇಮೊಂದು ಪಿರಿಬುಲೆ ಪತ್ತನ ಆಡೆಗೆ ಮುಟ್ಟ ಆಯನ ಸರ್ರುಡು ಓಲಾಂಡೊಂಜಿ ಕುಜಾಲುಡು ದೈವ ಆಕರ್ಷಣೆ ಉಂಡು. ಓಹೋ ಹೋ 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 ದಾಲು ಗೊತ್ತೇ ಅಪ ನೋಡ್ಚಿ ಆಯನ ಸರ್ರುಡು ಆಯನ ದೈವದ ಸೊತ್ತು ಉಪ್ಪುಂಡ ದೈವದನೆ ತಲೆಪಟ್ಟ ಆದಿಪ್ಪು ಆತನ ಬಾಕಿದ ಸುತ್ತ ಆದಿಪ್ಪು ಗಗ್ಗರ ಕೂಡ ಅರ್ಧ ನೇಮ ಅದು ಕುಳ್ಳುಜೆ ಕೆಲವೊಂಚ ಪಾತಿರುಂಡು ಇತ್ತ ಇಲ್ಲ ಪಾತಿನ ಪಾತಿರುಂಡು ಅರ್ಧ ನೇಮ ಅದು ಪಾತಿರುಂಡು ಐಟೆ ಪೋಪುಂಡು ಮಾತ್ರ ಬುಕ್ಕ ಬಾಕಿದ ನೇಮ ಬುಕ್ಕ ಬಾಪನ ನೇಮ ಆ ಪಿರಿಬುಲೆ ಪತ್ತೋಡು ಪಿರಿಬುಲೆ ಪತ್ತು ಆಡ ಗಿಂಡೆ ನೀರು ತಲಿಪಾರುಂಡು ಪಿರಿಬುಲೆ ಪತ್ತು ಬೇಡ ಹಿಡಿದು ಬುಕ್ಕ ಪಿರಿಬುಲೆ ಪತ್ತಂದೆ ಪಾರಜು ಆ ದೈವಗಳ ಪಿರಿಬುಲೆ ಪತ್ತೋಡು ದೈವ ಸರ್ರೋಡು ಅವು ಬುಂಡು ಆತನೇಟ ಮುಟ್ಟ ಅವು ಏತ್ ದೈವ ಏತ್ ಓಲಾಂಡ ಒಂಜಿ ಸರ್ರೋಡು ಆಯನ ಸರ್ರೋಡು ಉಂಡೆ ಸುತ್ತು ಶುರು ಆಪಿನಿ ಎಣ್ಣೆ ಬುಳಿ ಎಣ್ಣೆ ಎಣ್ಣೆ ಬುಳಿ ಆತು ಎಣ್ಣೆ ಬುಳಿ ಆತನ ಆತು ಗಗ್ಗಾರದ ಬುಳಿ ಪತ್ತನ ಗಗ್ಗರದ ಬುಳಿ ಪತ್ತನ ಅಲ್ಪಡ್ದು ಶುರು ಆಪಿನಿ ಅದೇ ಸಂಪೂರ್ಣ ಮುಕ್ಕಾಲು ಮೂಜಿಗಳಿಗೆ ಬಣ್ಣ ಒಂಜರೆ ಪಂಡು ನಮ್ಮ ಪ್ರಾರ್ಥನೆ ಮಾಡ್ತಾರೆ ಕೆಲವು ದಿಕ್ಕಡು ಪಂಡು ಉಂಡ್ರಣ ಇಜ್ಜಾತಿ ಕೆಲವು ದಿಕ್ಕಡು ಪಂಡು ಉಂಡ್ರ ದೈವ ಮಾತ ಕೆಲವು ದಿಕ್ಕಡು ಪಂಡು ಪಣ್ಣಂದಿನ ದೈವ ದೈವ ಅಂದ ಸರ್ ಕೆಲವು ದೇವಸ್ಥಾನಡು ಮಾತ್ರ ದೇವಸ್ಥಾನಡು ದೇವೀರ್ ದೇವೀರ್ನ ಒಟ್ಟು ದೇವೀರನ್ನು ತೂದಾನಂಗನೆ ದೈವ ಆಕರ್ಷಣೆ ಅಂದ್ ಅವಲ ಸಾಧ್ಯತೆ ಉಂಟು ಪನಗಿತ್ತು ತುಲೆ ದೈವ ಪನಗ ಪಾಡ್ದನ ಪಣ್ಣಾಗ ಸಂಧಿ ಪಾಡ್ದನ ಪನಗ ದೈವ ಆಕರ್ಷಣೆ ಆಪಿನ ಆತರ ಕೆಲವೊಂದ್ಸಲ ಬಣ್ಣಗಾರಿಕೆ ಆದ ಕಲಕ್ ಬನ್ನಾಗ ದೈವ ಒಂದು ದೈವ ಆಕರ್ಷಣೆ ಆಪಿನ ಉಂಟು ಕೆಲವು ಕೊಡಿಡು ಎಂಚಿನ ಬನ್ನಾಗ ಬಣ್ಣಗಾರಿಕೆ ಶುರು ಆಪಿನ ದುಂಬೆ ದೈವ ಆಕರ್ಷಣೆ ಆಪುಂಡು ಪನ್ನಗ ಅವು ದಾದ ಕಾರಣ ಮಣ್ಣದ ಕಾರಣಿಕನ ಆತ ಎಂಚ ಬಣ್ಣ ದಬ್ಬಣಗ ಒಂಜಿ ಗೊತ್ತಿತ್ತಿಲ್ಲ ಬಣ್ಣ ಬಿಂಬ ಇತ್ತು ನನಗ ಆತ ಕಲ್ಲಿತ್ತು ನನಗ ಕಾರಣಿಕದ ನಮಕ್ ದೈವ ಆಕರ್ಷಣೆ ಆಪುಂಡು ಆತರ ಬಣ್ಣಗಾರಿಕೆ ದುಂಬೆ ದೂರ ಕುಲೊಂದು ಅಲ್ಪ ಆಕರ್ಷಣೆ ಆಪುಂಡು ಒಂದು ಪೂರ ಸಾಧ್ಯತೆ ಉಂಟು ಸಾಧ್ಯತೆ ಉಂಟು ಕೆಲವು ಕುಡಂದು ಒಂಜಿ ಒಂಜಿ ಕಲ್ಲುಟ್ಟಿಗೆ ನೇಮ ಒಂದು ಉಪ್ಪುಂಡು ನೇಮ ಒಂದು ಇತ್ತದಾಯಿನಡುಕ ನೇಮ ಪಿರಿಯಾರ ಆನಗ ಮುಲ್ಪಾಡ್ದ ಪುರುಳಿಂದ ಉಪನ ಪುರುಳಿಂದ ಪಣಾರ್ ಲಜ್ಜಿ ದಾಲಜ್ಜಿ ಎಣ್ಣೆ ಬುಲೆ ಪಂಜುರ್ಲಿ ಬುಕ್ಕ ವತ್ತನ ಕೆಲ ದಿಕ್ಕುಂಡು ಮುಲ್ಪ ಕಲ್ಲುಟ್ಟಿಗೆ ಅಲ್ಪ ಒಂಜಿ ನೇಮ ಅದು ಸುರುತ ನೇಮ ಅದು ಪಿರಿ ಪಿರಿಬುಲೆ ಬತ್ತಾರಜ್ಜಿ ಅಲ್ಲಿ ಪಿರಿಯಾರ ಆನಗ ಓಲ ಇಪ್ಪೆ ಅಪ್ಪ ಪುರಿಲಿಂದ ಪುರಿಲಿಂದ ಬರ್ಪುಣ ಅಬ್ಬತ್ತಾರ ಪೋಪುಣ ರಂಪು ಅರ್ಪುಣ ಐದು ಬುಕ್ಕ ನೀರು ತಲಿಪೇರು ತಂತಿರ್ದಾರು ನೀರು ಶಾಂತ ಆಪುಂಡು ಎಣ್ಣೆ ಬುಲೆ ಬುಕ್ಕ ಆತೋಡು ಬೊಕ್ಕ ಬತ್ತನ ಅವೇ ಅವೇ ಓಕೆ ಅಂಚಿತನಲ ಉಡುಪಿ ಪಂಜುರ್ಲಿ ಉಡುಪಿ ಪಂಜುರ್ಲಿ ಯಾನೋರು ಅಂಚೆ ಇಜ್ಜಪ್ಪ ಮಾತ ಪೊಕ್ಕಡ ಯಾನೊಂಜಿ ಕುಲ್ಲುದಿತ್ತೆ ಕುಲ್ಲುದಾನಕ ಒಂದು ಅಣ್ಣ ಉಂತಾರೆ ಬಿಡ್ಜಿ ಓಕೆ ಅಲ್ಲ ಊರಲ್ಲದು ಪೋಯಿನಿ ಓ ಗೊತ್ತಾಪುಂಡು ಎಂಚ ಅಂದೆ ಗೊತ್ತಾಪುಂಡು ದುಃಖ ಎಣ್ಣೆ ಬುಲೆ ಮಾತ ಅಂಚ ಅಂಚಲ ಉಂಡು ಓಹೋ ಹೋ ಹೋ ಅವನ ದೈವದ ದೃಷ್ಟಿ ಅಂಚೊಪ್ಪುಂಡು ಬುಕ್ಕ ಕೆಲವು ದೇವಸ್ಥಾನ ಪಾನಿ ಮಾತ ಕಟ್ಟೊಂದು ಪೋಪುಂಡು ಕೆಲವು ಪುತ್ತೂರು ಲೊಪ್ಪುಂಡು ದೇವಸ್ಥಾನ ಜಾಸ್ತಿ ಆದ ಪಿಲಿ ಚಾಂಡಿ ಬಾಕಿ ದೈವ ಹೋಗಿನ ಬಿಟ್ಟು ದೇವರನ್ನು ತೀನ ಬಿಟ್ಟು ಕಟ್ಟೊಂದು ದೇವಪುನ ಸೀದಾ ಇಂಚನೆ ಮಾಮೂಲು ಕಟ್ಟೊಂದು ದೇವರನ್ನು ತೀರ ಬಿಟ್ಟಿಗೆ ದೈವ ಆಕರ್ಷಣೆ ಆದ ಓಹೋ ಇತ ಒಂಜಿ ದೈವರದನೆ ಕಲಟ್ ಈ ಸಂಧಿ ಪಾಡ್ದನ ಪ್ರಮುಖ ಕಾರಣ ಅದು ಪುಣ ಅತ್ ಸರ್ ದೈವದ ಒಂಜಿ ದಾದ ಪನ್ಪ ನಮ್ಮ ಬಣ್ಣಗಾರಿಕೆ ಅದು ಪಡಾರದಲವರ ಪಾಡುವ ಅವು ಪ್ರಮುಖ ಕಾರಣ ಅದು ಪುಣ ಅತ್ ದೈವ ಮಣ್ಣು ಆ ಜಾಗೆದ ಮಣ್ಣು ಪ್ರಮುಖ ಕಾರಣ ಅದು ಪುಣ ಅತನ ಜಾಗೆಡುಪ್ಪುನಂಚಿನ ದೈವದ ಬಿಂಬ ಅದು ಪಡ ಮೂರ್ತಿ ಅದು ಪಡ ಅವು ಪ್ರಮುಖ ಕಾರಣ ಅದು ಪುಣ ದೈವದ ಆಕರ್ಷಣೆಗೆ ದೈವದ ನೆಕ್ ದಾದ ಪನ್ಪಾರ್ ಸರ್ ದಯಪಂಡ ಅಲ್ಪ ಕಟ್ಟುಣಾಗ ಬುಕ್ಕ ದರ್ಶನದಾಗ ಅಲ್ಪ ಮಣ್ಣೇ ಪ್ರಧಾನ ಮಣ್ಣು ಪ್ರಧಾನ ಆ ಮಣ್ಣು ಕಾರದಿನಾಗನೆ ಕಟ್ಟುಣಾಗಲ ಕುಂಬಾರುಂಡು ಅದೇ ಬೊಕ್ಕದಾನೆಲ್ಲ ಅಲ್ಪಾಡ್ದು ಓಲ ಪೋದಿತ್ತನೆ ಎಂಕ್ ಓಲ ಬುಡ್ಚಿಕೊಂಡದು ಪೋಯಿನ ಅಕ್ಕದೆ ಮಾನ್ಯಾದಿಗೆ ಆಗಲ ಕುಂಬಾರ್ದನುಂಡು ಅಲ್ಪ ಬಂಡಾರ ಬೀದಾರನಗ ಅಂದ ಅಪಂಡೈಕ್ ದೈವಲತ ಮಣ್ಣೇ ಕಾರಣ ಅದು ಮಣ್ಣೇ ಕಾರಣ ಮಣ್ಣೆ ದಯಪಂಡ ಇತ್ತೆ ಎಂಕಲ್ನೈತೆ ಬಂಡಾರ ಬರ್ಪುನ ಜಾಗ ಉಪ್ಪುಂಡು ಬಂಡಾರ ಜಕ್ಕ ಅಡೆ ಪೋನಾಗ ಬಂಡಾರದ ಗುತ್ತದಿಲ್ಲ ಅಡೆ ಬಾರುಂಡು ಪಲ್ಯ ಮಾತ ಬೊಳ್ಳಿ ಬಂಗಾರ ಮಾತ ದೀಯರು ಅಪ್ಪ ಕಟ್ಟುಣೆಲ್ಲ ಕುಂಬಾರ ಉಂಟು ಮುಕ್ಕಾದಿಲ್ಲ ಕೊಂಡು ಕುಂಬಾರ ಉಂಟು ಕಟ್ಟುಣೆಲ್ಲ ಕುಂಬಾರ ಅಪ್ಪ ಅಲ್ಪ ಮಣ್ಣುಡೇ ದೈವ ಲೆಕ್ಕನತೆ ಭೂಮಿ ಉಂಡಾನಗನೆ ಉಂಡಾತನ ದೈವ ಅಪ್ಪಂಡ ಆ ಭೂಮಿದ ಮಣ್ಣೆ ಅದು ಮಣ್ಣು ಪ್ರಮುಖ ಕಾರಣ ಅಂದಾತೆ ಸರ್. ಓಕೆ. ಸೊತ್ತುಲತ್ ಆ ಮಣ್ಣೆ. ಓಕೆ ಓಕೆ ಎಂಕ್ಲೆ ಬನ್ನ ತೆರೆದಿಜಿ ಎಂಗ ತೆರಿಯುನಂಚಿನ ವಿಚಾರ ಮಂತದಲ್ಲ ಸರ್. ದಯಪಣಗೆ ಈ ಒಂಜಿ ಕಾರ್ಯಕ್ರಮ ನಮ್ಮ ದೈವರದ ಶಕ್ತಿ ಲಾಗುತ್ತದೆ. ದಯಪಣಗೆ you are the right person. ದಯಪಣಗೆ ಈರ ಆ ಒಂಜಿ ಕ್ಷೇತ್ರಡ್ ಮಸ್ತ್ ಸಮಯದಿಂಚ ಮಾತ್ರ ಆತ ಪ್ರಾಮಾಣಿಕವಾದ ಸೇವೆ ಮಲ್ದಾರೆ. ಎಂಕ್ಲೆಗ್ ಎಂಕ್ಲುದಾಲ್ ತಪ್ಪು ಮಲ್ದಿತ್ತನ ಎಂಕ್ಲೆ ಒಂಜಿ ತೆರಿಪುನಂಚಿನ ಒಂಜಿ ಅವಕಾಶ ಸರ್ ಆಯ್ಕೆ ಬೋಡದ. ಬುಕ್ಕೊಂಜಿ ವಿಚಾರ ಈ ಮಣ್ಣದ ವಿಚಾರ ಪನ್ನಾಗ ಈ ನಾಗಾರಾಧನೆದ ವಿಚಾರಕ್ಕೆ ಬನ್ನಾಗ ನಮ್ಮ ನಾಗಾರಾಧನೆ ಪನ್ನಾಗ ನಮ್ಮ ತುಳುನಾಡು ಎಂಚ ದೈವಲೆ ನಂಬ ನಾಗದೇವರೆಲ್ಲ ನಂಬುವ. ಆಂಡ ವಿಷಯ ಬನ್ನಾಗ ನಾಗದೇವರನ ಕಾರಣಿಕ ಶಕ್ತಿ ನಮ್ಮ ತುಳುನಾಡು ಮಸ್ತ್ ಉಂಡು. ಆಂಡ ಈ ತುಳುನಾಡು ಮಾತ್ರ ಸೀಮಿತ ನಾಗದೇವರನ ಶಕ್ತಿ. ಅಂಚಿ ಪೋನಾಗ ಗಟ್ಟಗ್ ಪೋನಾಗ ಅಥವಾ ಬೇತೆ ಕಡೆಗೆ ಪೋನಾಗ ಅವು ನಾಗದೇವರನ ಶಕ್ತಿ ವೈದ್ಯನ್ ಪನ್ಪೆ ಕೆಲವು ಕೊಡಿಡು ಆಕುವೇರ ಐಕೊಂದು ಮಲ್ಪೆರ್ ಬೇಜಾರದ ಸಂಗತಿ. ಬಟ್ ಪನ್ಪುನ ವಿಚಾರ ದಾದ ಪನ್ಪರ್ ಸರ್. ಇತ್ತೆ ನಮ್ಮ ಇತ್ತ ಊರುಡು ನಮ್ಮ ಇತ್ತ ಉಲ್ಲ ನಮ್ಮ ಇತ್ತಂಡ ಮುಲ್ಪ ಇತ್ತ ದೈವ ನಮ್ಮ ಆರಾಧನೆ ಮಲ್ತೊಂದುಲ್ಲ. ನಮ್ಮ ಮುಲ್ಪ ನಮ್ಮನ ಹಿರಿಯಾಗಲ ಆರಾಧನೆ ಮಲ್ತ ಇತ್ತಿರು ದೈವನು ಮತ್ತ ಮಸ್ತ್ ನೆಟ್ಟು ದೈವನು ನಾಗನ ಮತ್ತ ಆರಾಧನೆ ಮಲ್ತ. ನಮ್ಮದನೆ ನಮ್ಮ ಮುಲ್ಪ ಸರ್ವನಾಶ ಅದು ಪೋಪುಂಡು ಭೂಮಿ ಮಾತ. ನಮ್ಮ ಓಲಾ ಪೋದು ಕುಲ್ಲುವ ನಮ್ಮ ಓಲಾ ಪೋದು ಕುಲ್ಲು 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 ಕಂಚ ಅಂಚ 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 ಪೋದು ಅನಗ ಪಿಲ್ಲೆ ಹಿಡಿದು ಪಿಲ್ಲೆ ಪಿಲ್ಲೆ ಹಿಡಿದು ಪಿಲ್ಲೆ ಮುಂದು ನೀರು ಮುಲ್ತಾನೆ ಮಣ್ಣು ಮುಲ್ತಾನೆ ಊರ್ದ ಅಯ್ ಪೋಯಿನ ಬುಕ್ಕ ಯಥಾ ದೂರ ಹೋದ ಪಿದಯೂರಿಗೆ ಓದುಪೆ. ಪಿದಯೂರುಡು ಪೋಯಿನಾಗಲ ಕುಂಬಾರದನ ಉಂಟು. ಪಿದಯೂರುಡು ಇತ್ತನಾಗ ಯಥಾ ಕಡಲ ಪಿದಿಕ್ಕು ಇತ್ತನಾಗ ಆಯ ಕುಂಬಾರದರು. ಆಯಾಗ ಈ ಮಣ್ಣು ದೋಷ ನೋಡಿ ಸರ್ರ ಇಡೀ ಒಂಜಿನ ಉಣಿದ ಬುಲ್ದಾದ ಬಂದಾನ ಅಪ್ಪ ನಾನು ಹಾಗೇನೆ ಅಯ್ಯ ದಾನೆ ಮಲ್ಪಡು ಅಪ್ಪ ನಾಗನ ನಂಬೋಡಿ ಆಯಾಗ ದೋಷ ಪನ್ಪುಣಂಚಿನ ಅಯ್ಯ ಓಡ್ಪೊಂಡ ಈ ಮಣ್ಣದ ದೋಷ ಏನು ಬುಡ್ಪುಚಿ ಉಂಡು ನಾಗ ದೋಷ ಓಲೆ ಓಲೆ ಪಡೆ ಆ ನಾಗನ ಮಣ್ಣದ ದೋಷ ಮಣ್ಣುಡು ಇತ್ತನಂಚಿನ ದೋಷ ಆಯನ ಆರಾಧನೆ ಮಲ್ಪಂದಿತ್ತೆ ಅಂದಂಡ ಆಯಾಗ ದೋಷ ಉಂಡು. ಮನುಷ್ಯನ ಆಯಾಗ ನಾಗದೋಷ ಉಂಡೆ ಓಲೆ ಪಾಡು. ನಾಗದೋಷ ಸರ್ ಮುಲ್ಪ ನಮ್ಮ ನಮ್ಮ ಪರಶುರಾಮನ ಸೃಷ್ಟಿ, ನಮ್ಮ ತುಳುನಾಡದ ಸೃಷ್ಟಿ, ಈ ಬೆರ್ಮೇರ ಸೃಷ್ಟಿ. ಮುಲ್ಪ ಮಾತ್ರ ನಾಗದೋಷ ಉಪ್ಪುನ ನಾಗದೇವರಿಗೆ ಅಥವಾ ಬೇತ ಕೊಡಿಡ್ಲಿ ಇತರ ನಾರ್ತ್ ಶಿವಮೊಗ್ಗ ಶಿವಮೊಗ್ಗ ಓಕೆ ಆ ಸೈಡ್ ಬೀದರ್ ಗುಲ್ಬರ್ಗ ಹುಬ್ಬಳ್ಳಿ ಅಥವಾ ಮುಂಬೈ ಅಲ್ಪ ನಾಗದೇವ ನಾಗ ಹಾವುಗು ದಾಲಮಿನಿ ಆಡಪನಾಗ ಭೂಮಿ ಪನ್ಪುಣಂಚಿತ್ತನ ಅಲ್ಪಲ ಮಣ್ಣು ಪನ್ಪುಣಂಚಿತ್ತನ ನಾಗನ ದೋಷ ಉಂಟು ಉಂಡುಂದೆ. ಭೂಮಿ ಪನ್ಪುಣಂಚಿತ್ತನ ನೆಲಟ್ಟು ಭೂಮಿ ಪಂಡದ ಇತ್ತಂದ ಅವು ನಾಗನಂಜಿನ ಮಣದ ಅವು ಉಂಡೆ ನೀರು ಪರ್ಪೇನ ಓ ಆ ದೇಶೋಡೆ ಬೋದು ಆ ನೀರು ಪರಡು ನೀರು ಪರ್ಪೇಂದಂಡ ಉಪ್ಪಿ ನೀರೇ ಪರಡು ಕೊಡಂಡ. ಬೇತ ಜಾಗೆ ಬೇತ ಜಾಗೆ ಇತ್ತನಲ್ಲ ನಾಗದೇವರಿಗೆ ಭೂಮಿ ನಾಗನ ಭೂಮಿಯಿಂದ ಅಂತ ಆಕಾಶ ಭೂಮಿಯಿಂದ ಆಡ ನಾಗ. ಬಟ್ ಅವೇ ನಮ್ಮ ತುಳುನಾಡದಕ್ಕೂ ನಂಬುವ ಸರ್. ನಾವು ತುಳುನಾಡಕ್ಕೂ ನಂಬುವ ಅಂಚೆ ತಾಕ್ಲೆ ಅಂಚೆ ಮಾತ ಕೆಲವು ನಮ್ಮನೆ ತೊಂದರೆಗಳು ಮಾತ ಕೆಲವು ನಮ್ಮನೆ ಅಲ್ಪದ ಕುಲು ಸುಬ್ರಹ್ಮಣ್ಯ ಗೊಬ್ಬರ ಬರ್ಪಿನಿ ದೂರದಕ್ಲ ಉಂಡು ಒಂದು ಪನ್ಪಿ ನಾಗದೇವರನ ಕಾರಣಿಕ ಉಂಡು ಪ್ರತಿಯೊಂದು ಉಚಿತ ವಿಷಯ ಇಡ್ಲ ಅಕ್ಲೆ ಗೊತ್ತೆ. ಈತ ಕತ್ರಿನಾ ಕೈಫ್ ಆದುಪ್ಪಾಡು, ಈತ ನಯನ್ತಾರ ಆದುಪ್ಪಾಡು, ಸಚಿನ್ ತೆಂಡೂಲ್ಕರ್ ಆದುಪ್ಪಾಡು, ಏರ್ಲ ನಮ್ಮ ಸುಬ್ರಹ್ಮಣ್ಯ ಕ್ಷೇತ್ರ ಬರ್ಪಿರೋನಾಗ ನಾಗನ ಕಾರಣಿಕ ತುಳುನಾಡು ಮಾತ್ರ ಅತ್ತು ಮಾತಕೋಡಿಡ್ಲ ಉಂಡು ಅಂತ ಪನ್ಪಾರೆ. I ನೀರು ಬರ್ಪೇನಾ ಭೂಮಿ ಪನ್ಪುಣಂಚಿತ್ತನ ಭೂಮಿದ ನೀರು ಬರ್ಪೇನಾ ನಲ್ಲಿದ ಬರಡು ಆತನ ಪೈಪ್ ಬರಡು ಕುಪ್ಪಿದ ಬರಡು ಅವ ಆತನ ಕುಪ್ಪಿದ ನೀರು ಆತನ ಭೂಮಿ ಆ ಭೂಮಿದ ನೀರನ್ನು ಉಪ್ಪಿ ನೀರನ್ನೇ ಉಂಡಾಯ ಎಡ್ಡೆ ನೀರು ಮಾಡ್ತದೆ ಬರಡು ನೀರು ಭೂಮಿದ ನೆತಿ ಭೂಮಿದ ನೀರು ನಾಗನ ನೆತಿ ಅದೇ ಅವಂಡ ఆయన ನೆತ್ತೇರು ಸಂಬಂಧ ನೆತ್ತೇರು ಪನ್ಪುಣ ಮನುಷ್ಯದ ఆయనಯಾಗ ಆ ಬಾಧೆ ಪನ್ಪುಣಂಚಿನ ಉಂಟು ದೈವದಾದಪು ಆತನ ನಾಗನಾದಪು. ಉಪ್ಪುನು ಗ್ಯಾರಂಟಿ ಅದೇ ಸರ್ ಗ್ಯಾರಂಟಿ ಉಂಟು. ಬೊಕ ಇತ್ತೆ ಕೆಲವು ಇತ್ತೆ ಅವು ಜಾಗ ಒಂಜಿ ಗಡುಬಡಿ ಜಾಗ ಉಪ್ಪುಂಡು ಕೊಡಮಂದ ಏನಾದಿಪ್ಪು ಆತ ನಾಗನ ಅವು ಗಡುಬಡಿ ಜಾಗ ಏರ್ನ ಪುದಾರಲ ಅದು ಪೂಜೆ ಅವು ಸರ್ಕಾರ ಸಂಬಂಧ ಒಟ್ಟು ಸರ್ಕಾರ ನಾಗದೇವಿರಿಡ್ದ ನಾ ದೈವದೇವಿರಿಡ್ದ ದುಂಬುದ ಸರ್ಕಾರ ಐಕ್ ದುಂಬೆ ದೈವಲಿಜ್ಜ ದೈವ ಅಂದಪ್ಪ ಏಕ ದುಂಬೆ ಇಜ್ಜ ಅಂದ್ ನಿಜ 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 ನೂದೆ ಕೆಲವು ದಿಕ್ಕಡ ಆತಂಡ ಜಾಗ ಅವು ಐತ ಜಾಗ ಅವು ಐತ ಜಾಗ ಆಗ್ತದೆ ಸರ್ಕಾರದ ಜಾಗ ಆಗ್ತದೆ ಜಾಗ ಎನ್ನ ಅಂತ ದುಂಬು ಯಾನ ಬರ್ತದೆ ಇಡಿ ಅಕುಲು ಬುಕ್ಕ ಎನ್ನ ಅಕುಲು ಮಲ್ ಮಲ್ತೋನ್ನ ಎನ್ನ ಜಾಗನ ಅಕುಲು ಮಲ್ತೋನ್ನ ನಿಜವಾದಂಡ ದೇವಿಯರ್ನಲ್ಲ ನಾಗನಲ್ಲ ನಾಗ ದೈವದಲ್ಲ ಅದೇ ನಮ್ಮ ತುಳುನಾಡು ಭೂಮಿ ಹೇಪ್ ಉಂಡಾತಂಡ ಅಪಗ ದೈವಲ್ಲ ದೇವಿಯರ್ಲ ದೈವಲ್ಲ ದೇವರ್ಲ ಅದೇ ಪ್ರಮುಖವಾದ ಇತ್ತ ಸರ್. ಕುಡೊಂಜಿ ವಿಚಾರ ನಮ್ಮ ಇತ್ತ ಆಟಿ ಆಟಿ ಬನ್ನಾಗ ದೈವಲು ಗಟ್ಟಗು ಬೋಪ ಬನ್ಪುನಂಚಿನ ವಿಚಾರ ಉಂಡು ಸರ್. ಅಡ್ದೊಕ ಗಟ್ಟಲೆಡ್ದು ದೈವಲು ಬೈದಿನಿ ಬನ್ಪುನಂಚಿನ ಒಂಜಿ ನಂಬಿಕೆ ಉಂಡು ದಾದ ಬನ್ಪಾಡ್ ಸರ್. ನೆಟ್ಟಿ ಎಂಕಲ್ನ ಸಂದಿಡ ಮಾತ ಉಂಡು ಗಟ್ಟ ಜತದ ಬುಟ್ಟ ತಿರುಗಿ ಅಂದ ಗಟ್ಟ ಜತದ ಗಟ್ಟದ ಪುದಾರ್ಲ ಮಾತ ಪಂಡರುಂಡು ಮಾಲಾಡಿ ಘಟ್ಟ ಸೀರಾಡಿ ಘಟ್ಟ ಅಂಚ ಮಾತ ಘಟ್ಟ ಜತ್ತೊಂದು ಬೊಟ್ಟ ತಿರುಗೊಂದು ಪಂಜುರ್ನ ಸಂದಿರ ಉಂಡು ಐಡ್ದುಕ್ಕ ಬತ್ತ ಬತ್ತ ತುಳುನಾಡಿಗೆ ಬರ್ಪನ ಗಟ್ಟಾಡದು ತುಳುನಾಡು ತುಳುನಾಡು ಜೀವತ್ತಾನಗ ಐಡ್ದು ಬೊಕ್ಕ ಮೊಕ್ಕಲು ಈ ಪಂಜಿಲು ದಯಪಂಡ ಈ ಬಂಜನಾಲ ಪೇರು ಬಂಜನಾಲನಾಗ ನಾನು ಈಶ್ವರಡ ವರದಿ ನೋಡು ಪಾರ್ವತಿಯ ಪಾಲಕೆ ನೋಡು ಒಂದು ಮಿತ್ತು ಮೀಗಿಮಲ ಕೊಡುಪುಣ ಈಶ್ವರಿ ತಿರ್ತು ಸಿರಳು ಕೊಡುಪುಣ ಅಕ್ಕೆ ಪರ್ವತಿ ಅಂಚ ಇಟ್ಟ ಪಾಲಕೇನ ಐನು ಕೂಡಲೇದ ಪಾಲ ಅಕ್ಕೆ ಪರ್ವತಿ ಕೊರ್ಪುಣ 12 ವರ್ಷದ ಅಂಶ ಈಶ್ವರಿ ಕೊರ್ಪುಣ. ಈಶ್ವರನ ವಾರ ಪರ್ವತಿನ ಫಲ ದೊಡ್ಡ ಅಪ್ಪಣ 5 ಕುರ್ಲೆನ ಪೆದ್ದಿನೆಟ್ಟು ಒಂಜಿ ಕುರ್ಲೆ ಒಡುಕದ ಕುರ್ಲೆ ಅದು ಈ ಪಂಜಿನ ಗುಜ್ಜಾರೆ ಅಪ್ಪನ ಪಂಜಿನ ಗುಜ್ಜಾರೆ ಒಡುಕದ ಕುರ್ಲೆ ಅನ್ಪುಣ ಒಡುಕದ it ಮಾತ ಕೆಲವು ಮಾತ ದೈವದ ನೆಟ್ಟು ದೇವಿಯರು ಬರ ಉಂಟು ಅಂಚೆ ಇಂಚ ಅಂಚೆತೆ ರಕ್ತೇಶ್ವರ ಉಂಟು ರಕ್ತೇಶ್ವರಿ ಲೆಕ್ಕೇಶ್ವರ ಉಂಟು ಎನ್ನೊಡನೆಕೆ ಅಂದೆ ರಕ್ತ ಲೆಕ್ಕೇಶ್ವರ ಪಂಡವು ರಕ್ತ ಬೀಜನ ಅಂಚ ಮಲ್ತನ ಇಂಚ ಮಲ್ತನ ಅವರೇ ಅನ್ಪೇರು ಗೊತ್ತುಜ್ಜಿ ಎಂಕುಲು ದೈವದ ನೆಟ್ಟು ಪನಪನ ನೆಟ್ಟು ಅವು ದೇವಿಯರಿಗೆಲ್ಲ ನೆಕ್ಕಲ ಎತ್ತ ಎತ್ತುವಾಸಿ ಉಂಟು ಪಣಾರ ಪಣಪೇರು ದೇವಿ ಅವಲ ದೇವಿ ಉಂದಿಲ್ಲ ದೇವಿ ಒಂದು ದೈವಗೂ ಸಂಬಂಧ ಪಟ್ಟದು ಉಪ್ಪನ ಅಂಚತನ ಭೂಮಿ ತುಕೊಂದ ಕನ್ಯಾವ ಲೆಕ್ಕೇಶ್ವರ ಅಂತ ಪನಪನ ಬೊಕ್ಕ ದುಗಲಾಯಗ ಉಂಡು ದುಗಲಾಯಗ ತೀರ್ಥ ಬಂಡಾಡಿ ಮಿತ್ತ ಬಂಡಾಡಿ ಬಂಡಾಡಿ ಬುಡ್ದ ಕಟ್ಲೆ ಅಂತ ಪನ್ಪುಡು ಬೊಕ್ಕ ಅವು ಆಣ ಪುಣ್ಣ ಅಂದಲ ಕೇಳ್ಪೇರು ಅವು ಎಂಕುಲು ದುಗಲಾಯ ಎಂದು ಪನ್ಪುಣ ಕೆಲವು ದುರ್ಗೆ ಅಂದಲ ಪನ್ಪೇರು ಅಂಚ ಎಂಕುಲು ದುಗಲಾಯ ಎಂದೇ ಪನ್ಪುಣ I ಆನಂದ ಪನ್ಪುಣ ಅಂಡ ಅಕ್ಕ ಪೊಣ್ಣುಂದಲ ಪನ್ಪೇರು ದುರ್ಗೆಗೆ ಸಂಬಂಧ ಪೊಣ್ಣು ಅಂದ್ ಐಕ್ಲ ಕೆಲವು ಪನ್ಪೇರು ದುರ್ಗಾಲಯ ಪನ್ಪುಣ ಕೋಟೆ ಉಂಡಿಗೆಲ್ಲ ದುರ್ಗಾಲಯ ದುರ್ಗಾಲಯ ಅಲ್ತದ್ದು ಬತ್ತನ ದುಗಲಯ ಅದು ಎಂಕುಲ ಬಂಡ ದುಗಲಯ ಬಂಡ ತೀರ್ಥ ಬಂಡಾಡಿ ಮಿತ್ತ ಬಂಡಾಡಿದ ಕಟ್ಲೆ ಪನ್ಪುಣ ದುಗಲಯ ಎಂದು ಪನ್ಪುಣ ಅಂಚ ಕನ್ನಡ ಬಾತ್ಯಾರ ಎಂಕುಲು ಕನ್ನಡ ಬಾತ್ಯಾರನ ಭೂತಾಲ ಉಂಟು ಕನ್ನಡ ಬಾತ್ಯಾರನ ಭೂತ ಕನ್ನಡ ಕನ್ನಡ ಬಾತ್ಯಾರನ ಭೂತಾಲ ಉಂಟು ಕನ್ನಡ ಬಾತ್ಯಾರನ ಭೂತಾಲ ಉಂಟು ಮಲಯಾಳಿ ಬಾತ್ಯಾರನ ಭೂತಾಲ ಉಂಟು ಮಲಯಾಳಿ ಬಾತ್ಯಾರ ಮಲಯಾಳಿ ಉರ್ದು ಬಾತ್ಯಾರ ಉಂಟು ತಮಿಳು ಬಾಡ ಒಟ್ಟು ಮಲ್ತು ಪಾತೆ ಉಲ್ಲಾಕುಲಿಗೆ ಬಾಯಿ ಜಪ್ಪುಂಡು ಆತ ಪಾತೆರುಡು ಉಲ್ಲಾಕುಲ್ ನೆಟ್ಟು ಮೆಕ್ಕಿ ಬಾಲೆ ಉಂಡತಿ ಉಲ್ಲಾಕುಲ್ ನೆಟ್ಟು ಅನ್ನೆ ತಮ್ಮ ಉಂಟು ಐಟ್ ಪಣರುಂಡು ಮಕ್ಕಳ ನೆಟ್ಟ ಪುದಾರ್ ಮಾತ ಪಣರುಂಡು ಭಾಷೆ ಭಾಷೆ ಕಲ್ತೀರು ದೇಸಾಯಿ ದೇಸಾಯಿ ತಿರುಗೀರು ಅಂದ್ ಪಂಡದು ಪುದಾರ್ ಪಂಡ ಮಲಯಾಳಿ ನಾಡು ಮಲಯಾಳಿ ಭಾಷೆ ಕಲ್ತೀರು ತುರ್ಕ ನಾಡು ತುರ್ಕ ಭಾಷೆ ಕಲ್ತೀರು ಅಂದ್ ಪಂಡದು ಅಂಚ ಮಾತ ಒಟ್ಟು ಮಲ್ತಲ ಬಾಯಿ ಜಪ್ಪಾರ ಉಂಟು ಮಾತ ಭಾಷೆ ಉಂಟು ಅದೇ ಬೊಕ್ಕ ಸರ್ ಇತ್ತೆ ನಮ್ಮ ಗಟ್ಟಗ ಬೋಪಿನ ಅಂದ್ ದೈವಲು ಹಾ ಗಟ್ಟಾಡದು ಗಟ್ಟಾಡ ಜತ್ತನ ಗಟ್ಟಾಡ ಜತ್ತನ ಅಂದ ಆಟಿ ಇದು ಬೊಕ್ಕ ಗಟ್ಟಗ ಬೋಪಿನಿ ಅವು ಪತ್ತ ಅವು ಆಟಿ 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 ಬಂಗತ್ತೆ ಕಾರಣ ಬಂಗ ಅಪಗದ ಆಟಿ ಹಿಡಿತು ಎಡ್ಡೆಡ್ಡೆ ದಿನ ದಿನ ಅಲ್ಲ ಉಂಟು ಪಂಚಾಂಗಡ ದುಂಬುಡೆ ದಿನ ಎಡ್ಡೆಡ್ಡೆ ದಿನ ದಿನ ಉಂಟು ಆಟಿಡು ಅಪ್ಪ ಬಂಗಾತಿ ನೇಮ ಮಲ್ಪ ರೆಜ್ಜಿ ಪತ್ತನಾಜಿರ್ದು ಕನೇಮಜ್ಜಿ ಈತ ಆಟಿದ ನೇಮ ಅಲ್ಲ ಅప్పుడు ಪಡ್ಡೆ ರೊಟ್ಟು ದುಂಬುಡಿ ಆಟಿದ ನೇಮ ಆಟಿದ ನೇಮ ಆಟಿದ ನೇಮ ಎಡ್ಡೆ ದಿನ ಆಟಿದ ನೇಮ ಉಂಟು ಬೊಕ್ಕ ಸೋನುಡು ನೇಮ ಆಪುಂಡು ಬೊಕ್ಕ ಪತ್ತನಾಜಿರ್ದು ಬೊಕ್ಕ ಬಂಗದ ನೇಮ ಕೂಡ ಪತ್ತನಾಜಿರ್ದು ಎಂಕುಲು ಇದ ಬರ್ಸತಿ ಅಪಗ ದಾಲಜ್ಜಿ ಎಂಕುಲು ಅಂಚೆನೆ ನನ್ನ ನೇಮಜ್ಜಿ ಮಲ ಮಲ ರಾಜನ್ ದೇವಿಗಳ ಆಪುಜಿ ಆ ಕಾರಣ ಕೂಡ ನಮ್ಮ ಜನಪದ ಒಂದು ಆಚರಣೆ ಅವು ನಮ್ಮ ನಂಬಿಕೆ ಅದೇ ಸರ್ ಓಕೆ ಐದು ಬೊಕ್ಕ ಇತ್ತೆ ಈ ಪಾತ್ರದ ಒಂಜಿ ವಿಚಾರ ಬರ್ತದೆ ಸರ್ ಈ ಇತ್ತೆ ಮನುಷ್ಯರನ್ನ ವಿಚಾರ ಆದವು ಈ ದೃಷ್ಟಿ ಪನ್ಪುಣಂಚಿನ ವಿಚಾರ ಬರ್ಪುಂಡು ಇತ್ತ ಕಣ್ಣು ದೃಷ್ಟಿ ದೋಷ ಅಥವಾ I mean ಏರಲ್ಲ ಏರತ ದೃಷ್ಟಿ ಪಾಡಿ ಏರಂಚಿನ ಸಿಚುವೇಶನ್ ಬರ್ಪುಂಡು ಅப்புறம் ಉಂಡೆ ಅப்புறம் ಅಂದೆ ಬಂದೆ ಸರ್ ದಿಷ್ಟಿ ಪನ್ಪುಣಂಚಿತ್ತನ ಪಂಡ ಕೆಲವು ಎಡ್ಡೆ ಒಂಜಿನ ಮಣದ ಪೊರ್ಲು ಭಾರಿ ಪೊರ್ಲುಲ್ಲೆ ಒಂಜಿ ಪೊರ್ತುರ ಅವು ಪಣ್ಣ ಪಾತೆರ ನಮಕ್ ಒಂಜಿ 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 ದಿಷ್ಟಿ ಆಪನ ಅಂದ್ ದಿಷ್ಟಿ ಆಯ್ ಕಂತನ ದಾನೆಲ್ಲ ಇಂಚ ಇಂಚಿನ ಎರ್ಲು ಕೆಲವು ಮಗತನ ಅಲ್ಪ ದುಂಬು ದುಂಬು ಪನ್ಪುಣಗಿಂದ ಆಯಿನ ವಯಸ್ಸಾಯ್ತ ಕಲ್ಲು ಧರಿತು ಕಲ್ಲು ಧರಿತೊಂದು ಪುನಕ ಆರು ಬಾರಿ ನಾಲೈ ಪಾತೆರ ಬಾರಿ ಮುಟ್ಟುನಾಗ ಆಯ್ತು ಅವನು ಕಲ್ಲು ಧರಿಪುಣ ನಿಕುಲ್ ದಾಯ ಏನು ಸುಲಾಬ ಎಣ್ಣೆ ತೆಪ್ಪು ಜನ ಎಂಕ ಒಂಜಿ 50 ರೂಪಾಯಿ ಕೊಡ್ಲಿ ಅಂದ್ರೆ ಆ ಕೊರ್ಪೆ ಅಂಡ್ರಿ ಎಲ್ಲೆ ಬಣ್ಣಗ ಕುಂಟು ಎದುರ್ತು ಬಿಡ್ಲಿ ಅಂತ ಆತನ ಕುಂಟು ಬಾರ್ದು ಬೊಲ್ದು ಕುಂಟು ಬಾರ್ದು ಉಡಿಯರಿಗೆ ಬೊಲ್ದು ಕುಂಟು ಬಾರ್ದು ಅದನ್ನ ಒಂದು ಆಯ್ನ ಅಂತ ಆತನ ಮೇಲ ಬಣ್ಣಗ ಬೊಲ್ಪುಲ್ ಹಾಕೊಂಡ ತಿರುಗಿ ಕುಂಟು ಬೇತು ತಿರುಗಿ ಅವ್ ಯಾನು ಆತು ದುಡ್ದು ಬತ್ತೆ ಈ ನನ್ನ ಲಕ್ಕದ ಜನ ಅಂಡಿಗೆ ಡಬ್ಬ ಉಡೋಣಿ ಕಲ್ಲು ಅಪಂಡ ದಿಷ್ಟಿಗೆ ಅಂತನಂತೆ ಆತ ದಿಷ್ಟಿ ಬಂಡ ಒಂಜಿ ಪೊರ್ತು ಇತ್ತೆ ನೇಮ ಕಟ್ಟದಲ್ಲ ಕೆಲವು ಪನ್ಪೇರು ನೇಮ ಕಟ್ಟಂದು ಇಪ್ಪುನಗಲ ಇಂಚ ಪೋನಗ ದಾಲ ಪಂಡು ನಂಚಿತ್ತನ ಒಂಜಿ ಎನ್ನ ಅಜ್ಜೇರಿ ಪೋನಗ ಎಂಕ್ ಕೂಡ ರಡ್ಡು ಜೋಕುಲು ಮಾರ ನಿಕ್ಕು ಈತ್ ಜೋಕುಲು ಉಂಡಾಂಡು ಮಿತ್ತು ತನಗೆ ಮಿತ್ತದ ತಾರಿದ ಒಂದುಂಡು ತಾರಿ ನಮ್ಮ ತಿನ್ಪ ತಾರಿದ ತೀರ್ಥ ಪೂರ್ತನಿಗೆ ಬೈಕ ಬೊಂಡದ ಕೈಲ್ ಅಂಚ ಇತ್ತೆಲ್ಲ ಉಂಟು ಕೆಲವು ಬೊಂಡದ ಕೈಲ್ ನಿಕ್ಕು ಆತನ ಅವಳು ಮಾರಿ ಈತ್ ಜೋಕುಲು ನಿಕ್ಕು ಎಂಕ್ ಕೂಡ ರಡ್ಡು ಜೋಕುಲು ಅವು ತೀರ್ಥ ಪೂರ್ತನ ಉಂಟು ಅಂಚ ಒಂಜಿ ಪೊರ್ತು ನಾಲೈ ಪರಿಪು ಆಯ್ನ ಕೆಲವು ಆಪುಂಡೊಂದು ಆತೆ ದಾಯಾನನಿಡ ಕೇನಿ ಪನ್ನಗ ಸರ್ ದಯಬಣಗ ನಮ್ಮ ನಮ್ಮ ನಂಬಿಕೆ ನಮ್ಮ ಒರಿಯೋಡು ಪನ್ನುನ ಕಾರಣ ಕಟ್ಟಾಡೆ ವಿಶೇಷ ಪನ್ನಗ ಈರ್ ನಿಜವಾದ್ಲ ನಮ್ಮ ತುಳುನಾಡಿಗೆ ನಮ್ಮ ಜಾನಪದ ವಿಚಾರಾಗ ನಮ್ಮ ಇಡೀ ನಮ್ಮ ಸಂಪ್ರದಾಯ ಆಚಾರ ವಿಚಾರ ಈ ಮಲ್ಲ ಆಸ್ತಿ. ಸೊ ಇರಡ ತೆರೆದಿನ ಕಡೆ ಈ ಒಂದು ವಿಚಾರ ನಮ್ಮ ತೆರಿಯೋಡು ಪನ್ನುನ ಕಾಲಘಟ್ಟ ದಯಬಣಗ ದುಂಬುದ ನಮ್ಮ ನಂಬಿಕೆ ಎಲ್ಲ ಈ ಒಂದು ವಿಚಾರ ಆಗ್ಲ ಯಾನ್ ಅಂಚೆ ಎರಡ ಪ್ರಶ್ನೆ ಕೇರೊಂದುಲ್ಲ ಸರ್ ಆ ಒಂಜಿ ವಿಚಾರ ಬೊಕ್ಕ ಒಂಜಿ ಕೂಡ ಒಂಜಿ ಪನ್ನ ನಾಲೈಡ್ ಮಚ್ಚೆ ಐತನ ಅರ್ಪುಲ್ ಪನ್ನ ಬರ ಸತ್ಯ ಆಪುಂಡು ಬರ ಪನ್ ಪೇರು ಸರ್ ಒಂದು ಇಜ್ಜಿ ಮಚ್ಚೆ ರೋಡ್ ಅಪ್ಪುಂಡು ನಾಲೈಡ್ಲು ಅಪ್ಪುಂಡು ಕೆಲವು ನಾಲೈ ಕೆಲವು ಮಚ್ಚೆ ಉಪ್ಪುಂಡು ಅಕುಲು ಪಣ್ಣಂಚಿನ ಮತ್ತೆ ಉಲು ಆಪುಂಡು ಅಂದತ್ತು ಅವು ಒಂಜಿ ಪೊರ್ತು ಉಪ್ಪುಂಡು ಒಂಜಿ ಪೊರ್ತುಡು ಒಂಜಿ ದೈವದ ಒಂಜಿ ಕೈ ಬತ್ತನಾಯಿ ಆತಂಡ ಒಂಜಿ ನಮಣದ ಎಡ್ಡೆ ಒಂಜಿ ತಕಲೆ ಒಂಜಿ ನಮಣದ ಕೆಲವು ಪಣ್ಣಂಚಿನ ಪಾತೆರ ಆಪುಂಡವು ಈತೆ ನೇಮ ಕಟ್ಟದು ಆಪುಣ ದೈವ ಇಚ್ಛೆ ಅವು ದೈವ ಇಚ್ಛೆ ಬೊಕ್ಕ ನೇಮ ಕಟ್ಟನ್ನಕಲು ಪಣ್ಣಲ ಆತ ಬತ್ ಇಂಚಲ ಕೆಲವು ಇತ್ತೆ ಪಂಡಿನಂಚಿತನ ಕೆಲವು ಆತನಂಚಿತನ ಯಥ ಉಂಡು ಈತೆ ಎರ್ಲು ಕೆಲವು ಗಿಡ ಪೋನ ಎರ್ಲು ಮಾತ ಅವುಲ ಕೈಕಾರ್ ಬರಂದೆ ಆತ ಆತನ ಅಂದುದಲ್ಲ ದಿಷ್ಟಿಡ್ ಕೆಲವು ಅಂಚ ಆತನ ಉಂಡು ದಿಷ್ಟಿ ದಿಷ್ಟಿ ಬಂಡ ಕಣ್ಣ ರಮರಣ ದಿಷ್ಟಿಲು ಒಪ್ಪುಂಡು ಕೆಲವು ಬಂಡ ಕೆಲವು ಇಂಚ ಸೋಂಕು ದಿಷ್ಟಿಲು ಒಪ್ಪುಂಡು ಕೆಲವು ಕೆಲವು ಬಂಡ ಬೇರೆ ಈ ಸೋಂಕು ದುಮ್ಮು ನಂಬಿಕೆ ನಂಬಿಕೆ ಕೆಲವು ಜೋಕುಲಿ ಮಾತ ದುಮ್ಮು ಮಾತ ಜರ ಬತ್ತನ ಸುರೂಟು ಪೊಯ್ಯದೆ ಪುನ ಪೊಯ್ಯದೆ ಪುನ ಅಂಚಿನ ಜೋಕುಲಿ ಬುಕ್ಕದಾನಂಡ ಜೋಕುಲಿ ಇಲ್ಲೇ ಜೋಕುಲಿ ದಿಷ್ಟಿ ದೆಪ್ಪುನ ದಿಷ್ಟಿ ದೆಪ್ಪುನ ಉಂಡು ಈ ಕೆಲವಲ್ಲಿ ಇಲ್ಲೇ ಬಾಲಿನ ಮತ್ತೊಂದು ಬೊಳ್ಳುಳ್ಳಿದ ಚೋಳಿ ನೀರುಳ್ಳಿದ ಚೋಲಿ ಉಪ್ಪು ಮಾತ ತರ ತರತದ ಪೂರ ದಿಷ್ಟಿ ಪೊಲ ಉಂಡದು ವಾಪರ್ಲು ಪತ್ತೊಂದು ದಿಕ್ಕಿಲ್ಲ ತಕೊಂಡು ಅದೇ ದಿಷ್ಟಿದಾಗ ಬೊಕ್ಕ ಜೋಕುಲಿ ಮಾತ ಕೆಲವು ನಾಲೈ ಮಗರಂದನಿಕ್ ನಾಲೈ ಪಾತೆರದನಿಕ್ ಭಜನ್ ಅಕ್ಕವನ ಮಾತ ಬಾರಿ ಎಂಕಲೆ ಮಾತ ಅಂಚೇನೆ ನಾಲೈ ಜನ ಮಡ್ಡಿಜಿ ಅದೇ ಮಾತ ಪಾತೆರ ಪಾತೆರದ ಇದು ಮಾತೇರ ಉಂಡೆ ಮಾತ ಪಾತೆರ ಇತ್ತೆಲ್ಲ ಜೋಕುಲ ಪಾತೆರದ ಎಡ್ಡೆ ಹುಷಾರುಲ್ಲ ಇದು ಮಾತ ಪಾತೆರ ಪೋಡಿಗೆ ಪೋಡಿಗೆ ಎಂಕಲೆ ಮಾತ ಲೆಪ್ಪೋಡು ಅಂದ್ರೆ ನೀರ್ದ ಬರಿಟ್ಟು ಅಲ್ಲ ಅರ್ಬಿಡು ಎಂಕಲು ಲೆಪ್ಪೋಡು ಎಡ್ಡೆ ಲೆಪ್ಪೋಡು ಅವು ಸ್ವರ ದರಿಯೋಡು ಎಂಕಲ್ನ ಬೊಬ್ಬೆ ಹೊರಡು ಅದೇ ನೇಮ ಕಟ್ಟೋಡು ಅದು ಸ್ವರ ಮಾತ ಇತ್ತೆ ಮತ್ತೆ ಸ್ವರ ಮುಲ್ಪಡ ಆತೆಗೆಲ್ಲ ಕೇನು ಜೀವ ಕೇನು ಬಾರಿ ದೂರ ದೂರ ಕೇನೊಂದಿತ್ತು ಬನ ಇತ್ತಬ್ರ ಸೌಂಡ್ ಕೇನುಂಡು ನಮಕ್ ಅದೇ ಸರ್ ಬೊಕ್ಕ ನಮ್ಮ ದೈವಾರಾಧನೆ ಪನ್ನಾಗ ನಮ್ಮ ಈ ಮಣ್ಣದ ಕಾಣಿಕ ಪನ್ನಾಗ ತೆರಿನಾತ್ ಉಂಡು ಪನ್ನಾತ್ ತೆರಿದನ ಮುಗಿಯುಜಿ ಪನ್ಪಂಚಿನ ಸತ್ಯ ದಯಪಣಗ ಮಾತೆಕ್ಲ ಉತ್ತರ ತಿಕ್ಕುಜಿ ಅವು ದೈವಾರಾಧನೆ ಸೊ ಅಂಚಾದುಪ್ಪನಾಗ ಸರ್ ಈ ಒಂಜಿ ವಿಚಾರ ದಯಪಣ ಆನ್ಲೈನ್ ಕುಲೊಂಜಿ ತೆರಿಯುನಂಚಿನ ಒಂಜಿ ಆಸೆ ಎಂಕ್ಲೆಗ್ ದಯಪಣ ನಮ್ಮ ನಂಬುನಂಚಿನ ಶಕ್ತಿ ಲೋ ಉಪ್ಪುನು ಸೊ ಅಂಚಾದುಪ್ಪನಾಗ ದೈವದ ಕಲಡ್ ದೇವ ಸಾಕ್ಷಾತ್ ನಮ್ಮ ನಂಬುನ ದೈವಲೆನ್ ರೂಪಡ್ ನಿಕ್ಲೆನ ಆರಾಧನೆ ಮನ್ಪೋ ಸರ್ ನಮ್ಮ ಸೊ ಕೆಲವು ವಿಚಾರ ಬರ್ಪುಂಡು ಪನಗ ಕಾಯ ಬುಡ್ದು ಮಾಯ ಸೇರುನು ಪನ್ಪಂಚಿನ ವಿಚಾರ ದೈವಲು ಮಾಯ ಆಪ ಪನ್ಪಂಚಿನ ವಿಚಾರ ದಯಪಂಡ ಕಾಯ ಬುಡ್ದು ಮಾಯ ಆಪುನಂಚಿತನ ಈ ಕುಂಬಳೆ ಜುಮಾದಿನೆಟ್ ಬಿರ್ಮಾನ ವೈದ್ಯ ಉಂಟು ಕುಂಬಳೆ ಜುಮಾದಿಗೆ ಅವು ಅವೇ ಬುಕ್ಕ ನಮ್ಮ ಬಡಕಾಯಿ ಸಾರಿಗೆ ಉಕ್ಕಿ ಕುಕ್ಕಿ ಕುಕ್ಕಿನಂದ ಆಯ್ತು ನಾವು ಅವಾಗ ಬಿರ್ಮಾನಂಡ ಕಾಯ ಬುಡ್ದು ಮಾಯ ಆತಿ ಐತೆ ಕಾಲಗಟ್ಟಡೆ ಎಂಚ ಒಂದು ದೈವಾರಾಧನೆ ಬದಲಾತಂಡು ಪನ್ಪಂಚಿನ ದುಂಬುದ ದೈವಾರಾಧನೆ ಬೇತೆ ಇತ್ತದ ದೈವಾರಾಧನೆ ಬೇತೆ ಮಸ್ತ್ ಬದಲಾತನಂದು ಪನ್ಪೇರು ಈರ್ಲ ಬದಲಾವಣೆ ತೂತರ ದೈವಣ ದುಂಬುಡ್ದು ಇಂಚ ಉಲ್ಲಾಡ್ ಸರ್ ಸೊ ಅಂಚ ಈ ಬದಲಾವಣೆ ಇರೇಗ್ ತಾಗದನ್ನ ಆತ ಇರೇಗದಲ್ಲ ಐತ ಬಗ್ಗೆ ದಾದ ಪನ್ಪರ್ ಸರ್ ಬದಲಾವಣೆ ಪನ್ಪುಣಂಚಿತನ ದೈವದ ಕಟ್ಲೆ ಬದಲಾವಣೆ ಆತಜಿ ಬೊಕ್ಕ ಪ್ರತಿ ಒಂಜಿನ ಮಾಡದಲ್ಲ ಬದಲಾವಣೆ ಆತಜಿ ಅಂಡ ಬದಲಾವಣೆ ನರಮಣಿ ಮಲ್ತದೇರು ಮಲ್ತೇರು ದೈವಲು ಬದಲಾವಣೆ ಆತಜಿ ಬೊಕ್ಕ ದೈವದ ಕಟ್ಲೆ ಬದಲಾವಣೆ ಆತಜಿ ದೈವದ ನರಮಣಿ ಮಾತ್ರ ದಯಪಂಡ ಈತೆ ಒರಿ ಪನ್ಪೆ ಇಜ್ಜಿ ಮಾರ ಕುದುರೆಗೆ ನಾಲೇ ಕಾರ್ ಒಪ್ಪುನ ಇಜ್ಜಿ ಬೇರೆ ನಾಲೇ ಕಾರು ಸಾಧ್ಯ ಇಜ್ಜಪ್ಪ ಇತ್ತೆ ಮುರಾಣಿದ ಕಾಜಿ ಕಾರ್ ಆತನ ಆ ಅಂದ್ ಪಂಡುಂಡ ಅಂಚ ಆದಪ್ಪನಾಗ ಪಂಡದು ಅಂಚ ಬದಲಾವಣೆ ಆತಂಡು ಇಜ್ಜಿ ಅವು ದಾಲಜ್ಜಿ ದಯ ಪಂಡು ಇಂಚಿತ್ತನ ಅಂಕಲು ಪಾರಂಗಿ ಬುಡ್ದ ಕಟ್ಲೆ ಪಂಡ ಅವು ಹತ್ತು ಮಾರೆ ಪಾರಂಗಿದ ಬುಡ ಕಟ್ಲೆ ಹತ್ತು ಅವು ಇಂಚಿತ್ತನಾಗೆ ಆರು ತೂತು ಜೇರು ಆರು ಬಂತ ಜೇರು ಅಂಚ ಆದಪ್ಪನ ಇಂಚಿತ್ತನಾಗೆ ಅಂದ್ ಪಂಡುಂಡ ಬುಕ್ಕದಾಯ್ತು ಅಂದದ ಮನ್ಪುಣ ಅಂಚಿತನ ಅವೇನು ಮಲ್ತನಲ್ಲ ಉಂಡು ಅಂಚ ಬದಲಾವಣೆ ಅಂಚ ಬದಲಾವಣೆ ಬದಲಾವಣೆ ಪೂರಕನ ಬದಲಾವಣೆ ದಾದ ಸರ್ ಪೂರಕ ಇಂಚದ ಬದಲಾವಣೆ ಇಂಚಿ ಪೂಡ ಆತನ ಬದಲಾವಣೆ ಬದಲಾಂಡ ಯಾನ್ ನಮನಿಟ ಆತ ಅಂಚ ಪಣ್ತೀರಿ ಏನಡಲ್ಲ ಪಂತೀರಿ they ಪಂಡ ಐತೆ ಪಂಡೆ ದುಗಲಾಯನ ಗಟ್ಲಿ ಅಂಚತ್ತು ಮಾರೆ ಮುಲ್ಪದ ಅಂತ ಕರೆಕ್ಟ್ ಕರೆಕ್ಟ್ ಬೊಕ್ಕ ಗಟ್ಟದ ಅಂಚಿ ಗಟ್ಟದ ಗಟ್ಟಡ ಜತ್ತನ ಬೂತೋಲು ಬೊಕ್ಕ ಗಟ್ಟಡದ ಪೋಪ ಅವು ನರಮಾನಿ ಮಾತ್ರ ಅದು ಬೊಕ್ಕ ಎಂಕನ ಸಂದಿದ ಮಾತ ಇಜ್ಜವು ಬೊಕ್ಕ ಬದಲಾವಣೆ ಅನ್ಪುಣ ಅಂಚಿತನ ನರಮಾನಿ ಪಂಡದು ಬದಲಾವಣೆ ಆತನ ಕೆಲವು ದಿಕ್ಕಿಡುತ್ತೆ ಗುತ್ತದ ಇಲ್ಲಿ ಲೆಪ್ಪಾರುಂಡು ಇಂಚಿತನ ಗುತ್ತದ ಇಲ್ಲಿಡು ಇಂಚಿತನ ಪೂರ ಪೊಂದುಂಡು ಅಕಲಿಡು ಅಕಲಿಡು ಅಜ್ಜಿಲೇರೆ ಕೊಂಡಾಲೆ ಕೊಟ್ಟಾರೆಲ್ಲ ಇಂಚ ಮಾತ ಉಂಡು ಹಿಡಿದು ಬುಕ್ಕ ಅಲ್ಪ ಜನ ಬೇತೆ ಆಪುಂಡು ಅಲ್ಪ ಜನ ಬೇತೆ ಆಪುಂಡು ಅವು ಉಜ್ಜಿ ಮಾರೆ ಅವು ನನ್ನ ಲೆಪ್ಪಾರೆ ಅವು ನಾನು ಎಂಕಲೇನೆ ಈ ದೈವಲೆಗ್ ಈತ ಕಷ್ಟ ಕೊರ್ಪುನ ಅಂಚಿನ ಪನಗ ಬ್ರಹ್ಮ ರಕ್ಕಸೆ ಉಂಡು ಬ್ರಹ್ಮ ರಕ್ಕಸೆ ವಿಚಾರಡ್ ದೈವಲೆನ ಶಕ್ತಿ ಒಂಚೂರು ಕಡಿಮೆ ಆತಂಡು ಅಂಚ ಒಂಜಿ ಆ ಒಂಜಿ ದಿಗ್ಬಂಧನ ಉಂಡು ದಿಗ್ಬಂಧನ ದೆಪ್ಪೋಡು ಪನ್ಪುನಂಚಿನ ವಿಚಾರ ಇತ್ತದ ಕಾಲಘಟ್ಟಡ್ ನಡತೊಂದುಂಡು ದಾದ ಪನ್ಪರ್ ಸರ್ ದೈವಲೆಗ್ಲ ನಿಜವಾದ್ಲ ಇಂಚ ಬ್ರಹ್ಮ ರಕ್ಕಸೆನ ಒಂಜಿ ಸಮಸ್ಯೆ ಈ ಒಂಜಿ ಒಂದು ಕಾಡುಡ ಕತೆ ಇಂಚಲ ಸರ್ ಒಂಜಿ ವ್ಯಕ್ತಿ ಒಂಜಿ ಗಡಿ ಬತ್ತನೆ ಆಡ್ದಿಪ್ಪು ಆತನ ಒಂಜಿ ದೈವದ ಒಂಜಿ ಮಾಣಿ ಆದಪ್ಪು ಆತನ ದೈವ ಕಟ್ಟುಣೆ ಆದಪ್ಪು ಇಲ್ಲ ಗಮನ ಬೈದನತೆ ಸರ್ ಅವಪುರ ಅಂದ್ ಆ ಇದು ಕಟ್ಟುಣೆ ಆದಪ್ಪು ಆಯ್ ಧನೆಲ್ಲ ಒಂಜಿ ನಮ್ಮನೆ ದಾಯ್ ತೀರ್ದು ಪೋಪೆ ತೀರ್ದು ಪೋಯಿನ ಹಿಡ್ದುಕ್ಕ ಐಟ್ ಈ ಕೆಲವೊಂದಿಟ್ಟು ದೈವದ ಕೈಟ್ ಉಳ್ಳಿ ಏನು ಪನ್ಪುನ ಅಂಚೆತನ ಪನ್ಪೇರು ದೈವದ ಕೈಟ್ ಉಳ್ಳಿ ಆಯಗ್ ಮೋಕ್ಷ ಆತಿಜಿ ಪನ್ಪುನ ಅಂಚೆತನ. ಅಂಚನೆ ಈ ಬ್ರಾಣೆರ್ಲ ಕೆಲವು ದಿಕ್ಕಡು ತಂತ್ರ ತೂಕೊಂದು ಪೇರು ಇತ್ತೆ ಕೊಡಿಯೇರು ದಾಪನ ಅಲ್ಪ ತಂತ್ರ ಹಾಕಡಿ ತಂತ್ರಗಾರನಕುಲು ಅಥವಾ ಅಸ್ರಣೆರ್ನಕುಲು ಐಕ್ ಸಂಬಂಧ ಅಟ್ಟು ದೈವಕ್ಕೆ ಸಹ ಊರಿಗೆ ಅಕ್ಲೆ ಒಂಜಿ ಮನೆದ ಅಕ್ಕೊಂದುಂಡು ಅಕುಲ್ಲ ಕೆಲವು ಮನೆದ ಅಲ್ಪ ಬ್ರಹ್ಮರಾಕ್ಷ ಆತಿರೋದು ಮನ್ಪುನ ಅಂಚೆ ಎಂದು ದೈವಜ್ಜನ ಮುಖಾಂತರ ಪಣೊಂದಿತ್ತನ ವಿಷಯ ಐಕ್ ದಯ ಪಂಡ ಬ್ರಹ್ಮರಾಕ್ಷ ಆತಂಡು ಅವು ದೈವದ ಸನ್ನಿಧಾನಡು ಒಂಜಿ ಪ್ರತಿಷ್ಠಾ ಮಲ್ಪೊಡು ಆ ಪನ್ಪುನ ವಿಷಯ ಎಲ್ಲ ಆತನಲ್ಲುಂಡು ಪ್ರತಿಷ್ಠಾಲ ಮಲ್ತೇರು ಐನ ದೆಪ್ಪರ್ಲ ದೆತ್ತೇರು ಕೆಲವು ನೋಡಿದ ಅವು ನಂಬಿಕೆ ಆದು ಪೋನು ಹಾ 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 ಅತೆ ಆದು ಪೋನು ಅಂಚ ಒಂಜಿ ನಂಬಿಕೆ ಅದು ಬ್ರಹ್ಮರಾಕ್ಷನ ಮಾತ್ರ ದೇವಸ್ಥಾನಡು ದೈವಸ್ಥಾನಡು ಕುಡಿಯೇರು ಬ್ರಹ್ಮರಾಕ್ಷನ ಉಪಾದ್ರೋಡು ಕೆಲವು ಕಮಿಟಿದವು ಕೆಲವು ಗೊಂದಲ ಆಪುನ ಕೆಲವು ಗುತ್ತುದಕ್ಲೆ ಅಕ್ಲೆಲ ಮಾತ ತೊಂದರೆ ಆಪುನ ಅಲ್ಪ ಪನ್ಪಿನ ಬ್ರಹ್ಮರಾಕ್ಷಿ ಬ್ರಹ್ಮರಾಕ್ಷಿ ಉಂಡು ಅವೇಡ್ ದಾರಣಿಕ್ಲೆ ಮಾತ ಇಂಚ ಮಿಸ್ಟಿಕ್ ಮಲ್ಪುನ ಐನ ನಿಕ್ಲು ಒಂಜ ಉಚ್ಚ ಐನ ದೆಪ್ಪೊಡು ಉಚ್ಚಾಟನ ಮನ್ಪೊಡು ಉಚ್ಚಾಟನೆ ಮಲ್ಪೊಡು ಇಜ್ಜಿ ನಾಡಯಕ್ಕೆ ಸ್ಥಾಪನೆ ಮಲ್ಪೊಡು ಅಂಚ ನಾಗನಲ್ಲ ಕೆಲವು ನಮ್ಮದು ಉಂಡು ಅವು ಬ್ರಹ್ಮರಾಕ್ಷಿ ಪನ್ಪೇರು. ದೈವಲೆಗ್ಲಿಂಚ ಅಡೆತಡೆ ಪೂರ ಬರ್ಪುಂಡು ಶಕ್ತಿ ಲೇಕ್ಲ ದೈವಲೆಗ್ಲ ಕೆಲವು ನಮ್ಮನೆದ ಅಲ್ಪ ಕಟ್ಟನಗಲ ಕೆಲವು ಮಿಷ್ಟಿ ಬರ್ಪುಂಡು ಅತೆ ಆ ತೆಂಕಲ ಕೆಲವು ದಿಕ್ಕಡ ಆತನು ಹಾ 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 ಇಂಚಿನ వంಡ ಕೆಲವು ನೇಮೋಡು ಮಲ್ಲ ಮಲ್ಲ ಅಣಿ ಇಪ್ಪುಂಡು ಅಲ್ಪ ಕೆಲವು ದಿಕ್ಕಡು ದುನ್ನಲ ಉಪ್ಪುಡ ನೇಮ ಕಟ್ಟ ಕೊಯ್ದು ಪೇರು ಕೆಲವು ದಿಕ್ಕಡು ಕೆಲವು ಮತಿ ತಪ್ಪುನ ಕೆಲವು ಅಪಶಗುಣ ಆಪುನ ಬೂರುನ ಇಂಚ ಮಾತ ಕೆಲವು ನಮ್ಮನೆದ ಅಲ್ಪ ದಾನೆ ಅಲ್ಲ ಒಂಜಿ ನಮ್ಮನೆದ ದೇವರಿಗೆ ದೈವಗ ಅಲ್ಪ ಒಂಜಿ ಒಂಜಿ ದೇವರಿಗೆ ಗ್ರಾನ ಕ್ರಾನ ಇಂಚ ಬರ್ಪುಂಡು ಅಂಚಿನ ಒಂಜಿ ಶಕ್ತಿ ಅಲ್ಪ ಒಂಜಿ ದಾನಂಡ ಆ ದೈವಗ ಅಡ್ಡ ಬರ್ಪುಂಡು ಅಂಚ ಅದೇ ಪುನಃ ಏನು ಮಾತ ನಂಬಿಕೆದ ಮಿತ್ತು ಬುಕ್ಕ ಕರೆಕ್ಟ್ ಸರ್ ನಿಜ ನಮ್ಮ ನಮ್ಮ ಉಪ್ಪುನೇ ನಂಬಿಕೆದ ಮಿತ್ತು ಕಣ್ಣಿಗೆ ತೋಚದಲ್ಲ ಕಣ್ಣು ತೋಚ ಅಂಚ ಕೆಲವು ನಮ್ಮ ಐಕ್ ಕೂಡ ಬೋಡ್ತನ ವಿಧಿ ಕೆಲವು ನಂಬುನ ಕೆಲವು ಉಚ್ಚಾಟನೆ ಮಲ್ಪುನ ಅಂಚ ಮಾತ ಉಪ್ಪುಂಡು. ಅದೇ ಅದೇ ಎಸ್ ಸರ್ ನಮ್ಮ ತುಳುನಾಡು ಉಪ್ಪುನೇ ನಂಬಿಕೆದ ಮಿತ್ತು ನಮ್ಮ ಬದುಕದಿನ ನಂಬಿಕೆದ ಮಿತ್ತು ಬೇತೆ ದಾಲತ್ ಸೊ ಅಂಚದುಪ್ನಾಗ ನಮ್ಮ ಬಾಚಕೆರೆ ಸರ್ ಅರ್ನೊಂಜಿ ಪ್ರಮುಖವಾಯಿನಂಚಿನ ದೈವ ನರ್ತನದ ಸೇವೆ ಮಲ್ದಿನಂಚಿನ ಕೆಲವು ದೃಶ್ಯಾವಳಿ ಬರೋದುಂಡು ಸರ್. ಐತ ಬಗ್ಗೆ ಸರ್ ಜನಕ್ಲೆಗ್ ಒಂಚೂರು ಮಾಹಿತಿ ಉಂದಾದ ಪನ್ಪರ್ ಸರ್ ಒಂದು ಏ ಪದ ಅವು ಎನ್ನ 14 ವರ್ಷದ ಪ್ರಾಯದ ಓ ಅವು ಈ ರೀತಿ 14 ವರ್ಷಡು ಅವು 40 ಕೆಜಿ ದಾನಿ 14 ವರ್ಷದ ಪ್ರಾಯ ಆಣಿನ ಪಾಡ್ದೆ. ಓ ಹೋ ಹೋ 40 ಕೆಜಿ 40 ಕೆಜಿ ಅವು ಕೆಜಿ ಉಂಟು ಆಣಿ ಇಜ್ಜಿತ್ತೆ ಅವು ಇತ್ತೆ ಇಜ್ಜಿ ವಾತು ದುನ್ನು ಆತು 40 ಕೆಜಿ ಕೆಜಿ ಸಿರಿತಾನೆ ಓಹೋ ಅವಾಗ ಒಂಜಿ ಸುತ್ತು ಬರೋಡು ಅಣ್ಣಿನ ಪಾಡೊಂದು ಅಣ್ಣಿನ ಪಾಡೊಂದು ಉಲ್ಲಾರ ಪೀಠ ಮಾತ ಉಂಡು ಅವು ಎನ್ನ ಲಾಸ್ಟ್ ಅವು ಇಂಚಿದ ಲಾಸ್ಟ್ ಎನ್ನ ಮಿಗ್ಗೆ ಹಾ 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 ಓ ದೈವ ಸರ್ ಲಾಸ್ಟ್ ನಡುವನೆ ಅವು ಪಂಜುರ್ಲಿ ಪಂಜುರ್ಲಿ ಸಾರಲ ಪಂಜುರ್ಲಿ ಮಾಡ್ಪಣೆ ಹಾ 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 ದೇವಸ್ಥಾನ ಉಂದು ಸರ್ ಒಂದು ಸಾರತ್ತೊಂಜಿ ಬರೆದಾನೆ ಒಂದು ಬಾರಿ ಮಲ್ಲ ಅಣಿ ಸರ್ ಕ್ವಿಂಟಲ್ ಕ್ವಿಂಟಲ್ ಎಡ್ಲೆಡಪ್ಪುಂಡು ಬಾರಿ ಮಲ್ಲ ಅಣಿ ಬಾರಿ ಮಲ್ಲ ಅವು ಎಂಕಲ್ನ ಗ್ರಾಮದ ಅವು ಜನನ ದೈವ ಅನ್ಪಣೆ ನಾಲ್ಕೈತೆ ದೈವ. ಹಾ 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 ಪನಗ ಅವು ಪೂರ ಮಸ್ತ್ ಒಂಜೇನೋ ಶಕ್ತಿ ಬೋರ್ಡು ಪನಗ ನಮಕ್ ಸಾಕಾಪುಂಡು ಟೈರ್ಡ್ನೆಸ್ ಆಪುಂಡು ಅಂಚಪ್ರದಾಲ ಆಪುಜಿ ಪನಗ ಆತು ಮಲ್ಲ ಅಣಿ ಅಂತೂನಾಗ ವೀರ ಒರಿಯೇ ಒಂದು ಮಲ್ಪೊಡು ಬತ್ತಾರೆ ಜೇಗ ಆತು ಬೆಲೆ ಉರಿಯ ಮಲ್ಪೊಡು ಆತು ದುನ್ನಪುಂಡು ಇಂಚೆ ದಿರ್ತದ ಅಂಚೆ ನಾಲ್ಕು ಜನಕ್ಕೆ ದೇವರ ಆಪುಜಿ ಅಂದಪ್ಪ ಅವು ಅವು ನಿಜವಾದ್ಲ ಶಕ್ತಿ ದಾದಾ ಎಂಕ್ಲೆಗ್ ಬನಗ ನಂಬರ್ ಹಾಪು ಜೀವನ್ ಒಂಜಿ ವಿಚಾರ ರೈಟ್ ಕೂಡ ನಾಲ್ಕು ಜನ ಪತ್ತಾರ ಬೆದರು ಮಾತ ಆತು ಆತು ದುನ್ನಪುಡು ಅಕ್ಕಡು ಇತ್ತಾನೆ ಬೇಲೆ ಆ ಒಂದು ಒಂಜಿ ತಿಂಗಳದ ಬೇಲೆ ಉಂಡಾಯ್ತು ಅಣಿ ಸ್ವಲ್ಪ ಸತ್ಯ ಅವಡ ನೀವು ವರ್ಷ ವರ್ಷ ಪೊಸತ್ತು ಅಣಿ ಅವಡು ಪಾಲೆದಾನೆ ಪೊಸತ್ತೆ ಓ ಹೋ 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 ಕಡೆ ಶಿವಾಲಯದ ಅಲ್ಪದತೆ ಒಂದು ಜಂಕಲ್ ಊರ್ದ ನಾರಳತ್ತಾಯ ಕಡೆ ಶಿವಾಲಯದ ಆತ ಮಲ್ಲ ಒಂಜಿ ಮುಗ ಉಂಟು ಅಲ್ಪ ಬಾರಿ ನಾರಳತ ಭೂತರಾಜನ ಬಾರಿ ಮಲ್ಲ ಮುಗ ಅವತ್ತೆ ಮುಗ ಅವು ಅವಲದಿ ಯಾರುಂಡು ಒಂಜಿ ಹೆಚ್ಚು ಕಮ್ಮಿ ಒಂಜಿ ರಡ್ಡು ಗಿಂಟಲ್ ಮುಟ್ಟ ಮುಗ ಪೂರ ಅಂದೆ ಅವು ಕಟ್ಟನೆಯಾಗಿ ಒಂಜಿ ಕಿಲ್ಲಲ್ಲ ಅವು ಅವು 10 ಕಿಲೋ ಪಂಡ್ರ ಅದೇ ಅದು ಬಾರ ನಿಜ ನಿಜ ಒಂದು ಸರ್ ಇಳಿಯೂರುದ ಇಳಿಯೂರುದ ಅವು ಜನ ದೇವಿ ಅಂಕನ ಐಕಲ ಆತೆ ಮಲ್ಲ ಒಂದುಲ ಬಾರಿ ಮಲ್ಲ ಅಣಿ ಅವಲ ಆತೆ ಮಲ್ಲ ಓ ಹೋ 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 ಅವು ಇತ್ತೆ ಅನಿತ ಬೇಲೆ ಆ ಒಂದು ಒಂಜಿ ತಿಂಗಳದ ಬೇಲೆ ಉಂಡಾಯ್ತು ನೆಕ್ಕಲ ಒಂದು ಅಣಿತ ವಿಶೇಷತೆ ಸರ್ ದಯಪಣಗ ಕೆಲವು ಕೂಡ ಮೊಲ್ಲ ಅಣಿ ಅವು ಎಂಕುಲಿತ್ತು ಎಂಕುಲ್ಪನಾಗ ಒಂದು ಆ ಕ್ಷೇತ್ರಕ್ಕೆ ಮಾತ್ರ ಸೀಮಿತ ಅತೆ ಆ ಕ್ಷೇತ್ರ ಮಾತ್ರ ಬೊಕ್ಕ ಎಂಕ ನಾವು ಬಾರಿ ಉಪ್ಪಿನಂಗಡಿ ಮಾಂಕಾಳಿ ಮಲ್ಲ ಮಲ್ಲಾಣಿ ಅಂದ್ ಬೊಕ್ಕ ಎಂಕಲ್ನ ಮುಲ್ಪ ಕಡಿಶ್ವಾಲ್ರಿ ಅವಲ ಮಲ್ಲಾಣಿ ಅವು ಸಾರತ್ತೊಂಜಿ ಪಾಲೆ ನಾಲ್ಕೈತೆ ಸಜಿಪ ಅವಲ ಸಾರತ್ತೊಂಜಿ ಪಾಲೆ ದಾನಿ ಅವು ಪೂರ ಪನಗ ಅಣಿ ಪನಗ ಅವು ನಮ್ಮ ಕಲ್ಪನೆದ ವಿಚಾರ ನಮ್ಮ ಸಂಧಿ ಪಾಡ್ದ ನಡು ಉಂಡೆ ದೈವ ಸಂಧಿ ಪಾಡ್ದ ನಡೆ ಉಂಡಾಯ್ತು ಉಂಡು ಈತು ಮಲ್ಲ ಅಣಿ ಇತ್ತಿನ ದೈವ ಪಾಲೆ ದಾನಿ ಆತು ಮಲ್ಲ ನಾಲೈಲ ಯಾರು ಉಂಡು. ಆತಮಲ್ಲ ದೈವ ಅಂದು ಬಂಗಾಡಿ ಸೀಮೆದ ಕಟ್ಲೆ ಬಂಗಾಡಿ ತೀರ್ಥ ಕೀಳು ಬಂಗಾಡಿ ಮೇಲ್ ಬಂಗಾಡಿ ಅರಳಾಯ ಬಂಗೇರು ಕೊರಳಾಯ ಬಂಗೇರು ಪಟ್ಟಾಂದ ಬಂಗೇರು ಐಕ್ ಪೂರಕವಾದ ಅಣಿ ಮಲ್ಲ ಅಣಿ ಪುರಂದ ಆಪಿನತೆ ಸರ್ ಇದು ಒಂದು ಪಂಜಿಕಲ್ಲು ಅರಸು ದೈವ ಒಂದು ಒಲ್ಪದ ಸರ್ ಪಂಜಿಕಲ್ದ ಬಂಟ್ವಾಳ ಬಂಟ್ವಾಳ ಪಂಜಿಕಲ್ಲು ಬಂಟ್ವಾಳ ಒಂದು ರಕ್ತಿ ಲೆಕ್ಕೆ ಸೇರಿ ಉಜಿರೆದ ಅಲ್ಪದದೆ ಲೆಕ್ಕೆ ಸೇರಿ ಪನ ರಕ್ತೇಶ್ವರಿ ನಮ್ಮ ಪನ್ಪ ಐತೊಟ್ಟಿಗೊಪ್ಪು ನಂಚಿನ ಭಾವನ ಈರು ದುಂಬು ಫಸ್ಟ್ ವೇಷ ಪಾಡ್ನಂಚಿನ ಅವೇ ಭಾವನ ವೇಷ ಪನಗ ಅವು ಒಂಚೂರು ಎಂಚೊಪ್ಪುಂಡು ಪನಗ ಒಂಚೂರು ನಮ್ಮ ಏನ ಬೇರೆ ಹಾಸ್ಯದ ಪ್ರಧಾನವಾದ ಉಪ್ಪು ಹಾಸ್ಯದ ಉಪ್ಪುಂಡು ಇತ್ತೆ ಉಲ್ಲ ಇತ್ತೆ ಬದಲಾವಣೆ ಅಂದೇ ಪನೋಡತಿ ಬದಲಾವಣೆ ಉಂಟ ಕೆಲವು ಇತ್ತೆ ಬದಲಾವಣೆ ಉಂಟ ರೂಪೋಡು ದೈವ ಅವೇ ಭಾವನನೆ ಪನ್ಪುನ ಭಾವನಂದೆ ಬೊಕ್ಕ ಭೂತಾಡ ನಿಜವಾದ ಭಾವನ ಜಾರ್ಮಲ್ಲಿಂದ ಪುದಾರ್ ಅವು ದಾಯ ಭಾವನ ಅಂತ ಮನ್ಪುಣ ಭಾವನ ಭಾವನ ಮನ್ಪೇರು ಐತ ಪುದಾರ್ ಜಾರು ಮಲ್ಲಿಂದು ಓಕೆ ಅಲ್ಪ ನೇಮ ಕಟ್ಟದ ರಕ್ತೇಶ್ವರಿ ಕಟ್ಟಿ ಕಟ್ಟದಾದನಕ ಕಾಮಿಕ್ ಕೊಂಚ ಜಾರ್ಮಲ್ಲಿ ಕಟ್ಟ ಜನ ಒಡೆ ಐಕ್ಕದಾನೆ ಹೊಲ್ತೀರಿ ಕಟ್ಟುನಯನ ಭಾವನ ಹೊಲ್ತೀರಿ ಕಟ್ಟುನಯನ ನನ್ ಕಣ್ ಹೊಲ್ತೀರಿ ಕರೆಕ್ಟ್ ಭಾವನ ಕಟ್ಟ ಅಪ್ಪಂಡ ಏ ಮರ ಕಟ್ಟದ ಭಾವನ ಅವು ಬಾಯನ ಬಾವಿ ಕಟ್ಟದ ಅಂಚ ಭಾವನ ಭಾವನ ಭಾವ ಭಾವನ ಕಟ್ಟದ ಭಾವನ ಅಂಚ ಭಾವನ ಅಂದೆ ಆತನ ಓಕೆ ಓಕೆ ಆಯ್ದು ಒಂದು ಅಣ್ಣಪ್ಪ ಪಂಜುರುಳಿ ಅದೇ ಸರ್ ಅಂಚ ಇರು ಮಸ್ತ್ ದೈವರದ ಪ್ರಮುಖವಾದ ರಾಜನ್ ದೈವಗ ಕಟ್ಟುನಂಚಿನ ಬಾಚಕೆರೆ ಮೂಲ ಸಾನ್ನಿಧ್ಯದ ಒಂದೊಂಜಿ ದೃಶ್ಯಾವಳಿ ಸರ್. ಬಾಚಕೆರೆ ಮೂಲ ಸಾನ್ನಿಧ್ಯ ಏತು ದೈವಲಲ್ಲ ಸರ್? ಅಲ್ಪ ಪ್ರಧಾನ ರಕ್ತೇಶ್ವರಿ, ರಕ್ತೇಶ್ವರಿ ಪ್ರಧಾನ, ರಕ್ತೇಶ್ವರಲ ಮನುಷ್ಯಂದೆ ಬೊಕ್ಕ ಪಂಜುರ್ಲಿ. ಪಂಜುರ್ಲಿ ಬಂಡ ಅಣ್ಣ ಪಂಜುರ್ಲಿ ಆತವು ಅವು ಎಂಕಲ ಸಾರಳ ಮುಗೇರ ಮುಗೇರ ಪಂಜುರ್ಲಿ ಅಂಚ ಅಲ್ಪ. ಇದು ನಿಜವಾಗ್ಲೂ ಕೂಡ ದೈವಾರಾಧನೆ ಕ್ಷೇತ್ರ ಜೊತೆಗೆ ನಮ್ಮ ಜಾನಪದ ಕ್ಷೇತ್ರದಲ್ಲೂ ಕೂಡ ಬಹಳಷ್ಟು ಕೊಡುಗೆಯನ್ನು ಕೊಟ್ಟಿರುವಂತಹ ನಮ್ಮ ಹೆಮ್ಮೆಯ ಬಾಚಕೆರೆ ಸರ್. ಅವರ ಹೆಸರಲ್ಲೇ ಬಾಚಕೆರೆ ಇದೆ ಅಂತ ಬಂದಾಗ ಬಾಚಕೆರೆ ಅನ್ನೋದು ಕುಗ್ರಾಮ, ಸಂಪೂರ್ಣವಾಗಿರುವಂಥ ಕುಗ್ರಾಮ. ಆ ಒಂದು ಪ್ರದೇಶ ಇದೀಗ ನಮ್ಮ ಇಡೀ ದೇಶದಲ್ಲಿ ಜೊತೆಗೆ ನಮ್ಮ ಜಗತ್ತಿನಲ್ಲಿ ಎಲ್ಲ ತುಳುವರಿದ್ದಾರೆ, ಅಲ್ಲಿ ಬಾಚಕೆರೆ ಇದೆ ಅನ್ನುವಂಥದ್ದು ಬಂದಾಗ because of ನಮ್ಮ ದೇಚಪ್ಪ ಸರಿಂದ, ಯಾಕೆಂದರೆ ಅವರು ಆ ಒಂದು ಕ್ಷೇತ್ರದಲ್ಲಿ ಮಾಡಿರುವಂತಹ ಒಂದು ಪ್ರಾಮಾಣಿಕವಾಗಿರುವಂತಹ ಪರಿಶ್ರಮದ ಸೇವೆ. ಸೊ ಹಾಗಿದ್ದಾಗ ಅವರಿಗೆ ನಮ್ಮ ಕುಡ್ಲ ಕಡೆಯಿಂದ ಒಂದು ಗೌರವದ ಸನ್ಮಾನ ಇದೀಗ ನಿಮ್ಮ ಮುಂದೆ. ಬಾಚಕೆರೆ ಅನ್ನುವಂತಹ ದಕ್ಷಿಣ ಕನ್ನಡ ಜಿಲ್ಲೆಯ ಬಂಟ್ವಾಳ ತಾಲೂಕಿನ ಕುಗ್ರಾಮವನ್ನ ಸಾಮಾಜಿಕವಾಗಿ, ಧಾರ್ಮಿಕವಾಗಿ ಜೊತೆಗೆ ಜಾನಪದ ರೀತಿಯಲ್ಲಿ ನಮ್ಮ ದಕ್ಷಿಣ ಕನ್ನಡ ಜಿಲ್ಲೆ ಮಾತ್ರ ಅಲ್ಲ, ಕರಾವಳಿ ಭಾಗ ಮಾತ್ರ ಅಲ್ಲ, ಇಡೀ ನಾಡಿನಾದ್ಯಂತ ಗುರುತಿಸುವಂತೆ ಮಾಡಿದಂತಹ ಹೆಮ್ಮೆಯ ಸಾಧಕರು, ಹಿರಿಯ ದೈವ ನರ್ತಕರು, ಜಾನಪದ ವಿದ್ವಾಂಸರು, ಯಕ್ಷಗಾನ ಕಲಾ ಪೋಷಕರು, ಧಾರ್ಮಿಕ ಮುಂದಾಳು, ಜೊತೆಗೆ ಬಾಚಕೆರೆ ದುರ್ಗಾ ಪರಮೇಶ್ವರಿ ಕ್ಷೇತ್ರದ ಧರ್ಮದರ್ಶಿಗಳು. ಇವರಿಗೆ ಬೆಂಗಳೂರಿನಲ್ಲಿ ರಾಜ್ಯಪಾಲರಿಂದ ಗೌರವ, ಜೊತೆಗೆ ತುಳುಸಿರಿ ಪ್ರಶಸ್ತಿ, ನರ್ತಕ ರತ್ನ ಪ್ರಶಸ್ತಿ, ಸ್ವಸ್ತಿಕ ಸಂಭ್ರಮ ಪುರಸ್ಕಾರ ಪ್ರಶಸ್ತಿ, ಶ್ರೀ ವಿಷ್ಣು ಪ್ರಸಾದ ಪ್ರಶಸ್ತಿ, ಜಾನಪದ ಕಲಾಶ್ರೀ ಪುರಸ್ಕಾರ ಪ್ರಶಸ್ತಿ, ಯಕ್ಷಧ್ರುವ ಪಟ್ಲ ಸಂಭ್ರಮದಲ್ಲಿ ಯಕ್ಷಧ್ರುವ ಕಲಾ ಗೌರವ ಪ್ರಶಸ್ತಿ, ಶಾರದಾ ಕಲಾ ಪೋಷಕ ಪ್ರಶಸ್ತಿ ಪುರಸ್ಕಾರ ಇವರಿಗೆ ಸಂದಿದೆ. ಯಾಕಂದ್ರೆ ಇವರು ಮಾಡಿರುವಂತಹ ಸಾಧನೆ, ಕೇವಲ 5 ವರ್ಷ ಪ್ರಾಯದಲ್ಲಿ ಇವರು ದೈವಾರಾಧನೆ ಕ್ಷೇತ್ರಕ್ಕೆ ಕಾಲಿಡ್ತಾರೆ. ತದನಂತರ 57 ವರ್ಷಗಳ ಪ್ರಾಯ ಇದೀಗ, ಬರೋಬ್ಬರಿ 52 ವರ್ಷಗಳಿಂದ ದೈವಾರಾಧನೆ ಕ್ಷೇತ್ರದಲ್ಲಿ ಅತ್ಯಂತ ಪ್ರಾಮಾಣಿಕವಾಗಿ ನಿಷ್ಠೆಯಿಂದ ಸೇವೆಯನ್ನು ಸಲ್ಲಿಸಿರುವಂತಹ ದೇಚಪ್ಪ ಬಾಚಕೆರೆ ಸರ್ ನಮ್ಮ ತುಳುನಾಡಿನ ಮಣ್ಣಿನ ಶಕ್ತಿ. ದೈವಾರಾಧನೆಯನ್ನ ಉಳಿಸುವಲ್ಲಿ, ಬೆಳೆಸುವಲ್ಲಿ ಪ್ರಮುಖವಾಗಿರುವಂತಹ ಕಾರಣಕರ್ತರಾಗಿರುವಂತಹ ದೇಚಪ್ಪ ಬಾಚಕೆರೆ ಸರ್ ಅವರಿಗೆ ನಮ್ಮ ಕುಡ್ಲ ವಾಹಿನಿ ಕಡೆಯಿಂದ ಗೌರವದ ಸನ್ಮಾನ. ಅವರ ಮುಂದೆ ಒಂದು ದೀಪ ಕಾಣ್ತಾ ಇದೆ ಸರ್. ಇರ್ನ ದುಂಬಗೊಂಜಿ ದೀಪ ತೋಜೊಂದುಂಡು. ದೀಪದಾಯಪನಗ ಈರ್ ಮಸ್ತ್ ಜನ ಕಲ್ನ ಬದುಕನ್ನು ಬೆಳಕ ಮಲ್ದಾರ್, ದೀಪದ ಲೆಕ್ಕ ಪ್ರಜ್ವಲಿಸದಾರ. ದಾಯಪನಗ ಅವೇತೋ ಜನ ಅಕ್ಲೆ ಕಷ್ಟ ಉಂಡು ಪನಗ ಇರ್ನ ಕ್ಷೇತ್ರಗ್ ಬರ್ಪೇರು, ಇರಡ ಒಂಜಿ ವಿಚಾರನ್ ಕೇನ್ವೇರು, ಆ ಒಂಜಿ ಸಮಸ್ಯೆಗೆ ನೈಜವಾಯಿನಂಚಿನ ಪ್ರಾಮಾಣಿಕವಾಯಿನಂಚಿನ ಒಂಜಿ ಉತ್ತರನು, ಸೊಲ್ಯೂಷನ್, ಪರಿಹಾರ ನೀರು ಕೊರ್ಪಾರು. ಅಕುಲು ದೈವ ದೇವರೇ ನಂಬುದು ಬರ್ಪಿನಿ, ಈರ್ಲಾ ಕಟೀಲ್ ದಾಪೇನು ದೈವ ದೇವರನ್ನ ಎನ್ನುದು ಸತ್ಯವಾಯಿನಂಚಿನ ನುಡಿ ಕೊಡ್ದು ಅಕಲ್ನ ಬದುಕನ್ನು ಬೆಳಕು ಮಲ್ದಾರ್. ಐಕು ಬೋರ್ಡಾದ ದೀಪ ಸರ್. ಆತು ಮಾತ್ರ ಆತು ಇಡೀ ನಮ್ಮ ಯಕ್ಷಗಾನ ಕ್ಷೇತ್ರ ಆದುಪ್ಪಡು, ಧಾರ್ಮಿಕ ಕ್ಷೇತ್ರ ಆದುಪ್ಪಡು, ಮಾತ ಕ್ಷೇತ್ರ ಇರ್ಮಲ್ತಿನಂಚಿನ ಸೇವೆ ಇಡೀ ತುಳುನಾಡದ ಜನಕ್ಕಲು ಏಪಗ್ಲ ಇರೇನು ಮರೆ ಪೂಜೆರ್ ದಯಪನಾಗ ಈರ್ ಕೊಡ್ನಂಚಿನ ಪ್ರಾಮಾಣಿಕವನಂಚಿನ ಸೇವೆ ದಾದ ಬಂದ್ಪಡ ಸರ್. ಏತು ಸಾರ್ಥಕತೆ ಉಂಡು ಬದುಕುದ ಈ ಕ್ಷಣ ಸರ್. ಭಾರಿ ಸಂತೋಷ ಬೇಡ ದಯಪಂಡ ಎಂಕಲ್ನೊಂಜಿ ಹಿರಿಯಾಕಲ್ನೊಂಜಿ ಹಿರಿಯಾಕುಲು ಆತ ಕಷ್ಟಡು ಆತ ದೈವದೊಂಜಿ ಚಾಕಿರಿ ನಿಷ್ಠೆಡು ಮಲ್ತ್ ನೆಡ್ದವರ, ಎಂಕುಲು ಕಷ್ಟಡು ಜೀವನ ಮಲ್ತ್ ನೆಡ್ದವರ. ಕಷ್ಟ ಬತ್ತಂಡ ಪನ್ಪುಣ ಅಂಚೆತನೆ ಎಂಕುಲು ದಾಲ ನಂಜಿನ ಮುಣೆದ ಜೀವಗೆ ಹೆಚ್ಚು ಕಡಿಮೆ ಮಲ್ತಂಡ ಇಂಚಿನ ಮಾತ ಒಂದು ಯಾರೇಜ್ ಅಂಡ ಇಂಚಿನ ಸಂದರ್ಭ ಆತನ ಎಂಕ್ ದಾಯ ಬದುಕುನ ಪಕ್ಕಡೆ ಇಂಚ ದಯಪಂಡ ಇಂಚೀತ್ ದಯ ಒಂಜಿ ಗಾದೆ ಉಂಡು. ಒಂಜ ಎಡ್ಡೆ ನೆಟ್ಟು ಬದುಕು ಇಜ್ಜಿನಾಂಡ ಒಂಜಿ ಬಡ ಪಾಪ ಮಲ್ಲಾಯನ ಇಲ್ಲದ ನಾಯಿ ಅದು ಬದುಕೊಂಡ್ರೆ ಎಡ್ಡೆ. ಭಾರಿ ಕಷ್ಟದ ಜೀವನ ಅಂಡ ಇತ್ತು, ಭಾರಿ ಸಂತೋಷ ಆಪುಂಡು. ಎಂಚ ಸಂತೋಷ ಆಪುಂಡು ಪಂಡ ಆ ಕಷ್ಟ ಬತ್ತನ ಪಗ ದಾನೆಲ್ಲ ಹೆಚ್ಚು ಕಡೆ ಮಲ್ತಂಡ ಪೋತು. ಅಂಡ ಇತ್ತೆ ತೂನಗ ಆ ಕಷ್ಟ ಬತ್ತಿನೆಡ್ದವರ ಇತ್ತೆ ಸುಖ ತಿಕ್ಕುದುಂಡು. ಅವತ್ತೊಂದು ವಿಶೇಷ ಪಂಡ ಪಂಡ ನಮ್ಮ ಕುಡ್ಲದ ವಾಹಿನಿಗೆ ಬತ್ತದ ಯಾನ್ ಒಂಜಿ ಎನ್ನಾಡ್ದು ಎನ್ನ ಗೊತ್ತಿತ್ತನ ಅಂಚಿತನ ಎನ್ನ ಹಿರಿಯ ಕಲ್ಪನ ಅಂಚಿತನ ವಿಷಯವನ್ನು ಮಾತ್ರ ನಮ್ಮ ಕುಡ್ಲಾಡಿ ಚಾನಲ್ ಯಾನ್ ಪಂಡೆ. ಏಟ್ ಭಾರಿ ಜನಕ್ಕುಲು ಇನ್ನು ಮೆಚ್ಚುಗೆ ಪಡೆಯರು. ಅವು ಆ ಸತ್ಯ ವಿಷಯ ದೈವದ ಮಾತ ಕಟ್ಲೆ ಅಂದು ಪನ್ಪುನಂಚಿನ ವಿಷಯ ಸತ್ಯ ವಿಷಯ. ಐಡ್ದ್ ಬೊಕ್ಕ ಎಂಕ್ ನಮ್ಮ ಕುಡ್ಲದಕುಲ್ನ ಮಾತ ಭಾರಿ ಪ್ರೀತಿ. ಬೊಕ್ಕ ಎಂಗನಡ ಎನ್ನ ಮಿತ್ತಲ ಭಾರಿ ಪ್ರೀತಿ ಇದು ಎಂಕ್ ಸನ್ಮಾನ ಮಾತ ನಮ್ಮ ಕುಡ್ಲ ವಾಹಿನಿದಕುಲು ಗೂಡುದೀಪ ಪಂತೋಡು ಮಲ್ತೇರು. ಅವತ್ತಂದೆ ಪ್ರತಿ ಒಂಜಿ ಅನ್ನು ನೇಮ ಕಟ್ಟನಲ್ಪ ನಮ್ಮ ಕುಡ್ಲದ ಒಂಜಿ ಪುದಾರ್ ಉಂಡೆ ಅಲ್ಪ. ಅಂಚಾದ ಇನ್ನಿತ್ತು ಮುರಾನ್ಲ ಅಂಚೆನೆ ಯಾನ್ ಲೆಪ್ಪುನಗ ಭಾರಿ ಸಂತೋಷೋಡು. ಆವು ದಾಯೆ ಪಂಡ ಒಂಜಿ ಟಿ ವಿಡ್ ಪನ್ನೆಡ್ದಕ್ಕ ಒಂತು ಪೂರ ಪಣ್ಣೆರೆ ಆಪುಜಿ, ಅರ್ಧಂಬರ್ಧ ಪನೋಡು ಆಪುಂಡು. ಅಂಚಾದ ಪನಗ ಎಂಕುಲು ಒಂಜಿ ಗೊತ್ತಿತ್ತನಂಚಿನ ಪೂರ ಪಂಡಂಡ ಒಂಜಿ ಸಾರ್ಥಕ ಆಪುಂಡು. ಅಂಚಾದ ಪನಗ ಎಂಕೊಂಜಿ ಪನೋಡೆ ಪನ್ಪುನಂಚಿನ ಇನ್ನಿತ್ತೆ ಬತ್ತೆ ಭಾರಿ ಸಂತೋಷ ಆಪುಂಡು. ಒಂದು ಮಾತ ಎಂಚಿನ ಎಂಕ್ ಸನ್ಮಾನ ಈತ ಮಾತ ಎಂಕ್ ಮಸ್ತ್ ಊರುಡು ಮಸ್ತ್ ಜಾಗಡು ಎಂಕ್ ಸನ್ಮಾನ ಬಂಗಾರಡು ಮಾತ ಕೆಲವು ಕೊರ್ತೇರು. ಯಾ ದೇಜಪ್ಪೆ ನೇಮ ಕಟ್ಟದು ಈತ್ ವರ್ಷ ಆಂಡ್ ಎಂಕುಲು ಈತ್ ವರ್ಷಡು ಈತ್ ಎಡ್ಡೆ ಆತನ ಪನ್ಪುನಂಚಿನ ಹುಡುಗಿರ ಬರ್ತೀರಿ ಬಂಗಾರ ಕೊಡ್ತೀರಿ. ಬೊಕ್ಕ ಕೆಲವು ಕುಟುಂಬದಕುಲು ಎಂಕುಲು ಎಂಕಲ್ನ ಕುಟುಂಬನೇ ಒಲೋಲಿತ್ತು. ಎಂಕಲ್ನ ಕುಟುಂಬ ದೇಜಪ್ಪೇರು ನೇಮ ಕಟ್ಟದು ಎಂಕುಲಿಗೆ ಎಂಕಲ್ನ ಪಂಜುರ್ಲಿ ಆದಿಪ್ಪು ಮಲ್ರೆ ಆದಿಪ್ಪು ಆತಂಡ ಅವ್ರ ಮಲ್ ಎಂಕುಲಿಗೆ ಕಟ್ಟದು ಎಡ್ಡೆ ಆತನ ಅಕುಲ್ಲ ಬಂಗಾರ ಯಥಾ ವರ್ಷ ಹುಡುಗಿರ ಬರ್ತೀರಿ. ಬೊಕ್ಕ ಭಾರಿ ಖುಷಿಟ್ಟು ಎಂಕಲ್ನ ನೇಮ ಭಾರಿ ಎಡ್ಡೆ ಆತನ ಪಂಡದು ಮಸ್ತ್ ನೇಮೋಡು ಮಾತ ಎಂಕ್ ಹುಡುಗಿರು. ಒಂಜಿ ಸಾಧಾರಣ ಒಂಜಿ 100 150 ಸನ್ಮಾನದ ಬಂಗಾರಡಿ ಆತಂಡು ಪೆತ್ತ ಕಂಜಿ ಮಸ್ತ್ ಮಾತ ಕೊರ್ತೀರಿ. ಒಂದು ಮಾತ ಸಂದನೆ ಅಪ್ಪಮ್ಮನ ಪುಣ್ಯದ ಬರೋಡು. ನಿಜ ನಿಜ ಅಖಿಲೇಶ್ ಸಂದನ ಜಾತಿ ಬರೋ ಭಾರಿ ಸಂತೋಷ ಭಾರಿ ಸಂತೋಷ ಪಂಡ ಒಂದು ಮಾತ ಎಂಕನ ಎಂಕನ ಲಂಚನೆ ಎಂಕನ ಒಂದು ಮಾತ ಎಂಕ ಹಿರಿಯಾಕರು ನಂಬೊಂದು ಅತ್ತನಂಚಿನ ದೈವದೇವಿ ಎಂಕನ ಪಂಡ ಭಾರಿ ಪ್ರಧಾನವೇನಂಚ ಎಂಕಲ್ನ ಅಧಿಕಾರ ಉಪ್ಪುನಂಚಿನ ಧರ್ಮದೇವಿ ಅಣ್ಣಪ್ಪಂಜೋರ್ಲಿ ಎಂಕಲ್ನ ಪೂರ ಆಯ ಆಯನ ಪೂರ ಒಂದು ಆಯ ಎಂಕಲಿನ ಮಸ್ತ್ ಎಂಕಲ್ನ ಕುಟುಂಬ ಎಂಕಲ್ನ ಇಡೀ ಒಂಜಿ ಪಾತಿರನ ಮಾತ ಬೆಳಗಾದ ಪೂರ್ತಿ ಇಡೀ ನಮ್ಮ ತುಳುನಾಡು ದೇವೇರ್ಲೆಕ್ಕನ ಸತ್ಯ ಪಂಡ ಪ್ರತಿಯೊಂಜಿ ಕುಟುಂಬಗಳು ಅಣ್ಣ ಪಂಜುರ್ಲಿ ಪಂಜುರ್ಲಿ ಆಯನ ಪೂರ ಒಂದು ಮಹಿಮೆ. ಚಾತಿ ಪನಗ ಎಂಕ್ ಭಾರಿ ನಿಕಲೆ ರಡ್ಡ್ ಕೈ ಮುಟ್ಟಿ ಕೈ ಮುಗಿದೆ ಯಾನ್ ಕೈ ಮುಗಿಯೊಂದುಲ್ಲೆ ಮಾತ ನನಾತ್ ಈ ನಮ್ಮ ಕುಡ್ಲ ಬಯನಿ ಎಡ್ಡೆ ಪುದಾರ್ ಮಸ್ತ್ ಪುದಾರ್ ಉಂಡು ನನಾತ್ ಪುದಾರ್ ಬರಡು ಅವನ್ ಪುಡಂಚಿತನ ಎಂಕ್ ಮುರಾಲ್ನಂಚೆನೆ ನಮ್ಮ ಕಾರ್ಯಕ್ರಮ ಉಂಡು ನಮ್ಮ ಕುಡ್ಲದ ಬೊಳ್ಳಿ ಪರ್ಬ ಬೊಳ್ಳಿ ಪರ್ಬ ಎನ್ನ ನಮ್ಮ ಕ್ಷೇತ್ರೋಡ್ಲ ಬತ್ತದ ಪನ್ನ ಪಂಡೆ ಒಂದು ಬೊಳ್ಳಿ ಪರ್ಬ ಬತ್ತದ ಬಂಗಾರದ ಪರ್ಬ ಆವಡ್ ಪನ್ಪುನಂಚಿತನ ಅಪ್ಪೆನ ಅಂಚಾದ ನಿತ್ಯ ವಾರೋಡು ಒಂಜಿ ದಿನ ಶುಕ್ರವಾರ ಶುಕ್ರವಾರ ದೇವಿನ ಸನ್ನಿಧಾನ ಅಪ್ಪೆನ ಸನ್ನಿಧಾನ ಪೋಪೇನು ಉಲ್ಲೇಖ 5:30 ಗಂಟೆ ಬುದ್ಧಿ ಎತ್ತುವೇನು ಇತ್ತೆ ಲಂಚೇನೆ ನಮ್ಮೆರ್ಲ ಪೋಪೆದಿರು ಯಾನ್ ಲಂಚೇನೆ ಇತ್ತೆ ವಾರೋಡು ಶುಕ್ರವಾರ ಶುಕ್ರವಾರ ಯಾನ್ ಬೊಲ್ಪುಗು 5:30 ಗಂಟೆಗೆ ಕಟ್ಟಿಲ್ಲ ಕಟ್ಟಿಲ್ಡು 5:30 ಗಂಟೆಗೆ ಎತ್ತುವೇನು. ಅಂಚಾದ ಪನಗ ನಾವು ಅಪ್ಪೆಡ ನಟ್ಟು ನಾತಿ ನನಾತಿ ಎನ್ನ ಎಂಕಲ್ ನಂಜಿ ಕುಲಗಾಸು ಮಾತೆಲ್ಲ ಏನು ಒರಿತೊಂದು ಬರಡು ಇತ್ತೆ ಎಡ್ಡೆ ಪುದಾರುಂಡು ಗೌರವ ಉಂಡು ಏರು ಎಂಚನೆ ಬರಡು ನಮ್ಮನೊಂಜಿ ಕಟ್ಲೆ ನಮ್ಮನೊಂಜಿ ಶಿಸ್ತು ಬದ್ಧಾದ ನೇಮ ಮಲ್ತಂಡ ಏರು ಪಣರ್ಲಜ್ಜಿ ಅಂಚ ಮಾತೆಲ್ಲ ಪನ್ಪೆರ್ ಅವು ಅಜ್ಜ ತತ್ತನ ಅಂಜ ತತ್ತನ ಅಜ್ಜ ತತ್ತದನತ್ತು ಪಂಡ ತಪ್ಪಾಯಿನ ಅಂಚ ಕೆಲವು ತತ್ತದನ ನರಮನೆಡ್ ತಪ್ಪುಜಿ ನರಮನೆಡ್ ಉಪ್ಪು ತಿರಿ ಪುಲಿ ತಿನ್ಪುನ ಖಾರ ಹೆಚ್ಚು ಕಮ್ಮಿ ಬರ್ಪುಂಡು. ಆಂಡ ಅದೇ ಪಂಡ ದೈವದ ಕಟ್ಲೆಡ್ ಎತ್ತುವಸಿ ಮಲ್ಪರ ಬಲ್ಲಿ ಇಂದೆ ಪನ್ಪುನ ದೈವದ ಕಟ್ಲೆ ಪನ್ಪುನಂಚುಂಡು ಆ ಕಟ್ಲೆಡ್ ಎಲ್ಲೇ ಮಲ್ಪೊಲಿ ಬೊಕ್ಕ ಐನ್ ಮಾತ ಕಟ್ಲೆಡ್ ಎತ್ತುವಾಸಿ ಮಲ್ತಂಡ ಬೊಕ್ಕ ನಂಕಲವು ದೋಸನೆ ದಾಯೆ ಪಂಡ ಒಂಜಿ ಪಂಜುರ್ಲಿನ ಒಂಜಿ ಸಂಧ್ಯೆ ಅಂಚಾತ್ ಇಂಚಾಂದ್ ಪಂಡದ ಐನ್ ತಪ್ಪಾಂಡ ಅಲ್ಪ ಎಂಕ್ಲೆಗ್ಲ ಕಟ್ಟುನಕ್ಲೆಗ್ಲ ಮಿಷ್ಟಿ ಬರ್ಪುಂಡು. ಅಂಚ ಅಂಚ ಎಂಕ್ ಭಾರಿ ಸಂತೋಷ ಆಂಡ್ ಖುಷಿ ಆಂಡ್ ಸರ್ ನನಾತ್ ಯಾನ್ ಕೈ ಮುಗಿನವು. ಸೊಲ್ಮೇಲು ಸರ್ ಸೊಲ್ಮೇಲು ದಯಪಣ್ಣಗ ಈರ್ ಇರ್ನ ಅಮೂಲ್ಯವಾಯಿನಂಚಿನ 2 ಗಂಟೆ ಸಮಯ ಎಂಕ್ಲೆ ಕೊಡ್ತಾರೆ. ದಯಪನ್ನಗ ಅವೇತೋ ಜನಕ್ಕಲು ಕಷ್ಟ ಉಂಡು ಪನ್ನಗ ಕಣ್ಣನೀರು ದೆಪ್ಪುವೆರ್. ಆ ಸಂದರ್ಭಡ್ ದೇವೇರ್ ನಮಕ್ ಸೀದಾ ಬತ್ತದ ಅನುಗ್ರಹ ಮಲ್ಪುಜೆರ್ಗೆ ಏರ್ನ ಒಂಜಿ ಜನನ್ ಕಡಪುರ್ವೇರ್ ಏರ್ನ ಒಂಜಿ ರೂಪಡ್ ದೇವೇರ್ ಬರ್ಪೇರ್. ಸೊ ಅಂಚ ದುಪ್ನಗ ಅವೇತೋ ಜನ ಇರ್ನ ರೂಪಡ್ ದೇವೇರ್ ತೂತೇರ್. ಈರ್ ಕೊರ್ಪುನಂಚಿನ ನುಡಿತ ವಿಚಾರ ಅದುಪಡ್ ದೈವದ ಕಲಟ ಮಲ್ಪುನಂಚಿನ ಸೇವೆ ಅದುಪಡ್ ಅತ್ತಡ ಈರ್ ಕೊರ್ಪುನಂಚಿನ ಬಲ್ಮೆದಲ್ಪ ಕೊರ್ಪುನಂಚಿನ ಉತ್ತರ ಅದುಪಡ್ ಒಂದು ಮಾತಾ ಕಾರಣ ಬೋಡದು ಮಸ್ತ್ ಜನ ಅಕಲ್ನ ಬದುಕಿಗೆ ಬೆಳಕಾತಾರೆ ಇರು. ಸೊ ಅಂಚ ದುಪ್ನಗ ಕುಡೋರ ತರ ತಗ್ಗಾದ ಏನ್ ಸೊಲ್ಮೆ ಸಂದಾಯ್ತ ಅಂತಂದ್ರೆ ಸರ್ ದಯಪನಗ ಅಪಾರವಾಯಿನಂಚಿನ ಗೌರವ ದೈವಾರಾಧನೆ ಕ್ಷೇತ್ರ ಇತ್ತಲ ಒರಿದನು ಪೂರ ಪನ್ನಗ ಬೆಳೆದನು ಪನ್ನಗ ನಲ್ಲ ಗೌರವ ಉಂಡು. ಶಕ್ತಿ ಸಮೃದ್ಧವಾದ ಬೆಳೆಯೊಂದುಂಡು ಪನ್ನಗ ನಿಕುಲ್ನಂಚಿನಕುಲು ಪ್ರಾಮಾಣಿಕವನಿಚಿನ ಸೇವೆಡ್ದು ಸಾಧ್ಯ ಆಯ್ನಿ ಉಂದು ಮಾತ ಕುಡೋರ ತರ ತಗ್ಗಾದ್ ಸೊಲ್ಮೆ ಸಂದಾಯ್ತ ಮೊದಲು ದಯಪಂಡ ಇರ್ನ ಜೀವನ ಸರ್ ಬಂಗ ಪಂಡ ಯಾನ್ ಎಂದಿತ್ತುಜಿ ಆತ ಬಂಗಡ ಬತ್ತಿನಾರೀರ್. ಸೊ ಇತ್ತೆ ಪನಗೊಂಜಿ ಕುಗ್ರಾಮ ಬಾಚಕೆರೆ ಇತ್ತೆ ಈತ ಮಲ ಮಟ್ಟಡ್ ಬೆಳೆತಂಡು ಅಲ್ಲೊಂಜಿ ಕ್ಷೇತ್ರ ನಿರ್ಮಾಣ ಆತಂಡು ಬೆಳಗದನ್ನು ಪನ್ನಗ ಮಾತ ದೈವದೇವರನ ಕಾರಣಿಕ ಕಟಿಲ್ ದಪ್ಪನ ಕಾರಣಿಕ ಐತೊಟ್ಟಿಗೆ ಇರ್ನೊಂಜಿ ಪ್ರಾಮಾಣಿಕವನಿಚಿನ ಸೇವೆ ಐಕ್ ಇರೇನ ಆಯ್ಕೆ ಮಲ್ದೇರ್ ದೇವರು. ಆಡಂಬರ ದೇವರು ನನಾತ್ ಎಡ್ಡೆ ಮಲ್ಪಾಡು ಪಂಡ ಕೈ ಮುಗಿ ಒಂದು ವಿಶೇಷ ಭಾರಿ ಸಂತೋಷ ಆಪುಂಡು. ಭಾರಿ ಸಂತೋಷ ಪಂಡ ಭಾರಿ ಸಂತೋಷ ಆಪುಂಡು. ಇಂಚಿತ್ತಿನ ಒಂಜಿ ವೇದಿಕೆ ಇಂಚಿನ ಒಂಜಿ ಸಾನ್ನಿಧ್ಯ ಲೆತ್ತೇನ ಒಂಜಿ ಅಲ್ಲಿ ಹಿಡಿದು ಲೆತ್ತದೇನ ಒಂಜಿ ಎನ್ನ ಒಂಜಿ ಎಂಕಲ್ನ ದಾಯ್ತ ಎಂಕಲ್ನ ಕಾಲೇಜಿ ಕಲ್ತನಂಜಿ ಕಾಲ ಕುಲಕಸಬು ದೈವದೊಂಜಿ ಚಾಕಿರಿ ಮಲ್ಪುಂಡತ ವಿಷಯ ಅಪಂಡ ಎಡ್ಡೆ ಮಲ್ತಂದಾಂಡ ಚಾಕಿರಿ ಮಲ್ತಂಡ ಆಯ್ ಒಲ್ಲ ಒಂಜಿ ಗೌರವ ಉಂಡು ಪನ್ಪುನ ಚೇತನ ಎನನ್ ತೂದೇ ಕಲ್ಪೊಡವು. ದಯಪಂಡ ಒಂಜಿ ಗಾದೆ ಉಂಡು ದಯಪಂಡ ಕೆಸರಡು ಪುಟ್ಟನಂಚಿನ ತಾಮರೆ ದೇವೆರ್ನ ಲಿಂಗೋಡು ಕುಲ್ಲುಂಡು. ಅಂಚಾದೆ ಪನಗ ಕೆಸರಡು ಪುಟ್ಟುದನ್ ಪಂಡದು ತಾಮರೆ ಪಂಡದ ಇನ್ನು ದಕ್ಕುಜೇರು ಕರೆಕ್ಟ್. ಅವು ದೇವೆರ್ನ ಲಿಂಗೋಡು ಪೋತು. ಅಂಚಾದೆ ಪನಗ ಅಂಚಿನ ಬಡ ಕುಟುಂಬಡು ಬಡ ಸಂಸಾರಡು ಭಾರಿ ಆ ಸಂದರ್ಭಡು ದಯಪಂಡ ದುಂಬುದ ಪನ್ಪುನನ ಕೇಂದು ತೂತುಜಿನ್ಲ ಒಂಜಿ ಐಟೆ ಪೋನಗನೆ ಮನೆತ್ತ ದೂರ ಪೋಪೇದು ಅಂಚಿತ್ತನೊಂಜಿ ನಮನೆದ ಉಂದು ಇತ್ತುಂಡು. ಆಯೆ ಇಂಚಿತ್ತನಾಯೆ ಎಂಕುಲು ಇಂಚಿನಾಕಲು ಆಯೆ ದೂರ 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 ಪನ್ಪುನ ಅಂಚಿನ ನೀರೇಲು ಕೂಡ ಅಂಚಿತ್ತನಾಕಲು ಒಂಜಿ ನಮನೆದ ಇತ್ತೆ ಒಂಜಿ ಇಂಚಿತ್ತನೊಂಜಿ ಚಾಕಿರಿ ಹಿಡ್ದಾವರ ಈ ದೈವದೊಂಜಿ ಆರಾಧನೆ ನಡತಾರೆ ಅಪ್ಪೆನಂಜಿ ಉಲ್ಲಾಲ್ತನ ಇಂಚಿತ್ತನೊಂಜಿ ಗೌರವ ತಿಕ್ಕುದು ಪಂಡ ಬಾಯ್ ನೆಡ್ದು ಮಿತ್ತದ ಸಂಪತ್ತು ಅತನಂಜಿ ನಮದ ಖುಷಿ ಬೇತೆ ಉಂಡೆ ದಾಲ ಇಜ್ಜಿ. ಆ ಕಾಲಘಟ್ಟ ತೂತಾರೆ ಪನ್ನಗ ಅಸ್ಪೃಶ್ಯತೆ ಪನ್ನಗ ಆಕಲ್ ಕೈತಲ್ ಬನ್ನಾಗ ಅಂಚಿನ ಪರಿಸ್ಥಿತಿ ಇತ್ತು ತೂತಾರೆ. ಇತ್ತನ ಇತ್ತನ ಉಂಡ ದಾಲ ಇಜ್ಜಿ. ಪಂಡ ಒಂಜಿ ಎದಿರ್ತದು ಒಂಜಿ ವಸ್ತು ಕೊರ್ಪುಂಡ ಅದಿರ್ತದು ಮುಟ್ಟರಜಿ ಇತ್ತೆ ಅಂಚಾತ್ ಇತ್ತೆ ದಯ ಪಂಡ ದೇಜಪ್ಪೆ ಪಂಡ ಕೈತಾಲ್ ಕುಲ್ಲುದು ಮಾತೆರ್ಲ ಆಯೆ ಮಾತೆರ್ಲ ಒಂಜಿ ನಮನೆದ ಭಾರಿ ಕೈತಾಲ್ ಕುಲ್ಲುದು ಭಾರಿ ಪ್ರೀತಿ ಇಡು ಮಾತ ಕೊಂಡಾಟ ಪನ್ಪುನ ಅಂಚಿನ ನೇಮದಲ್ಪಲ ಅಂಡ ಎಂಕಲ್ನ ಒಂಜಿ ನಮನೆದ ಎನ್ನ ಎನ್ನಂಜಿ ಕ್ರಮ ಬಾಕಿ ಇಂಚ ಪೋಣುಂದಾಂಡ ಒಂಜಿ ಕ್ಷೇತ್ರ ಸಂಬಂಧ ಒಂಜಿ ಗೌರವ ಮಾತ ಅವು ಬೇತೇನೆ ವಿಚಾರ. ಎನ್ನ ನೇಮದಡೆ ಪೋಣಗ ಎನ್ನ ನೆಲಟ ಕುಲ್ಲುದೆ ಎನ್ನ ಇಂಚಿನ ದುಂಬುದ ಒಂಜಿ ಜಾತಿ ಕಟ್ಟ ಪ್ರಕಾರ ಉಂಡ ಅವೇ ಕ್ರಮ ಒಟ್ಟು ಎನ್ನ ನಡಪು ಅದೇ ಅವಂಚನೆ ಶಿಸ್ತು ಎನ್ನ ನಿಷ್ಠೆ ಪೂರ ಬಾಕಿದ ವಿಷಯ ಮಾತ ಪೋಪೆ ಏನೈತೆ ಕಾರ್ಯಕ್ರಮ ಉಳಿಪೇರು ಬೊಕ್ಕ ಇಲ್ಲು ಬತ್ತ ಕೆಲ ಕಾರ್ಯ ಮಾತ ಅಕ್ಕಲು ಆ ಕ್ಷೇತ್ರ ಸಂಬಂಧ ಆಟದ ಗೌರವ. ನಿಜ ನಿಜ ನಿಜ. ಯಾನ್ ದೈವದ ಚಾಕಿರಿ ಪೋನ ದೈವದ ಕ್ರಮ ಒಟ್ಟಿ ಪೋಪುನ ಅಂಚನೆ ನಡಪುನ ಮೂಲ ಬೇರನ್ನು ಮರೆಪುನ ಸಾಧ್ಯನೇ ಇಜ್ಜಿ. ಅದೇ ಸರ್. ಮರಪಾರನೆ ಇಜ್ಜಿ, ಅವೆ ಪರ ಅದ್ಭುತ ಸರ್. ಮರಪಾರ ಇಜ್ಜಿ. ಅದೇ. ಅಂಚ. ಭಾರಿ ಖುಷಿ ಅಂಡ್ ಸರ್, ಭಾರಿ ಖುಷಿ ಅಂಡ್ ಬದುಕುದ ಸಾರ್ಥಕತೆ ಉಂಡು. ಅದೇ ಸರ್. ಸೊಲ್ಮೇಲ್ ಸರ್, ಮಸ್ತ್ ಸೊಲ್ಮೇಲ್. ದಯಪಣಗ ಯಾನ್ ಪದನೆ ಬರ್ಪುಜಿ ದಯಪಣ ಇಂಕ್ಲೆಗ್ಲ ಒಂಜಿ ಯೋಗ ಭಾಗ್ಯ ಇರಂಡ ಪಾತೆರ್ ನಂಚಿನ ದಯಪಣ ಇರ್ನ ಕಾಲಘಟ್ಟಡೆ ಇಂಕ್ಲೊಂಜಿ ಇಂಕ್ಲೊಂಜಿ ತಿರಿಯೋಡು ಪನ್ಪುನಂಚಿನ ಕೆಲ ವಿಚಾರ ಎಂಕ್ಲೆ ಬರ ಜಾಸ್ತಿ ಗೊತ್ತುಜಿ. ಬಟ್ ಎಂಕ್ಲ ನಮ್ಮ ನಂಬಿಕೆದ ಮಿತ್ತು ಎಂಕ್ಲೆಗ್ ಭಾರಿ ನಂಬಿಕೆ ಉಂಡು. ದಯಪಣ ನಮ್ಮ ದೈವದ ಮಿತ್ತು ನಮ್ಮ ಕಾರಣಿಕದ ಮಿತ್ತು ಭಾರಿ ನಂಬಿಕೆ ಉಂಟು. ಸೊ ಅಂಚದುಪ್ಪನಾಗ ಈ ವಿಚಾರ ನಲಾತ್ ಪಟ್ಟುಗ ಸೊ ಮಸ್ತ್ ವಿಚಾರ ತೆರಿಗ ಬಂದ್ ಪನ್ನಗ ದೇಜಪ್ಪ ಸರ್ ಎಂಕಲ ಕಾರ್ಯಕ್ರಮ ಬೈದೇರು ಈತು ಪೊಡ್ತು ಕುಲ್ದು ಅತ್ಯಂತ ತಾಳ್ಮೆಡು ನಯ ವಿನಯತೆಡು ಭಾರಿ ಶೋಕು ಎನ್ನೊಟ್ಟಿಗೆ ಒಂಜಿ ಆಪ್ತ ಮಿತ್ರರ್ಲಕ ಭಾರಿ ಕೆಲ ವಿಚಾರನ ಕೇರ್ನಾಗ ಒಂಜಿ ಆ ಉತ್ತರ ಪಂಡಿತ ದಯಪನಗೆ ಆನ್ ಎಲ್ಲಿ ಆಯ್ ತೆರಿದು ಚೆಂಕದಾಲ. ಬಟ್ ಒಂಜಿ ತಿರಿಯೋಡು ಬಂದು ಆಸೆ ಉಂಡು ಅಂಚಿನ ಜನಕ್ಲೆಗೆ ತೆರಿಪಾವಡು ಬಂದು ಅಂಚಿನ ತಿರಿಯೋಡು ಬಂದು ಆಸೆ ಬೋಡದ ಜನಕ್ಲ ಪ್ರಶ್ನೆಲೇ ಅನ್ ಕೇಂಡೆ. ದಯಪಣ ನಮ್ಮ ನಂಬುನಕುಲು ನಮ್ಮ ನಂಬಿಕೆ ಉರಿಯೋಡು ಬೆಳೆಯೋಡು ಬಂದ ಕಾರಣಕ್ಕೆ ಅಂಡ್ ಕೊಡೋರ ತರ ತಗ್ಗಾದಿ ಅನ್ ಸೊಲ್ಮೆನ್ ಸಂದಾಯ್ತ ಅಂತಲ್ಲ ನಮ್ಮ ದೇಜಪ್ಪ ಬಾಚಕೆರೆ ಸರ್. ಯಾವತ್ತೂ ಕೂಡ ನಮ್ಮ ತುಳುನಾಡು ಇರುವವರೆಗೂ ಕೂಡ ದೇಜಪ್ಪ ಬಾಚಕೆರೆ ಅವರ ಹೆಸರು ಅಜರಾಮರವಾಗಿರುತ್ತೆ, ನೋ ಡೌಟ್ ಆ ಒಂದು ವಿಚಾರದಲ್ಲಿ. ಸೊ ಹಾಗಿದ್ದಾಗ ಮತ್ತೊಮ್ಮೆ ಅವರಿಗೆ ಅನಂತ ಅನಂತ ಧನ್ಯವಾದಗಳನ್ನು ಸಲ್ಲಿಸ್ತಾ ಅವರ ಸಾಧನೆಯ ಜೊತೆಗೆ ತಂದೆ ತಾಯಿಗಳನ್ನು ಕೂಡ ಯಾವ ರೀತಿ ನೋಡ್ಕೊಳ್ಬೇಕು, ಯಾವ ರೀತಿ ಗೌರವವನ್ನು ಕೊಡಬೇಕು, ನಾವು ನಮ್ಮಂಥ ಶಕ್ತಿಗಳನ್ನು ಕೂಡ ಯಾವ ರೀತಿ ನಂಬಬೇಕು ಅನ್ನುವಂಥ ನಿಟ್ಟಿನಲ್ಲೂ ಕೂಡ ಇಡೀ ನಮ್ಮ ಸಮಾಜಕ್ಕೆ ಅವರು ಸ್ಫೂರ್ತಿ ದಾರಿದೀಪ ಅಂತ ಹೇಳ್ತಾ ಇದು ಇವತ್ತಿನ ವಿಶೇಷ. ನಿರಂತರ ಸುದ್ದಿ ಹಾಗೂ ಮನರಂಜನೆಗಾಗಿ ನೋಡ್ತಾ ಇರಿ ನಮ್ಮ ಕುಡ್ಲ 20 ಫ್ರೆಂಡ್ಸ್. ನಮ್ಮ ಕುಡ್ಲ ರಿಯಲ್ ಹೀರೋಸ್ ನಿಮ್ಮ ನೆಚ್ಚಿನ ನಮ್ಮ ಕುಡ್ಲ ವಾಹಿನಿಯಲ್ಲಿ. This program sponsored by New Mangalore Port Authority, co sponsored by Hotel Trishna multi cuisine family restaurant, Airport Road, Padavinangadi, Prestige Enterprises, R J R Herbal Hospital, Rohan Corporation.